अरिजोन येत पातरुणी हाय हाय अरिजोन हवय्यू कैसे है ಎಂಚೋಲ್ಲ ಶ್ರೀಲಂಕಾ ಎಂಚೋಂಡು ಆ್ಯಕ್ಚುಲಿ ಒಂಚೂರು ಅಗತ್ಯ ಉಂಡು ಅಂಚೆ ಓಡೋದು ಥ್ಯಾಂಕ್ ಯು ಸೋ ಮಚ್ ಫಸ್ಟ್ ಮೆಸೇಜ್ ನಿನ್ನ ಮೆಸೇಜ್ ಪಾಡೊಂದೆ ಪೋವ ಪೋಚೆ ಅಂಚಿ ಶ್ರೀಲಂಕಾ ಫ್ರೀ ಇಲ್ಲದ ನಾರಾಯಣ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು ಹಾಯ್ ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರು ಚೆನ್ನ ಪರಿಹಾರ ನೆಟ್ವರ್ಕ್ ಅದಲ್ಲ ಇಶ್ಯೂ ಉಂಡಾ ಇತ್ತೆ ಸರಿಯಾಡ ನಾಟ್ ಲೋಡಿಂಗ್ ಜಯಶ್ರೀ ಕುಲಾಲ್ ಜಯಶೀಲಾ ಕುಲಾಲ್ ಹಾಯ್ ಜಯಶೀಲಾ ವೆಲ್ಕಮ್ ಟು ಲೈವ್ ಇಂಚೋಲ್ಲರು ಸೌಖ್ಯನೇ ಒಂಜಿ ಲೈಕ್ ಕೊರ್ಲಿ ಅರಿಜೋನ್ ಲೈಕ್ ಕರೋ ಧನಂಜಯ ಮುಲ್ಲ ಹಾಯ್ ಬ್ರೋ ಹಲೋ ಧನಂಜಯ ಮೂಲ್ಯ ಎಂಚೊಲ್ಲರು ಲೈಕ್ ಮನ್ಪ್ಲೆ ಲೈಕ್ ಕೊರ್ಲೆ ಸುರು ಕೊಂಜಿ ಮಾತೆರ್ಲ ಚೂರು ಲೇಟ್ ಆಂಡ್ ಬನ್ನಾಗ ಮನಸ್ಪುರ ಮಂತಿನಿ ಪಕ್ಕ ಪಕ್ಕ ಅಂತ ಕಜಿಪು ದಾದ ಸ್ಪೆಷಲ್ ಅಂತ ಕೇನೊಂದಿರಿ ಧನಂಜಯ ಮೂಲ್ಯ ಸ್ಪೆಷಲ್ ದಾಲಜ್ಜಿ ನಾರ್ಮಲ್ ಅಂತೆ ಎಕಡೆ ಇತ್ತೇನೆ ಅವೇ ಸ್ಪೆಷಲ್ ದಾಲಜ್ಜಿ ಅಬ್ಬಾ ಜಯಶ್ರೀ ಕುಲಾಲ್ ಎಂಚಲ್ಲರು ಜಯಶೀಲ ಕುಲಾಲ್ ಎಂಚಲ್ಲರು ಒಲ್ಪದಾರಿ ಇರು ಒಂಚೂರು ಪಾತೆರ್ಲೆ ಮೆಸೇಜ್ ಪಾಡ್ಲೆ ಲೈಕ್ ಕೊರ್ತು ಜಡ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಸ್ಕ್ರೀನನ್ನು ಎಂಕುಲು ಸೌಖ್ಯ ಪಡೊಂದುಲ್ಲೇರು ನಾರಾಯಣ ಕುಲಾಲು ದಾನೆ ಬೊಕ್ಕ ಸಮಾಚಾರ ಹಾಕೇನೊಂದುಲ್ಲೇರು ಸಮಾಚಾರ ಪೂರ ನಿಖಲನೆ ನಿಖುಲು ಪನೋಡು ಅರಿಜೋನ್ ಎಂಚಲ್ಲರು ಶ್ರೀಲಂಕಾಡು ಎಂಕುಲು ಸೌಖ್ಯ ಬಲೆ ಬಲೆ ಏರ್ ಮಾತ ಬೈಜರ್ ಬಲೆ ಮನಸ್ಸಾಂಡ ಧನಂಜಯ ಮೂಲ್ಯರ ಮನಸ್ಸಾಂಡ ನಾರಾಯಣ್ ಕುಲಾಲ್ ರೇನ ಮನಸ್ಸಾಂಡ ಜಯಶೀಲ ಕುಲಾಲ್ ರೇನ ಮನಸ್ಸಾಂಡೆ ಕಜಿಪುದಾದೆ ನಿಕ್ಲೆಗೆ ಒಂಜಿ ಪಕ್ಕ ಪಕ್ಕ ಮೆಸೇಜ್ ಪಾಡ್ಲೆ ಧನಂಜಯ ಮೂಲ್ಯ ಸೌಖ್ಯ ಪನೊಂದುಲ್ಲೇರು ಧನಂಜಯ ಮೂಲ್ಯ ಮನಸ್ಸಾಂಡೆ ದಾದೆ ಕಜಿಪು ಹಲೋ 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 ಹೌದಾನೆ ಎಲ್ಲ ಪಾತಿರ್ಜೇರು ನಾರಾಯಣ ಮೂಲ್ಯರೇ ನಾರಾಯಣ್ ಕುಲಾಲ್ ರೇ ಧನಂಜಯ ಮೂಲ್ಯ ನಿಕುಲು ಎಂಚ ಉಳ್ಳರು ಎಂಕುಲು ಸೌಖ್ಯ ನಾರಾಯಣ ಕುಲಾಲ್ ಈರೆಂಚ ಉಳ್ಳರು ಯಾನ್ ಸೌಖ್ಯ ನಿಕುಲದ ಎಂಚ ಉಳ್ಳರು ಪನ್ನೆ ಮನಸ್ಸಾಂಡ ಕಜಿಪು ದಾದ ಪಟ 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 ಮೆಸೇಜ್ ಪಾಡ್ಲೆ ಅಂತೆ ಸರಿತಾ ನವೀನ್ ಬತ್ತೀರ ಹಲೋ ಎಂಚಲ್ಲರು ಸರಿತಾ ನವೀನ್ ಮನಸ್ಸಾಂಡೆ ದಾದೆ ಕಜಿಪು ಎನ್ಮ ಜನಟ್ ಐಂಜನ ಮಾತ್ರ ಲೈಕ್ ಕೊಡ್ತಾರೆ ಬಾಕಿ ತಗೊಳ್ ಕೊಡ್ತಿದ್ದಾರೆ ದಾನೆ ಧನಂಜಯ ಅನ್ನ ಸೌಖ್ಯ ಅನ್ನ ನಾರಾಯಣ ಕುಲಾಲ್ ಒನಸ ಆತುಜಿ ನನ ಓಡು ಓ ಅಂದೆ ಏರು ಲೈಕ್ ಕೊಡ್ತಿದ್ದಾರೆ 3 ಜನ ಲೈಕ್ ಕೊಡ್ತಿದ್ದಾರೆ ಏರು ಅರಿಜೋನ್ ಲೈಕ್ ಕೊರಿಯಾರ ಅರಿಜೋನ್ ಲೈಕ್ ಕೊರಿಯಾರ ಏರ್ನ ಲೈಕ್ ಬಾಕಿಂಡು
ಧನಂಜಯ ಮೂಲ್ಯ ಇಜ್ಜಿ ಬಣಂದುಲ್ಲೆ ರೀ ಧನಂಜಯ ಮೂಲ್ಯ ಲೈಕ್ ಕೊರ್ಲಿ ಎಂಚಿನ ಇಜ್ಜಿ ಸರಿತಾ ನವೀನ್ ದಾನೆ ನಾರಾಯಣನ್ನ ಕೇನೊಂದುಲ್ಲೇರಿ ಯಾನ್ ಕೊರಿಯೇ ಪಡೊಂದುಲ್ಲೇರಿ ಥ್ಯಾಂಕ್ ಯು ಏರ್ ಮಾತ ಲೈಕ್ ಕೊ ವನಸ್ ಬೈಜ್ಜಿ ಓಕೆ ಏರ್ ಮಾತ ಲೈಕ್ ಕೊಡ್ತು ಜರ ಲೈಕ್ ಕೊರ್ಲೆ ಬೊಕ್ಕ ದಾದಾ ವಿಶೇಷಪುರ ಬರ್ಸ ಉಂಡ ಒಂಚೂರು ಟೈಪ್ ಮಂತ ಪಲ್ನೆ ಇಂಕ್ ದಾದಾ ಮೆಸೇಜ್ ಬರ್ಸ ಉಂಡ ಇಜ್ಜ ನಾರಾಯಣ್ ಕುಲಾಲ್ ಬೋರ್ಡ ಇರಿಯಾಗ ಕೇನೊಂದುಲ್ಲೇರಿ ದಾದಾ ಸೌಖ್ಯ ಎಂಕ್ಲೆ ಬಿರಿಯಾನಿ ಅವೊಂದುಂಡಿ ಓ ಅಂದ ಅವೇನು ಪೂರ ಪಂಡ್ರೆಯಲ್ಲಿ ಎಂಗ್ಲೆ ಆಸೆ ಅವಜ ನಾರಾಯಣ್ ಕುಲಾಲ್ ಯಾನ್ನ ಕೊಡ್ತೆ ಬಂಡೇರಿ ಓಕೆ ಇತ್ತೆ ಏರ ಕೊರ್ಲೆ ಒಂಜಿ 2 ಜನ ಬಾತ ಪೋಯರು ಸೀದಾ ಕೊರ್ತುಜೀರು ನಾರಾಯಣ್ ಕುಲಾಲ್ ಬಿರಿಯಾನಿ ಬೋಡಿ ನವೀನನ್ನ ಹಾಕೇನೊಂದುಲ್ಲೇರು ಕಡಪುರ್ಲೆ ಎಂಗ್ಲೆಗೆ ಇಷ್ಟ ಬಿರಿಯಾನಿ ನಾರಾಯಣ್ ಕುಲಾಲ್ ಬರ್ಸ ಇಜ್ಜಿ ಪಣೊಂದುಲ್ಲೇರು ಧನಂಜಯನ ಓಡಿಪೋಯಿರು ವನಸ ಬೈಜಿ ಬಂದು ಪೋಯಿನಾರು ಓಡಿಪೋಯಿರು ಸರಿತಾ ನವೀನ್ ದಾನೆ ಗಮ್ಮತ್ತೆ ಉಂಡೆ ನಾರಾಯಣನ್ನ ಹಾಕೇನೊಂದುಲ್ಲೇರು ಗಮ್ಮತ್ತು ಇತ್ತಂಡ ಬಿರಿಯಾನಿ ಮನ್ಪುನೊಂದಿಜ್ಜಿ ಇಂಚೆನೆ ಮನ್ಪೆರ್ಲ ಅವು ಕೋರಿಗೆ ಅಂತದ್ದು ಅದೇ ನಿಖಲ್ನ ಸೈಡ್ ಒಂಜಿ ಬಾರ್ ಉಪ್ಪುಂಡು ಐಟ್ ಹಾರ್ಟ್ ಉಪ್ಪುಂಡು ತೆಲಿಪುನ ಉಪ್ಪುಂಡು ಬೊಕ್ಕ ಗಿಫ್ಟ್ ಪುರ ಉಪ್ಪುಂಡು ಅವೇನು ಪೂರ ಕಡಪುರ ಒಂದು ಉಪ್ಪಲೆ ಅಂತೆ ಬೊಕ್ಕ ಚಾರ್ಟ್ ಅಂತ ಮೆಸೇಜ್ ಪಕ್ಕ ಪಾಡ್ಲಿ ಇಂಕವು ಕಾತ್ಕೊಳ್ಳೋಡಾಪು ನಿಖಲ್ನ ಮೆಸೇಜ್ ಬನ್ನ ಓದರೆ ಪುರ್ಸೋತಿ ಕೆರಲ್ಲಿ ಅಂಚ ಮೆಸೇಜ್ ಬರೋಡು ನೀರು ಬರೇ ಪುರ್ಸೋದು ಬರುತ್ತೆ ಕೆರಲ್ಲಿ ಧನಂಜಯ ಕೊರಿಯೇ ಬಣ್ಣದಲ್ಲಿ ನಾರಾಯಣ್ ಕುಲಾಲ್ ಗಮ್ಮತ್ ದಾಲ ಇಜ್ಜಿ ಸರಿತಕ್ಕ ಪ್ರಮೋದ್ ಕುಲಾಲ್ ಬರ್ತಾರೆ ನಮಸ್ತೆ ಪ್ರಮೋದ್ ಅನ್ನ ಎಂಚಲ್ಲರು ಚಾ ಪರಿಯರ ದಾದಿ ಚಾಕ್ ಕಜಿಪ್ ಒಣಸ್ವಂತರ ಕಜಿಪು ದಾದೆ ಒಳ್ಳೆಯರು ನಮ್ಮ ಪಬ್ಲಿಕ್ ಪೂರ ಬರ್ಪುಜಿರ್ದಾನೆ ಬರ್ಸ ಇಜ್ಜಪ್ಪ ಅವನೊಂದೊಳ್ಳೆಯರು ಬರ್ಸ ಇಜ್ಜಿ ಅಲ್ಪ ಓಕೆ ನಾರಾಯಣ್ ಕುಲಾಲ್ ಮನಸ್ಸು ಆಂಡ್ ಅಂಚ ಕಂತಿನಿ ಮನೊಂದುಲ್ಲೇರ ಓ ಅಂಚ ಬಿರಿಯಾನಿ ಕಂತಿನ ಅತ್ ಮನ್ಪುನ ನಿಕುಲು ಸರಿತಾ ನವೀನ್ ಊರುಡುದ ಬರ್ಸ ಕಮ್ಮಿ ಬಣೊಂದುಲ್ಲೇರು ಧನಂಜಯ ಮೂಲ್ಯ ಪ್ರಮೋದ್ ನಮಸ್ಕಾರ ಬಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಂಕ್ಲೆನ ಇಲ್ಲಿ ಲಯನ್ ದಾನೆ ತೋಜ್ಜೇರು ಅಂದ ಲಯನ್ ಜೈದ್ನ ಅಂದ್ ಗೋಡೆಡ್ ಮಿನಿ ಲಯನ್ ಜೈದ್ನ ಅಂದ ಹಾಪುಂಡು ನಾರಾಯಣ್ ಕುಲಾಲ್ ಎಂಕ್ಲೆನ ಲಯನ್ ದಾನೆ ತೋಜ್ಜೇರು ಬರ್ಪೇರು ಏರ್ ಮಾತ ಲೈವ್ ಉಳ್ಳರ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಸಾರಿ ಮಂತಿನಿ ಇಂದು ಬಂಡೇರು ಅಚ್ಚ ಓಕೆ ಒಂಜಿ 16 ಜನ ಬತ್ತೇರು ಅವರ ಪಕ್ಕ ಅಂದು ಅವರ ಪೋಯರು ಪಕ್ಕ ತೂದು ಪೋಯರು ನಾನು ಖಾಲಿ ತೂದು ಪೋಯ್ನೆ ನಾನು ದಾಲ ಮೆಸೇಜ್ ಮಂತಿಜೇರು ನಮಸ್ತೆ ನಾರಾಯಣನ್ನ ಪಣೊಂದೇರೆ ಪ್ರಮೋದ್ ಕುಲಾಲ್ ರಕ್ಷಣ್ ಕುಲಾಲ್ ಬತ್ತೇರು ಹುಯ್ ಸಿಂದು ಇತ್ತೆ ನಮಕಿತ್ತೆ ಚಾಟ್ ಪಕ್ಕ ಬರ್ಪುಣಂತೆ ರಕ್ಷಣ್ ಕುಲಾಲ್ ಕೌಂಟರ್ ಹಾಕಿ ಡೆಡ್ಡೆ ನಾರಾಯಣ್ ಕುಲಾಲ್ ಪೆರ್ಮರಿ ಬಂದಿದೆ ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಕೊಡ್ಮಾಂಡ್ ಬಿರಿಯಾನಿಗೆ ಪಣೊಂದುಲ್ಲೇರು ದಾದ ಸ್ಪೆಷಲ್ ಅದು ಕೊಡ್ಮಾಂಡ್ ಅಂಚ 8 ಮಂದಿ ಇದ್ದೀರಿ 8 ಮಂದಿ ಮೆಸೇಜ್ ಆಗ್ತಾ ಇರಿ ಸ್ವಲ್ಪ ಮೆಸೇಜ್ ಬರ್ತಾ ಇಲ್ಲ ನಿಮ್ಮದು ನಾರಾಯಣ್ ಕುಲಾಲ್ ರಕ್ಷಣ್ ಬಾಯ್ ಗಿಡ ತೊಂದುಲ್ಲೇರು ಅಂದು ಪೆರ್ಮೈಡ್ ಗಿಡ ಪೆರೆ ದಾದಿನಿ ಅಂಚೆ ಗಿಡಪುನು ಧನಂಜಯ ಮೂಲ್ಯವತ್ತೆ ರಕ್ಷಣ್ ಬಲೆ ಮನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಮಂದಾರ ಬಿರಿಯಾನಿಯ ಮಂದಾರ ಬೈಜ್ಯರು ಎಂದು ಪನ್ಪಿನ ಅಂದದ ನಾರಾಯಣ ರಕ್ಷಣ್ ದಾದ ಪನೊಂದುಲ್ಲ ರೀ ಮಂದಾರ ಬಿರಿಯಾನಿ ಅಥವಾ ಮಂದಾರ ಬೈಜ್ಯರು ಪನ್ಪಿನ ನಾರಾಯಣ್ ಕುಲಾಲ್ ರಕ್ಷನ್ ಮಿಸ್ ಮಾಡ್ತೀರು ಅಂತ ಪನೊಂದುಲ್ಲೇರು ದಾದಿನ ಮಿಸ್ ಮಾಡ್ತೀನಿ ನಾರಾಯಣ್ ಕುಲಾಲ್ ರಕ್ಷನ್ ಒಂಚೂರು ಎಕ್ಸ್ಪ್ಲೇನ್ ಅಂತ ಬನ್ನಿ ನಾರಾಯಣ್ ಕುಲಾಲ್ ರಕ್ಷನ್ ದಾದ ಮಿಸ್ ಮಲ್ತೆ ಬೊಕ್ಕ ರಕ್ಷನ್ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ಲೆ ಮಂದಾರ ಬಿರಿಯಾನಿ ದಾದ ಪಂಡಿ ನಾವು ಮಂದಾರ ಬೈಜ್ಯರು ಪಂಡಿನ ಅತ್ತ ತತ್ತದ ಬರೀತಿ ನಾವು ಆಯ್ ಧನುಬಾಯ್ ಬಂದು ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಮಂದಾರಕ್ಕ ಬೈಜ್ಯರ ಕೇನೊಂದುಲ್ಲೇರು ಬೊಕ್ಕ ರಕ್ಷಣ್ ಕುಲಾಲ್ ಬಿರಿಯಾನ ಮಂತರ ಅಂದು ಕೇನ್ನಿ ಅಚ್ಚ ನಾರಾಯಣ್ ಕುಲಾಲ್ ಮಂದರಕ್ಕ ನನ ಬರೋಡು ಹರ್ಷಿತಾ ಕುಲಾಲ್ ಬರ್ತೀರ ಹಾಯ್ ಹರ್ಷಿತಾ ಕುಲಾಲ್ ಒಂಜಿ ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ ಹರ್ಷಿತಾ ಕುಲಾಲ್ ಪಣೊಂದುಲ್ಲೇರಿ ಬಿರಿಯಾನಿ ಮಂದೆರ ಕೇಂಡಿನಿ ಅಚ್ಚ ಅವು ನಿಕ್ಕಳು ಶಾರ್ಟ್ ಕಟ್ ಬರೆನ ಪನ್ನಗ ಎಂಕ್ಲೆ ಓದನಗ ಅದು ಗೊತ್ತಾಬಜವು ನವೀನ್ ಕುಲಾಲ್ ವನಸ ಆಂಡೆ ಎಂದಕ್ಕೆ ಏನಂದ್ರೆ ಆಂಡೆ ಎನ್ನ ವನಸ ಆಂಡ್ ಲೈಟ್ ವನಸ್ ಬಂತಿನಿತ್ತೆ ಇರೇನಾಂಡೆ ವನಸ್ ದಾದೆ ಕಾಜಿ ಪಿರೆಗ್ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊಡ್ತು ಜಡ್ಡ ಪ್ರಮೋದ್ ಕುಲಾಲ್ ಬರ್ತೀರ ಹಾಯ್ ಹರ್ಷಿತಕ್ಕ ಪಣೊಂದು ಹರ್ಷಿತಾ ಕುಲಾಲ್ ಹಾಯ್ ಪಣೊಂದುಲ್ಲೇರಿ ಧನಂಜಯ ಮೂಲ್ಯ ಬರ್ತೀರಿ ರಕ್ಷಿತಕ್ಕ ಪಣೊಂದು ರಕ್ಷಣ್ ಕುಲಾಲ್ ಇನ್ವೈಟ್ ಮಲ್ತು ಇತ್ತೀರಿ ಎಂಕ್ಲೆಗೆ ಇನ್ವೈಟ್ ಮಲ್ತದೇರು ಎಂದು ಬಂಡೇರು
ರೋರಿ ಟೇಟೋರ್ ಬತ್ತೇರು ಖಾಲಿಸ್ತಾನ್ ಜಿಂದಾಬಾದ್ ಪನೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಆಂಡ ಇರ್ನ ವನಸ್ ಕೇನೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ದಾದ ಸ್ಪೆಷಲ್ ಕೇನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಂಕುಲು ಇನ್ವೈಟ್ ಮಲ್ತದಿತ್ತ ರಕ್ಷನ್ ಬಾಯಿ ರಿಜೆಕ್ಟ್ ಮಲ್ತಿರು ಅಂದ್ ಪಂಡೇರು. ಬೊಕ್ಕ ಧನಂಜಯ ಮೂಲ್ಯರು ಸ್ಪೆಷಲ್ ಕೋರಿ ಎಂದು ಪನೊಂದುಲ್ಲೇರು. ಏರ್ ಮಾತ ಲೈಕ್ ಕೊಡ್ತಿದ್ದೀರಾ ಪ್ಲೀಸ್ ಲೈಕ್ ಕೊರ್ಲೆ ಒಂಜಿ ಮಾತೆಲ್ಲ ಪಕ್ಕ ಪಕ್ಕ ಲೈಕ್ ಕೊರ್ಲೆ ನಾನೇ ಲೈಕ್ ಕೊರ್ಪುಜಾರು ಅಂಚನೆ ಒಂಜಿ ಹಾರ್ಟ್ ಪುರ ಕಡಪುರೊಂದುಪ್ಪುಲೆ. ಹರ್ಷಿದ ಕುಲಾಲ್ ದಾದೆ ಸ್ಪೆಷಲ್ ಇನಿ ಕೇನೊಂದುಲ್ಲೇರು. ಏರಡೆ ಎಂಡಕ್ಕೇನು ಅತ್ತು ಬಾಕಿದ ಕಡ ನಂದು ಗೊತ್ತಾಪುಜಿ ಈಗ ನಿಕ್ಳು ಕೇನೋಡು ಪುದರ್ ಪಂಡದ ಕೇನೋಡು ನವೀನನ್ನ ದಾದೆ ಸ್ಪೆಷಲ್ ಅಂತ ಅಪ್ಪ ಹೆಂಗೆ ಗೊತ್ತಾಪು. ರಕ್ಷಣ ಕುಲಾಲ್ ಯಾನ್ ಮಲ್ದಿಜಿ ರಿಜೆಕ್ಟ್ ಹರ್ಷಕ್ಕ ಬತ್ತಿಜಾಲ್ ಓ ಅಂಚನಾ ಓಕೆ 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 16 ಜನ 10 ಜನ ಲೈಕ್ ಕೊಡ್ತೀರು 2 ಜನ ಲೈಕ್ ಕೊಡ್ತುಜೀರಿ ಏನ್ ಗೊತ್ತುಜಿ 13 ಜನ ಬತ್ತೀರು. ಹರ್ಷಿತ್ ಕುಲಾಲ್ ಇರೇಗ್ ಎಂಕ್ ದಾದ ಸ್ಪೆಷಲ್ ಅಂದು ಪನ್ಪುಜಾನು ಏರ್ ಮಾತ ಕೋಡೆ ಲೈವ್ ಇಡಿತ್ತೇರು ಅಕ್ಲೈ ನೆನಪುಂಡ ತೂಕ ಎಂಕ್ ಇನ್ನಿ ದಾದ ಸ್ಪೆಷಲ್ ಪಂಡದು ಯಾನ್ ಕೋಡೆ ಬಂದಿತ್ತೆ ಎಂಕೆಲ್ಲ ಅವೇ ಸ್ಪೆಷಲ್ ಅಂದು ಏರೆಲ್ಲ ನೆನಪಿತ್ತನ ಕಾಮೆಂಟ್ ಮಾಡಲಿ ಪಕ್ಕ ಪಂಡದು ಪಕ್ಕ ಪಕ್ಕ ಬರೋಡು ಮೆಸೇಜ್ ಪಕ್ಕ ಪಕ್ಕ ಬರೋಡು ಓಲ್ಲಾರ್ ನಿಕುಲು ಫಾಸ್ಟೆಸ್ಟ್ ಫಿಂಗರ್ ಅಮಿತಾಬ್ ಬಚ್ಚನ್ ಫಾಸ್ಟೆಸ್ಟ್ ಫಿಂಗರ್ ಬರೋಡು. ಅಲ್ಲ ಎಂಕ್ ಟೈಮ್ ತಿಕ್ಕೊಂಡತ ಓದೇರೇನೆ ಟೈಮ್ ತಿಕ್ಕೊಂಡು ಈತ್ ಸ್ಲೋ ಮಂತ ಟೆನ್ಷನ್ ಇಕುಲು. ರಕ್ಷನ್ ಕುಲಾಲ್ ನವಂ ಚಿಕ್ಕ ದಾದ ಸ್ಪೆಷಲ್ ದಾದ ಸ್ಪೆಷಲ್ ಸರಿತಾ ನವೀನ್ ಮನೋಲಿ ಸುಕ್ಕ ಅಲ್ಲ ಅಲೆ ನೆನಪುಂಡು ನಿಕ್ಲೆ ನೆನಪುಜ್ಜತ ನೆನಪಿತ್ತಿನಕಲು ಮೆಸೇಜ್ ಪಾಡ್ಲೆ ಯಾನ್ ಬೊಕ್ಕ ಪನ್ಪೆ ಅವು ಸರಿಯಾ ತಪ್ಪ ಅಂದೆ. ರಕ್ಷನ್ ಕುಲಾಲ್ ಅಮಿತಾಬ್ ಬಚ್ಚನ್ನ ಒಟ್ಟು ಕನ್ಪುನಿ ಎಂದು ಕೇಂಡೇರು. ಅಮಿತಾಬ್ ಬಚ್ಚನ್ ಕನವಡುಂದಿಜ್ಜಿ ಜಸ್ಟ್ ನಿಕ್ಳುಂದು ಮಲ್ಪೆ ಅಲ್ಲ. ಭವ್ಯ ಬತ್ತೀರ ಹಾಯ್ ಭವ್ಯ ಇತ್ತೆ ತೊಲೆ ಇತ್ತೆ ಭವ್ಯ ಪಟ ಮೆಸೇಜ್ ಪಾಡಿ ಹೇಳ್ತಲ್ಲ ಪಕ್ಕ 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 ಅಂತ ಎಂಚಲ್ಲರು ವನಸಾಂಡ ದಾದ ಕಜಿಪು ಅಮಿತಕ್ಕ ಉಲ್ಲೇರು ಮಾಡು ಅಮಿತಕ್ಕ ಒಂಜಿ ನಮಸ್ತೆ ಅನ್ನ ಅಮಿತಕ್ಕ ದಾದ ಮಂತೊಂದುಲ್ಲೇರು. ಭವ್ಯ ಆಂಡ್ ವನಸ್ ಒಂದು ಕೇಂಡೇರು ಆಂಡೇ ವನಸ್ ಎನ್ನ ವನಸ ಆಂಡ್ ದಾದ ಕಜಿಪು ಪಂಡದು ನಿಕ್ಕುಲು ನೆನೆಪೋಡು ಕೋಡೆ ಅನ್ ಪಂತೆ ಎಂಕ್ ಒಂಜಿ ಕಜಿಪು ಎಲ್ಲ ಒಂದು ಅವಿನ ನೆನಪಿತ್ತು ಪನೋಡು ಎಂಕ್ ನೆಟ್ ಕಾಮೆಂಟ್ ಇಡು. ಭವ್ಯ ಪಣೊಂದುಲ್ಲೇರು ಹಾಯ್ ರಕ್ಷನ್ ಪಂಡದು. ಹರ್ಷಿತ ಕುಲಾಲ್ ಪಣೊಂದೇರು ಹಾಯ್ ರಕ್ಷನ್ ಕುಲಾಲ್ ಭವ್ಯ ಹಾಯ್ ಪಣೊಂದುಲ್ಲೇರು. ಧನಂಜಯ ಮೂಲ್ಯ ಮನೋಲಿ ಪಣೊಂದುಲ್ಲೇರು ಆರ್ಕೆ ನೆನಪು ದೀತೇರ ಪಂಡ ಸರಿ ಕರೆಕ್ಟ್. ಬೊಕ್ಕ ಭವ್ಯ ಹೋ ಕಡ್ಲೆ ಮನೋಲಿ ಅತೆ ಎಂದು ಪಣೊಂದುಲ್ಲೇರು. ಕಡ್ಲೆ ಕಾಂಡೆ ಮನೋಲಿ ಬೈಯಾಗ ನಿಕ್ಲೆಗ್ ದಾದ ಸ್ಪೆಷಲ್ ಇನಿ ಭವ್ಯ ಎಂಚ ಉಲ್ಲರು ಎಂದು ರಕ್ಷನ್ ಕುಲಾಲ್ಕೆ ಏನೊಂದುಲ್ಲೇರು. ಭವ್ಯ ರಕ್ಷನ್ಗೆ ದಾದ ಸ್ಪೆಷಲ್ ಪಂಡದಕ್ಕೆ ಏನೊಂದುಲ್ಲೇರು. ರಕ್ಷನ್ ಅನ್ನ ಪಲ್ನೆ ಇರಿಗೆ ದಾದ ಸ್ಪೆಷಲ್ ಪಂದ ಅಂತ ಎಕ್ಸ್ಪ್ಲೇನ್ ಮನ್ಪ್ಲೆ ಭವ್ಯಕ್ಕದು ಏರ್ ಮಾತ ಲೈಕ್ ಕೊಡ್ತು ಜರ ಪ್ಲೀಸ್ ಲೈಕ್ ಕೊರ್ಲೇವರ. ನವೀನ್ ಕುಲಾಲ್ ಒಂಜಿ ಬತ್ತ ಪೋಯಿರವ ಏರಂದು ಗೊತ್ತಾಯ್ತು ಇಂಕ್ ಒಂಚೂರು ಮೆಸೇಜ್ ಪಾಡೊಂದು ಪ್ಲೇನ್ನ ಗೊತ್ತಾಪುಣ ಪಗ ಒಂಚೂರು ಎಕ್ಸ್ಪ್ಲೇನ್ ಮನ್ಪ್ಲೆ ಇರು ಒಲ್ಪ ಅಲ್ಲಾರು ಒಲ್ತುರ್ದು ಮನ್ಪುನು. ಭವ್ಯ ಓ ಖಾಲಿ ಮನೋಲಿ ಏಕೇನೊಂದುಲ್ಲೇರು. ಭವ್ಯ ನೆನಪಿಜ್ಜಾಂಡ್ ಓಕೆ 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 ಇಸ್ ಓಕೆ ನೋ ಪ್ರಾಬ್ಲಮ್. ಸಾರಿ ಬಂಡ್ರೆಜ್ಜಪ್ಪ ಗ್ರೂಪ್ ಉಂಡಮ್ಮ ಸಾರಿ ಬಂಡ್ರೆಜ್ಜಿ ಲೈವ್ ಇಡು ಸಾರಿ ಬಂಡ್ರೆಜ್ಜಿ. ರಕ್ಷನ್ ಕುಲಾಲ್ ಎಂಕ್ ರಸಟ್ ಬಟಾಟೆ ಹೈಟ್ ಕಡ್ಲೆ ಪಂಡೇರು. ಶ್ರವಣಿ ಚೌಧರಿ ಬತ್ತೀರ ಹಾಯ್ ಶ್ರವಣಿ ಚೌಧರಿ ಅವರ್ ಯು ಗುಡ್ ಈವ್ನಿಂಗ್ ಪಣೊಂದುಲ್ಲೇರು. ಗುಡ್ ಈವ್ನಿಂಗ್ ಶ್ರವಣಿ ಚೌಧರಿ. ಭವ್ಯ ಯಾನ್ ಸೌಖ್ಯ ಪಣೊಂದುಲ್ಲೇರು. ಶ್ರವಣಿ ಚೌಧರಿ ಹೌ ಆರ್ ಯು ಕೆನೊಂದು ಐ ಆಮ್ ಫೈನ್ ಹೌ ಆರ್ ಯು. ಬರಡು ಟೈಪಿಂಗ್ ತಕ್ಲು ಒಲ್ಲೇರು ದಾಲ ಮೆಸೇಜ್ ಮನ್ಪುಜಾರು ದಾನೆ ಸ್ಲೋ ಆಯ ನೀ ನಾರಾಯಣ್ ಕುಲಾಲ್ ಓಡೆ ಪೋಯರು. ಬನ್ನಿ ಎಲ್ಲ ಮೆಸೇಜ್ ಹಾಕಿ ಎಲ್ಲ ಮಲ್ಲಿಕಕ್ಕ ಬತ್ತೀರ್ ಲೈಕ್ ಇಡು ಬಂದ ಹಾಯ್ ಮಲ್ಲಿಕಕ್ಕ ಎಂಚ ಉಳ್ಳರು ವನಸಾಂಡೆ ದಾದೆ ಕಜಿಪು. ಸರಿತಾ ನವೀನ್ ಕೇನೊಂದುಲ್ಲೇರು. ಮಲ್ಲಿಕಕ್ಕ ಹಾಯ್ ಮಲ್ಲಿಕಕ್ಕ ಪಂದೆ. ರಕ್ಷನ್ ಕುಲಾಲ್ ನಾರಾಯಣ್ ಕುಲಾಲ್ ಬಿರಿಯಾನಿ ತಿನ್ನೊಂದುಲ್ಲೇರು ಪಣೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಸರಿತಾ ಸಿಸ್ ಹಾಯ್ ಪಣೊಂದುಲ್ಲೇರು. ಸರಿತಾ ನವೀನ್ ಎಂಚ ಉಳ್ಳರು ಅಂದು ಕೇನೊಂದುಲ್ಲೇರು. ಲೈಕ್ ಕೊರೊಂದಿನ ಕುಳಂಜಿ ಲೈಕ್ ಕೊರ್ಲೆ. ರಕ್ಷನ್ ಕುಲಾಲ್ ಹಾಯ್ ನಜೀರಣ್ಣ ಪಣೊಂದುಲ್ಲೇರು. ನಜೀರಣ್ಣ ಬತ್ತೇರಾ ಒಲ್ಲೇರು ನಜೀರಣ್ಣೆ. ಧನಂಜಯ ಮೂಲ್ಯ ಹಾಯ್ ಮಲ್ಲಿಕಕ್ಕ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್
ಬಕ್ಕವಾದಿಸಪ್ಪ ಇಂಜಿನ ಪಂಡೇರು ಸರಿತಾ ನವೀನ್ ನಜೀರಣ್ಣೇನಾ ಅಂದ್ಕೊಂಡೇರು ನಜೀರಣ್ಣೆ ಬೈಜ್ಜರಪ್ಪ ಒಂದು ನಿಮಿಷ ಒಂದು ಲೈಟು ಬಂದು ಲೈಟ್ ಒಂಚೂರು ತಲೆದಿರುಗು ಹಾಯ್ ಮಲ್ಲಿಕಕ್ಕ ಹಾಯ್ ಪಣಂದುಲ್ಲೇರು ಮಲ್ಲಿಕಕ್ಕ ಧನಂಜಯ ಅಣ್ಣ ಪಣಂದುಲ್ಲೇರು ಮಲ್ಲಿಕಕ್ಕ ದಾದಾಂಡು ಕೇಂಡಿರು ದಾದಾಂಡಿ ಕೇಂಡಿರು ದಾಲಜ್ಜ ಒಂಜಿ ಲೈಟ್ ಒಂಚೂರು ಅಡೇನಿ ತರತಿರ್ಗಲ ಕಾಂಡಾಯ್ಕ ಮಗರ್ನ ಚೂರು ಭವ್ಯ ದಾದೆ ಬಲಿಪ್ಪುವರಿ ಏಕೇನೊಂದುಲ್ಲೇರು ಬಲಿಪ್ಪುನತ್ತಪ್ಪ ನಾವು ಲೈಟ್ ಬೂರ್ನ ಐಕೊಂಚೂರು ಅಡೇನೆ ಸರ್ತ ಅಂತ ಬರ್ತೀನಿ ಹರ್ಷಿತಾ ಕುಲಾಲ್ ಅಯ್ಯನ ಮಂಡೆ ನನ್ನ ಚೂರು ಪೊರ್ತು ಆಯ್ ಜಾನಿ ಅಣ್ಣಗ್ಲ ಹಾಯ್ ಬನ್ವೆ ಪನ್ನೆಂಡು ಮಲ್ಲೆಜ್ಜಿ ಮಾತಿರಗಳ ಶೌಟ್ ಔಟ್ ಮನ್ಪಾಡು ತೊಂದರೆ ಇಜ್ಜಿ ಅಕ್ಲೆಗಳ ಒಂಜಿ ಖುಷಿ ಆಪುಂಡು ಕೇಂಡೆಡ್ ಅಲ್ಲ ರಕ್ಷಣ್ ಕುಲಾಲ್ ಓ ದೇವರೇ ನೀರು ಪರ್ಪಾಲೆ ಒಳಂದುಲ್ಲೇರು ಭವ್ಯ ನೀರು ಪರ್ಪಾರ ಲೈಟ್ ಅಮ್ಮ ಯಾನತ್ ಭವ್ಯ ಹಾಯ್ ಹಾಯ್ ಹರ್ಷಿತಾ ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ಲೈಟ್ಗೆ BP ಲೋ ಆಂಡದಾನೆ ಅಂದಿ ಅಂಚಿನ ತೋಜಿನಿಂಗ್ ಸಡನ್ಲಿ ಹೊರನೆ ಮಗರ್ನವು ಸರಿತಾ ನವೀನ್ ರಕ್ಷಣ್ ಎಂಚವುಲ್ಲ ಅಂದ್ಕೇನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಸೌಖ್ಯ ಸರಿತಾ ಆಂಟಿ ಪಣಂದುಲ್ಲೇರು ಏನು ಮತ್ತೆ ಲೈಕ್ ಕೊಡ್ತು ಜರ ಟಪ ಲೈಕ್ ಕೊರಲಿ ಟಪ ಮೆಸೇಜ್ ಪಾಡಲಿ ಪಟ ಅದು ಮೆಸೇಜ್ ಪಾಡಲಿ ಬೊಕ್ಕ ಸೈಡ್ ಒಂಜಿ ಬಟನ್ ಪೂರ ಉಂಡತೆ ಅವೆಲ್ಲ ಒಂಚೂರು ಒತ್ತೊಂದು ಪುಳೆ ದಾಲ ಆಪುಜಿ ಒರಾನೆ ಒತ್ತೊಚ್ಚಿ ಪೂರ ಒಂಜೊಂಜಿ ಒತ್ತೊಂದು ಪುಳೆ ಒಂಜೊಂಜಿ ಮೆಸೇಜ್ ಮಾಡ್ಬಿಡಕ್ಕೆ ಒಂಜಿ ಒತ್ತೊಂದು ಪುಳೆ ಅವಲ ಹರ್ಷಿತಾ ಕುಲಾಲ್ ಹೇ ತ್ರಿಷಾ ಪಣಂದುಲ್ಲೇರು ತ್ರಿಷಾ ಬೈದಿನ ಹೆಜ್ಜಿ ಓಲಲು ಮಲ್ಲಿಕಾ ದುಬೈ ರಕ್ಷನ್ ಹಾಯ್ ಪಣಂದುಲ್ಲೇರು ರಕ್ಷನ್ ಮಲ್ಲಿಕಕ್ಕ ಹಾಯ್ ಪನ್ಲೆ ಮಲ್ಲಿಕಕ್ಕ ಬೈದೇರು ನಮ್ಮ ಲೈವ್ಗೂ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ನಂಗೆ ಅರೆ ನಂಜಿ ಪಿನ್ ಮನ್ಪೊಡೆಯನು ಇಂಚ ಪಿನ್ ಮನ್ಪುನು ಪಿನ್ದ ಮೆಸೇಜ್ ಓಕೆ ಯಾನು ಮಲ್ಲಿಕಕ್ಕನ ಪಿನ್ ಮಂತೆ ಏರ್ಲ ಪೊಸತ್ ಬತ್ತಿನ ಕುಳಿತೇನೆ ಮಲ್ಲಿಕಕ್ಕನು ಕನೆಕ್ಟ್ ಆಲೆ ವಿಡಿಯೋ ತೂದು ಸಡನ್ಲಿ ಮಗರುಂಡ ರೂಮ್ದ ದಾದಾನೆ ಸಮಸ್ಯೆ ಉಂಡು ಯಾನೆಲ್ಲ ಕೇಂದ್ರೆ ಪೋಪೆ ತ್ರಿಷಾ ಬೈಜ್ಜಾಲು ರಕ್ಷಣ್ ಕುಲಾಲ್ ಮಲ್ಲಿಕಕ್ಕ ಹಾಯ್ ಪಣಂದುಲ್ಲೇರು ಟ್ರಯಾಂಗಲ್ ಕುಕಿ ಹೆಲೋ ಪಣಂದುಲ್ಲೇರು ಹಾಯ್ ಟ್ರಯಾಂಗಲ್ ಕುಕಿ ವೇರ್ ಆರ್ ಯು ಫ್ರಮ್ ಭವ್ಯ ಮಂದಾರಕ್ಕ ಒಲ್ಲೇರು ಟ್ರಯಾಂಗಲ್ ಕುಕಿ ಇಫ್ ಯು ಆರ್ ನಾಟ್ ಲೈಕ್ ಇಟ್ ದ ವಿಡಿಯೋ ಲೈವ್ ಪ್ಲೀಸ್ ಲೈಕ್ ಇಟ್ ರಕ್ಷಣ್ ಕುಲಾಲ್ ತ್ರಿಷಾ ಟ್ರಯಾಂಗಲ್ ಆತಲು ಎಂದು ಪಂಡರು ಬೊಕ್ಕ ಸರಿತಾ ನವೀನ್ ಸಪೋರ್ಟ್ ಓಕೆ ಭವ್ಯ ಹಾಯ್ ನಾರಾಯಣನ್ನ ಪಣಂದುಲ್ಲೇರು ಮಲ್ಲಿಕಕ್ಕ ಕೇನಿಯರ ಅರಬುದ ಕೇನೊಡಾತೆ ಕೇನಿಯರೆ ಅರಬುದ ಕೇನೊಡಾತೆ ಎಂದು ಬಂಡೇರು ಅದನ್ನು ಹಿಂಗೆ ಕರ್ತಾ ಇದ್ದೀನಿ ಚೂರು ಏನು ಎಕ್ಸ್ಪ್ಲೇನ್ ಪ್ಲೇವೆ ನಾರಾಯಣ್ ಕುಲಾಲ್ ಆಯ್ ಮಲ್ಲಿಕಕ್ಕ ಪಣಂದುಲೇರಿ ಟ್ರಯಾಂಗಲ್ ಕುಕಿ ಉಪ್ರ ಪಣುಚ್ಚಿ ಎಡ್ಡಾಪ್ಜಿ ಓದೆರೆಂಕ್ ರಕ್ಷಣ್ ಕುಲಾಲ್ ತಿಳ್ತಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಭವ್ಯಕ್ಕ ಪಣಂದುಲ್ಲೇರು ಧನಂಜಯ ಮೂಲ್ಯ ಪಟ ಪಾತಿರ್ಲಿ ಯೊಪ್ಪ ಯಾನು ಈತು ಪಟ ಪಾತಿರು ನಿಕ್ಕುಲು ಪಟ ಮೆಸೇಜ್ ಮನ್ಪೊಡ ಇಟ್ಟು ನಿಖಿಲ್ನ ಪಟ ಮೆಸೇಜ್ ಬರ್ತಾನೆ ಹೆಂಗೆ ಪುರ್ಸೋದಿಕ್ಕೇರಲ್ಲಿ ಅಂಚಾವಡು ಮಲ್ಲಿಕಾ ದುಬೈ ರಕ್ಷಣ ಹಾಯ್ ಪಣಂದುಲ್ಲೇರು ಮಲ್ಲಿಕಕ್ಕ ಎಂಚೊಲ್ಲರು ಇನಿ ಲೈವ್ ಇಜ್ಜಾಂಡೇರ್ನ ಅತ್ತ ರಾತ್ರಿ ಉಂಡೆ ಬೊಕ್ಕ ರಕ್ಷಣ ಹಾಯ್ ಪಣಂದುಲ್ಲೇರು ಭವ್ಯನ ಬಿರಿಯಾನಿ ಮತ್ತದು ಒಂದು ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ರಕ್ಷಣ ಹಾಯ್ ಪಣಂದುಲ್ಲೇರು ಚಲೋ ನಿಕ್ಲೆ ಕಜಿಪುದಾದೊಂದು ಪಾಡ್ಲೆ ಭವ್ಯ ಲೆತ್ತು ಜೇರು ಎಂದು ಪಣಂದುಲ್ಲಲು ನಾರಾಯಣ್ ಕುಲಾಲ್ ಪದ್ಯದಾನೆ ತೋಜುಜಿ ರಕ್ಷಣ್ ಕುಲಾಲ್ ಮಲ್ಲಿಕಾ ಅಕ್ಕ ಹೆಲೋ ಪಣಂದುಲ್ಲೇರು ಪದ್ಯ ಸುರುಕೆ ಪಂಡ ಸರಿ ಆಪು ಜೊಂತೆ ಜನ ಬರಡ್ ಬೊಕ್ಕ ಇತ್ತೆ ಪದ್ಯ ಉಪ್ರ ಕಾಪಿರೈಟ್ ಬರ್ಪುನು ಯಾನು ಬೊಕ್ಕ ಅವೇನು ಸಾಂಗ್ ಇರೇಸ್ ಮಂತೊಂದುಲ್ಲೆ ಕೋಡೆಲ್ಲ ಒಂಜಿ ಪದ್ಯಗೂ ಕಾಪಿರೈಟ್ ಬೈದಿನು ಮ್ಯೂಸಿಕ್ ಇಜ್ಜಿನೆಲ್ಲ ಕಾಪಿರೈಟ್ ಬರ್ಪುಂಡು ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮನ್ಪೇರು ಅಂಡಲ್ಲ ನಂಗೆ ಬೊರ್ಚಿಂದು ಯಾನು ಇರೇಸ್ ಮಂತೊಂದುಲ್ಲೆ ಮಲ್ಲಿಕಾ ದುಬೈ ಈರು ಪಂಡರತೆ ಕೇನೆರೆ ಪೋಪೆ ಪಂದು ಅರಬಿನ ಕಡೆ ಕೇನೋಡಾತೆ ಎಂದು ಅಚ್ಚ ಅಂದಂದು ಮೂಲಿಜ್ಜಿರಲ್ಲ ಅರಬಿನ ಕಡೆನೆ ಕೇನೋಡು ಭವ್ಯ ನಾರಾಯಣನ್ನ ಅವನಂದುಲ್ಲೇರು ಸರಿತಾ ನವೀನ್ ಎಂಕ್ಲೆಗೆ ಬಸಳೆ ಪದಿಂಗಿ ನಾರಾಯಣ್ ಕುಲಾಲ್ ಪಣಂದುಲ್ಲೇರು ಸಾರಿ ಭವ್ಯಕ್ಕ ಹರ್ಷಿತಾ ಕುಲಾಲ್ ಪಣಂದುಲ್ಲೇರು ದಾದಾ ಬೊಕ್ಕ ಸೊಪ್ಪು ಎಂದು ಪಣಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಚಿಕನ್ ಸುಕ್ಕ ಈ ಕಜಿಪು ಎಂದು ಪಣಂದುಲ್ಲೇರು ರಕ್ಷಣ್ ಕುಲಾಲ್ ಎಂಕ್ ಮುಂಚಿದಲ ತಾರಾಯ್ದಲ ಜ್ಯೂಸ್ಡು ಬಟಾಟೆ ಪಾರ್ದು ಐಕ್ ಕಡ್ಲೆ ಪಾರ್ದ ಪಣಂದುಲ್ಲೇರು ವಾಹ್ ವೆರಿ ಗುಡ್ ಎಕ್ಸ್ಪ್ಲನೇಷನ್ ಧನಂಜಯ ಕುಮೂಲ್ಯ ಬಲೆ ಬೇಗ ಬಲೆ ಪಣಂದುಲ್ಲೇರು ಅಂದಂದು ಮಾತೆಲ್ಲ ಬಲೆ ನೋಡು ನನ್ನ ವರ ಲೆಪ್ಪುವ ಪಂಡೇರು ನಾರಾಯಣ್ ಕುಲಾಲ್ ಹಾಯ್ ಭವ್ಯಕ್ಕ ಬಡೆ ಬೋಯ್ರು ರಕ್ಷಣ್ ಕುಲಾಲ್ ತಿಳ್ತೊಂದುಲ್ಲೇರು ಸರಿತಾ ನವೀನ್ ಬೋಲು ಸಾರಂದು
ಉಪ್ಪು ರಕ್ಷಣೆಗೆ ಬೋಲು ಸಾರ ಅದು ಉಪ್ಪು ರಕ್ಷಣೆಗೆ ಬಣಂದೇರಿ ಬೊಕ್ಕ ನಾರಾಯಣ ಕುಲಾಲ್ ನಿಕ್ಲೆಗ್ ದಾದ ಸ್ಪೆಷಲ್ ಭವ್ಯಕ್ಕ ಹಾಕೇಂಡೇರು ಸರಿತಾ ನವೀನ್ ಜಸ್ವಿ ಹಾಯ್ ಬಂಡೇರು ಭವ್ಯಗ ಜಸ್ವಿಗ ಹಾಯ್ ಬಣಂದುಲ್ಲೇರು ಮಾತೆಲ್ಲ ಜಸ್ವಿನ ಲೆಕ್ಕೊಡು ಮಾತೆರೆಗಳ ಹಾಯ್ ಪಲ್ಲೆ ಮಲ್ಲಿಕ ದುಬಾಯ್ ನಾರಾಯಣನ್ನ ಬತ್ತೇರು ಮಾತೆರ್ಲ ಲಕ್ಕೊಡು ಉಂತುದು ಕ್ಲಾಪ್ ಕೊರ್ಲೆ ಕರೆಕ್ಟ್ ನಾರಾಯಣನ ಮೆಸೇಜ್ ಅಂತ ಫಾಸ್ಟ್ ಬಾಡೋಡು ಅಂತ ಸ್ಲೋ ಆಪುಂಡು ಹಾಯ್ ರೀವಾ ಮೆಹ್ತಾ ಹವರ್ ಯು नारायण कुलाल रक्षन दादा कॉमेडी मार रहे रीवा मेहता आपने लाइक नहीं दिया तो एक लाइक दीजिए थैंक यू सो मच और मेरा चैनल में नया होएगा तो आपने सब्सक्राइब कीजिए वीडियो देख के पूरा वीडियो देख के सपोर्ट कीजिए ಧನಂಜಯ ಮೂಲ್ಯ ಪದ್ಯ ಪನೊಂದು ಪೊಡು ಪಣ್ಪೇರು ಪದ್ಯ ಪನ್ಕ ಅಂತೆ ಪಾತಿರ್ಗ ಸುರು ಬೊಕ್ಕ ಪದ್ಯ ಅನ್ಕ ಟ್ರಯಾಂಗಲ್ ಕೊಕ್ಕಿ ಪದ್ಯಲ ಅವು ನಿಕ್ಕುಲು ಪನೋಡು ಓಂಡಲ್ಲ ಪಾಲನೆಯಿಂದ ಅಪ್ಪ ಕೊಂಚ ಪನ್ಕ ಅಂದ ಅಪ್ಪನ ಇಂಕಲ ಅರ್ಷಿತ ಕುಲಾಲ ಮೆಸೇಜ್ ಬಾರಿ ಮೆಲ್ಲ ಬರೋದು ಹಾಯ್ ಜಸ್ವಿ ರಕ್ಷಣ ಕುಲಾಲ್ ಧನಂಜಯ ದಾದ ಖಜಿಪು ಉನ್ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ನಮಸ್ತೆ ಮಂತೊಂದುಲ್ಲೇರು ಮಲ್ಲಿಕಾ ದುಬೈ ರಕ್ಷಣ ಅವು ಎಕಡೆ ಅವು ಪಿನ್ ಮಂತಿದ್ರೆ ಮೆಸೇಜ್ ಹೆಂಗೆ ಅವು ಎದುರು ತೋಜೋದು ಅದ ಅಚ್ಚ ರಕ್ಷಣ್ ಕುಲಾಲ್ ಮಲ್ಲಿಕಕ್ಕ ಹಾಯ್ ಪನೊಂದುಲ್ಲೇರು ಮಲ್ಲಿಕಕ್ಕ ನಮ್ಮ ಗೆಸ್ಟ್ ಅವ ಏನಿತ ಅರೆಗೆ ಮಾತೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ रीवा पोएरा रीवा हाय रेवा हवर यू कैसे है आप कुठे आहे तुम्ही तानेमध्ये आहे ಧನಂಜಯ ರೀವ ಬಂದು ಮರಾಠಿ ದಾರಿ ಓರ್ತಿಲ್ಲೇರು ತಾನೇ ಹಿಡ್ದು ಅರಡ ಮರಾಠಿ ಪಾತೆರೊಳಿ ಬೋಡಂಡ ಅವನಿಕ್ ಆಯ್ ರೀವಾ ಪನ್ ಬೋಡಂಡ ಮಲ್ಲಿಕಾ ದುಬೈ ನಾರಾಯಣನ್ನ ನಮ್ಮ ಕುಟುಂಬದ ಗುರಿಕಾರೆ ಅರೆಗ್ ಅಂಚ ಕೊರ್ಲೆ ಅಂಚ ಅಂಚ ಅವಂದಿಜ್ರ ಅರೆನ್ ಕುಟುಂಬದ ಗುರಿಕಾರೆ ಮನ್ಪೋಳಿ ನಂಗೆ ರಕ್ಷಣ್ ಕುಲಾಲ್ ನಿಕ್ಕುಲು ಬಿರಿಯಾನಿ ಎಲ್ಲೇ ಮಲ್ಪುವಾರು ಮಲ್ದುವಾರು ನಾರಾಯಣ್ ಕುಲಾಲ್ ತಿಳ್ತೊಂದುಲೇರು ದಾದೆ ಮಕ್ಕರ್ ಮಲ್ಪುಣಿ ಮಲ್ಲಿಕಕ್ಕ ಅಂದು ಇಜ್ಜಪ್ಪ ಮಲ್ಲ ಜಡ್ಡೆ ಪೋಸ್ಟ್ ಕೊಡ್ತೀರಿ ಈಗ ಸೊ 13 ಜನ ಉಳ್ಳರು 2 ಜನ ಪಿರ ಇಟ್ಲ ಪೋಯಿರು 11 ಜನ ಆಯ್ರಿ ಏರ್ಲ ಪಿದೆ पोची लाइव उर्दू उलाइट कुलोंदे मैसेज पाड़ो प्ले कोई भी बाहर नहीं जाओ लाइव से अंदर ही बैठ के मैसेज डालते रहिए भव्य इंबे ಏತ್ ದೊಲ್ಲೆ ಅರಿಪ ಮಾರ್ರೆ ಅಂದ ಅಕ್ಲೆ ಇಜ್ರಲ್ಲ ಬಂಜೋನೆ ಅಪ್ಪನ ಅಂದ ಚೂರು ಸೈಡ್ ದಿಲೇವ ಎಲ್ಲೆಗೆ ಮೀನು ಬರುವೆ ನಾರಾಯಣ್ ಕುಲಾಲ್ ಪಂಡು ರಕ್ಷನ್ ಇತ್ತೆ ಚಾಟ್ GPT ಓಪನ್ ಮಲ್ಪೆ ಮರಾಠಿ ಪಾತೆರ್ರೆ ಅಂದ್ ಆರು ಪೋಯ್ರ ಅಂದ್ ಮರಾಠಿದಾರ ಹಾಯ್ ಪಂಡದು नारायण कुलाल दाई ಎಲ್ಲೇ ಬೈದ್ವ ರಕ್ಷನನ್ನ पंडे रीवा मेहता आप उधर है तो थोड़ा मैसेज कीजिए हाय बोल के और लाइक नहीं दिए तो एक लाइक दीजिए हया रीवा नवीन तुलू व्लॉग्स समर्थन करा हे रीवा नवीन तुलू व्लॉग समर्थन करा ओके वेरी गुड अंचने पनोड अंच पंड दाद गोतुंड हाय रीवा नवीन तुलू व्लॉग्स सपोर्ट मल्प्ले पनोंदु रक्षण कुलाल हाय बैद्वा अंद पनोंदु हाँ बैद्वा अंद प्रमोद कुलाल वनसांडे ಏಕೇನೊಂದುಲ್ಲೇರು ಧನಂಜಯ ಮೂಲ್ಯ ಹಾಯ್ ರೀವಾ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸುರು ಮಲ್ತೆ ಮರಾಠಿ ಪಾತೆರ್ರೆ ಅಂದ್ ಪಾತೆರಡ ವೆಡ್ಡೆತ ಮಾತೆಲ್ಲ ಪಾತೆರೊಂದೆ ಪುಳೆ ಅವೇ ಬೋರ್ಡು ನಂಕ್ ಭವ್ಯ ಪೋಲೆ ನಾರಾಯಣನ್ನ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ತನ್ನು ಕುಲಾಲ್ನ ಸುದ್ದಿಜ್ಜಿ ಪಂಡೇರು ಅಕ್ಕಳು ಬರುವೇರು ತೂಕ ಇತ್ತ ಸ್ಟಾರ್ಟ್ ಆಯ್ನಾತ್ರಿ ಅದ ನಮ್ಮಂಚೂರು ಮಾಹೋಲ್ ಬೆಚ್ಚ ಬಂತು ಬಿಡ್ಕ ಅವಾಗ ಅವಕ್ಕ ಬರ್ಪೇರು ಪೂರ ರಕ್ಷನ್ ಬರ್ಪುಂಡು ಮಲ್ಲಿಕಾ ದುಬೈ ಕುಟುಂಬದ ಭೂತ ತಂಬಿಲಗ್ ಬತ್ತಿಜಿಂಡ ಗುರಿಕಾರೆ ನೆರ್ಪೇರು ಅತೆ ಅಂಚನೆ ಲೈವ್ಗೆ ಬತ್ತಿಜಿಂಡ ನಾರಾಯಣ ನೆರಿಯರೆ ಕರೆಕ್ಟ್ ಆ ಪಾಯಿಂಟನ್ನು ಪಿನ್ ಮನ್ಪುಗ ನಂದದ ಈ ಪಾಯಿಂಟನ್ನು ಪಿನ್ ಮನ್ಪುಗ ಅಪ್ಪಗ ನಮಕ್ ರಿಪ್ಲೇಸ್ ಪಿನ್ನಡ್ ಮೆಸೇಜ್ ಅವೇನು ಓದಾಡೇರ್ಲ ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕ ರಕ್ಷಣ್ ಬಾಯಿನ ಸುರು ಆಂಡ್ ಹೊಸ ಭಾಷೆ ರಕ್ಷಣ್ ಕುಲಾಲ್ ಬೆಚ್ಚ ಮಲ್ಪುಳೆ ಪನೊಂದು ದಾದಿನು ಬಿಚಾನ್ ಪ್ಲಾಂಟ್ ಎಂಚಿನ ಬೆಚಾನ್ ಪನೋಡತ ನೀನು ಮಲ್ಲಿಕ ಟ್ರಯಾಂಗಲ್ ಕುಕ್ಕಿ ರಕ್ಷನ್ GPT ಇಂಗ್ಲೀಷ್ ತುಳು ಅರಬಿಕ್ ಮರಾಠಿ ಮಸ್ತ್ ಲ್ಯಾಂಗ್ವೇಜ್ ಪನೋಲಿ ನಾರಾಯಣ್ ಕುಲಾಲ್ ಪಂಡ್ಪೇರು ಅಂದು ನನ್ನ ಇರ್ನ ಲೈವ್ಗೆ ಬತ್ತದಿಲ್ಲ ನೆನೆಪು ಮಲ್ತೊಂದು ಉಪ್ಪುವೆ ಪಂಡೇರು 14 ಜನ ಉಳ್ಳಾರು ಏರನ್ನ ಲೈಕ್ ಹೊರ ಬಾಕಿ ಇತ್ತನ್ನ ಲೈಕ್ ಕರೋ ಶ್ರವಣಿ ಹೇ ಚಲೆ ಗಯಾ ಶ್ರವಣಿ ಆರ್ ಯು ದೇರ್ ಸರಿತಾ ನವೀನ್ ಪಿಂಕಿಲ ಲೆಪ್ಪುಲೆ ಎಂದು ಪಂಡೇರಿ ಏರೋ ಪಿಂಕಿ ಗುರ್ತದಕುಲೆ ಲೆಪ್ಪುಲೆ ಬರ್ರೆ ಬನ್ನಿ ಮಲ್ಲಿಕಾ ದುಬೈ ನಾರಾಯಣನ್ನ ಮರ್ಯಾದೆ ದೆಪ್ಪೊರ್ಚಿ ಎಂದು ಬನ್ನೊಂದುಲ್ಲೇರಿ ನಾರಾಯಣ್ ಕುಲ ಮಂದರಕ್ಕ ಓಡಿಪೋಯರು ಮಂದರಕ್ಕ ವೈದ್ಯರತ್ತ
ನಾರಾಯಣ ಕುಲಾಲ್ ಕೋಡೆದ ಮನೋಳಿದ ಕಜಿಪು ಬೆಚ್ಚ ಮಲ್ಪೆರೆನ ಅಂದು ಕೇಂಡೇರು ಅವು ಬೆಚ್ಚ ಆದಲಾಂಡು ಇತ್ತ ಚೌಳಿ ಆದಲಾಂಡು ಪೂರ ಕರಪುಂಡ ನಂತೆ ಬರ್ತಾನೆ ರಕ್ಷನ್ ಕುಲಾಲ್ ಧನಂಜಯ ಅನ್ನದ ದಾದ ಕಜಿಪುಂದು ಎಕ್ಕಡ ದಿಂಚಕೇನೊಂದುಲ್ಲೆ ಅಂತ ಪಣದುಲ್ಲೇರು ಅರೆಗೆ ನನ್ನ ಬರೋಡುಂಬೆ ಪಂಡ ಬರೋಡು ಆರು ಮೆಸ್ಸಿಡು ಅನಸೊನ್ಪಣತ ಅರೆಗೆ ಮಂತು ಕೊರ್ಪೇರು ಅವಳು ಅಕ್ಕಳು ಮಂತು ಕೊರ್ರೆ ಏನಾರು ಬೊಕ್ಕ ಹೊರ್ಮ ಗಂಟೆ ಬನ್ನ ತೂಪಿನಿ ಧನು ಬಾಯ್ ತುಯ್ಯರನೆ ಕೇನು ಜೇರು ಎಂದು ಪಂಡೇರು ಬೊಕ್ಕ ಧನಂಜಯ ಮೂಲ್ಯ ಒನಸು ತಿಕ್ಕಿಜ್ಜಿ ಆತಜಿ ಎಂದು ಪಂಡೇರು ಭವ್ಯ ಹಾಯ್ ಧನಂಜಯ ಅನ್ನ ಪಣದುಲ್ಲೇರು ಮಲ್ಲಿಕಾ ದುಬೈ ಮಂದರಕ್ಕ ನಮ್ಮ ಅರೆನ ನವೀನನ್ನ ಅಂದು ಕೇಂಡೇರಿ ಅವು ಕನ್ಫರ್ಮ್ ಗೊತ್ತುಜ್ಜಿ ಎಂಕ್ಲ ಬತ್ತಿತ್ತೇರು ಮಸ್ತ್ ಸತ್ಯ ಅಲ್ಲ ಇತ್ತ 2 ದಿನ ತೋಜೊಂದಿಜ್ಜೇರು ಧನಂಜಯ ಮೂಲ್ಯ ಹಾಯ್ ಭವ್ಯ ಪಣದುಲ್ಲೇರು ಭವ್ಯ ಪ್ರಮಿಳಕ್ಕ ಒಲ್ಲೇರು ಧನಂಜಯ ಮೂಲ್ಯ ರಕ್ಷನ್ಗೆ ಮನಸ್ಸು ಆತಜಿ ನನಂಕುಲ ಪಿಂಕಿ ಅಕ್ಕಗೆ ಒಂಜಿ ಕಾಲ್ ಹಾಕ್ಲೆ ಭವ್ಯ ಪ್ರೀತಿ ಅಕ್ಕ ತೋಜ್ಜೇರು ರಕ್ಷನ್ ಕುಲಾಲ್ ಓಕೆ ಧನಂಜಯ ಮೂಲ್ಯ ನಿನ್ನ ಮನಸ್ಸಾಂಡ ಕೇನಂದುಲ್ಲೇರು ಬಲೆ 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 ಎಲ್ಲರೂ ಬನ್ನಿ ಲೈವ್ಗೆ ಬಂದು ಮಾತಾಡಿ. ಸುಮ್ಮನೆ ಕೂತ್ಕೊಂಡ್ರೆ ಏನು ಪ್ರಯೋಜನ ಇಲ್ಲ. ಮಾತು ಆಡಬೇಕು. ಸೈಡಲ್ಲಿದ್ದ ಬಟನನ್ನು ಒಂದೊಂದು ಒತ್ತಬೇಕು. ಭವ್ಯ ಪಣೊಂದುಲ್ಲೇರು ಜಸ್ವಿ ಜೈಜಲ್ ಆಯ್ ಜಸ್ವಿ ದಾನಿ ಜೈಜರ್ ನಿದ್ರೆ ಬರ್ಪುಜಾ ಅಮ್ಮ ಪಾರ್ದನ ಪಣೊಂದಿಜ್ಜರ ಪಾರ್ದನ ತೆಂಜಿನ ಜೋಗುಲ ಪಣೊಂದಿಜ್ಜರ ನಾರಾಯಣ್ ಕುಲಾಲ್ ಅಲ್ಲೆನ್ನು ಕೇಂಡ್ರೆ ಪಲ್ಲೆ ಅವೇ ನಾರಾಯಣ್ ಕುಲಾಲ್ ಮಲ್ಲಿಕ ಅಕ್ಕಗ್ ಭವ್ಯ ಆಯ್ತು ರಿಷಾ ಸಂಪತ್ ಪೂಜಾರಿ ಬರ್ತೀರ ಹಾಯ್ ನವೀನನ್ನ ಸಂಪತ್ತನ್ನ ನಮಸ್ತೆ ಎಂಚೊಲ್ಲರು ಮಲ್ಲಿಕಾ ದುಬೈ ಬನ್ನಿ ಜನರೇ ಪಣೊಂದುಲ್ಲೇರು ಸಂಪತ್ತನ್ನ ಒಂಜಿ ಲೈಕ್ ಕೊಡ್ತು ಜನ ಲೈಕ್ ಕೊರ್ಲೇವೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬತ್ತಿನಿಕ್ ಸಂಪತ್ತನ್ನ ಬತ್ತೀರು ಮಾತೆಲ್ಲ ಸಂಪತ್ತನ್ನ ಹಾಯ್ ಪಲ್ಲೆ ಒಂಜಿ ನಾರಾಯಣ್ ಕುಲಾಲ್ ಬನ್ನಿ ಜನರೇ ಪಣೊಂದುಲ್ಲೇರು ಮಲ್ಲಿಕಾ ದುಬೈ ಸಂಪು ದಾನೆಗೆ ಎಂದಕ್ಕೇನೊಂದುಲ್ಲೇರು ಆರು ಶಾರ್ಟ್ ಕಟ್ ಪಾತಿರ್ತದ ಸಂಪು ಒಂದು ನಾರಾಯಣ್ ಕುಲಾಲ್ ಪಾರ್ದನ ನಾನು ಕೇಂದ್ರ ಪಾರ್ದನತ್ತೆ ಅವು ಜೋಗುಳು ಎಂಕ ಅವು ಬರ್ತೀನಿ ದುಮ್ಮು ನಮ್ಮ ಪಣ ಯಾನ್ ಪಣಂತೆ ಅತ್ತ ಜೋಕ್ಲೆ ಪುರ ನಿಕ್ಕುಳು ಪುರ ಎಲ್ಲಿಯ ಪುಣ ಪಣಂತೆ ನಿಕ್ಕುಲತ್ತು ಅಕುಲು ಎಂಕಲ ಇಲ್ಲದ ಅಕುಲು ಪುರ ನಾರಾಯಣ್ ಕುಲಾಲ್ ಪಾರ್ದನ ಅಂತೇಳಿ ತಂದುಲ್ಲೇರು ಓಡೆ ಪೋಯಿರು ರಕ್ಷನ್ ಕುಲಾಲ್ ಮೆಸೇಜ್ ಪಾಡೊಂದು ಎಪ್ಪಡು ಬಂತೇರೆ ಮೆಸೇಜ್ ಮಂತೊಂದೆಲ್ಲ ಮಣ್ಣೊಂದು ಇತ್ತೇರು ಅರ್ಷಿತಕ್ಕದಾನೆ ಸುದ್ದಿಜ್ಜಿ ಭವ್ಯ ಬಲ್ಲೆ ಲೈಕ್ ಕೊರ್ಲೆ ಪಣೊಂದುಲ್ಲೇರು ಮಾತೆರಿಗ್ಲ ಥ್ಯಾಂಕ್ ಯು ಭವ್ಯ ಅಕ್ಕ ಎನ್ನ ಪರವಾದ ಇರ್ಲ ಬಲೆ ಪಣೊಂದುಲ್ಲಾರ ಭಾರಿ ಖುಷಿಯ ಒಂದುಂಡು ರಕ್ಷನ್ ಕುಲಾಲ್ ಪಾಡ್ದಿಜಿ ನಾರಾಯಣನ್ನ ಪಣೊಂದುಲ್ಲೇರು ಮಲ್ಲಿಕಾ ದುಬೈ ವಾಂಡದ ರಕ್ಷನ್ ಕುಲಾಲ್ ಬಲ್ಲೆ ಲೈಕ್ ಕೊರ್ದು ಸಬ್ಸ್ಕ್ರೈಬ್ ಕೊರ್ಲೆ ಪಣೊಂದುಲ್ಲೇರು ಬೊಕ್ಕ ಧನಂಜಯ ಮೂಲ್ಯ ಹಾಯ್ ಸಂಪತ್ತನ್ನ ಪಣೊಂದುಲ್ಲೇರು ಅಲ್ಲಿ ಸಂಪತ್ತನ್ನಾಗ ಧನಂಜಯನ್ನೇ ಬಾಂಬೆ ಹಿಡ್ದು ಹಾಯ್ ಪಣೊಂದುಲ್ಲೇರು ಅಂಚಿನ ಮಾತಿಲ್ಲ ಏರ್ ಮಾತ ಹಾಯ್ ಪಂತಜರ್ ಸಂಪತ್ತನ್ನಾಗ ಪ್ಲೀಸ್ ಪಲ್ನೆ ಅಲ್ಲ ಕುಶಾಗರ್ ಹೆಗ್ಡೆ ಬತ್ತೇರಿ ಗುಡ್ ಈವ್ನಿಂಗ್ ಅಂಕಲ್ ಪಣೊಂದುಲ್ಲೇರು ಹಾಯ್ ಗುಡ್ ಈವ್ನಿಂಗ್ ಕುಶಾಲ್ ಅವರ್ ಯು ಎಂಚವುಲ್ಲ ಬೊಕ್ಕ ಲೈಕ್ ಕೊಡ್ತು ಜಟ ಲೈಕ್ ಕೊರ್ಲೆ ಸಂಪತ್ತನ್ನೇ ಬತ್ತೀರು ಹಾಯ್ ಪಣೊಂದು ರಕ್ಷನ್ ಕುಲಾಲ್ ಮಂದರಕ್ಕ ಬರಂದೆ 2 ದಿನ ಅಂಡು ಒಂಚೂರು ನಂಗೆ ಅರೆ ನೆನೆಪುಣದ ಅರ್ ಬರೋಡು ಉಂದಾಪುಣದ ಅರ್ನ ಮೆಸೇಜ್ ನಂಬರ್ ಪುರ ಜಿಜಿನ ಪಂತೊಲಿ ಬಲೆಯಿಂದ ಅರ್ನ ಲೈವ್ಡೆ ಪನೋಡಾಪು ನನ್ನ ಪೋದು ಇತ್ತೆಡ್ಡವಲ್ಲ ನಿಕ್ಕುಲು ತೂಲಿ ಲೈವ್ಡು ಉಳ್ಳೇರಂದು ಇತ್ತೆಡ್ಡ ಬರೇವನ್ನೆ ಮಲ್ಲಿಕಾ ದುಬೈ ನಿಕ್ಕುಲೆಗು ಪಾರ್ದನ ದಾಯಿ ಕೇಂಡ ಕೊರಿಯರೆ ಉಂಡ ಅಂದು ನಿಕ್ಕುಲೆಗು ಪಾರ್ದನ ದಾಯಿ ಕಂದ ಕೊಯ್ಯರ ಉಂಡ ಕಂಡ ಕೊಯ್ಯರ ಉಂಡ ಇಜ್ಜಿ ಪಾರ್ದನತ್ತಿ ಅವು ಜೋಗುಳೋಗಿ ಹೆಂಗೆ ಪಾರ್ದನ ಒಂದು ಬತ್ತು ಪೋಯ್ನಿ ಸಂಪತ್ ಪೂಜಾರಿ ಹಾಯ್ ಮಲ್ಲಿಕಾ ಪಣೊಂದುಲ್ಲೇರು ಹಾಯ್ ಮಲ್ಲಿಕಾ ಅಂದ ರಕ್ಷನ್ ಕುಲಾಲ್ ಹಾಯ್ ಕುಶಲನ್ನ ಪಣೊಂದುಲ್ಲೇರು ಒಳ್ಳೆಯರು ಕುಶಲನ್ನ ಬೈಜ್ಜೇರು ಧನಂಜಯ ಮೂಲ್ಯ ನಶ್ಚಿತ ಮನಸ್ಸು ಪೋಯಿನ ಮನಸ್ಸು ಪೋಚಿಯರ್ಲ ಲಿಖಿತ್ ರಾಜ್ ನಾಲಿದ ಚೈನ್ಗೆ ಬೊಲ್ಲಿದ ಒಪ್ಪ ಪಾರ್ದಿನಿಯಾ ತೋಜುನಾ ಇದೇ ಪಾಡ್ದು ಮಾರೆ ಶೇ ನಿಕ್ಕಳು ಅದು ಬಂಗು ತೋಜುನಾ
ಪಾಲಿಶ್ ಮನ್ಪದೆ ಬೊಲ್ಲಿದ ಒಪ್ಪತ್ತ ಅವಿನ್ ಕ್ಲೀನ್ ಮನ್ಪದ ನೀನು ಶೋಕಾಪುನ್ ಲಿಖಿತ್ ರಾಜ್ ಹರ್ಷಿತಾ ಕುಲಾಲ್ ಹಾಯ್ ರಕ್ಷನ್ ಪಣೊಂದುಲ್ಲೆರ್ ಪಂಡ ಉಳ್ಳೇರ್ ಹರ್ಷಿತಾ ಕುಲಾಲ್ ಮೆಸೇಜ್ ಮಂತೊಂದು ಪೋಡು ನಾರಾಯಣ್ ಕುಲಾಲ್ ಬಿರಿಯಾನಿ ಮಲ್ಪೆರೆ ಉಂಡು ರಕ್ಷನ್ ಕುಲಾಲ್ ರಕ್ಷಕ್ಕನ ಬರಿಟ್ಟೆ ಉಳ್ಳೆ ಅನ್ನ ನಾಟಕ ಓ ದೇವರ ಅಂದ ಏರ್ ಮಾತ ಮಲ್ಲಿಕಕ್ಕಾಗ ಸಂಪತ್ ಅನ್ನಾಗ ಕನೆಕ್ಟ್ ಆತಿಜಾರ ಪ್ಲೀಸ್ ಕನೆಕ್ಟ್ ಆಲಿ ಅಕ್ಲೆಗಿಲ್ಲ ಅಕ್ಲ ವೀಡಿಯೋಸ್ ಅಂತೂ ಲೈಕ್ ಮನ್ಪ್ಲೆ ಅಕ್ಲು ನಂಗೆ ಸಪೋರ್ಟ್ ಮಂತೊಂದುಲ್ಲೇರು ನಮ್ಮಲ್ಲಿ ಅಕ್ಲೆ ಸಪೋರ್ಟ್ ಮನ್ಪುಗ ಮಲ್ಲಿಕ ಅಕ್ಲೇನ ಜಾಸ್ತಿ ಕೇನೋಡ್ ಚಾರು ಜೋರುಳ್ಳೇರು ಮಲ್ಲಿಕ ಅಕ್ಕನ ಆರು ಇಜ್ಜಿಜ್ಜಿ ಉಲ್ಲೆ ಹರ್ಸಿದ ಪಣೊಂದುಲ್ಲೆ ಖುಷಿಯಾಗರಗಡೆ ಗುಡ್ ಅಂಕಲ್ ಪಣೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಲೈವ್ ಎಪ್ಪುಲೆ ಅವೆ ಪೋಚು ಅಂತ ಪಡ್ತು ಓಕೆ ಬೊಕ್ಕ ಗೊಬ್ಬಲೆ ನಿಕುಲು ಬೊಕ್ಕ ಒಂಜಿ 10 ಗಂಟೆ ಬೊಕ್ಕ ಲಿಖಿತ್ ರಾಜ್ ಬಂಗಾರದ ಚೈನ್ಗೆ ದಾಯ ಮಾರೆ ಬೊಳ್ಳಿದ ಪಾಲಿಶ್ ಪಾಡುಣಿ ಈಕೇನೊಂದುಲ್ಲೇರು ಮಲ್ಲಿಕಾ ದುಬೈ ಲಿಖಿತ್ ಅನ್ನ ಒಪ್ಪ ಪೋತುಂಡ ಅಂದಿಗೇನೊಂದುಲ್ಲೇರು ರಕ್ಷಣ ಸಪೋರ್ಟ್ ಮಲ್ಲಿಕಕ್ಕ ಅವನೊಂದುಲ್ಲೇರು ಯಪ್ಪ ಒಂದು ಬಾರಿ ಸ್ಲೋ ಆಡ ನಿಕ್ಲ ಮೆಸೇಜ್ ನಲ್ಲ ಫಾಸ್ಟ್ ಬರೋಡಿತ್ತು ಅಂತೆ ಓದರ ಪುರ್ಸತಿ ಕೆರಲಿ ಹಿಂಗೆ ಅಂಚ ಭವ್ಯ ಬಿರಿಯಾನಿ ಆತುಜ ಮಲ್ಲಿಕಾ ದುಬಾಯಿ ಸಂಪು ಅನ್ನ ಇರೇನು ದಾನೆ ಮಲ್ಪೊಡು ಗೊತ್ತಾ ಅವನೊಂದುಲ್ಲೇರು ಚ ಬಲೆ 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 ಮಾತೆಲ್ಲ ಬತ್ತದು ಒಂಜಿ ಮೆಸೇಜ್ ಪಾಡ್ಲೆ ಅವು ಬೊಲ್ಲಿ ಹತ್ತು ಡೈಮಂಡ್ ಅತ್ತೆ ನವೀನನ್ನ ಅಂದಿ ದುಬೈಡ್ ಪುರ ಏರ್ ಬೊಲ್ಲಿ ದೀಪಿರತೆ ನಮ್ಮ ಪುರ ಡೈಮಂಡ್ ದೀಪಿನಿ ರಕ್ಷನ್ ಕುಲಾಲ್ ಬಂಗಾರದತ್ತು ಪ್ಲಾಟಿನಮ್ದ ಅಂದ್ ಬಣ್ಣದಲ್ಲಿ ಹೆಜ್ಜೆ ಪ್ಲಾಟಿನಮ್ ಗ್ರೇಡ್ ಜಾಸ್ತಿ ಅಂಚದೆ ತೊಂದರೆ ಆಪು ಜವೀನ್ ಪುರ ಒಲ್ಲಾರ ನಾರಾಯಣ್ ಕುಲಾಲ್ ದಾದನ ಮಿಸ್ಟ್ ಮಂತ್ ತೊಂದುಲ್ಲೇರು ಅರ್ನ ಮೆಸೇಜ್ ಎಂಕ್ ತಿಕ್ಕೊಂದಿಜ್ಜಿ ಕರೆಕ್ಟ್ ಬನ್ನಿ ಜನರೇ ಬನ್ನಿ ಎಲ್ಲಿದ್ದೀರಿ ನೀವೆಲ್ಲ ಒಮ್ಮೆ ಬಂದು ಲೈಕ್ ಕೊಡಿ ರಕ್ಷನ್ ಕುಲಾಲ್ ಅಕ್ಲೆಡ ಬಿರಿಯಾನಿ ಎಲ್ಲೇ ಮಲ್ಪರೆ ಪಾಲನೆ ಮರ ಅಂದ್ ಇನ್ನೀ ಬಿರಿಯಾನಿ ಮಂತಂದುಲ್ಲ ಒರ್ಚಪ್ಪ ನಾರಾಯಣ್ ಕುಲಾಲ್ ದಾದೆ ಅಕ್ಕಲ್ ಮನ್ಪಾಡು ಬಿರಿಯಾನಿ ಇರು ಪಿದೆ ಕುಲೋಲ್ನೆ ಧನಂಜಯ ಮೂಲ್ಯ ಎನ್ನ ವನಸ್ಸು ಬತ್ತಂಡು ವನಸ್ ಮನ್ಪರೆ ಪೋಚಿ ಒಂಜಿ ಗೈಟ್ ವನಸ್ ಮನ್ಪುಲ ಒಂಜಿ ಗೈಟ್ ಒತ್ತೊಂದು ಪುಲ ಮಲ್ಲಿಕ ದುಬೈದ ಕ್ಲೇಡ ಬೊಲ್ಲಿ ಕೇನುಡ್ಚಿ ಅವು ಬಂಗಾರ ತಂಡ ಡೈಮಂಡ್ ಉಲೈನೇ ಅತ್ತೆ ನವೀನ ಅಂದಿ ಕರೆಕ್ಟ್ ಬೊಲ್ಲಿ ಪುರ ಎಜಿನಲ್ ನಮ್ಮ ದಾದ ಪಾಡು ಬೊಕ್ಕಡಿ ಧನಂಜಯ ಮೂಲ್ಯ ವನಸ್ ಆಯ್ ಬೊಕ್ಕ ಪಾತೆರ್ವೆ ಅವು ವನಸಾಯರ ಒಂಜಿ ಕಮ್ಮಿ 15 ನಿಮಿಷ ಪೋಪುಜ ಹೆಂಗೆ 15 ನಿಮಿಷ ಒಂದು ಜನ ಕಮ್ಮಿ ಆಪುಜ ಚಾಲು ದೀಲವ ಬಂದ್ವನ್ ಪೊಚ್ಚಿ ಮೆಸೇಜ್ ಪಾಡ್ಜಿನ ಮಲ್ಲೆ ಚಾಲು ದಿಲ್ಲ ಸಂಪತ್ ಪೂಜಾರಿ ಸ್ಕಿಪ್ ಅಂದು ಬಣ್ಣದಲ್ಲೇರು ವನಸ ಸ್ಕಿಪ್ ಅನ್ಪಾರ ಬಣ್ಣದಲ್ಲೇರು ಸಂಪತ್ ಪೂಜಾರಿ ಸಂಪತ್ ಅನ್ನ ಸ್ಕಿಪ್ ಬಣ್ಣದಲ್ಲೇರು ವನಸನತೆ ಎಲ್ಲ ಅವೇ ಬನ್ಪಿನಿ ಬೊಕ್ಕ ವನಸ ಅನ್ಪಾಡಂದು ಭಲೇ ಮಾತಿರ್ಲ ಧನಂಜಯ ಓಕೆ ಭವ್ಯ ತಿಳ್ತಂದುಲ್ಲೇರು ನಾರಾಯಣ್ ಕುಲಾಲ್ ಬಿರಿಯಾನಿ ತಿಂಕ ಬಣ್ಣದಲ್ಲೇರು ಮಲ್ಲಿಕಾ ದುಬೈ ನವೀನ್ ಅನ್ನ ಕೆಲವು ಕಾಮೆಂಟ್ ಸ್ಕಿಪ್ಪು ಮಲ್ಪುವರು ಅಂದ ಅಂಚನ ಓಕೆ ಅವು ಪಕ್ಕ ಬರ್ಪಣದೆ ನವೀನನ್ನ ಕೆಲವು ಕಾಮೆಂಟ್ ಸ್ಕಿಪ್ ಮಲ್ಪರು ರಕ್ಷನ್ ಕುಲಾಲ್ ತಿಳ್ತಂದುಲ್ಲೇರು ಯಾನ್ ದಾದ ಸ್ಕಿಪ್ ಮಾಡ್ತೆ ತೂಕೊಂತುಲೆ ಮಲ್ಲಿಕಾದಾಗಲೇ ಬುಲ್ಲಿ ಸಂಪತನ ಇರ್ನ ವನಸ್ಸ ಆಂಡೆ ಬಲೆ ವನಸ್ಗೆ ಕೋರಿ ಕಾಜಿ ಪೂನು ಪನೊಂದುಲ್ಲೇರು ಅಚ್ಚ ಓಕೆ ಅರ್ನ ಮೆಸೇಜ್ ಸ್ಕಿಪ್ ಮಾಡ್ತೀನಿ ಅಂದಂದು ಸಾರಿ ನಾರಾಯಣ್ ಕುಲಾಲ್ ಉಲ್ಲ ಒಂತೆ ಬಿರಿಯಾನಿ ಮಲ್ತೊಂದುಲ್ಲ ಅಂಚ ಲೇಟ್ ಆವೊಂದುಂಡು ಇಜ್ಜಿ ನಿಕುಲು ಬರೋಡುಪ್ಪ ನಿಕುಲು ಬಿರಿಯಾನಿ ಮನ್ಪರೆ ಪೋಚಿ ಸಂಪತ್ತನ್ನೇ ಪಣಂದ್ರೆ ಮಲ್ಲಿಕಕ್ಕನ ಜಾಸ್ತಿ ಕೇನೊಡ್ಚಿ ಈರು ಒಂತೆ ಆಕ್ಟಿವ್ ಉಪ್ಲೆ ಎಂದು ಬಂಡೇರು ಪ್ರಮೋದ್ ಕುಲಾಲ್ ದುಬೈಡ್ ಬೆಚ್ಚ ಕಮ್ಮಿ ಆತುಂಡ ಏಕೇಂಡೇರು ಬೆಚ್ಚ ಬಯ್ಯನ ಕಮ್ಮಿ ಆಪುಂಡು ಆ ತುಪ್ಪುಜಿ ಪಗೆಳ್ಳಿ ಜಾಸ್ತಿ ಇಪ್ಪುಂಡು ಬೆಚ್ಚರ್ದು ಜಾಸ್ತಿ ಹ್ಯೂಮಿಡಿಟಿ ಇಪ್ಪುಂಡು ಸೊ ಪೂರ ಬೆಗರುಂಡು ಆತೆ ದುಬೈಡ್ ಬರ್ಸ ಜಾಗ ಏನಂದ್ರೆ ದುಬೈಡ್ ಬರ್ಸಾರ್ ಪುಜಿ ನಾರಾಯಣನ್ನ ತಿನ್ಪಿನೆಟೆ ಉಲ್ಲೆರ ಅಂದಿ ಅವೇ ಪಂಡ್ರೆ ಆಪುಜಿ ಯಾರು ತಿನ್ನೊಂದು ಉಲ್ಲೆರ ಮಲ್ತೊಂದು ಉಲ್ಲೆರ ದಾದ ಅಂದು ಗೊತ್ತಾಪುಜಿ ಬನ್ನಿ ಜನರೇ ಲೈಕ್ ಕೊಟ್ಟು ಹೋಗಿ ನಾರಾಯಣ ಕುಲ ವಿಮಲಕ್ಕ ಗೊಂಜಿ ನಮಸ್ಕಾರ ಬನ್ನಿ ವೇದಕ್ಕ ಲೆತ್ತೊಂದುಲ್ಲೇರು ಹಲೋ ವೇದಕ್ಕ ಹಲೋ ವಿಮಲಕ್ಕ ಎಂಚೊಲ್ಲರು ನಮಸ್ಕಾರ ನಿಕ್ಲೇಗ್ ಪೂರ
ಸಂಪು ಅನ್ನ ಇರೆಗೆ ಜೋರು ಉಂಡೆ ಮರಲು ಅಂದಕ್ಕೆ ಏನಂದಿಲ್ಲೇರು ಮಲ್ಲಿಕಕ್ಕ ಅವು ಎಂಕ್ಲೆ ಗೊತ್ತಾಗ್ಜಿ ಸಂಪು ಅಣ್ಣನೇ ದಾಲ ಪನೋಡ ಅಪ್ನೈಕ್ ರಕ್ಷಣ್ ಕುಲಾಲ್ ಪಿಂಕಿ ಅಕ್ಕ ಕಾಲ್ ಮಲ್ತೆ ಬಂಡೇರು ಓಕೆ ಹರ್ಷಕ್ಕ ಹೊಡೆ ಪೋಯರು ಸಂಪತ್ ಅನ್ನೆ ಮಲ್ಲಿಕ ಅಕ್ಕನ ಲೈವ್ ಇಜ್ಜೆ ಎಂದಕ್ಕೆ ಏನಂದಿಲ್ಲೇರು ಮಲ್ಲಿಕಕ್ಕ ಎತ್ತೆ ಮಲ್ಪೋಚವೆ ಲೈವ್ ಒಂಜಿ ಒಂತೆ ಬೊಕ್ಕ ಮನ್ಪ್ಲೆ ಅನ್ನ ಬರ್ಪೆ ಎನ್ನ ಒಂಜಿ ಮುಲ್ಪ ಆದ್ ಬೊಕ್ಕ ಮನ್ಪ್ಲೆ ಈರು ಮೂಲಿತ್ತಡ ಒಂದು ಎಡ್ಡೆ ಆಪ್ನೆ ಎಂಕ್ಲ ನಾರಾಯಣ್ ಕುಲಾಲ್ ವಿಮಲಕ್ಕ ಉಲೈ ಪೋಯರು ಈರು ಹೆಲೋ ಪನ್ನಗನೆ ಪ್ರಮೋದ್ ಕುಲಾಲ್ ಮಲ್ಲಿಕಕ್ಕ ಇಂಚ ಉಳ್ಳಾರು ಎಂದಕ್ಕೆ ಏನಂದಿಲ್ಲೇರು ನಾರಾಯಣ್ ಕುಲಾಲ್ ಕಾಲು ದೆತ್ತೆರ ಪಿಂಕಿ ಅಕ್ಕ ನಾರಾಯಣ್ ಕುಲಾಲ್ ಪ್ರಮೋದ್ ಅನ್ನ ಇಂಚ ಉಳ್ಳಾರು ಅಂದಕ್ಕೆ ಏನಂದಿಲ್ಲೇರು ರಕ್ಷಣ್ ಕುಲಾಲ್ ದೆತ್ತಲು ಅಲ್ನ ಕಾಲಿಗೆ ಎಂದು ಪನೊಂದುಲ್ಲೇರು ಅಂದ ಮಲ್ಲಿಕ ದುಬೈ ಒಂದು ಲೈವ್ ಸಂಪನ್ನ ಬಲ್ಲಿ ನಾಲ್ ಕಮೆಂಟ್ ಮಲ್ಪೆರೆ ಆತ ಅತ್ತ ಇರು ಬರ್ಪುನಿ ನಾಲ್ ಕಮೆಂಟ್ ಮಲ್ಪೆರೆ ಬರ್ಪುನಿ ಅಂದು ಬರೋಡು ಮಸ್ತ್ ಕಮೆಂಟ್ ಬರೋಡು ಪ್ರಮೋದ್ ಕುಲಾಲ್ ಆ ಸೌಖ್ಯ ಈ ನಾರಾಯಣನ್ನ ರಕ್ಷಣ್ ಕುಲಾಲ್ ಎನ್ನ ಇರ್ನೂದನೆ ಕಮೆಂಟ್ ಪೊಕ್ಕಡೆ ಸುಳ್ಳು ಆ ತಾಯಾರ ಸಾಧ್ಯ ನಿಜ್ಜಿ ನಾರಾಯಣ್ ಕುಲಾಲ್ ಟ್ರಯಾಂಗಲ್ ಕೂಕಿ ದೂರ ಪೋಯಿರು ಅಂದಕ್ಕೆ ಏನೊಂದುಲ್ಲೇರು ಅಂದು ಮಾರೆ ಅಕ್ಕಳು ಪೂರ ಓದ್ಲೇರು ಪಕ್ಕ ಮೆಸೇಜ್ ಪಾಡೋಡೊಂದು ಒಂದು ಇತ್ತು ನಿಂಗೆ ಮಾತೆಲ್ಲ ಸಂಪತ್ತನ್ನೇ ಮಲ್ಲಿಕಾಪ ಅಂತ ಹೇಳ್ತಂದುಲ್ಲೇರು ತುಕ ಅಂತ ಪಕ್ಕ ಮೆಸೇಜ್ ಪಾಡಲಿ ಎಂಕ ಓದರೆ ಯಾರವಿಲ್ಲ ಎಂಚ ಮೆಸೇಜ್ ಪಾಡಲಿ ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರು ಪ್ರಮೋದನ್ನ ಅದಕ್ಕೆ ಏನಂದುಲ್ಲೇರು ಮಾತೆಲ್ಲ ಸಂಪತ್ತನ್ನಗಳ ಹಾಯ್ ಪಲ್ಲೆ ಅವರ ಮಾತೆಲ್ಲ ಸಂಪತ್ತನ್ನಗಳ ಹಾಯ್ ಪಲ್ಲೆ ಅಂದಿ ಕಪ್ಪು ಒಲ್ಲೇರಿ ಕೋಡೆ ಕಪ್ಪು ಇತ್ತೀರಿ ಇನ್ನು ಕಪ್ಪು ಲೆಜ್ಜಿ ಕೆಂಪು ಲೆಜ್ಜಿ ಮಲ್ಲಿಕದು ಬಾಯ್ ಬನ್ನಿ ಜನರೇ ಎಂದು ಬನೊಂದುಲ್ಲೇರಿ ಬನ್ನಿ ಜನರೇ ನಾರಾಯಣ್ ಕುಲಾಲ್ ನಂಬರ್ ಆಂಡ್ ಯಾನು ಉಳ್ಳ ರಕ್ಷನ್ ಹರ್ಷಿತ ಕುಲಾಲ್ ಕಪ್ಪುನು ಲೆಪ್ಪುಲೆ ನಾಲ್ಕು ಲೆಪ್ಪೆ ರಾಪು ಜತೆ ಲೈವ್ಡ್ ಅಕ್ಕಲಾದೆ ಬರೋಡು ಅಕ್ಕಳಿಗೆ ನೋಟಿಫಿಕೇಶನ್ ಪೋಪುನು ಬರೋಡು ಅಕ್ಕಳು ನಾರಾಯಣ್ ಕುಲಾಲ್ ಕಪ್ಪು ಇನಿ ಇಜ್ಜೇರಿ ಮಲ್ಲಿಕ ದುಬೈ ಲೈಕ್ ಕೊಟ್ಟು ನವೀನ ನನ್ನ ಲೈವಿಗೆ ಸಪೋರ್ಟ್ ಮಾಡಿ ಕರೆಕ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಮಲ್ಲಿಕಕ್ಕ ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ರಕ್ಷಣ್ ಕುಲಾಲ್ ಓದರೆ ಒಂದಿನ ಅಂಚಿನ ಯಬ್ಬ ಅಂಚತ್ತೆ ಅಲ್ಪ ನೀನು ಓದರೆ ಆವಡು ನಾರಾಯಣ್ ಕುಲಾಲ್ ಪ್ರೀತಿ ಅಕ್ಕಲ ತೋಜ್ಜೇರು ಪಂಡ ಎಂಜಿನ ಗೊತ್ತುಂಡ ಓದರೆಲ್ಲ ಆವಡು ಪಂಡ ಪಕ್ಕ ಮೆಸೇಜ್ ಪಾಡೋಡು ರಕ್ಷಣ್ ಕುಲಾಲ್ ಅವು ನಂಬರ್ 1 ದಾದೆ ಎಂದಕ್ಕೇನದುಲ್ಲೇರು ನಾರಾಯಣ್ ಕುಲಾಲ್ ರಕ್ಷಣ್ ಲೆಪ್ಪುಲೆ ಕಪ್ಪುನು ಅಂತ ಪಣದುಲ್ಲೇರು ಮಲ್ಲಿಕ ದುಬೈ ಲೆಪ್ಪೆರೆ ಮಲ್ಲಿಕ ಇಜ್ಜಿ ಜಿಂಡ ಯಾನು ಲೆತ್ತುದುವೆ ಎಂದು ಪಂಡೇರು ಲೆಪ್ಪೆರ ಮೈಕ ಇಜ್ಜಿ ಇಜಿನ ಲೆತ್ತುದುವೆ ಪಂಡೇರು ನಾರಾಯಣ್ ಕುಲಾಲ್ ಇರ್ನ ಬೆಸ್ಟ್ ಫ್ರೆಂಡ್ ಅತ್ತ ಕೋಡೆದ ಅಂತ ಪಂಡೇರು ಅಂದಿ ಕೋಡೆಡ್ಡೆ ಪಾತೆರು ಅಂತೀರು ಸಂಪತ್ತನ್ನ ಮೆಸೇಜ್ ಮನ್ಪುಲೆ ಅಂತೆ ಮಾತಿರ್ಲ ಮಲ್ಲಿಕಕ್ಕ ನಾರಾಯಣ್ ಕುಲಾಲ್ ರಕ್ಷಣ್ ಕುಲಾಲ್ ಏರ್ ಮತ ಉಳ್ಳಾರು ಸರಿತಾ ನವೀನ್ ಬಕ್ಕೊಂಜೇರು ಪೂರ ಉಳ್ಳೇರು ಪೂರ ಮೆಸೇಜ್ ಪಾಡೊಂದು ಪ್ಲೇ ನಾರಾಯಣ್ ಕುಲಾಲ್ನ ಮೆಸೇಜ್ ಬಾರಿ ಕಮ್ಮಿ ಬರೊಂದುಂಡು ಪ್ರಮೀಲಕ್ಕ ದಾನೆ ಇಜ್ಜೇರು ರಕ್ಷಣ್ ಕುಲಾಲ್ ಕಪ್ಪುನು ಲೆಪ್ಪೆರೆ ಕತ್ತಲೆಗೆ ತೋಜ್ಜಿರು ಅವು ಸೋಕಾತನು ಅವೆಡ್ಡೆ ಆತನು ಕಪ್ಪುನು ಲೆಪ್ಪೆರೆ ಕತ್ತಲೆಗೆ ತೋಜ್ಜದ ಎಡ್ಡೆನ್ ಹರಿಜೋನ್ ಒಂಜಿ ಬತ್ತ ಹಾಯ್ ಬಂದು ಪೋತೆ ಓಲ್ಲೆಂದು ಇಜ್ಜಿ ಮಲ್ಲಿಕ ದುಬೈ ಡೈಮಂಡ್ಗೆ ಕಣ್ಣು ಬೂರ್ದುಂಡು ಜಾಗ್ರತೆ ನವೀನನ್ನ ಅಂದಿ ನನ್ನಂತ ಜಾಗ್ರತೆ ಅನ್ಬಿಡಾಪು ಉಲಾದೀಪೇನು ಬೊಕ್ಕ ನಾರಾಯಣ್ ಕುಲಾಲ್ ಪಾಪ ರಕ್ಷಣ ಅಂಚ ಪನ್ಪುನ ಇರು ಸಂಪತ್ತನ್ನಕ್ಕೆ ಏನಂದ್ರೆ ಇರೇಗ ದಾದೆ ಕಜಿ ಪೂಂದು ಎಂಕ್ ಮನೋಳಿ ಚಿಲ್ಲಿ ಮಂತದಿನಿ ಮಲ್ಲಿಕ ದುಬೈ ಸಂಪು ಅನ್ನ ಎಂಚ ಉಳ್ಳಾರು ಅಂದಕ್ಕೆ ಏನಂದ್ರೆ ನಾರಾಯಣ್ ಕುಲಾಲ್ ಎಂಕುಲು ಕಂಡು ನೀ ನವೀನನ್ನ ಇಲ್ಲಾಗ ಬರ್ತದು ಎನ್ನ ಚೈನನು ಒಂದು ಬಂಡೇರು ಇರ್ನ ಚೈನನ ಎನ್ನ ಚೈನ್ ದುಬಾಯ್ಡುಂಡು ಓಡೆ ಕಂಡುನು ಐಕೆ ನಾನು ಇಲ್ಲದ ಲೊಕೇಶನ್ ಪರ ಕೊರ್ಪುಜಿ ನಿಕ್ಲೆಗೆ ನಾರಾಯಣ್ ಕುಲಾಲ್ ಇನಿ ದಾನೆ ರಿಂಗ್ ಲೈಟ್ ಇಜ್ಜಿ ನವೀನನ್ನ ಅಂತ ರಿಂಗ್ ಲೈಟ್ ಉಂಡು ಅಂಚಿಡುಂಡು ಇಂಚಿರ್ತದಿತ್ತೆ ಅವೇ ಮಗರ್ ನೀವರ ಲೈಟ್ ಕಮ್ಮಿ ಆಪುಂಡ ಲೈಟ್ ಇಜ್ಜತ ಯಾವತ್ತ ಕನ್ನಡ ಕೊಡು ತೋಜಿಂದ ಸಂಪತ್ತನ್ನು ಯಾವಿ ಇದು ಮಾಡೋದಿಲ್ಲ ಅದೇ ಲೈಟ್ ಯಾವ ಒಂದು ಪಂಪಿನ ಯಾವ ಓಕೆ ಸಂಪತ್ತನ್ನು
ನಾರಾಯಣ ಕುಲಾಲ್ ಇಜ್ಜೆ ಕುಸಾಲ್ ಮಲ್ತೀನಿ ಮನೊಳ್ಳಿ ಉಪ್ಪು ಕರೆಯಿಂದ ಚಿಲ್ಲಿ ಪಾಡ್ದಿನಿ ಎಂದು ಬಂಡಾರು. ನಾರಾಯಣ ಕುಲಾಲ್ ಇನ್ನೀ ಸಮ ಉಂಡು ಕ್ಲಾರಿಟಿ. ಓಕೆ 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 ಥ್ಯಾಂಕ್ ಯು. ಮಲ್ಲಿಕಾ ದುಬೈ ಲೊಕೇಶನ್ ಕೊರೊಚ್ಚಿ ಕಲ್ವೇರು ಉಳ್ಳೇರು ಜಾಗ್ರತೆ ಎಂದು ಮನೊಂದುಲ್ಲೇರು. ನಾರಾಯಣ ಕುಲಾಲ್ ಮಲ್ಲಿಕಕ್ಕ ದೂರ ಪೋಯಾರು. ಹರ್ಷಿತಾ ಕುಲಾಲ್ ದಾಲ ಸ್ಟ್ರೈಪ್ ಅಲ್ಲಿ ಹೌದದು ಸ್ಟ್ರೈಪ್ ಅಲ್ಲಿ. ರಕ್ಷಣ್ ಕುಲಾಲ್ ಓ ಇನ್ನಿ ಹೇರ್ ಕಟ್ ಮಲ್ದರತೆ ಇಜ್ಜಪ್ಪ ಅವು ಯಾನು ಮೀದು ಚೂರು ಬರ್ಚಿ ಆತ ಆ ಬರ್ಚಿ ಜಿಂದಂಚ ಒಪ್ಪುಂಡು ಬರ್ಚಿನ ಒಂಚೂರು ಅಡಿನಿ ಕುಲ್ಲುಂಡು ಮೀದೇನು ಏಪಲ ಬರ್ಚುಜಿತ್ತೆ ಲೈವ್ ಬರ್ಪಿನ ಬರ್ಚಿನಿ ಜಿನ ರಾತ್ರಿ ಬರ್ಚುಜಿ ಅನು. ನಾರಾಯಣ ಕುಲಾಲ್ ಮಲ್ಲಿಕಕ್ಕ ಎಂಕ್ ಪನ್ನಿ ಅತ್ತತೆ ಎಂದು ಬಂಡೇರು. ಮಲ್ಲಿಕಾ ದುಬಾಯ್ ಉಲ್ಲೆ ಪನದುಲ್ಲೆ. ನಾರಾಯಣ ಕುಲಾಲ್ ಸ್ಟೋರಿ ಎಂದು ಬನ್ನಿ ಸ್ಟೋರಿ ದಾದ ಪನ್ಪಿನಿ ನಿಕುಲ್ದಲ್ಲ ಕೇಂದ್ರ ಕೋಡೆಂಚಿನ ಡಯಟ್ದ ಬಗ್ಗೆ ನಾರಾಯಣ ಕುಲಾಲ್ ಕೇನೊಂತೀರು ದಲ್ಲ ಕೇಂದ್ರ ಎತ್ತನ ಕೇಳಿ ನಾನು ಪನ್ಪೆ. ಮಲ್ಲಿಕಾ ದುಬೈ ನಾರಾಯಣನಾಗ ಇರೆಗ್ ಅತ್ತು ಕಲ್ವೇರೆಗ್ ಚೈನ್ ಕಂಡು ನಕ್ಲೆಗ್ ನಾರಾಯಣನ ಇರೆಗತ್ತು ಏರು ಚೈನದ ಮಿತ್ತು ಕಣ್ಣದೀತೀರ ಆರು ಓಡೆ போயிரு ಕಣ್ಣದೀದು ಸಂಪತ್ತನ್ನೇ ಬತ್ತೇರು ಮಲ್ಲಿಕಕ್ಕನ ದಾದೆ ಕಜಿಪು ಅಂದು ಕೇಂಡೇರು. ನಾರಾಯಣ ಕುಲಾಲ್ ಸರಿತಕ್ಕ ದೂರ ಪೋಯೇರು ಅಂದು ಕೇಂಡೇರು. ಮಲ್ಲಿಕಾ ದುಬೈ ಸಂಪು ಅನ್ನ ಕಜಿಪ್ಪು ಆತು ಜಾವಂದಾತೆ ಬಂಡೇರು. ವಾಸುಜಯ ಮಲ್ನಾಡ್ ಚಾನೆಲ್ ಲೈಕ್ ಡನ್ ಎಂದು ಪಣಂದುಲ್ಲೇರು. ಹಾಯ್ ವಾಸುಜಯ ಥ್ಯಾಂಕ್ ಯು ಫಾರ್ ಕಮಿಂಗ್. ನಾರಾಯಣ ಕುಲಾಲ್ ಡಯಟ್ ಪ್ಲಾನ್ ಪಲ್ನಿ ಪಣಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಅಪ್ಪು ಶೆಟ್ಟಿನ ಸ್ಟೋರಿ ಪಲ್ನಿ. ವಾಸುಜಯ ಮಲ್ನಾಡ್ ಹಾಯ್ ಪಣಂದುಲ್ಲೇರು. ವಾಸುಜಯ ಮಲ್ನಾಡ್ ಕನ್ನಡವಾ? ಓಕೆ ಓಕೆ. ಹೇಗಿದ್ದೀರಿ ನೀವು? ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ? ನಮ್ಮದು ಊಟ ಆಯಿತು. ನಮಗೆ ಮನೋಲಿ ಸುಕ್ಕ. ನಿಮಗೆ ಎಂಥದ್ದು? ನಿಮಗೆ ಒಂದು ಬ್ಲೂ ಕೊಡುವ. ನಿಮ್ಮದು ಚಾನೆಲ್ ಉಂಟಲ್ಲ, ನಿಮ್ಮ ಚಾನೆಲ್ ನಾನು ನೋಡ್ತಾ ಇರ್ತೇನೆ. ವಾಸುಜಯ ಮಲ್ನಾಡ್ ಚಾನೆಲ್ ಅವರದ್ದು ಚಾನೆಲ್ ಉಂಟು. ಯಾರಿಗಾದರೂ ಅವರ ಚಾನೆಲನ್ನು ನೋಡಿ ಅವರನ್ನು ಇಷ್ಟ ಮಾಡಬಹುದು, ಅವರಿಗೆ ನಿಮ್ಮ ಬಲ ಕೊಡಬಹುದು. ವಾಸುಜಯ ಮಲ್ನಾಡ್ ಚಾನೆಲ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಮಲ್ಲಿಕಕ್ಕ ದುಬಾಯ್ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಿದ್ದಾರೆ. ಮಲ್ಲಿಕಕ್ಕನವ್ರದ್ದು ಒಂದು ಚಾನೆಲ್ ಉಂಟು, ಅವರ ಸಹ ವಿಡಿಯೋ ನೋಡಿ ಅವರಿಗೆ ಸಹ ಬಲ ಕೊಡಿ. ಮತ್ತು ವಾಸುಜಯ ಮಲ್ನಾಡ್ ಚಾನೆಲ್ ನಾನು ಚೆನ್ನಾಗಿದ್ದೀನಿ ಅಂತ ಹೇಳ್ತಿದ್ದಾರೆ. ರಕ್ಷಣ್ ಕುಲಾಲ್ ಎಂಕು ಪನಂಬೂರ್ಗೆ ಪೋಯಿನ ಪಲ್ನೆ ಅವಗೊತ್ತು ಜಿಂಕ್. ನಾರಾಯಣ ಕುಲಾಲ್ ಆಯ್ ಪನ್ಪೆ ಇತ್ತ ಸ್ಟೋರಿ ಎಂದು ಬಂಡೇರಿ. ವಾಸುಜಯ ನೀವು ಹೇಗಿದ್ದೀರಾ? ನಾವು ಸೂಪರ್. ನೀವು ಬಂದದ್ದು ನಮಗೆ ಖುಷಿ ಆಯಿತು. ನಮ್ಮ ಕಡೆಯಿಂದ ನಿಮಗೆ ಒಂದು ನಮಸ್ತೆ. ವಾಸುಜಯ ಮಲ್ನಾಡ್ ಚಾನೆಲ್ ಡೈಲಿ ಬನ್ನಿ. ನಾವು 8:30 ಗಂಟೆಗೆ ಲೈವಲ್ಲಿ ಇರ್ತೇವೆ. ಡೈಲಿ ಬಂದು ಸ್ವಲ್ಪ ಸಪೋರ್ಟ್ ಮಾಡಿ ನಮಗೆ. ನಿಮಗೂ ನಾವು ರಜೆ ಇದ್ದಾಗ ಸಪೋರ್ಟ್ ಮಾಡ್ತೇವೆ. ಮತ್ತು ನಾರಾಯಣ ಕುಲಾಲ್ ಡಯಟ್ ಪ್ಲಾನ್ ಬನ್ನಿ ನವೀನನ್ನ ಪಣದುಲ್ಲೇರು. ಮಲ್ಲಿಕಾ ದುಬೈ ಬನ್ನಿ ಜನರೇ ಪಣದುಲ್ಲೇರು. ಡಯಟ್ ಪ್ಲಾನ್ ದಾಲಜ್ಜಪ್ಪ ಕಾಂಡೆ ಲಕ್ಕುನ್ನು ಚಾ ಬರ್ಪಿನಿ ಮಧ್ಯಾಹ್ನ ಒಣಸು ಅನ್ಪುನು ಬೈಯಡ್ ಚಾ ಬರ್ಪಿನಿ ರಾತ್ರಿ ಒಣಸು ಅನ್ಪುನು. ರಾತ್ರಿದ ಒಣಸು ಮತ್ತು ಬೇಗ ಮಂತನ ಭಾರಿ ಎಡ್ಡೆ ಆರೋಗ್ಯವು ಚಾನ್ಸ್ ಇತ್ತಿನಕಲು ಇಲ್ಲಡೆ ಇಪ್ಪುನಕಲು ಬೊಕ್ಕ ಒಂಚೂರು ಬೇಗ ಮಂತು ಕೊರ್ಪಿನಕಲು ಇತ್ತಂಡ ಎಂಕಲಂಚಿನ ಬ್ಯಾಚುಲರ್ ಎಬ್ಬರು ಆಪುಜಿ ಆಂಡಲ ಎಂಕುಲು ಅಡ್ಜಸ್ಟ್ ಮಂತದ್ದು ಹೋಂದಿಲ್ಲ. ಮಲ್ಲಿಕ ಸರಿಜ್ಜ ಕ್ಲಿಯರ್ ಇಜ್ಜಿ ಮೈಕ ಸರಿಜ್ಜ ಕ್ಲಿಯರ್ ಇಜ್ಜಿ ಬಂಡೇರು. ಮೈಕ ಸರಿ ಉಂಡಿ ಇತ್ತ ಬರಂದುಲ್ಲ. ವಾಸು ಮಲ್ನಾಡ್ ಚಾನೆಲ್ ಆಯ್ ರಕ್ಷಣ್ ಪಣಂದುಲ್ಲೇರು. ಯಾನಂಜೀರ್ನ ಮೆಸೇಜಿನ ಅನ್ಪಿನ್ ಮನ್ಪವರ ಅವು ಹೆಂಗೆ ಕವೇ ಎದುರು ತೋಜೊಂದುಂಡು ಅಂಚದು ಕನ್ಫ್ಯೂಸ್ ಆಪ್ನವ್ರ ಅವರ. ದೆಪ್ಪುಲ್ ಮಾರೆ ರಿಮೂವ್ ಓಕೆ. ಮೆಸೇಜ್ ಡಿಲೀಟೆಡ್ ಬೈ ನವೀನ್ ತುಳು ಬ್ಲಾಗ್ಸ್. ಓ ಅಂಚ ಡಿಲೀಟ್ ಆಪುನ ಸಾರಿ ಅವೇ ಗೊತ್ತು ಜಾನಿಂಕ್. ಹರ್ಷಿತಾ ಕುಲಾಲ್ ಬಲೆ ಪೂರ ಲೈವ್. ನಾರಾಯಣ ಕುಲಾಲ್ ಭವ್ಯಕ್ಕನ ಓಲ್ ಚಾನೆಲ್ ಭವ್ಯ ಚಾನೆಲ್ ಭವ್ಯಕ್ಕ ಓಡೆ ಪೋಯರು ಅನ್ಪಿನ್ ಮೆಸೇಜ್. ಓ ಸಾರಿ ಅನ್ಪಿನ್ ಮೆಸೇಜ್ ಮನೆ ಕಡೆ ಡಿಲೀಟ್ ಅಲ್ಲವು. 5 ಗಂಟೆಗೆ ನನ್ನ ಲೈವ್ಗೆ ಬನ್ನಿ ಎಂದು ಬಂದಿದ್ದೇವೆ. ಮಲ್ಲಿಗ ವಸು ಜಯರವರೇ ನಿಮ್ಮ ಲೈವ್ 5 ಗಂಟೆಗೆ ಆದರೆ ನಮಗೆ ಇಲ್ಲಿ 3:30 ಗಂಟೆ. ಸೊ ನಾವು 3:30 ಗಂಟೆಗೆ ಡ್ಯೂಟಿ ಇರ್ತದೆ ನಮಗೆ. ಡ್ಯೂಟಿಯಲ್ಲೆಲ್ಲ ಹಾಗೆಲ್ಲ ಬರಲಿಕ್ಕೆ ಆಗೋದಿಲ್ಲ. ಸೊ ಕ್ಷಮೆ ಇರಲಿ. ಅದೇ ಸಂಡೇ ದಿವಸ ಬರ್ತೇವೆ ನಾವು. ಸಂಡೇ ದಿವಸ 5 ಗಂಟೆಗೆ ನಾವು ಫ್ರೀ ಇರ್ತೇವೆ, ಬರ್ತೇವೆ. ಮತ್ತು 5:30 ನಮ್ಮ ಲೈವ್ ಚಾಲಾಗ್ತದೆ. ಆಯಿತಾ? ನೀವು ಸಹ ಬನ್ನಿ. ಮತ್ತು ಹರ್ಷಿತಾ ಕುಲಾಲ್ ಸೋ ಫಾರ್ ಲೈವ್ಗೆ ಪೋಯಿರು ಬಂಡೇರು.
ಹರ್ಷಿತ ಕುಲಾಲ್ ಸೊ ಲೈವ್ ಪೋಯರು. ಹರ್ಷಿತ ಕುಲಾಲ್ ಅರೆನ ಲೈವ್ ಉಳ್ಳೇರು ಅಂತ ಪಣದುಲ್ಲೇರು ಏರ್ನ ಆರ್ನ ಲೈವ್ ಉಳ್ಳೇರು ಏರ್ ಹರ್ಷಿತಕ್ಕ ರಕ್ಷನ್ ಕುಲಾಲ್ ಭವ್ಯ ಅಕ್ಕ ಲೈವ್ ಉಳ್ಳೇರು ಭವ್ಯ ಚಾನಲ್ ಮಂದೇರಾ ಅಂದ. ಓಕೆ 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 ನಾರಾಯಣ್ ಕುಲಾಲ್ ಚಾನೆಲ್ ಇದ್ದ ಪುದರ್ ಪನ್ನೆ ಬ್ರೋ ಅಂತ ಪಣದುಲ್ಲೇರು ಇತ್ತವರ ಎನ್ನ ಚಾನೆಲ್ ಕುಳ್ಳೇರ ಪನ್ನೆ ಮಾತೇರ ಬೊಕ್ಕ ಪೋಡಾಕಲು ಇತ್ತ ಪೋಚ್ ಪನ್ನೆ ನಮ್ಮ ಇನ್ನೊಂದು ಟಾರ್ಗೆಟ್ 5 ಲೈಕ್ದ ಆಪುಣ ತೂಕ ನಿಖಲ ಫ್ರೆಂಡ್ಸ್ ನಕಲ ಇಂಪ್ರು ಲೆಪ್ಪುಲೆವರ ಚಾನೆಲ್ದ ಪುದರ್ದಾದ ಪನ್ನಿ ಸೆಕ್ಷನ್ ಕುಲಾಲ್ ಈರು ಮನಿ ಪಂದೆ ಒಂದೇನು ತೂಲೆ ಪಂದ್ ಪಣದುಲ್ಲೇರು ಬೊಕ್ಕ ನಾರಾಯಣ್ ಕುಲಾಲ್ ಭವ್ಯಕ್ಕನ ಓ ಚಾನೆಲ್ ಮಾರ್ರೆ ಅಂತ ಪಣದುಲ್ಲೇರು ಅವಂಜಿ ಕಾರ್ಟೂನ್ ಚಾನೆಲ್ ದಾರ ಬತ್ತಿತ್ತಾರೆ ಅರ್ವೋಡಿ ಪೋಯರು ಮಲ್ಲಿಕಾ ದುಬೈ ನಾರಾಯಣನ್ನ ಹೊರ ಗೊಬ್ಬೆ ಪಾಡ್ಲೆ ಪೋವರ್ಚಿ ಬಂದು ಅಂದಂದು ನಾರಾಯಣನವರ ಈರು ಮ್ಯಾನೇಜರ್ ಅದೇ ಎಂಜಿನ ಗುರಿಕಾರೆ ಬೊಬ್ಬೆ ಆಡ್ಲೆ ಓರ್ಲ ಪೋಚಿ ಪಣದು ಸಂಪದನ್ನೇ ಪೋಯರ ಅಂದ್ಮೇಲೆ ರಕ್ಷನ್ ಅಂಚ ಪಂಡ್ರೆ ಬಲ್ಲಿ ಇಂದು ಪಣದುಲ್ಲೇರು ನಾರಾಯಣನ್ನೇ ಪೋವರ್ಚಿ ಇಂದು ಪಾಡ್ದಿರಿ ಹಬ್ಬ ಅಂಚ ಪಾಂಡ ಆಪುಂಡ ರಡ್ಡು ನೆರ್ದು ಪಾಡ್ಲೆ ಏರ್ಲ ಪೋಚಿ ಮೂಲೆ ಕುಳ್ಳೆ ಪಂಡದೆ ಬೊಕ್ಕ ರಕ್ಷನ್ ಕುಲಾಲ್ ಅರ್ನೆಟ್ 28 ಜನ ಉಳ್ಳೇರು ಅಂದ ಆ ಒಲಿ ನಮ್ಮೆಟ್ಲ ಕೋಡೆ ಅಂತ ಜಾಸ್ತಿ ಇತ್ತೀರಿ ನೀವು ಅಂತ ಕಮ್ಮಿ ಉಳ್ಳೇರು ತಾನೆ ರಕ್ಷನ್ ಕುಲಾಲ್ ಅರ್ನೆಟ್ 28 ಜನ ಉಳ್ಳೇರು ನಾರಾಯಣ್ ಕುಲಾಲ್ ಗುರಿಕಾರೆ ಅಂಚ ಮಲ್ಲೇಜ್ ಬಲೆ ಸರಿತಾ ನಾವಿ ನೋಡಿ ಪೋಯರು ಮೆಸೇಜ್ ಪಾಡೊಂದು ಪುಲೆ ಬೊಕ್ಕ ಒಂಜೇರ ಬತ್ತಿತ್ತೇರು ಕುಶಾಗರಗಡೆ ಪೋಯರ ಅಂದಕ ಹರ್ಷಿತಾ ಕುಲಾಲ್ ಉಳ್ಳೇರಿ ಮೆಸೇಜ್ ಪಾಡೊಂದು ಪುಲೆ ವಾಸುಜಯ ನೀವು ಇದ್ದಿದ್ರೆ ಮೆಸೇಜ್ ಮಾಡ್ತಾ ಇರಿ ಸ್ವಲ್ಪ ತುಂಬ ಹೆಲ್ಪ್ ಆಗ್ತದೆ ನಿಮಗೆ ಬ್ಲೂ ಕೊಟ್ಟಿದ್ದಲ್ಲ ಸಂಪತ್ತನ್ನೆಲ್ಲ ಹೊರಟ ಹೋಗಿದ್ದಾರಾ ಅಂತ ಕಾಣ್ತದೆ ವಾಸುಜಯ ಹರ್ಷಿತಾ ಕುಲಾಲ್ ಕೋಡೆ ಸಂಡೆ ಅತ್ತೆ ಬಂದಿಲ್ಲ ಅಂದಂದು ಕೋಡೆ ಸಂಡೆ ಒಂತೆ ಜನ ಇತ್ತೇರ ಅಂದು ಇನ್ನಿಲ್ಲ ಮಲ್ಲೇಜ್ ನಿಕ್ಲು ಬರೋ ಉಳ್ಳಾರ ಯಾವ ಪಾತೆರೊಂದು ಪ್ಲೇ ಒಟ್ರಾಸಿ ಮೇಯ್ನ್ ನಂಗೆ ಪಾತೆರೋಡು ಏತ್ ಜನ ಉಳ್ಳಾರ ಆತ ಪಾತೆರೊಂದೇ ಪುಡು ಅಪ್ಪ ಖುಷಿ ಆಪುಂಡು ನಿಕ್ಕಲು ಮೆಸೇಜ್ ಪಾಡೋದು ಇತ್ತಡೆ ನಾನು ಪಾತೆರೊಂದೇ ಪೊಕ್ಕಡಿ ಯಾರು ಬಲ್ಲೆ ಜೆಪ್ಪುಡ ಒಂದುಲ್ಲೇರು ಬಾಲೆ ಜೆಪ್ಪುಡ ಒಂದುಲ್ಲೇರಾ ಓಕೆ ಲೈವ್ ಉಪ್ಪರ ಬಲ್ಲೆವೇ ನಾರಾಯಣ್ ಕುಲಾಲ್ ಕೋಡೆ ಸಂಡೆ ಇನಿ ಮಂಡೇ ರಕ್ಷನ್ ಕುಲಾಲ್ ಎಲ್ಲೇ ಟ್ಯೂಸ್ಡೇ ಅನ್ನಂದು ಎಲ್ಲ ಅಂಜಿ ವೆಡ್ನೆಸ್ಡೇ ಐತಲ್ಲ ಥರ್ಸ್ಡೇ ಫ್ರೈಡೇ ಬೊಕ್ಕ ಕೂಡ ಸಾಟರ್ಡೆ ಬೈಯಾಡು 3 ಗಂಟೆ ನಮ್ಮ ಲೈವ್ ಉಂಡು ಇನಿ ಖಾಲಿ 2 ಗಂಟೆ ಎಲ್ಲ ಅಂಜಿ 3 ಗಂಟೆ ಅವ ಸೊ ಮಲ್ಲಿಕಾ ದುಬೈ ಊಟದ ವ್ಯವಸ್ಥೆ ಉಂಡು ಪಣದುಲ್ಲೇರಾ ಮುಂತಲೆ ಮಾತೆಲ್ಲ 9 ಗಂಟೆ ಮನಸ್ಸು ಬರ್ಪುಂಡು ನಿಕ್ಲೆಗ್ ಲೈವ್ ಡೇ ಹರ್ಷಿತಕ್ಕ ಕುಲಾಲ್ ತ್ರಿಷಾ ಓಲ್ಲೇರು ಅಂದಕ್ಕೆ ಏನೊಂದುಲ್ಲೇರು ಎಲ್ಲ ನಾಡುನು ಕೆಲವರು ಬತ್ತದು ಪೋತೇರು ಬೈಜೇರು ಬೊಕ್ಕ ಪ್ರಮೋದ್ ಅನ್ನಿಪುರ ಓಲ್ಲೇರು ರಕ್ಷನ್ ಕುಲಾಲ್ ಪೂರಾ ಮನಸ್ಸು ಮಲ್ತದ್ದು ಪೋವಡೊಂದು ವಿನಂತಿ ವೆರಿ ಗುಡ್ ನಾರಾಯಣ್ ಕುಲಾಲ್ ಊಟ ಎಲ್ಲಿ ಇಂದಕ್ಕೆ ಏನೊಂದುಲ್ಲೇರು ಹರ್ಷಿತಾ ಕುಲಾಲ್ ಬಾಲೆ ಬುಲಿಪ್ಪುವಲ್ ಎಂದು ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸಂಡೆ 3 ಗಂಟೆ ಓಕೆ ಹರ್ಷಿತಾ ಕುಲಾಲ್ ನಿಕ್ಲು ಮೆಲಾನೆ ಮೆಸೇಜ್ ದಯ ಪಾಡ್ನು ಅಂತ ಪಕ್ಕ ಪಾಡ್ಲಿ 2 ಕೌಂಟರ್ ಕೊಡ್ಲೆ ರಕ್ಷಣೆಗೆ ಕೃತಿಗೆ ಪುರ ಸಾರಿ ನಾರಾಯಣನ್ನ ಪುರ ಪ್ರಮೋದನ್ನ ಬೇಲೆಡ್ದು ಬೈದು ಜರ ಅಂದು ಇಜ್ಜಿ ಬತ್ತೇರು ಹಾಯ್ ಬಣ್ಣ ಧನಂಜಯನೇ ಬತ್ತೇರು ತಾಟಿ ಬಟ್ಲೆ ಹಾಯ್ ಬನ್ನಿ ಧನಂಜಯ ಮೂಲ್ಯ ಬತ್ತೇರು ಮಲ್ಲಿಕಾ ದುಬೈ ವಂತಿಗೆ ಉಂಡೆ ನವೀನನ್ನ ಮನಸ್ಸಿಗೆ ಒಂದಿಗೆ ವಂತಿಗೆ ಇಜ್ಜಿ ಅವು ನಮ್ಮ ಒಂಜಿ ಕುಲಾಲ್ ಫ್ಯಾಮಿಲಿ ಮೂಲು ದುಬೈಡ್ ಉಂಡು ಇತ್ತೆ ಒಂಜಿ ಗ್ರೂಪ್ ಮಂತದೇರಿ ಈರು ಉಳ್ಳಾರ ಗೊತ್ತು ಜೈಟ್ ಏನನ್ನ ಆ್ಯಡ್ ಮಂತೇರುವರಿ ಸೊ ಅಕ್ಕಲ್ಲ ಒಂಜಿ ಮೀಟಿಂಗ್ ಬರ ಆವೊಂದು ಉಂಡಿತ್ತೆ ನನ್ನ ಫ್ಯೂಚರ್ಗೆ ನಮ್ಮ ಒಟ್ಟಿಗೆ ಯಾಕಂದು ಸೊ ಆ ಗ್ರೂಪ್ಗೆ ಈರಿನ ಆ್ಯಡ್ ಮನ್ಪೊಳ್ಳಿ ಬಂಡ ನಂಬರ್ ಬೋರ್ಡ್ ಹಾಪನು ಸೊ ಈರು ತೂಲೆ ದುಬೈ ಫ್ಯಾಮಿಲಿ ಪಂಡೊಂಜಿ ಗ್ರೂಪ್ ಮಂದಿರು UAE ಫ್ಯಾಮಿಲಿ ಕುಲಾಲ ಫ್ಯಾಮಿಲಿ ಪಂಡದು ಪ್ರಮೋದ್ ಕುಲಾಲ್ ಬತ್ತೆ ಬಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಆಯ್ದನು ಬ್ರೋ ಬಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಇನಿಯರ್ನ ಪೋರ್ಚಿ ಜೆಪ್ಪೆರೆ ಅವಸ್ಥೆ ಉಂಡು ಕಾಂಡೆ ಪೋವಲಿ ಧನಂಜಯ ಮೂಲ್ಯ ಹಾಯ್ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ತ್ರಿಷಾ ಉಳ್ಳೇರು ಎಂದು ಪಂಡೇರು ಓಲ್ಲರು ಗಡಿ ಮೆಸೇಜ್ ಪಾಡೊಂದು ಪುಳ್ಳೆ ನಿಕ್ಲು ನಾಡು ಆಪಣ ನಿಕ್ಲು ಸರಿತಾ ಶೆಟ್ಟಿ ಬತ್ತೇರು ಹಾಯ್ ಅಕ್ಕ ಎಂಚ ಉಳ್ಳಾರು ಒಣಸಾಂಡೆ ದಾದೆ ಕಾಜಿಪೀರೆಗು ಧನಂಜಯ ಅನ್ನಗು ಜೈ ಎಂದು ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ 6 ವನಸ್ಸು ಪಂಡದು ನವೀನನ್ನ ಅಂದ 6 ವನಸ್ಸು ಪೋದು ಬರ್ತೀನಿ ಕರೆಕ್ಟ್ ಹಿತೇಶ್ ಕುಲಾಲ್ ಬತ್ತೇರು ಹಾಯ್ ಹಿತೇಶ್ ಕುಲಾಲ್ ಇರಗೊಂಜಿ ನಮಸ್ತೆ ಇರು ಸೌದಿಡುಳ್ಳಾರು ಎಂಕ್ಲ ಲೈವ್ಗೆ ಬರ್ತದೆ ಭಾರಿ ಖುಷಿ ಆಂಡು ಮಾತೆಲ್ಲ ಹಿತೇಶ್ ಕುಲಾಲ್ಗೆ ಹಾಯ್ ಪನ್ನೆ ನಾರಾಯಣ್ ಕುಲಾಲ್ ದನ್ನುಬ್ರು ಉನ್ನ ವನಸ ಆಂಡು ತೋಜುಂಡು ಮಲ್ಲಿಕಾ ದುಬೈ ಜೆಪ್ಪೆರೆ ಅಕ್ಲೇನ ಇಲ್ಲಗ ಪೋಲೆ ಪಜೆತ್ತ ವ್ಯವಸ್ಥೆ ಇಜ್ಜಿ ಪಜೆಸ್ ವ್ಯವಸ್ಥೆ ಉಂಡಿ ಭವ್ಯ ಪವಿ ಹಾಯ್ ಪಣೊಂದುಲ್ಲೇರು ಹಾಯ್ ಭವ್ಯ ಪವಿ ಎಂಚ ಉಳ್ಳಾರು ಸೌಖ್ಯನೇ ವನಸಾಡೆ ಎಂಕ್ಲ ಚಾನೆಲ್ಗೆ ಫಸ್ಟ್ ಬತ್ತಿನಂಡ
ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಚಾನೆಲ್ಗೆ ಸಪೋರ್ಟ್ ಮಲ್ತಜಾರಿಂದ ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ ಒಂಜಿ ಬಲ ಕೊರ್ಲೆ ಇಂಕ್ಲೆಗ್ ಅಂಚನೆ ಪೋದು ಕನೆಕ್ಟ್ ಆಲೆ ಧನಂಜಯ ಮೂಲ್ಯ ವನಸಾಂಡ್ ಬ್ರೋ ಬಣಂದುಲ್ಲೇರು ಮಲ್ಲಿಕಾ ದುಬೈ ಸೂಪರ್ ಬಣಂದುಲ್ಲೇರು ಸರಿತಾ ಶೆಟ್ಟಿ ಫಿಶ್ ಕರಿ ಬಣಂದುಲ್ಲೇರು ವಾವ್ ಓ ಫಿಶ್ ಅಕ್ಕ ಧನಂಜಯ ಮೂಲ್ಯ ಆಯ್ತೇಶ್ ಬಣಂದುಲ್ಲೇರು ರಕ್ಷಣ್ ಕುಲಾಲ್ ತ್ರಿಷಾ ಮಿತ್ತಗ್ ಬಿರಿಯಾನಿ ತಿಂದ್ರೆ ಪೋದಿತ್ತಲ್ಲ ಅಂದು ಕರೆಕ್ಟ್ ತೋಜು ನಂಚ ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಹಾಯ್ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಇಜ್ಜಿ ತ್ರಿಷಾ ಬೈಜ್ಜಾಲ ಪಣಂದುಲ್ಲೇರು ಮನ್ವಿತ್ ಪ್ರೊಡಕ್ಷನ್ ದಾರ್ ಬತ್ತೇರು ಜೈ ತುಳುನಾಡು ಹಾಯ್ ಮನ್ವಿತ್ ಅನ್ನ ನಮಸ್ಕಾರ ಎಂಚೋಲ್ಲರು ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಒಲ್ಲ ಸಪೋರ್ಟ್ ಮಲ್ತಿಜಾರಿಂದಂಡ ಹರ್ಷಿತಾ ಕುಲಾಲ್ ಹಾಯ್ ಪಣಂದುಲ್ಲೇರು ಬೆಂಜನ್ ಪದ ಪ್ರವೀಣ್ ಅನ್ನಿ ಬತ್ತೇರು ಅತ್ತ ಓ ಥ್ಯಾಂಕ್ ಯು ಪ್ರವೀಣ್ ಅನ್ನ ಎಂಚೊಲ್ಲರು ಮಲ್ಲಿಕಾ ದುಬೈ ಜೈ ಶ್ರೀರಾಮ್ ಪಣಂದುಲ್ಲೇರು ಸರಿತಾ ಶೆಟ್ಟಿ ಕಲ್ಲೂರು ಪಣಂದುಲ್ಲೇರು ಭವ್ಯ ಪಿವಿ ಭವ್ಯ ಅತ್ ಪ್ರವೀಣ್ ಅವೇಯಾನ್ ಅಂದು ಪಣಂದುಲ್ಲೇರು ಹಾಯ್ ಪ್ರವೀಣ್ ಅನ್ನ ಥ್ಯಾಂಕ್ ಯು ಇರು ಎಂಕಲ್ನ ಲೈವ್ಗೆ ಬತ್ತದು ಎಂಕಲ್ನ ಲೈವ್ದ ಇಂಜಿನ ಪೇರು ಶೋಭೆ ಮಿತ್ತು ಮಲ್ತಾರೆ ಶೋಭೆ ಮಿತ್ತು ಮಲ್ತಾರೆ ಹಿತೇಶ್ ಕುಲಾಲ್ ಸೆಕೆಟ್ ದಾಲ ಬಲ್ಲಿಯೇ ಮುಲ್ಪ ಅಂದು ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪ್ರಮಿಲಕ್ಕ ಮಿಸ್ ಆತೇರು ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಓ ಪವಿ ಬ್ರೋ ಹಾಯ್ ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ಹಿತೇಶ್ ಅನ್ನ ಎ ಸಿ ಆನ್ ಮಲ್ಪ್ಲೆ ಪಣಂದುಲ್ಲೇರು ಹಿತೇಶ್ ಅನ್ನ ಮಲ್ಲಿಕಕ್ಕಾಗ ಇರು ಕನೆಕ್ಟ್ ಆತಿಜ ಕನೆಕ್ಟ್ ಆಲೆ ಆರು ನಮ್ಮನೆ ದುಬೈ ಡುಪ್ಪುನು ಅರ್ನ ಚಾನೆಲ್ ಉಂಡು ನಾರಾಯಣ್ ಕುಲಾಲ್ ಲೈಕ್ ದುಂಬು ಪೋಪುಜಿದಾನೆ ಎಂದು ಪಣಂದುಲ್ಲೇರು ಅಂದಿ ಮಾತ ಮಂತೊಂದುಲ್ಲೇರಿಗೆ ತೂಕ ಬರು ಸರಿತಾ ಶೆಟ್ಟಿ ವನಸಾಂಡ ಏಕೇನಂದುಲ್ಲೇರಾ ಎನ್ನ ವನಸಾಂಡಕ್ಕ ನಾರಾಯಣ್ ಕುಲಾಲ್ ಬನ್ನಿ ಜನರೇ ಲೈವ್ಗೆ ಬನ್ನಿ ಸಪೋರ್ಟ್ ಮಾಡಿ ನಿಮ್ಮ ಮೆಸೇಜ್ ನಮಗೆ ಅತ್ಯಮೂಲ್ಯ ಏತ್ ಮೆಸೇಜ್ ಪಾಡುವರ ಆತ ಖುಷಿ ಆಪುಂಡು ಯಾನ್ ಪಕ್ಕ ಪಕ್ಕ ಓದೊಂದು ಪೋಪೆ ರಕ್ಷಣ್ ಕುಲಾಲ್ ಪೂರ ಲೈಕ್ ಬನ್ನಿ ಮನ್ವಿತ್ ಪ್ರೊಡಕ್ಷನ್ ಬ್ಲೂ ಟಿಕ್ ಕೊರ್ಪೆ ಓಕೆ ಮನ್ವಿತ್ ಪ್ರೊಡಕ್ಷನ್ ದಾರಿ ನೀ ಫಸ್ಟ್ ಬತ್ತೀನಿ ಸೊ ಅರೆಲ್ಲ ನಿಕ್ಕಳು ತೂದು ಅರೆಗ್ ಬಲ ಕೊರ್ಲೆ ನಾರಾಯಣ್ ಕುಲಾಲ್ ಸೌಮ್ಯ ಒಲ್ಲೇರು ಅಂದಕೇನೊಂದಿರು ಸೌಮ್ಯಕ್ಕ ಬರುವೇರು ತೂಕ ಆಯ್ತಾ ಒಂಚೂರು ವನಸದ ಟೈಮ್ ಆಯ್ತು ಅಂಚವಲ್ಲ ವನಸ್ ಆದ ಬರ್ಕ ಅಂದು ಕುಲ್ದೇರ ಅಂದು ನಾರಾಯಣ್ ಕುಲಾಲ್ ಗುರಿಕಾರೆ ಪನೊಂದುಲ್ಲೆ ಮಾತೆರ್ಲ ಲೈಕ್ ಮಲ್ಪ್ಲೇ ಪಂಡದು ಅವಂಜಿ ಲಿಖಿತನ್ನೇ ಹೊಡಿಪೋಯರು ಭವ್ಯ ಪವಿ ಪಣದುಲ್ಲೇರು ಹಾಯ್ ಕೃತಿ ನಿತೇಶ್ ಕುಲಾಲ್ ಕುಲ್ಲೆ ಬತ್ತೆ ಪಣದುಲ್ಲೇರು ಏ ಪೋಚಿ ಹಿತೇಶ್ ಅನ್ನ ಈರೊಂತೆ ಬರ್ತು ಉಪ್ಪುಲೆ ಮೂಲ ಮೆಸೇಜ್ ಪಕ್ಕ ಪಕ್ಕ ಪಾಡೋಡು ಮಾತೆರ್ಲ ಅಪ್ಪಗ ಖುಷಿ ಆಪುಂಡು ಈರ್ಪೋಚಿ ಉಂತುಲೆ ಅವೇ ವನಸ್ಪುರ ಪಕ್ಕ ಅನ್ಪ್ಲೆ ಮನ್ವಿತ್ ಪ್ರೊಡಕ್ಷನ್ ಸಪೋರ್ಟ್ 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 ಪಣದುಲ್ಲೇರು ಮಾತೆಲ್ಲ ಮನ್ವಿತ್ ಅನ್ನಾಗ ಸಪೋರ್ಟ್ ಮನ್ಪ್ಲೆ ಅರ್ನಲ್ಲ ಚಾನೆಲ್ ಉಂಡು ಯಾನ್ನ ಲೈವ್ ಆಯ್ಬೊಕ್ಕಬಹುದು ಸಪೋರ್ಟ್ ಮನ್ಪೆ ಎನ್ನಲ್ಲ ಚಾನೆಲ್ನ ವೀಡಿಯೋ ತೂವಂದು ಏರ್ಲ ಸಪೋರ್ಟ್ ಮಲ್ಪೊಚ್ಚಿ ಅವು ಮೈನಸ್ ಹಾಪುಂಡು ವೀಡಿಯೋ ತೂದು ಸಪೋರ್ಟ್ ಮನ್ಪ್ಲೆ ವನಸಾಂಡೆ ಕೃತಿ ಪಂದಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ಅನ್ನೆ ಧನಂಜಯ ಮೂಲ್ಯ ಆ ವಾ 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 ಪಣೊಂದುಲ್ಲೇರು ಅವು ಆಗ ಹಿತೇಶಿಗೆ ಬನ್ಯತ ನಾರಾಯಣ್ ಕುಲಾಲ್ ಆ ವಾ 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 ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಲಿಖಿತ ಎನ್ನಗಳ ಬಿರಿಯಾನಿ ಅತ್ತಿ ಎಂದು ಪಣೊಂದುಲ್ಲೇರು ಓ ಅಂದ ಅವೇ ಎಲ್ಲೋ ಅಗ್ಗೆಂದುಲ್ಲೇನ ಅಂದದ ಅಕ್ಲು ರಾಂಗ್ ಟೈಮ್ ಬಿರಿಯಾನಿ ಬಂದಿರು ಒಂದು 5 ಗಂಟೆ ಮಂತು ದೊಡ್ಡ ಎಟ್ಟೆತ್ತಿನ ನಾರಾಯಣ್ ಕುಲಾಲ್ ವನಸ ಆತಜಿ ಬಿರಿಯಾನಿ ಮಲ್ತೊಂದುಲ್ಲೇರು ಎಂದು ಪಣೊಂದುಲ್ಲೇರು ಬಲೆ ಇಲ್ಲಾಗ ಅಂದು ನನ್ನ ಏಪ ಬಿರಿಯಾನಿ ಮನ್ಪು ನಿಕ್ಲೆ ಒಂಚೂರು ಬೇಗ ಶುರು ಮನ್ಪರ ಎಳ್ಳೆತ್ತಿನ ಲಿಖಿತ್ ರಾಜ ಅಲ್ಲ ಅವೇನು ಕೇಂಡೇರು ಬತ್ತೇರಿತ್ತೆ ಲಿಖಿತ್ ರಾಜ ಹಾಯ್ ಪಂಡೇರು ಲಿಖಿತ್ ರಾಜ್ ಟಪ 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 ಒಂದು 10 ಮೆಸೇಜ್ ಪಾಡ್ಲೆ ಸರಿತಾ ಶೆಟ್ಟಿ ಅಕ್ಕ ಕೇನೊಂದುಲ್ಲೇರು ಪ್ರಮೀಲಾ ಒಳ್ಳೇರು ಎಂದು ಕೇನೊಂದುಲ್ಲೇರು ಪ್ರಮೀಲಕ್ಕ ಬೈಜ್ಜೇರಿನಿ ದಾದನ ಗೊತ್ತುಜ್ಜಿ ಜೋಕ್ಲೇಪುರ ಓದೆರುಂಡ ಕೋಡೆ ಚೂರು ಜ್ವರ ಉಂಡು ಎಂದು ಪಣೊಂದಿತ್ತೇರು ಭವ್ಯ ಪ್ರವೀಣನ್ನೇ ಬತ್ತೇರು ಇತ್ತ ಲೆಪ್ಪು ನೆಯ್ಯಿರು ಕೇನೊಂದುಲ್ಲೇರು ಇತ್ತ ಲೆಪ್ಪು ನೆಯ್ಯಿರು ಎಂದು ಬಿರಿಯಾನಿ ಆಯ್ಬೊಕ್ಕನ ಧನಂಜಯ ಕುಲಾಲ್ ನೆಟ್ವರ್ಕ್ ಇಜ್ಜಿ ಪಣೊಂದುಲ್ಲೇರು ನೆಟ್ವರ್ಕ್ ಉಂಡಪ್ಪ ಸರಿ ಉಂಡು ನಾರಾಯಣ್ ಕುಲಾಲ್ ಗಾಡಿ ಉಂಡತೆ ಬೇಗ ಬಲೆ ಅವ ಒಂಚೂರು ಪಂದ್ಯ ಅಂಚಾದ ಅಂತ ಯಾನೊಂಚೂರು ಪಾಡೊಂದು ಅದೆಲ್ಲ ಬೇಜಾರಿಜ್ಜ ನನಗೆ ಧನಂಜಯ ಮೂಲ ನೆಟ್ವರ್ಕ್ ಇಜ್ಜಿ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಗಾಡಿ ಉಂಡು ಅತ್ತೆ ಬೇಗ ಬಲೆ ನಾರಾಯಣ್ ಕುಲಾಲ್ ಮಾತೆರ್ಲ ಕಾಂಗ್ರೆಟ್ಸ್ ಪನ್ನೆ ಪ್ರವೀಣ್ ಅನ್ನಾಗ ಗಾಡಿ ದೆತ್ತೊಂದೇರು ಪೊಸತ ಕಾಂಗ್ರ್ಯಾಚುಲೇಷನ್ ಯಾನ್ ಭವ್ಯಾಗ ಮುರಣಿ ಪಂದಿತ್ತೆ ಪ್ರವೀಣ್ ಅನ್ನಾಗ ಇನಿ ಪಂಡ ಓಕೆ ಲೈವ್ ಕಾಂಗ್ರ್ಯಾಚುಲೇಷನ್ ದೇವಿರೆಡ್ಡೆ ಮನ್ಪಾಡು ಭವ್ಯ ಪ್ರವೀಣ್ ಥ್ಯಾಂಕ್ ಯು ಪಣೊಂದುಲ್ಲೇರು ಧನಂಜಯ ಮೂಲ್ಯ ಆಯ್ ಸರಿತಕ್ಕ ಪಣೊಂದುಲ್ಲೇರು ಎಂಚ ಉಳ್ಳಾರು ವನಸಾಂಡೆ ಪಂದಕೇನೊಂದುಲ್ಲೇರು ಧನಂಜಯ ಮೂಲ್ಯ ದಾದಾ ಸ್ಪೆಷಲ್ ರಕ್ಷಣ್ ಕುಲಾಲ್ ಭವ್ಯ ಒಳ್ಳೆ ರಕ್ಷಣನ್ನ ಈರೋಡೆ ಬೋದಿತ್ತಾರೆ ಈತ್ ಕೊಡ್ತು ಇರ್ನ ಮೆಸೇಜ್ ಬರೋಡು ರತ್ ಹರ್ಷಿತಕ್ಕನ ಮೆಸೇಜ್ ಬರೋಡು ಏನು ಇಜ್ಜಾರ ನಿಕುಲು ಲೈವ್ ಓಲ್ಲಾರ ನಿಕುಲು ನಾರಾಯಣ್ ಕುಲಾಲ್ ಆರೋಗ್ಯಕ್ಕೆ
ಹಾನಿಕಾರಕ ಅಂತ ಪನೊಂದುಲ್ಲೇರು. ಅವು ನೀರು ಬನ್ನದಲ್ಲ ಪೂಜಿ ಯಾನ್ ಮಲ್ತೊಂದುಲ್ಲೆ ಎಂದು ಪನೊಂದುಲ್ಲೇರು ದಾದ ಮಲ್ಕೊಂಡು ಪ್ರವೀಣಣ್ಣಿ ಆರು ಬಾಲೇಜ್ ಎಪ್ಪುಡ ಒಂದುಲ್ಲೇರು ಎಂದು ಪನೊಂದುಲ್ಲೇರು. ಓಕೆ ಮಲ್ಲೇಜ್ ಬಾಲೇಜ್ ಎಪ್ಪುಡದಾದ ಬರ್ರೆ ಬನ್ನೆ ಲೈವ್ ಅವೇ ರಕ್ಷಣ್ ಕುಲಾಲ್ ಈರು ಎಂಚಿನೇ ನಾರಾಯಣ ಕುಲ ಓಯ್ ಮಲ್ಲಿಕಕ್ಕ ಪನೊಂದುಲ್ಲೇರು. ಲಿಖಿತ್ ರಾಜ್ ಹಾಯ್ ಪನೊಂದುಲ್ಲೇರು. ಲಿಖಿತ್ ರಾಜ್ ಖಾಲಿ ಪಾಲಿ ಹಾಯ್ ಕಡಪುನ ಯಾವಣೆ ಒಂಜಿ ಎರಡು ಪಾತೆರ್ಲಿ ಇರ್ನ ಪಾತೆರೆಗೆ ಇಂಕುಲು ಕಾತು ಕುಲ್ದ. ಪ್ರವೀಣಣ್ಣಿ ಬರ್ಪೇರು ಪನೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಹಾಯ್ ಪನೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಹಾಯ್ ಪ್ರವೀಣಣ್ಣ ಪನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ವಿಡಿಯೋ ತೂದು ಗಿಫ್ಟ್ ಕೊರ್ಲೆ ಪನೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಹೆಲೋ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಕುಸಲಿಯ ನವೀನಣ್ಣ ಅಂತ ಪನೊಂದುಲ್ಲೇರು. ಮಲ್ಲಿಕಕ್ಕಾಗ ಮನ್ವಿತ್ ಅನ್ನಾಗ ಬೊಕ್ಕ ಹೊಸ ಚಾನೆಲ್ ತಗೊಳ್ಳಿ ಏರುಳ್ಳೇರು ಅಕ್ಲೆ ಪೂರ ನಿಕ್ಳು ಗಿಫ್ಟ್ ಕೊರ್ಲೆ. ಅಪ್ಪು ತುಳು ವ್ಲಾಗ್ಸ್ ಬರ್ತೀರ ಆಯ್ ಅನ್ನ ಎಂಚ ಉಳ್ಳಾರು ಪಂದು ವೆಲ್ಕಮ್ ಟು ಲೈವ್ ಅಪ್ಪು ವ್ಲಾಗ್ಸ್ ಲೈಕ್ ಕೊರ್ಲೆ ಈರೆಂಚ ಉಳ್ಳಾರು ವನಸಾಡೆ ಇರ್ನ ನಾರಾಯಣ್ ಕುಲಾಲ್ ಪ್ರಮೋದ್ ಅನ್ನ ಮನಿ ಪೂಜಾರು ದಾನೆ ಅಂತ ಕೇನೊಂದುಲ್ಲೇರು. ಭವ್ಯ ಆಯ್ ರಕ್ಷನ್ ಅಂತ ಪನೊಂದುಲ್ಲೇರು. ಅಪ್ಪು ತುಳು ವ್ಲಾಗ್ಸ್ ಲೈಕ್ ಡನ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಅಪ್ಪು ತುಳು ವ್ಲಾಗ್ಸ್ ಎಂಚ ಉಳ್ಳಾರು ಸೌಖ್ಯನೇ ಮನಸಾಂಡೆ ದಾದೆ ಕಜಿಪೀರೆಗ್ ಬೊಕ್ಕ ನಾರಾಯಣ್ ಕುಲಾಲ್ ರಕ್ಷನ್ ಬಾಯಿ ಎಂಚ ಉಳ್ಳೇರು ಅಂದ್ಕೇನಂದುಲ್ಲೇರು. ಪ್ರವೀಣ್ ಕುಲಾಲ್ ಇತ್ತೆ ಡ್ಯೂಟಿ ಅದು ಬತ್ತೀನಿ ಸೊ ಬಚ್ಚಿದನ ಅಂದತೆ ಪ್ಲೀಸ್ ಒಂತೆ ಸಮಯ ಎಂಕ್ಲೆಗೆ ಸಪೋರ್ಟ್ ಮನ್ಪ್ಲೆ 8:30 ಗಂಟೆ ಹಿಡ್ದು ಒಂಜಿ 10:30 ಗಂಟೆ ಮುಟ್ಟ ಉಂತುದು ಸಪೋರ್ಟ್ ಮಾಡ್ತಂದು ಪ್ಲೇವೆ ಡ್ಯೂಟಿ ಇತ್ತಂದಲ್ಲ ರಾತ್ರಿ ಆಯ್ತಾ. ಪ್ರವೀಣಣ್ಣಿ ಹಾಯ್ ರಕ್ಷಣನ್ನ ಪಣೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ತ್ರಿಶನ ಬಿರಿಯಾನಿ ತಿಂದ ಆಂಡ ಅಂದ್ ಕೇಂಡೇರು. ಮಲ್ಲಿಕಾ ದುಬೈ ಎನ್ನ ಪ್ರೊಫೈಲ್ ಓಪನ್ ಮಾಡ್ತು ಗೋ ಟು ಚಾನೆಲ್ಗೆ ಪೋಲೆ ಅಡೇ ಪೋದು ಸಬ್ಸ್ಕ್ರೈಬ್ ಕೊರ್ಲೆ ಅವು ವಿಡಿಯೋ ತೋಡೊಂದಿಜ್ಜೆ ಅಕ್ಕ. ಅಪ್ಪು ತುಳು ವ್ಲಾಗ್ಸ್ ಹುಷಾರುಳ್ಳೆ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಬಿರಿಯಾನಿ ಆತಿಜಿ ರಕ್ಷಣನ್ನ ನಾರಾಯಣ್ ಕುಲಾಲ್ ಈರು ಒಂಜಿ ಲೆಪ್ಪುನಗ ಬತ್ತಿಜರತ್ತ ಟ್ರಯಾಂಗಲ್ ಕುಕ್ಕಿ ಇಜ್ಜಿ ರಕ್ಷಣನ್ನ ಅಂದ್ಕೊಂಡೊಂದುಲ್ಲೇರು. ಅಪ್ಪು ತುಳು ವ್ಲಾಗ್ಸ್ ಎನ್ನ ವನಸಾಂಡ್ ಇರ್ನ ಆಂಡೆ ಎಂದಕ್ಕೆ ಏನೊಂದುಲ್ಲೇರು ಎನ್ನಲ ಆಂಡಿ ಅಕ್ಕ. ರಕ್ಷಣ್ ಕುಲಾಲ್ ಯಾನು ಅಂಚನೆ ಉಳ್ಳೆ ಎಂದು ಬಂಡೇರು. ರಕ್ಷಣ್ ಕುಲಾಲ್ ಅಪ್ಪು ಹಾಯಿ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಂಚ ಸಪೂರ ಆತರ ಅಂದಕ್ಕೆ ಏನೊಂದುಲ್ಲೇರು ಏರು ಯಾನು 54 ಕಿಲೋ ಉಳ್ಳೆ ಸಪುರದಲ್ಲ ಜೀವಂತೆ ಡಯಟಿಂಗ್ ಉಂಡು. ಹರ್ಷಿತಾ ಕುಲಾಲ್ ಬರ್ತೀರ ಅಪ್ಪು ಹಾಯಿ ಪನೊಂದು. ನಾರಾಯಣ್ ಕುಲಾಲ್ ಎಂಚ ಸಪುರ ಆತರ ಅಪ್ಪು ಹರ್ಷಿತಾ ಕುಲಾಲ್ ಅಪ್ಪು ಹಾಯ್ ಪನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ನಾರೇನನ್ನ ಎಂಕ್ ಗಿಫ್ಟ್ ಕೊರ್ಪಾಲೆ ಎಂದು ಪನೊಂದುಲ್ಲೇರು. ಅಂದು ನಾರೇನನ್ನ ಈರು ಮಾತೆರೆಗಳ ಪಂಡದುಂಡತೆ ಮಲ್ಲಿಕಾಗ ಗಿಫ್ಟ್ ಕೊರ್ಲೆ ಅರೆಲ್ಲ ಮಿತ್ತುಗನಲೆ ಎಂಗ್ಲೆಲ್ಲ ಮಿತ್ತುಗನಲೆ ಮಾತೆರೆಲ್ಲ ಮಿತ್ತುಗನಲೆ ಈರು ಗುರಿಕಾರೆ ನಾರಾಯಣ್ ಕುಲಾಲ್ ಎಂಕುಲು ಕೊಡ್ತಾಯಿ ಮಲ್ಲಿಕಕ್ಕ ಪಂದ್ ನಿಕ್ಕುಲು ಕೊಡ್ತಾರೆ ಅಂಡ ಬರ್ಪಿನಕ್ಲೇನು ಹೊಸದ್ದಾಕ್ಲೇನು ಪುರಂಚೂರು ಪಣ್ಣೆ ನಿಕ್ಕುಲು ಒಂದಾರು ಪಣ್ಪಿನಿ. ರಕ್ಷಣ್ ಕುಲಾಲ್ ಅಪ್ಪು ಬತ್ತೇರು ಕಪ್ಪು ಒಲ್ಲೇರು ಎಂದು ಪಣ್ಣೊಂದುಲ್ಲೇರು. ಬೊಕ್ಕ ಮಲ್ಲಿಕಾ ದುಬೈ ನಾರಾಯಣ್ ಅನ್ನ ವಾವಾ ಕ್ವೆಶ್ಚನ್ ಏರ್ನ ಅಂತ ಪಣ್ಣೊಂದುಲ್ಲೇರು. ವಾ ಕ್ವೆಶ್ಚನ್ ಎಂದು ಅಪ್ಪು ತುಳು ವ್ಲಾಗ್ಸ್ ಹರ್ಷಿತಕ್ಕ ಹಾಯ್ ಪಣ್ಣೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಇರಗ ದಾದ ಗಿಫ್ಟ್ ಬೋರ್ಡು ರಕ್ಷಣ ನಾವು ಗಿಫ್ಟ್ ಬಂಡ ಅಂಚತ್ತಿ ಗಿಫ್ಟ್ ಪನ್ಪಿನ ಒಯ್ಕ ಗೊತ್ತುಂಡೆ ನಮ್ಮ ಪನ್ಪಾತ ಪ್ಲೀಸ್ ಲೈಕ್ ಕರೋ ಶೇರ್ ಕರೋ ಬೊಕ್ಕೊಂಜಿ ವರ್ಡ್ ಪನ್ಪತೆ ಅವೇನು ಪನ್ಪಿನಿ ಗಿಫ್ಟ್ ಎಂದು ಪಂಡ ಕೆಲವರೆಗೂ ಯೂಟ್ಯೂಬ್ ಪನೊಂದುಲ್ಲೇರು ಅಂಚ ಪಂಡ್ರೆ ಬಲ್ಲಿ ಪಂಡದು ಏನು ಚಾಟ್ GPT ಸರ್ಚ್ ಮಂತೆ ಅಲ್ಪದಾಲ ಪ್ರಾಬ್ಲಮ್ ಇಜ್ಜಿ ಪನ್ಪೇರು ಅಂಡಲ ಒಂಜಿ ಕೆಲವರು ಪೋಡಿಗಟ್ಟ ದೀತೇರು ಮಾತೇರೇನು ಅಂಚ. ರಕ್ಷಣ್ ಕುಲಾಲ್ ಇರಗ್ ದಾದ ಗಿಫ್ಟ್ ಬೋರ್ಡು ನಾರಾಯಣ್ ಕುಲಾಲ್ ಮಾತೆರ್ಲ ಗಿಫ್ಟ್ ಕೊರ್ಲೆ ಮಲ್ಲಿಕಾ ಅಕ್ಕಾಗ ಒಂದು ಗಿಫ್ಟ್ ಬಂಡ ಅವೇ ದಾಲ ಪಾರ್ಸಲ್ ಕಡಪ್ರೊಚ್ಚಿ ಗಿಫ್ಟ್ ಬಂಡ ಅರೆನ ಚಾನೆಲ್ಗೆ ಪೋದು ಅರ್ನ ವಿಡಿಯೋನ ತೂದು ಅವಳೊಂಜಿ ಬಟನ್ ಉಪ್ಪುಂಡು ಆ ಬಟನ್ ಒತ್ತುಂಡಾಂಡು ಬೊಕ್ಕ ನಿಕ್ಲಿಗೆ ಅರ್ನ ನೋಟಿಫಿಕೇಶನ್ ಬರೋಂದು ಉಪ್ಪುಂಡು ಅಲ್ಲ ಭವ್ಯಕ್ಕ ಬತ್ತೇರು ಮಾತೆರೆಗ್ಲ ಗಿಫ್ಟ್ ಕೊರ್ಲೆಕ್ಕ ಪೂರ ಮಿತ್ತು ಬರುಡು. ನಾರಾಯಣ್ ಕುಲಾಲ್ ರಕ್ಷಣ್ ಬಾಯಿ ಗಿಫ್ಟ್ ದಾದ ಒಂದು ಕುಡ ಅವರ ಪನ್ನೆ ಓಕೆ ಭವ್ಯ ಸೈಡ್ ಹಾಯ್ ರಕ್ಷಣ್ ಕುಲಾಲ್ ಹಾ ಬ್ರೋ. ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಒಲ್ಲೇರು ಬತ್ತೇರು. ಪ್ರಮೋದ್ ಕುಲಾಲ್ ಸಪೋರ್ಟ್ ಮಲ್ಲಿಕಕ್ಕ ಅಂತ ಪಣದುಲ್ಲೇರು. ಗಿಫ್ಟ್ ದಾದ ಪಂಡ ಇತ್ತೆ ನಮ್ಮ ಒಂಜಿ ಚಾನೆಲ್ ಪನ್ಪೈತೆ ಎಂದ ಒಂದು ಚಾನೆಲ್ ಉಂಡು ಯಾನ್ ಪನ್ಪೆ ಎನ್ನ ಚಾನೆಲ್ ಪೋದು ವಿಸಿಟ್ ಮಲ್ಪ್ಲೆ ವಿಸಿಟ್ ಬಂತದು ಲೈಕ್ ಕೊರ್ಲೆ ಬೊಕ್ಕ ಅಲ್ಪ ಒಂಜಿ ಕಪ್ಪುದ ಬಟನ್ ಉಂಡು ಆ ಬಟನ್ ಒತ್ತುಲೆ ಇಂದು ಬೊಕ್ಕ ಕೊಡೊಂಜಿ ಬೆಲ್ ಬಟನ್ ಉಂಡು ಅವು ಬೇತೆ ಆಯ್ತಾ ದುಂಬೊಂಜಿ ಬಟನ್ ಉಂಡು ಬೆಲ್ ಬಟನ್ ಬರ್ಪಿನೋಡು ದುಂಬೊಂಜಿ ಬಟನ್ ಉಂಡು ಆ ಬಟನ್ ಒತ್ತುಲೆ ಎಂದು ಪನ್ಪ ಸೊ ಅವೇನು ಒತ್ತುಂಡ ನಿಕ್ಕುಲಾರ್ನ ಕುಟುಂಬದಾರ ಆಪಾರು ಅಂಚ ಐಕ ಗಿಫ್ಟ್ ಪನ್ಪಿನಿ. ಟ್ರಯಾಂಗಲ್ ಹಾಯ್ ಪಣೊಂದುಲ್ಲೇರು. ಭವ್ಯ ಹಾಯ್ ನಾರಾಯಣನ್ನ ರಕ್ಷಣ್ ಕುಲಾಲ್ ಅರ್ನ ಚಾನೆಲ್ಡ್ ಬಟನ್ ಇದು ತೋಜುಜಿ ಎಂದು ಪಣೊಂದುಲ್ಲೇರು. ಅಂಚನ ನಿಕ್ಕುಲು ಕೊಡ್ತಾರ ಆಲ್ರೆಡಿ ಕೊಡ್ತುಂಡವು ಬಟನ್ಗೆ ಒಂಜಿ ಗೊಬ್ಬಿ ತಿಕ್ಕದು ಬರ್ಪುಂಡು ಇಡಿ ಇಂದು ಅಂದ.
ನಾರಾಯಣ್ ಕುಲಾಲ್ ಜಸ್ವಿ ಜತ್ತಲ ಭವ್ಯಕ್ಕ ಭವ್ಯ ಇಜ್ಜಿ ಪನೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್ ಜಸ್ವಿ ಪಂಡ ಏರು ಬಂದು ನಿಕ್ಲೆಗ್ ಗೊತ್ತಾಯ್ಜಿಂದಂಡ ಭವ್ಯ ಬೊಕ್ಕ ಪ್ರವೀಣ್ ನೆಕ್ಕಲೆನ ಒಂಜಿ ಪುಟ್ಟ ಮಗು ಅವೇ ಮಲ್ಲಿಕಕ್ಕಾಗ ಮೀನು ಗೊತ್ತಾಯ್ಜಿಂಡ ಆತನ ಬೇತೆ ಎಲ್ಲ ಅಪ್ಪು ತುಳು ವ್ಲಾಗ್ಸ್ ಗೊತ್ತುಜಿಂದಂಡ ಅವು ಪಂಡಿನಿ ನಾನು ನಾರಾಯಣ್ ಕುಲಾಲ್ ದಾದೇ ರಕ್ಷಣನ್ನ ಮಲ್ಲಿಕ ದುಬೈ ರಡ್ಡು ಮೊಬೈಲ್ ಉಂಡ ನವೀನನ್ನ ಇಜ್ಜಿ ಒಂಜಿ ದಾಯಿಗೆ ಪಾಡೋಲೆ ಸಪೋರ್ಟು ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಭವ್ಯ ಟ್ರಯಾಂಗಲ್ ಕುಕ್ಕಿ ದಕ್ಕ ಮಲ್ಲಿಕ ದುಬೈ ಇತ್ತಂಡ ತೊಜುಪಾಲೆ ನವೀನನ್ನ ಮೊಬೈಲ್ಡು ಅಂತ ಪಂಡಿರ್ ದಾಯಿಗೆ ಆ ಅಂಚನ ಪಂಡದ ಅವು ಇತ್ತ ಜನಕ್ಲೆ ಬೊಕ್ಕ ಪನ್ಪೆ ರಕ್ಷನ್ ಎಲ್ಲೋ ಎಂಕ್ಲೆನ ಕುಟುಂಬ ಬೋರ್ಡು ಅಂತ ಪಣಂದುಲ್ಲೆ ನಾರಾಯಣ್ ಕುಲಾಲ್ ಗುಬ್ಬಿ ತಿಕ್ಕದು ಬರ್ಪುಂಡು ತಿಕ್ಕಾದು ಬರ್ಪುಂಡು ಅಂತ ಪಂಡೇರಿ ನಾರಾಯಣ್ ಕುಲಾಲ್ ನನ್ನ ಗೊತ್ತಾಪುಂಡು ಮಲ್ಲಿಕಕ್ಕ ಅರೆಗ್ ಇರೆಗ್ ತೇಜ್ ಕುಲಾಲ್ ಬರ್ತೀರಿ ಲೈವ್ ಬೈದಿನ ಪೂರೆರೆಗಲ ಒನಸಾಂಡ ವ್ಯವಸ್ಥೆ ಒನಸ್ದ ವ್ಯವಸ್ಥೆ ಉಂಡು ಅಂತ ಪನ್ಪೇರು ಓ ಥ್ಯಾಂಕ್ ಯು ಇರ್ನಲೆ ಕೊಡೆ ಓಕೆ ಮಾತೆಲ್ಲ ಲೈಕ್ ಕೊರ್ಲೆ ಏರ್ ಮಾತ ಲೈಕ್ ಕೊಡ್ತಿದ್ದ ಪ್ಲೀಸ್ ಲೈಕ್ ಕೊರ್ಲೆ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಅಪ್ಪ ಲೈಕ್ ಹಾಪುಂಡು ಕುಡರ ಮನ್ಪೋಚಿ ಹೊರ ಕೊಡ್ತಾಡ ಕುಡರ ಮನ್ಪಾಚಿ ಪೋಪುಂಡು ಸರಿತಕ್ಕ ಓಡೆ ಪೋಯರು ಬತ್ತದ ಸೀದಾ ಪೋಯಿನ ಅಂದ್ ಸರಿತಕ್ಕ ಅತ್ತ ಲೈವ್ ಉಳ್ಳೇರ ಒಂಜಿ ಇತ್ತರಡ ಹಾಯ್ ಪಲ್ಲೆ ಸರಿತಕ್ಕ ಮಲ್ಲಿಕಾ ದುಬೈ ಪಟ ಲೈಕ್ ಕೊರ್ಲೆ ಭವ್ಯ ಪಣಂದುಲ್ಲೆರ್ ಆಯಿತೇಶ್ ಪಂಡದು ಅಂದು ಪಟ ಲೈಕ್ಲ ಕೊರ್ಲೆ ಪಟ ಮೆಸೇಜ್ಲ ಪಾಡ್ಲೆ ಬಿರಿಯಾನಿ ಉಂಡು ಬೊಕ್ಕ ಸೈಡ್ ಒಂಜಿ ಬಟನ್ ಉಂಡು ಸರಿತಕ್ಕ ಉಳ್ಳೇರು ಸರಿತಕ್ಕ ಉಳ್ಳೇರು ಹಾಯ್ ಅದನ್ನ ಮೆಸೇಜ್ ಪಾಡೊಂದುಪ್ಪಳೆ ಸರಿತಕ್ಕ ಎಂಕ್ ಪುರ್ಸದ್ ಕೊರೊಚ್ಚಿ ಓದರೆ ಮಾತೆಲ್ಲ ಸರಿತಕ್ಕ ಕೊಂಚ ಹಾಯ್ ಪಲ್ನೆ ವರ ಪಕ್ಕ ಬಂದು ಪಟ ಬಂದು ಸರಿತಕ್ಕ ಹಾಯ್ ಪಲ್ನೆ ಸರಿತಕ್ಕ ಬೈದೇರು ನಮ್ಮ ಕುಡ್ಲಾರ್ದು ನಾರಾಯಣ್ ಕುಲಾಲ್ ಹಾಯ್ ತೇಜ್ ಪಣಂದುಲ್ಲೇರು ಸರಿತಕ್ಕನ ವನಸಾಂಡೆ ಬಂದು ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೇರು ಲಿಖಿತ್ ಹಾಯ್ ಪಣಂದುಲ್ಲೇರು ಲಿಖಿತ್ ಹಾಯ್ ಇಂದ ಪಣಂದುಲ್ಲಾರು ಇರು ಎಂಕ್ಲ ಗಿಫ್ಟ್ ಕೊರ್ಲೆ ಪಣಂದುಲ್ಲೇರು ಅಂದ್ ಅಪ್ಪು ತುಳು ವ್ಲಾಗ್ಸ್ಗೆಲ್ಲ ಗಿಫ್ಟ್ ಕೊರ್ಲೆ ಅರಿನ ಚಾನೆಲ್ನು ಪೋದು ತೂದು ಬೊಕ್ಕ ಅರೆಗೆ ಬಲ ಕೊರ್ಲೆ ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಸರಿತಕ್ಕ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಸರಿತಕ್ಕ ಪಣಂದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಹೇ ಹಿತಶನ್ನ ಪಣಂದುಲ್ಲೇರು ಭವ್ಯ ಅಸ್ಸೆ ಪಾದ ದಾದವು ಒಂದು ಗೊತ್ತಾಯ್ತು ಮಲ್ಲಿಕಾ ದುಬೈ ನಾರಾಯಣನ್ನ ವನಸದ ವ್ಯವಸ್ಥೆ ಉಂಡು ಪನ್ಪೇರು ದಾದ ಕೋರಿದನ ಅತ್ ಮಟಂದವ ಅಂದ್ ನಾರಾಯಣ್ ಕುಲಾಲ್ ಎಬ್ಬ ಪರಂಗೆರೆ ಬಲ್ಲಿ ಎಂದು ಪಣದುಲ್ಲೇರು ಅಪ್ಪು ತುಳು ವ್ಲಾಗ್ಸ್ ಹಾಯ್ ಸರಿತಕ್ಕ ಪಣದುಲ್ಲೇರು ಸರಿತಕ್ಕಲ ಹಾಯ್ ಪಣದುಲ್ಲೇರು ಮಾತೆರೆಗ್ಲ ನಾರಾಯಣ್ ಕುಲಾಲ್ ಕೋರಿದ ಮಲ್ಲಿಕಕ್ಕ ಅಂದ್ ಪಣದುಲ್ಲೇರು ಅವು ದಾನೆ ಇನಿ ಸೋಮವಾರ ಅದು ಬಿರಿಯಾನಿ ನಿಕ್ಲಿಗೆ ಈಜಿನ ಏಪಲ್ ಐತಾರ ಪುರ ಬಿರಿಯಾನಿ ಮನ್ಪಿರೋದ ಸೋಮವಾರವಾದ ದಾನೆ ಎಂಚ ಬಿರಿಯಾನಿ ನೀ ಕೋರಿದ ಮಲ್ಲಿಕಕ್ಕ ಅಂದ ಮಲ್ಲಿಕಾ ದುಬೈ ನಾರಾಯಣನ್ನ ಕಟ್ಟದ ಕೋರಿಯ ಕೇನೊಂದುಲ್ಲೇರು ಕಟ್ಟದ ಕೋರಿ ಮನ್ಪಯರ ಅಂದ ಅಪ್ಪನೆಂಕ್ 14 ಜನ ಉಳ್ಳೇರು 14 ಜನಲ ಮೆಸೇಜ್ ಪಾಡೊಂದು ಪುಳೆ ಪಕ್ಕ ಅಂದು ಪ್ರಮೋದನ್ನ ಒಂಚೂರು ಕುಳ್ಳುದು ಪಟ ಮೆಸೇಜ್ ಪಾಡ್ಲೆ ಅಂಚೆನೆ ಒಂಜಿ ಗೇಮ್ಸ್ ದಾರ ಏರ ಉಳ್ಳೇರು ಅದ್ರ ಪುದರ್ ಟ್ರಯಾಂಗಲ್ ಕೂಕಿಲ ಪಟ ಮೆಸೇಜ್ ಪಾಡ್ಲೆ ನಿಕ್ಲ ಮೆಸೇಜ್ ಪಕ್ಕ ಬರೊಂದೇ ಪೊಡೆ ಇಂಕ ಹೋದರೆ ಆಯರ ಬಲ್ಲಿ ಅಂಚ ಯಾನು ಬುಡೋಡು ಸ್ಕಿಪ್ ಮನ್ಪೊಡೆ ಯಾನು ಮಲ್ಲಿಕ ಅಂದ ನಾರಾಯಣನ್ನ ಏನಂದುಲ್ಲೇರು ನಾರಾಯಣ್ ಕುಲಾಲ್ ನಿಕ್ಲ ಮೆಸೇಜ್ ಓದನ್ಲ ಕಾವಡೆ ಇಂಕ ಅಂಚ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ ನಾರಾಯಣ್ ಕುಲಾಲ್ ಜನ ಕಮ್ಮಿ ಇತ್ತೀರು ಇಲ್ಲಲು ಅಂದು ಪಂಡೀರು ಅಂದ ಅಂಚ ರಕ್ಷಣ್ ಕುಲಾಲ್ ಭವ್ಯ ಪಾಪ ಒಂಜಿ ಕೈಟ್ ಮೆಸೇಜ್ ಮಾಡ್ತೊಂದುಲ್ಲೇರು ನಿಕ್ಲ ಉಡಲು ದಿಂಜಿನ ಸಪೋರ್ಟ್ಗೆ ಎಂಕ್ಲೆಲ್ಲ ಉಡಲು ದಿಂಜಿನ ಸೊಲ್ಮೇಲು ಮಸ್ತ್ ಉಪಕಾರ ಆಪು ನಿಕ್ಲು ದಿನೋಲ ಬರ್ತದೆ ಎಂಕ್ಲೆಗೆ ಇಂಚೇನೆ ಸಪೋರ್ಟ್ ಮಲ್ಪಲೆ ಒಂದು ಸಮಯ ಎಂಕ್ಲ ಒಂಜಿ ಟಾರ್ಗೆಟ್ ರೀಚ್ ಆಯ್ನೆ ಮುಟ್ಟ ಬೊಕ್ಕ ನಿಕ್ಲೆಗಿಲ್ಲ ಎಂಕ್ಲು ಸಪೋರ್ಟ್ ಮಲ್ಪ ವಾರ ಉಪೋಡನ್ನೆಲ್ಲ ಸಪೋರ್ಟ್ ಮಲ್ಪರೆ ರೆಡಿ ಇಲ್ಲ ಹಿತೇಶ್ ಕುಲಾಲ್ ಹೃದಯ ಸಮುದ್ರ ಕಲಕಿ ಪನೊಂದುಲ್ಲೇರು ಒಬ್ಬೋ ಅವೇನು ಪಂಡ ಬಲಿಪುರ ಅಂದ್ ಮಾರೆ ಐತೆ ಕೆಲವೊಂಜಿ ಸಾಂಗ್ಗೆ ಕಾಪಿರೈಟ್ ಬರುಂದುಂಡು ಮಾರೆ ಖಾಲಿ ಪದ್ಯ ಪಂಡಲ ಸೂಪರ್ ಪಣಂದುಲ್ಲೇರು ಅಪ್ಪು ತುಳು ವ್ಲಾಗ್ಸ್ ಸರಿತಾ ಶೆಟ್ಟಿ ಇತ್ರ ಕೊರ್ರೆ ರೇಟ್ ಗಸ್ತೆ ಇತ್ರ ಕೊರೆಗ್ ರೀಟ್ ಗಸ್ತೆ ಅವು ಒಂಜಿ ಅರ್ಥ ಆಯ್ತು ಇಂಚಿನ ಎಂಕ್ ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕಗ ಒಂಜಿ ಬೋಟಲ್ ಕುಲಾಲ್ ಸಿಸ್ ಬತ್ತೇರು ಆಯ್ ಕುಲಾಲ್ ಸಿಸ್ ಎಂಚ ಉಳ್ಳರು ವನಸಾಂಡೆ ದಾದೆ ಕಜಿಪು ಭವ್ಯ ಥ್ಯಾಂಕ್ ಯು ಪನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಅವು ಟ್ರಯಾಂಗಲ್ ಕೂಕಿ ಏರೊಂದು ಗೊತ್ತುಂಡ ಏನೊಂದುಲ್ಲೇರು
ನಮ್ಮ ಲೈವ್ಡ್ ಏರು ಬತ್ತಂಡಲ ಬರಡು ನಮಕ್ ಏರು ಗೊತ್ತಾಜಿನ ಮಲ್ಲಜ್ಜಿ ಅಕ್ಕನ ಪುದರ್ ಪಂಡದೆ ಅಕ್ಲಿಗೆ ನಮ್ಮ ಶೌಟ್ ಔಟ್ ಮನ್ಪುನು ಬೊಕ್ಕ ಏರು ದಾದನ್ ಗೊತ್ತಾಜಿನಲ್ಲ ಮಲ್ಲಜ್ಜಿ ತೊಂದರೆ ನಂಗೆ ಮೆಸೇಜ್ ಮಾಡೊಂದು ಪೋಡು ಮಾತೆಲ್ಲ ನಾರಾಯಣ್ ಕುಲಾಲ್ ಎಪ್ಪ ಪದ್ಯ ಪನ್ನಿ ಪಂಡ್ರೆ ಏಪ ಪದ್ಯ ಪಂಡ್ರೆ ಅಂತ ಕೇಳೊಂದುಲ್ಲೇರು ಮೆಲ್ಲ ಬೊಟ್ಟುಲಿ ಮಲ್ಲಿಕದು ಬೈ ಕಾಪಿರೈಟ್ ಬರ್ಪುಂಡು ಅಕ್ಲಿಗೆ ದಾಲ ಬೇಲೆಜ್ಜಿ ಪೊಕ್ಕಡೆ ಕಾಪಿರೈಟ್ ಕೊರ್ಪುನಿ ಅಂದಿ ಒಂಜಿ ಖಾಲಿ ಪದ್ಯ ಬಂಡಲ ಕಾಪಿರೈಟ್ ಕೊರ್ಪುನಿ ಎಂಚಿನತ್ತ ದೆಪ್ಪೆರಾಪುನು ಮನದನಿ ನಮ್ಮ ಇರೇಸ್ ಮಂತ್ ನಾನು ಸಾಂಗ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎನ್ನ ರೆಡ್ಡೆಗೆ ಬತ್ತನೆ ನಾನು ರೆಡ್ ಪದ್ಯ ಪಂಡಿನೆಕ್ ಒಂಜಿ ಚುಚೂರು ಪೋರ್ಷನ್ಗೆ ಯಾನು ಮನದನಿ ಅಕ್ಷಂತೆ ತೊಂಡೆ ಇರೇಸ್ ಕೊರಿ ಅವೇನು ಅವು ಬೊಕ್ಕ ಓಕೆ ಆಡ್ ಕಾಪಿರೈಟ್ ಪೋಂಡು ಪಂಡ ಅಕ್ಕಳ ಪ್ರಾಬ್ಲಮ್ ದಾಲ ಇಜ್ಜಿ ಜಸ್ಟ್ ಒಂಚೂರು ಒಂದು ಆಪುನಾತೆ ಕುಲಾಲ್ ಸಿಸ್ ಆಯ್ ನಾರಾಯಣ್ ಬ್ರೋ ಸೊಲ್ಮೇಲು ಪನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕಾಪಿ ರೈಟ್ ಬತ್ತಂಡ ದಾದ ಪ್ರಾಬ್ಲಮ್ ಆಪುಂಡು ಅನ್ಕೇನ್ವೇರು ಕಾಪಿ ರೈಟ್ ಬತ್ತಂದಂಡ ನಮ್ಮ ಚಾನೆಲ್ ಮೊನಿಟೈಸ್ ಆನಾಗ ಮತ್ತೆ ಟ್ರಬಲ್ ಬರ್ಪುಂಡ್ಗೆ ಅಂಚ ಪನ್ಪೇರು ಎಂಕ್ಲೆ ಕರೆಕ್ಟ್ ಗೊತ್ತುಜಿ ಇಂದು ಯೂಟ್ಯೂಬ್ದ ವಿಷಯ ಏರೆಗ್ಲ ಸರಿಕಟ್ಟ ಗೊತ್ತುಜ್ಜಿ ಇತ್ತ ಪುರಂತ ಚಾಟ್ GPT ಪನ್ನೊಂದುಂಡು ಸೊ ಅವೇನು ತೂ ಒಂದು ಎಂಕುಲು ಮಂತೊಂದುಲ್ಲ ಆತೆ ಸರಿತಾ ಶೆಟ್ಟಿ ಅಕ್ಕಕ್ಕೆ ಏನಂದ್ರೆ ಸಂಡೇ ಚಿಕನ್ ಪ್ರೈಸ್ ಮೋರು ಒಂದು ಬಂಡೇರ ಅಂದ ಚಚ್ಚ ಅಂದ ಒಂದು ಸಂಡೇ ಚಿಕನ್ ರೇಟ್ ಜಾಸ್ತಿ ಅಂಚ ಸೋಮವಾರ ಎಲ್ಲ ತಿಂಪು ಜೇರಿ ಕೆಲವರು ಅಂಚ ಕನಪಿನತೆ ಬೊಕ್ಕ ಶುಕ್ರವಾರ ಮಸ್ತ್ ಕಮ್ಮಿ ಉಪ್ಪು ಲೆಕ್ಕೊಡು ನಾರಾಯಣ್ ಕುಲಾಲ್ ಹಾಯ್ ಸಿಸ್ ಇನ್ ಸಿಸ್ ಮನೊಂದುಲ್ಲೇರಿ ಬೊಕ್ಕ ನಾರಾಯಣ್ ಕುಲಾಲ್ ಅಂದು ಇನ್ನಿ ಚೂರು ಕಮ್ಮಿ ಉಂಡು ರಕ್ಷಣ್ ಕುಲಾಲ್ ಹಾಯ್ ಕುಲಾಲ್ ಸಿಸ್ ಮನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಮಲ್ಲಿಕಕ್ಕಗ್ ಮೊನಿಟೈಸ್ ಆತಂಡೆ ಏಕೇನೊಂದುಲ್ಲೇರು ಅರ್ನಲ್ ಅಜ್ಜಿ ಆತಜಿಂದ ಪಂಡೇರು ಕೊಡೆ ಅಕ್ಕಲೇಗು ಮರತ್ತುಗೇನ ಇನಿ ಸೋಮವಾರ ಪಂಡದೆ ಮಲ್ಲಿಕ ಕಡೆ ಒಂಜಿ ಕ್ವಶ್ಚನ್ ಉಂಡು ಆನ್ಸರ್ ಕೊರ್ಪಾರೆ ಇರೆ ಎಂಕ್ ಅಕ್ಲೇಗ್ ಮರತ್ ನಾರಾಯಣ್ ಕುಲಾಲ್ ಮಲ್ಲಿಕಕ್ಕ ಯೂಟ್ಯೂಬ್ ಸ್ಟಾರ್ಟ್ ಅದು ಏತ್ ಸ್ಟಾರ್ಟ್ ಆಡಕ್ಕ ಏತ್ ಇಯರ್ಸ್ ಆಂಡ್ ಆರು ಇಂಚೋಗು ಸ್ಟಾರ್ಟ್ ಮಂತಿನಿಗೆ ಒಂಜಿ ಚಾನೆಲ್ ದುಂಬು ಇತ್ತಿನಾರು ಬಂದು ಮಂತೇರಿಗೆ ದಾದನ ರೀಸನ್ಗೆ ಸೊ ಹೊಸ ಚಾನೆಲ್ ಇತ್ತೆ ಏಪ್ರಿಲ್ ಅದನ್ನು ಸ್ಟಾರ್ಟ್ ಮಂತಿನಿಗೆ ಸೊ ಹೊಸ ತುಳ್ಳೇರಾರಲ್ಲ ಅಂದ್ರೆ ಆರು ಒಂಜಿ ಸಾರ ಕಡಪುಡ್ದೇರು ಒಂಜಿ ಸಾರ ಕ್ರಾಸ್ ಮಲ್ದೇರಾರು ನಾರಾಯಣನ್ನಿ ಆತಿಜಿ ಎಂದು ಪನ್ನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಯಾನು ಉಣೊಂದುಲ್ಲೆ ಉಮೇಶ್ ಇನ್ನ ಬತ್ತೇರ ಆಯ್ ಉಮೇಶ್ ಇನ್ನ ಎಂಚೊಲ್ಲರು ಇದು ಎಂಕ್ಲ ಚಾನೆಲ್ಗೆ ಹೊಸತು ಬತ್ತೀನಿ ಇಲ್ಲ ಒಂಜಿ ಲೈಕ್ ಕೊರ್ಲೆ ಸುರುಕು ಲೈಕ್ ಬಟನ್ ಒತ್ತುಲೆ ಇಜಿನ ಸ್ಕ್ರೀನಿಂದ ರೆಡ್ ಸತಿ ಟ್ಯಾಪ್ ಮನ್ಪ್ಲೆ ಅಪ್ಪಗ ಲೈಕ್ ಹಾಪುಂಡು ಬೊಕ್ಕ ಎಂಕ್ಲ ಚಾನೆಲ್ಗೆ ಹೊಸತುಂದಂಡ ಎಂಕ್ಲ ಚಾನೆಲ್ ಪೋದು ವೀಡಿಯೋ ಬರೋ ತೂದು ಅಲ್ಪ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಅವೇನು ಒತ್ತದು ಬಿಡ್ಲೆ ಸರಿತಾ ಶೆಟ್ಟಿ ಲೈವ್ಡ್ ಉಲ್ಲ ಅಂತ ಪನ್ನೊಂದುಲ್ಲೇರು ಓ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ನಿಕುಲು ಮಸ್ತ್ ಬರ್ತು ಉಪ್ಪೋಡು ಒಂಜಿ ನಮ್ಮ ಲೈವ್ ಎಂಡ್ ಆಯ್ನ ಉಂಟ 2 ಗಂಟೆದ ಲೈವ್ ಐಟಿತ್ತ 1 ಗಂಟೆ ಆಂಡು ನನ್ನ 1 ಗಂಟೆ ಉಂಡು ಸೊ ನನ್ನ 1 ಗಂಟೆ ಇತ್ತಟ ಭಾರಿ ಖುಷಿ ಆಪುನು ಎಂಕ್ಲೆಗೆ ನಾರಾಯಣ್ ಕುಲಾಲ್ ಅಂದೇ ಪನ್ನೊಂದುಲ್ಲೇರು ಮಲ್ಲಿಕ ದುಬೈ ದಾದ ಕ್ವೆಶ್ಚನ್ ನವೀನನ್ನ ಕೇಳಿರಿ ಕ್ವೆಶ್ಚನ್ ದಾದ ಪಂಡ ಇತ್ತೆ ನಮಕ್ ಯೂಟ್ಯೂಬ್ ಸ್ಟುಡಿಯೋಡು ಎದುರುಡು ಒಂಜಿ ಡ್ಯಾಶ್ ಬೋರ್ಡು ವಾಚ್ ಅವರ್ ತೋಚ್ಪೋಂಡು 1.3 1.2 ಏತ್ ಉಂಡು ಅವು ತೋಚ್ಪೋಂಡು ಅವು ಒಂಜಿ ವಾಚ್ ಅವರ್ ಆದುಪ್ಪುಂಡು ಬೊಕ್ಕ ಒಂಜಿ ವಾಚ್ ಅವರ್ ಉಲಾಯ್ಡ್ ಅರ್ನಿಂಗ್ ಪೋಸ್ಟ್ ಉಡುಪ್ಪುಂಡು ಅರ್ನಿಂಗ್ ಸೆಕ್ಷನ್ ಅವಳು ಕಮ್ಮಿ ಉಪ್ಪುಂಡು ವ್ಯಾಲಿಡ್ ಪಬ್ಲಿಕ್ ವಾಚ್ ಅವರ್ ಅಂದು ಸೊ ಅವು ಕಂಪ್ಲೀಟ್ ಆವಡತೆ ಎನ್ನಲ ಎಂಕಲ ಅವು ಒಂಚು ಕ್ವಶನ್ ಇತ್ತು ಸೊ ಅವು ಕಂಪ್ಲೀಟ್ ಆರೆ ಟೈಮ್ ತಾಗುಂಡು ಒಂದು ಪಿದೈದ ಶಾರ್ಟ್ಸ್ದಲ್ಲ ಪೂರ ವಾಚ್ ಅವರ್ ಬರ್ಪುಂಡು ಅವು ಕೌಂಟ್ ಆಪುಜಿಗೆ ಅವು ಕರೆಕ್ಟ್ ಅಂದಿರಡ ಕೇಂದ್ರ ತಿನ್ನಾತೆ ಮಲ್ಲಿಕಾ ದುಬೈ ಕ್ವಶನ್ ನವೀನನ್ನ ಓಕೆ ನಾರಾಯಣ್ ಕುಲಾಲ್ ರಕ್ಷಣ್ ದಾದ ಸ್ಪೆಷಲ್ ಏನು ಸರಿತಾ ಶೆಟ್ಟಿ ಸರಿತಕ್ಕನ ಹಸ್ಬೆಂಡ್ ಉಮೇಶ್ ಇನ್ನ ಅಂತ ಪನ್ನೊಂದುಲ್ಲೇರು ಓ ಸರಿತಕ್ಕನ ಹಸ್ಬೆಂಡ್ ಇರ್ನೇ ಓಕೆ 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 ಅಂದೆ ನಮಸ್ತೆ ನಾರಾಯಣ್ ಕುಲಾಲ್ ಸರಿತಕ್ಕ ಪ್ರಮೀಲಕ್ಕ ಇಜ್ಜೆರ ಒಲ್ಪ ಎಲ್ಲ ಕುಲಾಲ್ ಸಿಸ್ ಆಯ್ ಮಲ್ಲಿಕಾ ಸಿಸ್ ಪನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ದೂರ ಪೋಯರು ನಾರಾಯಣ್ ಕುಲಾಲ್ ರಕ್ಷಣ್ ಮಾಯ ಆಯರು ಪ್ರಮೋದ್ ಕುಲಾಲ್ ಹಾಯ್ ಎನ್ ಕುಲಾಲ್ ಅಂತ ಪನ್ನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಎಕ್ಕಡೆ ಪನ್ನತ್ತ ಬಂಡೆ ಮಲ್ಲಿಕಾ ದುಬೈ ಇರ್ನ ಪಂದು ರೈಟ್ ಸೈಡ್ ಉಂಡು ಅತ್ತೆ ಅವೇ ಕರೆಕ್ಟ್ ಅರ್ನ ಪಂಡದು ರೈಟ್ ಸೈಡ್ ಉಂಡು ಅದೇ ಅವೇ ಕರೆಕ್ಟ್ ಅಂದು ಐಟ್ ಕಮ್ಮಿ ಉಂಡು ಪಿದೇಡ್ದು ಜಾಸ್ತಿ ಉಂಡು ಐಟ್ ಕಮ್ಮಿ ಉಂಡು ಅವೇ ಎಂಕ್ಲಂಚೂರು ಒಂದು ಅಂಡು ಯಾನು ಕುಸಿಟ್ಟಿತ್ತೆ ಪಿದೇಡ್ ಅಂತ ಜಾಸ್ತಿ ಉಂಡು ಒಂದು ಬೊಕ್ಕ ಉಲಾಯ್ಪೋತುಪ್ಪೆ ಒಂಜಿ ಸಾರಳ ಆತುಜಿ ಕುಲಾಲ್ ಸಿಸ್ನ ಮನಸಾಂಡೆ ರಕ್ಷಣ್ ಕುಲಾಲ್ ಭವ್ಯ ಓಲ್ಲೇರು ನಾರಾಯಣ್ ಕುಲಾಲ್ ರಕ್ಷಣ್ ಕಜಿಪ್ಪು ಪಲ್ನೆ ಕೂಡ ಅಂತ ಪನ್ನೊಂದುಲ್ಲೇರು ಸಲ ನಿಕ್ಕುಲಂತ ಪಾತೆರ್ಲ ಪಕ್ಕ ಪಕ್ಕ ಹೆಂಗೆ ಮೆಸೇಜ್ ಕಾಪಾಡಾಪು ನಿಕ್ಕಲ ಬಣ್ಣಗ
ಬನ್ನಿ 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 ಜನರೇ ಪಣದುಲ್ಲೇರು. ಮಲ್ಲಿಕಕ್ಕ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಎಂಕ್ ಬನ್ನಿ ಬನ್ನಿ ಜನ ಅಂದು. ಸರಿತಕ್ಕ ಪಣದುಲ್ಲೇರು ಪ್ರಮೀಲಕ್ಕ ಮನಸ್ಸು ಮಲ್ತೊಂದು ಉಳ್ಳೇರಿಗೆ ಉಳ್ಳೇರೆ ಎಂದು ಅವೇ ಗೊತ್ತುಜ್ಜಿ ಅಕ್ಕಳು ತೂವೆಡ್ಡೊಂಜಿ ಗೊತ್ತಾಪುನು ಇತ್ತೆ ಉಳ್ಳೇರಜ್ಜಿ ಅಂದು ಗೊತ್ತುಜ್ಜಿ. ಬನ್ನಿ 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 ಜನರೇ ಪಣದುಲ್ಲೇರು. ट्रायंगल ऑलवेज सपोर्टिव पणदुल्लेರು. ट्रायंगल अगर आप ऑलवेज सपोर्टिव है तो मैसेज फटाफट कर दीजिए. ये क्या है, एक मैसेज आके 15-20 मिनट के बाद और एक मैसेज आता है. कुलाल सिस हाय हाय प्रमोद ब्रो पणदुल्लेರು. ನಾರಾಯಣ್ ಕುಲಾಲ್ ಬನ್ನಿ ಜನರೇ ಪಣದುಲ್ಲೇರು. ಇತ್ತೆ ನಮ್ಮ ಒಂಜಿ ಪ್ಲ್ಯಾನ್ ಮಾಡ್ಬಿಡಿ ಗೊತ್ತೇನೆ ಏತು ಜನ ಉಳ್ಳಾರು ಕುಲಾಲ್ ಸಿತ್ತಿದ ಹೊಸದು ಬತ್ತಿನತ್ತೆ ಅಕ್ಳಿಗೆ ಅರೆಗ್ ಮಾತೆಲ್ಲ ಹಾಯ್ ಪಲ್ನೆ ಪಕ್ಕ ಪಕ್ಕ ಅಂದು ಅಪ್ಪಗ ಖುಷಿ ಆಪನಾರೆ ಬತ್ತಿನಾಗ ನಿಂಗೆ ಮಾತೆಲ್ಲ ಹಾಯ್ ಪಂಡೇರಂದು ಒರ ಪೂರ್ಲ ಹಾಯ್ ಪಲ್ನೆ ಯಾನು ಓದು ಜಾವೇನು ಹಾಯ್ ಪಲ್ನೆ ಮಾತೆಲ್ಲ. ಮಲ್ಲಿಕಕ್ಕನ ದುಬೈಡ್ ಮೀಟ್ ಆತಾರ. ಮಲ್ಲಿಕಕ್ಕನ ಮೀಟ್ ಆತಜಿ ಮೀಟ್ ಆಂಡ ಎಡ್ಡೆತ್ತನಂತೆ ತೂಕ ಆರು ಓಕೆ ಬಂಡೆಡ್ ಮೀಟ್ ಆವಲ್ಲಿ ಎಂಕ್ಲೆಗ್. ನಾರಾಯಣ್ ಕುಲಾಲ್ ಪವಿ ಬ್ರೋ ಒಂಜಿ ಮೆಸೇಜ್ ಮಲ್ತದು ಮಿಸ್ ಆಯಿರು ಮೀಟ್ ಆಂಡ ಎಂಕ್ಲೆಗ್ ಒಂಚೂರು ಬಲ ಜಾಸ್ತಿ ಬರ್ಪಾವಲಿ ಅಂತ ತೋಜಿನೊಂಜಿ ದಾದನ್ನೆಲ್ಲ ಲೈವ್ ಮನ್ಪೊಲಿ ಒಟ್ಟಿಗೆ ಆತಂದಂಡ ಒಂಜಿ ಓಲಂಡ ತಿಕ್ಕದು ವೀಡಿಯೋ ಮಂತದ್ದು ಪಾಡೋಲಿ ಶೇರ್ ಮನ್ಪೊಲಿ. ಉಮೇಶ್ ಇನ್ನ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಉಮೇಶ್ ಅನ್ನ ಎಂಚೊಲ್ಲಾರು ಮನಸಾಂಡೆ ದಾದೆ ಕಜಿ ಪೀರೆಗ್. ನಾರಾಯಣ್ ಕುಲಾಲ್ ಹಾಯ್ ಪನೊಂದುಲ್ಲೇರು. ಏರ್ ಮಾತಾ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಲೈಕ್ ಕೊರ್ತು ಜಡ ಒಂಜಿ ಲೈಕ್ ಕೊರ್ಲಿ. ಇಜ್ಜಿ ನಾರಾಯಣ್ ಬ್ರೋ ನನ್ನ ಮಲ್ಪೊಡು ಅನಸ್ ಪಂದು ಕುಲಾಲ್ ಸಿಸ್ ಪನೊಂದುಲ್ಲೇರು. ಸರಿತಾ ನವೀನ್ ಸಿಸ್ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಮಲ್ಲಿಕಾ ಸಿಸ್ ನೊಟ್ಟಿಗೆ ಮೀಟ ಪಾಲೆ ಎಂದು ಪನೊಂದುಲ್ಲೇರು. ಮಲ್ಲಿಕಕ್ಕ ದಾದ ಪನ್ಪಾರು. ಭವ್ಯ ಪ್ರೀತಿ ಅಕ್ಕ ಉಳ್ಳೆ ವೈದ್ಯರು ಎಂದು ಪಂಡೇರು ಅಂದೇ ಪ್ರೀತಿ ವೈದ್ಯರು ಕಪ್ಪು ವೈದ್ಯರು ಬೊಕ್ಕ ಕೆಂಪು ವೈದ್ಯರು ಮಂದರಕ್ಕ ವೈದ್ಯರು ಬೃಂದಾವನಕ್ಕ ವೈದ್ಯರು. ಬೃಂದಾವನಕ್ಕನ ಲೈವ್ ಇತ್ತು ಒಲ್ಲ ಬರ್ರೆಲ್ಲ ಯಾವು ನಾನು ಅದು. ಸರಿತಾ ಶೆಟ್ಟಿ ಅಕ್ಕ ಪಣದುಲ್ಲೇರು ಹಾಯಿ ಇಂದು. ಭವ್ಯ ಮಂದರಕ್ಕ ಒಲ್ಲೆರಿಗೆ ಏನಂದುಲ್ಲೇರು. ನಾರಾಯಣ್ ನಿಕ್ಕಳು ಎಂಜಿನ ಅನ್ಪಡು ಗೊತ್ತನೆ ಪಗೇಲ್ಡ್ ಪುರ ಅರ್ನ ಲೈವ್ ಆದ ಪುನಾರೇ ಪನೋಡು ನೆನಪು ಅನ್ಪಡು ಡೈಲಿ ಎನ್ಮರೆ ಕೆಂಕ್ಲ ಲೈವ್ಗೆ ಬಲ್ಲೆ ಪಂಡದು ಅವ ನಿಕ್ಕಳು ಅಕ್ಕಲ ಲೈವ್ಗೆ ಪಡ ಎಂಕ್ ಪುರ್ಸೊತ್ತು ಪೂಜಿ ಪಗೇಲ್ಡ್ ಏನ ಲೈವ್ ತುಯಲ್ಲ. ಸೊ ನಿಕ್ಕಳು ಪಂಡದು ಆರು ಬರುವೇರು ಅಕ್ಲೆ ಟೈಮಿಂಗ್ ಪಂಡಾನು 8:30 ಇಂಡಿಯನ್ ಟೈಮಿಂಗ್ ಬರ್ಪ ಎಂಕ್ಲು ಅಂತ. ನಾರಾಯಣ್ ಕುಲಾಲ್ ಪ್ರೀತಿ ಅಕ್ಕ ತೋಜೇರಿನಿ ರಕ್ಷಣೆಯನ್ನು ಓಡಿపోయారు ಆ ಬತ್ತೇರು. ಹಿತೇಶನ್ನೇ ದಾನೆ ಮೆಸೇಜ್ ಪಾಡುಜಾರು ಒಂಜಿ ಮೆಸೇಜ್ ಪಾಡ್ಲಪ್ಪ ಅಂತೆ. ಭವ್ಯ ಓಕೆ ಓಕೆ ಪಣದುಲ್ಲೇರು. ಕುಲಾಲ್ ಸಿಸ್ ಇಜ್ಜಿ ವೆಜ್ ಪಣದುಲ್ಲೇರು. ರಕ್ಷಣ್ ಕುಲಾಲ್ ದಾದನ ಮಂದಾರಕ್ಕನ ಎನ್ನುಂಡು ಪಣದುಲ್ಲೇರು. ಈರೆಗೆ ಮಾತೇನಲ್ಲ ಎನ್ನು ಪ್ರೀತಿ ಅಕ್ಕನ ಮಂದಾರಣ್ಣನ ಕಪ್ಪುನ ಪೂರ ಎನ್ನು ಅದೇ ಅಂತ ಮೆಸೇಜ್ ಪಾಡ್ಲಿ ಅಕ್ಕಳು ತೂವೊಂದಿತ್ತರ ಬರುವೇರು ತೂಕ ಅಂದು ಪ್ರೀತಿ ಅಕ್ಕ ಬೈದ್ವೆಡ್ಡ ಕಪ್ಪು ಬೈದ್ವೇರು ಅಂದಂದು ಪ್ರಮೋದ್ ಕುಲಾಲ್ ಪನೇರಾ ಪೂಜೆ ರಕ್ಷಣನ್ನು ನಾಡೊಂದು ಪ್ರೀತಿ ಅಕ್ಕ ಬರುವೇರು. ಪ್ರಮೋದ್ ಕುಲಾಲ್ ಹಾರ್ಟ್ ಕಡಪುರಂದಲ್ಲ ಅಂತ ಮೆಸೇಜ್ ಟೈಪ್ ಅಂತ ಪಾಡ್ಲಿ ಅಕ್ಕ ಅನ್ನ. ನಾರಾಯಣ್ ಕುಲಾಲ್ ಪ್ರೀತಿ ಅಕ್ಕ ಇತ್ತರಡ ಕಪ್ಪು ಬರ್ಪಿರಿ ಅಂದಂದು. ರಕ್ಷಣ್ ಕುಲಾಲ್ ಓಕೆ ಓಕೆ ಪನೊಂದುಲ್ಲೇರು. ಭಲೆ ಭಲೆ ಜನಕ್ಕಳೆ ಬತ್ತದ ಲೈಕ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಒಂದು ಮೆಸೇಜ್ ಪಾಡ್ಲಿ. ನಾರಾಯಣ್ ಕುಲಾಲ್ ಕಪ್ಪುಗು ಇರ್ನ ಎನ್ನುಂಡಿ ಮಂದಾರಕ್ಕ ಅಂದು ಪಣೊಂದುಲ್ಲೇರು. ಭವ್ಯ ಹಾಯ್ ರಕ್ಷಣ ಪಣೊಂದುಲ್ಲೇರು. ಕುಲಾಲ್ ಸಿಸ್ ಪಣೊಂದುಲ್ಲೇರು ಲೈವ್ ಮಂತೊಂದುಲ್ಲೇರು. ಪ್ರೀತಿ ಮಂದಾರ ಸಿಸ್ ರೆಡ್ ಜನ ಲೈವ್ ಮಂತೊಂದುಲ್ಲೇರು. ಅಚ್ಚ ಅಂಚಾದೆ ಅವೇ ಅವು ನಮ್ಮ ಪೂರ ಕ್ಲಾಶ್ ಆಪುಣದೆ ಲೈವ್ ದಾದ ಅನ್ಪುಣೆ ಎಂಕ್ಲೆಗೆಲ್ಲ ಟೈಮ್ ಇಜ್ಜಿ ಎಂಕ್ಲೆಗ್ ಬೈಯ 7 ಗಂಟೆ ಬೊಕ್ಕನೆ ಟೈಮ್ ತಿಕ್ಕೊಂಡು 8:30 ಬೊಕ್ಕನೆ ಅಂಚಾದು. ನಾರಾಯಣ್ ಕುಲಾಲ್ ಕಪ್ಪುಗು ರಕ್ಷನ್ನ ಎನ್ನುಂಡು ಒಂದು ಪಣದುಲ್ಲೇರು. ಅಚ್ಚ ರಕ್ಷಣ್ ಕುಲಾಲ್ ಹೇ ಅಮ್ಮಿ ಅಕ್ಕ ಅಂದು ಪಣದುಲ್ಲೇರು. ಭವ್ಯ ಓಕೆ ಓಕೆ ಅಂದೆ ಸಿಸ್ ಅಂದು ಪಣದುಲ್ಲೇರು. ಓ ಅಂಡಲ ಪದ್ಯ ಬೋರ್ಡ್ ಅಂದ ನಿಕ್ಲೊಂದು ಮೆಸೇಜ್ ಪಾಡ್ಲೆ ಓ ಪದ್ಯ ಪನ್ಕ ಅಂದು ಒಂದು 10 ಜನ ಮೆಸೇಜ್ ಪಾಡಿಡೆ ನಮ್ಮ ಪನ್ಕ. ಸರಿತಕ್ಕ ಗುಡ್ ನೈಟ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಸರಿತಕ್ಕ ಇರು ಬತ್ತದ ಈತ್ ಪೊರ್ತ ಎಂಕಲ್ನ ಲೈವ್ ಇತ್ತಿನೆಕ್ ಮಸ್ತ್ ಉಪಕಾರ ಅಂಡು ಬೊಕ್ಕ ಅನ್ನಲ್ಲ ತೊಂಬತ್ತದ ಲೈವ್ ಬರ್ಪಾಯರು ಲೈಕ್ ಕೊರ್ಪಾಯರು. ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಉಪ್ಲೆ ಎಂಕಲ ಪೂರ ವೀಡಿಯೋನ ತೂದೊಂಜಿ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಎಂಗಳೊಂಜಿ ಟಾರ್ಗೆಟ್ ರೀಚ್ ಆಯ್ರ ಉಂಡು. ಸೊ ಬೊಕ್ಕ ಎಂಕುಲ ಸಪೋರ್ಟ್ ಮಲ್ತೊಂದುಪ್ಪ ಮಾತೆರೆಗಳ. ಭವ್ಯ ಪಲ್ಲೆ ರಕ್ಷನ್ ನಾರಾಯಣ್ ಕುಲಾಲ್ ತೇಜು ಬ್ರೋ ಲೆಪ್ಪುಲೆ ಪೆರ್ಮಯ ಪೋಂಡುಗೆನಾ ಪೆರ್ಮರೆ ಪೋಂಡಿಗೆನಾ ಅಂದಕ್ಕೇನು ಭವ್ಯ ಬಲಿಪೊಡ್ಚಿ ರಕ್ಷನ್ ನಾರಾಯಣ್ ಕುಲಾಲ್ ಪೆರ್ಮೈಡ್ ರಕ್ಷಣ್ ಕುಲಾಲ್ ಓಲು ಇರು ಇತ್ತೇನೆ ತೂವಂದೆ ವಾ ಕಾಲ ಆಂಡ
ಭವ್ಯ ಮಂದರ ಕನ್ನಡಿ ಎಂತ ಪಂಡ ಮಂದರ ಕನ್ನಡಿ ಪೋಚಿ ಉಂತುಲೆ ಇತ್ತೆ ನಿಕುಲು ಮಂದರ ಕನ್ನಡಿ ಪೋಯ್ಟ ಮೂಲ ಕಮ್ಮಿ ಆಪುಂಡು ಜನ ಅರೇನ ಎಲ್ಲೆಲ್ಲೆ ಪುಳೆ ಪಗೆಲ್ಡ ಅರ್ನ ಪಗೆಲ್ಡ್ ಪುರ ವಿಡಿಯೋ ನಾನು ನಿಕುಲು ಪೋಲೆ ರಾತ್ರಿ ಒಂಜಿ ಎನ್ನ ಲೈವ್ ಡೆ ಉಪ್ಪುಲೆ ಅಂತೆ ಪಡ್ತು ರಕ್ಷಿತಕ್ಕ ಓಡಿ ಪೋಯಿರು ಎಕ್ಕಡು ದಿಂಚ ಮಿಸ್ ಆತೇರು ಗುಡ್ ನೈಟ್ ಸರಿತಕ್ಕ ಅಂದು ನಾರಾಯಣ್ ಕುಲಾಲ್ ಪಣೊಂದಿರು ರಕ್ಷಣ್ ಕುಲಾಲ್ ಅನ್ನ ಅತ್ ಹಸ್ಬೆಂಡಿ ಎಂದು ಪಣೊಂದುಲ್ಲೇರು ಅತ್ತ ಗೊತ್ತಾಂಡ ಅನ್ನ ಹಸ್ಬೆಂಡ್ ಯಾನಾರೇನ ಅನ್ನ ಅಂದು ಪಂಡಿನಿ ಗೊತ್ತಾಂಡ ಅನ್ನ ಹಸ್ಬೆಂಡ್ ಯಾನಾರೇನು ಅನ್ನ ಅಂದು ಪಣ್ಣಿ ರಕ್ಷಣ್ ಕುಲಾಲ್ ಓಕೆ ಭವ್ಯ ಹರ್ಷಿತಕ್ಕ ತೋಜ್ಜೇರು ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕ ಅಲ್ಪ ಇಪ್ಪುಯರು ಹೊರ ಮಾತೆಲ್ಲ ಸರಿತಕ್ಕಗೂ ಗುಡ್ ನೈಟ್ ಪಾಡ್ಲೆ ಯಾರು ಪೋಂದುಲ್ಲೇರಿಗೆ ಯಾರಿಗೆ ಗುಡ್ ನೈಟ್ ಪಾಡ್ಲೆ ಅಪ್ಪಾಗ ಹಾಕ್ಲೆ ಖುಷಿ ಹಾಕೊಂಡು ಒಂಜಿ ಮಾತೆಲ್ಲ ಒಂಜಿ ಯಾರಿಗೆ ಗುಡ್ ನೈಟ್ ಪಾಡಿಯರು ಬಂದು ಚಲೋ ಪಟ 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 ಅಂತ 13 ಜನ ಗುಡ್ ನೈಟ್ ಪಾಡ್ಲೆ ಅವರ ಭವ್ಯ ಅಕ್ಕ ಹಾಯ್ ಪಣೊಂದುಲ್ಲೇರು ಇತ್ತೆ ಮಲ್ಲಿಕಕ್ಕಲ್ಲ ಪೋಯ್ರಾ ಅಂದು ನಾನು ಅರೆಗ್ಲ ಲೈವ್ ಮನ್ಪೆರುಂಡ ಅಂದಾಪನಿಂಗ್ ಅಂಡ ಮಲ್ಲೇಜ್ 1 ಗಂಟೆ ಸಪೋರ್ಟ್ ಬಂತೀರಿ ಬರ್ತದೆ ಪ್ರಮೋದ್ ಕುಲಾಲ್ ಗುಡ್ ನೈಟ್ ಸರಿತಕ್ಕ ಬಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಗುಡ್ ನೈಟ್ ಸರಿತಕ್ಕ ಬಣಂದುಲ್ಲೇರು ಭವ್ಯ ಕುಲಾಲ್ ಸಿಸ್ ಲವ್ ಯು ಏಪ ಅಂತ ಕೇನೊಂದುಲ್ಲೇರು ಟ್ರಯಾಂಗಲ್ ಕುಲಾಲ್ ಸಿಸ್ ಲೈವ್ಲ ಮನ್ಪೇರಾ ಅಂದ ಓಕೆ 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 ಏಪ ಟೈಮಿಂಗ್ ರಾತ್ರಿ ನಾನು ರಾತ್ರಿ ಅಂಡ ಪೂರ ಬಂಗ ಆಪುಂಡು ನಂಗೆ ಪೋಯರತ ಅಂಡ ಎನ್ನ ಬದಲಿ ನಿಕುಲು ಪೂರ ಪೋಲೆ ಅವ ಟೈಮ್ ತಿಕ್ಕಂಡ ಈ ಲೈವ್ ಹೊರ್ತು ಪೋಚಿ ಟ್ರಯಾಂಗಲ್ ಕುಕ್ಕಿ ಗುಡ್ ನೈಟ್ ಸರಿತಕ್ಕ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಮಲ್ತೆ ಅಕ್ಕ ಒಳ್ಳೆರು ಕೇಂದ್ರಿ ಮಲ್ಲಿಕಕ್ಕ ಒಳ್ಳೆರು ಕೇಂದ್ರಿ ಭವ್ಯ ಗುಡ್ ನೈಟ್ ಸರಿತಕ್ಕ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂಡಲ ಇನಿ ಕಪ್ಪು ಇತ್ತುದುಂಡ ಜಾಲಿ ಆತು ಅಂದು ಪಣದು ಸರಿತಾ ಶೆಟ್ಟಿ ಥ್ಯಾಂಕ್ಸ್ ಫಾರ್ ಆಲ್ ಯು ಪಣದುಲ್ಲೇರು ಅಲ್ಲ ಇತ್ತಾರೆ ಖುಷಿ ಅಣ್ಣ ಮಾತೆಲ್ಲ ಗುಡ್ ನೈಟ್ ಪಂಡಾರತ ಅರೆ ಖುಷಿ ಅಣ್ಣ ಎಲ್ಲೆಲ್ಲಾರು ಬರ್ಪೇರು ನಮ್ಮೊಟ್ಟಿಗೆ 1 ಗಂಟೆನ 1.5 ಗಂಟೆನ ಉಪ್ಪು ಇರ್ಬೇಕ ಪೋಪೇರು ಓಕೆ ಸೊ ಅರೆಗೆ ಏರ್ ಬಣ್ಣಗಲ ಅಕ್ಳಿಗೆ ಹಾಯ್ ಪನ್ನಿ ಪೋನಾಗ ಗುಡ್ ನೈಟ್ ಪನ್ನಿ ಅಕ್ಳೆ ಖುಷಿ ಆಪು ಪ್ರಮೋದ್ ಕುಲಾಲ್ ಇನಿ ಸಾಂಗ್ ಇಜ್ಜೆ ಈಗ ಏನಂದುಲ್ಲೇರು ಓ ಸಾಂಗ್ ಪನ್ಕ ಏರು ಉಳ್ಳಾರ ಸಾಂಗ್ ಕೇಂದ್ರ 10 ಜನ ಒಪ್ಪುನತ ಪ್ರೀತಿ ಅಕ್ಕನ ಲೈವ್ ಆವನುಂಡು ಅಂದು ಓ ಸಾಂಗ್ ಪನ್ಕ ತುಳುವ ತುಳು ತುಳುಟು ಆತು ಪದ್ಯ ಇಜ್ಜಿಯಪ್ಪ ಪದ್ಯ ಪನ್ಪಿಲಕ ದಿನೋಲ ಪನ್ಪಿಲಕ ಕನ್ನಡನೇ ಪನ್ನಡಾಪು ಮಲ್ಲೆಜ್ಜಿ ಒಂಜಿ ಪಲ್ನಿ ಭವ್ಯ ಸಾಂಗ್ ಕನ್ನಡ ಹೊಡ್ತುಕ ಒಂಜಿ ಪದ್ಯ ಪಂಡ್ರೆಲ್ಲ ಪೋಡಿ ಆಪುನಿ ಕರ್ನ ಅಂದು ಬರ್ಪುಣತ ಭವ್ಯ ತುಳು ಪಣಂದುಲ್ಲೇರು ಓ ಓ ಪದ್ಯ ಅಂದು ಭವ್ಯ ಸಾಂಗ್ ನಮ್ಮೂರ ಯುವರಾಣಿ ಪನ್ಕನ ഞാൻ ലിറിക്സ് തിക്കുള്ള തൂപ്പേ ഞാൻ ಪದ್ಯ ಪನ್ನಗ ನಿಕುಲ್ ಪಾತ್ರೊಂದೇ ಪುಲೆ ಅವ ಅದನ್ನೆಲ್ಲ ಪಾಡೊಂದು ಪುಳೆ ಮೆಸೇಜ್ ನಾನು ಓದುಜಿ ಮಾತ್ರ ಪಕ್ಕ ರಕ್ಷಣ್ ಕುಲಾಲ್ ಫಾಲ್ಸ್ ಓರು ಮೇರ್ವಡೆ ಪೋಯ್ರು ನಮ್ಮ ಎನ್ಮ ಜನ ಆಯ್ರು ಕಮ್ಮಿ ಆಯ್ರು ನಾನೇ ಕೃತಿ ಪೊನ್ನೆ ನಮ್ಮ ಮೇರೋಡೆ ಪೋಯ್ರು ಹರ್ಷಿತಕ್ಕ ಓಡೆ ಪೋತೀರು ಚಲೋ ಪಕ್ಕ ಪಕ್ಕ ಮೆಸೇಜ್ ಮಾಡಲಿ ಪಕ್ಕ ಪಕ್ಕ ಮೆಸೇಜ್ ಮಾಡಲಿ ನಾನು ಓದುಜು ಅಂತೆ ನಿಕುಲ್ ಪಕ್ಕ ಪಕ್ಕ ಮೆಸೇಜ್ ಮಾಡಲಿ ನಾನು ಪದ್ಯ ನಾಡ್ದು ಪದ್ಯ ಪನ್ಪೆಂಜಿ ಟ್ರಯಾಂಗಲ್ ಹೆಲೋ ಹೆಲೋ ಪನೊಂದುಲ್ಲೇರು ದಾದೆ ಕಜಿಪು ಹರ್ಷಿತಕ್ಕ ಟ್ರಯಾಂಗಲ್ ಹರ್ಷಿತಕ್ಕ ಒಂಚೂರು ಮೆಸೇಜ್ ಪಾಡೊಂದು ಪುಲೆ ಮನಸ್ಸು ಪೋದಿತ್ತಾರಾ ಓಕೆ ಓಕೆ ಅಂಡ ಒಂಚೂರು ಪಕ್ಕ ಪಕ್ಕ ಮೆಸೇಜ್ ಮಾಡಲಿ ಎಂಕಾವೆ
ಎಂಕ್ ನಿಕುಲು ಖಾಲಿ ಬಿಡ್ರಿ ಅಲ್ಲಿ ಚಾಟ್ ಬಾಕ್ಸ್ ಪಕ್ಕ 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 ಒಂದು ಪರೋಡು ಯಾನೊಂದು ಪದ್ಯ ಬನ್ಪೆ ನಿಕುಲು ಕೇನೊಂದು ಪ್ಲೇ ಅಂಚನೆ ಮೆಸೇಜ್ ಪಾಡೊಂದು ಪ್ಲೇ ಓಕೆ ಅರ್ಸಿದ ಕುಲಾಲ್ ಇರೇಗ್ದಾದೆ ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ ವರಣ್ಯಾರು ಗೊತ್ತೇನೆ ಓ ಕೋಗಿಲೆ ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ ಮಾಂಗಲ್ಯದಿಂದ ನಂಟಾದರೂ ಮಾಂಗಲ್ಯದಿಂದ ನಂಟಾದರೂ ಮನಸೇರೋ ಮದುವೇನೆ ಸುಖವೆಂದರು ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ ಒಳ್ಳೆ ದಿನಗಳಿಗೆಯ ಕೂಡಿಸಿ ತೆಂಗು ಬಾಲೆ ಚಪ್ಪರವ ಹಾಕಿಸಿ ನೂರಾರು ಮನೆಗೋಗಿ ಶುಭ ಕಾರ್ಯಕ್ಕೆ ಕೂಗಿ ಕರೆದಾಗಲೇ ಮದುವೆಯೇ ಸರಿಗಮ ಪದ ನಿಸ ಹೂದಿಸಿ ತರ ತರ ಅಡಿಗೆಯ ಮಾಡಿಸಿ ಮಾಂಗಲ್ಯ ಬಿಗಿದಾಗ ಗಟ್ಟಿ ಮೇಳ ಬಡಿದಾಗ ಅಕ್ಷತೆಯಲೇ ಮದುವೆಯೇ ನಿಜವಾಗಿ ನನಗೇನು ತೋಚದೆ ಹೇಳಮ್ಮ ನೀನೆಂದು ಕೇಳಿದೆ ಅರಿಶಿನವೇ ಬೇಕಂತೆ ತಾಳಿಗೆ ಮನಸೊಂದೇ ಸಾಕಂತೆ ಸಾಕ್ಷಿಗೆ ಹೇಳಿದ್ದು ಸತ್ಯ ಕೇಳಿದ್ದು ಸತ್ಯ ಸುಳ್ಳ್ಯಾವುದೇ ಕೋಗಿಲೆ ಮಾಂಗಲ್ಯದಿಂದ ನಂಟಾದರೂ ಮನಸೇರೋ ಮದುವೇನೆ ಸುಖವೆಂದರು ಅಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ ನನ್ನನೊಂದು ಬೊಂಬೆ ಎಂದು ಮಾಡಿದ ಸರಿ ತಪ್ಪು ಕಲಿಸದೆ ದೂಡಿದ ಸಿರಿಯಾಳು ಮನೆಯಲ್ಲಿ ಮನೆಯಾಳು ನಾನೆಲ್ಲಿ ನನ್ನ ಹಾಡಿಗೆ ಬೆಲೆಯೇ ಹಣೆಯಲ್ಲಿ ಬಡತನ ಗೀಚಿದ ಬುದ್ಧಿ ಮೇಲೆ ಕಪ್ಪು ಮಸೀರಾಚಿದ ಎಲೆ ಹಾಕಿ ತೆಗೆಯೋನು ಹಸು ಎಮ್ಮೆ ಮೇಯಿಸೋನು ಸೋಪಾನ ಕೇಸರಿಯೇ ಇರುಳಲ್ಲಿ ಬರಿಬಾವಿ ನೋಡಿದೆ ಹಗಲಲ್ಲಿ ಹಾರೆಂದರೆ ಹಾರಿದೆ ರಾತ್ರಿ ಗಂಟೆಂದರೆ ಹಾಕಿದೆ ಈ ರಾತ್ರಿ ಹಾಡೆಂದರೆ ಹಾಡಿದೆ ಕೈಗೊಂಬೆ ನಾನು ಕುಣಿಸೋನು ನೀನು ನಾ ಯಾರಿಗೆ ಹೇಳಲೆ ಮಾಂಗಲ್ಯದಿಂದ ನಂಟಾದರೂ ಮಾಂಗಲ್ಯದಿಂದ ನಂಟಾದರೂ ಮನಸೇರೋ ಮದುವೇನೆ ಸುಖವೆಂದರು ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತ ಪದ್ಯಕ್ಕೆ ಏನೊಂದುಲ್ಲರ ಅವರ ಎಡ್ಡೆ ಆತನೆಂದು ಪದ್ಯ ಮೆಸೇಜ್ ಮಾಡಲಿ ಜಯಲಕ್ಷ್ಮಿ ಕಡೆಗೋರಿ ಬತ್ತೀರಿ ಹಾಯ್ ನಮಸ್ಕಾರ ಥ್ಯಾಂಕ್ ಯು ಫಾರ್ ಸಪೋರ್ಟಿಂಗ್ ಲೈವ್ ಉಪ್ಪಳೆ ಒಂತ ಸಮಯ ಎತ್ತು ಪೊರ್ತಾನಿರು ಬರ್ರೆ ಬಂದು ಇರೇನು ಲೇಟ್ ಬರ್ತಾರೀರು ಸೋಕ ಹಾಪುಂಡು ನಾರಾಯಣ ಕುಲಾಲ್ ಪಣದುಲ್ಲೇರು ಎಂಚ ಉಳ್ಳಾರು ಮಾತೆರ್ಲ ಜಯಲಕ್ಷ್ಮಿ ಕಡೆಗೋಲಿಗೆ ಒಂಜಿ ಹಾಯ್ ಪಲ್ನಿ ಇತ್ತೆ ಬತ್ತೇರು ನನ್ನ ಪೋಯರವಲ್ಲಿ ಪಕ್ಕಾರು ಅರೆಗೆ ಮಾತೆರ್ಲ ಹಾಯ್ ಪಲ್ನಿವರ ಸರಿತಾ ಶೆಟ್ಟಿ ಸೂಪರ್ ಸಾಂಗ್ ಪಣದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ನಿಖಲಪುರ ಮೆಸೇಜ್ ಎಂಕ್ ಬಾರಿ ಖುಷಿ ಆಗುಂಡು ಹರ್ಷಿತಾ ಕುಲಾಲ್ ಸೂಪರ್ ಪಣದುಲ್ಲೇರು ನಾರಾಯಣ ಕುಲಾಲ್ ಸೂಪರ್ ಪಣದುಲ್ಲೇರು ಕುಲಾಲ್ ಸಿಸ್ ಸೂಪರ್ ಪಣದುಲ್ಲೇರು ಜಯಲಕ್ಷ್ಮಿ ಕಡೆಗೋಲಿ ಬಾಲೆಜ್ಜಾಗಿ ಏನೊಂದುಲ್ಲೇರು ನಾರಾಯಣ ಕುಲಾಲ್ ಇರ್ನ ವಾಯ್ಸ್ ಮಸ್ತ್ ಸೋಕುಂಡು ಪಣದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಟ್ರಯಾಂಗಲ್ ಕೂಕಿ ಹಾಯ್ ಜಯಕ್ಕ ಅಂತ ಪಣದುಲ್ಲೇರು ಪಲ್ಲವಿ ಕುಲಾಲ್ ಬತ್ತೀರ ಹಾಯ್ ಪಲ್ಲವಿ ಕುಲಾಲ್ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ಕಮ್ ಟು ಮೈ ಲೈವ್ ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ ಬತ್ತಿನ ಒಂಜಿ ಲೈಕ್ ಕೊರ್ಲೆ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಅನ್ಪ್ಲೆ ಈಜಿಂದ ಲೈಕ್ ಬಟನ್ ಒತ್ತಲೆ ಜಯಲಕ್ಷ್ಮಿ ಕಡೆ ಕೊರ್ಲಿ ಇಲ್ಲ ಲೈಕ್ ಕೊಡ್ತು ಜಾರ ಒಂಜಿ ಲೈಕ್ ಕೊರ್ಲೆ ಪ್ರಮೋದ್ ಕುಲಾಲ್ ಸೂಪರ್ ಪಣದುಲ್ಲೇರು ನಾರಾಯಣ ಕುಲಾಲ್ ಹಾಯ್ ಜಯಕ್ಕ ಪಣದುಲ್ಲೇರು ಹಾಯ್ ಪಲ್ಲವಿ ಅಕ್ಕ ಪಣದುಲ್ಲೇರು
ಪ್ರಮೋದ್ ಕುಲಾಲ್ ಹಾಯ್ ಪಲ್ಲವ್ಯಕ್ಕ ಪನದಲ್ಲಿ ಮಾತೆಲ್ಲ ಪಲ್ಲವ್ಯಕ್ಕ ಬೊಕ್ಕ ಜಯಲಕ್ಷ್ಮಿ ಕಡೆ ಗೋಲಿಗೆ ಮಾತೆಲ್ಲ ಅವ್ರ ಹಾಯ್ ಪಲ್ನೆ ಏರ್ ಮಾತ ಲೈವ್ ತಗೊಂದಿಲ್ಲ ಅಕ್ಲೆಗೆ ಹಾಯ್ ಪಂದು ವೆಲ್ಕಮ್ ಅನ್ಪುಲೆ ಬೊಕ್ಕ ಅಕ್ಲೇನ್ ಪೋಯರ ಬಿಡ್ರೆ ಕಟ್ಟು ಪಾಡೋಡು ಮೂಲ ಮೆಸೇಜ್ ಪಾಡೋಡು ಪಕ್ಕ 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 ಅಂದ್ ಮೆಸೇಜ್ ಪಾಡೋಡು ರಕ್ಷನ್ ಕುಲಾಲ್ ಓಡೆ ಪೋಯರು ಮೆಸೇಜ್ ಕಮ್ಮಿ ಆಡು ಅಕ್ಷರ ಮೆಸೇಜ್ ಡಿಲೀಟೆಡ್ ಬೈ ನಾರಾಯಣ್ ಕುಲಾಲ್ ಓಕೆ ಮಲ್ಲಜಿ ಪಲ್ಲವಿ ಕುಲಾಲ್ ಹಾಯ್ ಪನೊಂದುಲ್ಲೇರು ಪಲ್ಲವಿ ಕುಲಾಲ್ ವನಸಾಂಡೆ ಇರ್ನ ದಾದೆ ಕಜಿಪು ಎಂಚ ಉಲ್ಲಾರು ನನೊಂಜಿ ಲೈಕ್ ಕೊರ್ಪಾವಲಿ ಇರೇಗ ಮನಸ್ ಮಂತಾಡ ಅರೆಡಲ್ಲ ಪಲ್ಲೆ ಒಂಜಿ ಲೈಕ್ ಕೊರ್ರೆ ಲೈವ್ಗೆ ಬರ್ತದೆ ಇರೆಡ ಒಂಜಿ ಸ್ವಾರಿ ಕೇಂದ್ರ ಉಂಟೆ ಎಂಕ ಅವು ಮಾತ್ರ ಏನು ಬೊಕ್ಕ ಬತ್ತದ ಕೇನುವೆ ಇತ್ತೆ ಕೇಂದ್ರ ಆಪುಜಿ ಒಂಜಿ ಪರ್ಸನಲ್ ಅಂತೆ ಸೊ ಸ್ವಾರಿ ಕೇಂದ್ರ ಉಂಡು ಇರೆಡ ಪಲ್ಲವಿ ಕುಲಾಲ್ ಅವೇ ಪ್ರಮೋದ್ ಕುಲಾಲ್ ಹರೇ ರಾಮ್ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ರಕ್ಷನ್ ಭಾಯ್ ಪನೊಂದುಲ್ಲೇರು ಧನಂಜಯ ಮೂಲ್ಯರು ಓಡೆ ಪೋತಿರಂದು ಗೊತ್ತಿಜ್ಜಿ ನಾರಾಯಣ್ ಕುಲಾಲ್ ಬೈ ಮಿಸ್ಟೇಕ್ ಡಿಲೀಟ್ ಆಯ್ನಿ ಪಂಡೇರು ಮಲ್ಲೆಜ್ಜಪ್ಪ ಮಲ್ಲೆಜ್ಜಿ ಹೆಲೋ ನಾರಾಯಣ್ ಬ್ರೋ ಪನೊಂದುಲ್ಲೇರು ಅಂಚಿನಿ ಬರಿಟ್ ಒಂಜೊಂಜಿ ಹಾರ್ಟ್ ಪೂರ ಕೊರೊಂದು ಪ್ಲೇವರ ನಿಕುಲು ಹಾರ್ಟ್ ಅವು ಪೂರ ಕೊರ್ಲೆ ಬೊಕ್ಕ ನೆಕ್ಸ್ಟ್ ಪದ್ಯ ಓಪನ್ ಪಿನಿ ಇಂದಿಲ್ಲ ರೆಡಿ ಮನ್ಪ್ಲೆ ರಕ್ಷನ್ ಕುಲಾಲ್ ಪಿರ ಬತ್ತೇರು ಪಲ್ಲವಿ ಕುಲಾಲ್ ತೆಲ್ತೊಂದು ಥಮ್ಸಪ್ ಅಂತಂದುಲ್ಲೇರು ಅರೆ ಗೊತ್ತಾನ ಅಂದ ದಾದಿಕ್ಕಂದು ಗೊತ್ತಾಂಡ ಹೆಡ್ಡೆ ಅವು ಬೈ ಮಿಸ್ಟೇಕ್ ಆದಂಚ ಆತೀನಿ ರಕ್ಷನ್ ಕುಲಾಲ್ ಮಂದಾರಕ್ಕಗ ಲೈವ್ಗೆ ಬರ್ರೆ ಪಂಡೆ ಅಂದ ಅರ್ನ ಲೈವ್ ಇತ್ತುಂಡ ಅಡೆ ಪೋದ್ ಬತ್ತೀನಿ ಓಕೆ ಓಕೆ ಯಾರು ಬತ್ತೇಡ ಖುಷಿ ಆಪನಂತೆ ಟ್ರಯಾಂಗಲ್ ಕುಕ್ಕಿ ದಾನೆ ಪೊನ್ನೆ ಪಲ್ನೆ ಅವು ಮುರಣಿ ಪಂತಿನತ ಗಡಿ ಗಡಿ ಪಂಡ ಜನಕ್ಲಿಗೆ ಎಡ್ಡೆ ಆಜಿಂಡ ಮಾತೆಲ್ಲ ಮೆಸೇಜ್ ಪಾಡಿಡ ದಾನೆ ಪೊನ್ನೆ ಪನೋಡು ಒಂದು ಯಾನ್ ಪನ್ಪೆ ಮಾತೆಲ್ಲ ಮೆಸೇಜ್ ಪಾಡಾಡು ದಾನೆ ಪೊನ್ನೆ ಪಲ್ನೆ ದಾನೆ ಪೊನ್ನೆ ಪಲ್ನೆ ದಾನೆ ಪೊನ್ನೆ ಪಲ್ನೆ ಅಂತ ಓಕೆನಾ ರೆಡಿ 1 2 3 ಪಾಡ್ಲೆ ಸರಿತಾ ನವೀನ್ ಸೂಪರ್ ಪಣೊಂದುಲ್ಲೇರು ಪಲ್ಲವಿಕ್ಕಾಗ ಹಾಯ್ ಪಣೊಂದುಲ್ಲೇರು ರಕ್ಷನ್ ದಾನೆ ಪೊನ್ನೆ ಪಾಡೊಂದುಲ್ಲೇರು ಒರಿಯ ಪಾಂಡೆ ಯಾವಜಿ 14 ಜನ ಉಳ್ಳಾರು 14 ಜನ ದಾನೆ ಪನ್ನೆ ಪಲ್ನೆ ಅಂತ ಪಂಡೆ ನಾನು ಪಾಡ್ವೆ ಪಟ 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 ಪಲ್ನೆ ರಕ್ಷನ್ ದಾನೆ ಪನ್ನೆ ಬರಡು ಬರಡು ಬೈಜಿ ಮಾತೇನ ಜಯಲಕ್ಷ್ಮಿ ಸೂಪರ್ ಸಾಂಗ್ ಥ್ಯಾಂಕ್ ಯು ದಾನೆ ಪನ್ನೆ ಪಲ್ನೆ ಸರಿತಾ ನವೀನ್ ದಾನೆ ಪೊನ್ನೆ ಓಕೆ ಬರಡು ನಲ್ಲ ಬರಡು 14 ಜನ ಆತಿಜೀರು 16 ಜನ ಆತಿಜೀರು ಪಕ್ಕ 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 ಮೆಸೇಜ್ ಬತ್ತಿನ ಗೊತ್ತೇರಲಿ ಬರಡು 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 ಮಾಡೋಣಂಚ ಏರ್ಲ ಲೈಕ್ ಕೊರಂದಿನ ಕುಳಿತೇಡ ಪ್ಲೀಸ್ ಲೈಕ್ ಕೊರಲೆ ದಯಮಾಡಿ ನಿಮ್ಮನ್ನು ನಾನು ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೇನೆ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ ಟ್ರಯಾಂಗಲ್ ಹರ್ಷಿತಾ ಪಣ್ತಿದ್ದೀರಿ ಹರ್ಷಿತಾ ಒಳ್ಳೆ ಹರ್ಷಿತಾ ಪನೋಡತ್ತ ದಾನೆ ಪನ್ನೆ ಪನ್ನೆ ಎಂದು ಒಂಚೂರು ಟೈಮ್ ಕೊರಲೆ ಅಂಚೆನ ಪಣಂದುಪ್ಪಳೆ ದಾರೆ ಬಂಡೆ ಯಾನಿತ್ತ ಪದ್ಯ ಪಣ್ಣಾತ ಸೊ ಒಂಜಿ ಚೂರು ನಾಡ್ರೆ ಪುತ್ತ ಟೈಮ್ ತಿಕ್ಕು ಪಲ್ಲೆ ನವೀನನ್ನ ಪಣಂದುಲೆ ನಾರಾಯಣ ಕುಲಾಲ್ ದಾನೆ ಪೊನ್ನೆಗೆ ಒಂದು ಬೈಜಿ ಮಾತ್ರ ಕಾಪಿರೈಟ್ ಬರ್ಪುಜಿ ಒಂಜಿ ಅಡ್ಡೆ ಆಯ್ತಾ ಲಿರಿಕ್ಸ್ ಉಂಡಜ್ಜ ಗೊತ್ತುಜಿ ಗೂಗಲ್ ತೂಪೆ ನಾವು ಮುರಣಿಯನ್ ಕರೋಕೇನು ಪತ್ತೊಂದು ಪಂಡೆ ಅವು ಟೈಮ್ ಐಕ್ ಮ್ಯೂಸಿಕ್ ಟೈಮ್ ಕೊರಡಾಪು ಸೊ ಗೂಗಲ್ ಮನ್ಪೆ ದಾನೆ ಪೊನ್ನೆ ಪಕ್ಕ ಪಕ್ಕಕ್ಕ ಮೆಸೇಜ್ ಪಾಡ್ಲೆ ನಮ್ಮ ಅರ್ಚಿತನ್ ಲೆಪ್ಲೆ ಒಳ್ಳೆ ಓಕೆ ದಾನೆ ಪೊನ್ನೆ ಪಂಕ ದಯಪಂಡ ಬೇತಕಲು ಪೊಕ್ಕ ಜೆಪ್ಪು ಎಡ್ಡ ಸರಿತಕ್ಕ ಪುರ ತೂವೊಂದು ಉಳ್ಳೇರ ಅಂತ ಪುಣೆ ಇಂಕ್ ದಾನೆ ಪೊನ್ನೆ ಲಿರಿಕ್ಸ್ ಓಕೆ ಸ್ಟಾರ್ಟ್ ಮಾಡ್ಬೋಗಲ್ಲ ಯಾನ್ ಒಂಜಿ ಪದ್ಯ ಪನ್ನಾಗ ನಿಕುಲು ಓಲ್ಡ್ ಮನ್ಪೊಚ್ಚಿ ಮೆಸೇಜಿನ ನಿಕುಲು ಮೆಸೇಜ್ ಪಾಡೊಂದೆ ಪುಳ್ಳಿ 7 ಜನ ಓಡಿ ಪೋಯರು ಪದ್ಯಕ್ಕೆ ಏನಿನ ಪೂರ ಅಲ್ಲ ಬಲ್ತೀನಿ ಪೂರ ಓ ದೇವೇರೆ ಬನ್ನಿ ಬನ್ನಿ ಜನರೇ ಪ್ರೀತಿಯ ಕಂಡ ಬಲ್ತೀರಿ ಅರೆಗೆ ಮನ್ಪೇರಂಡು ಅಂಚ ಕಾತೊಂದುಲ್ಲ ಸಾಂಗ್ ಓಕೆ ಓಕೆ ಸೊ ನಿಕುಲು ಮೆಸೇಜ್ ಪಾಡೊಂದೆ ಪುಳ್ಳಿ ಯಾನ್ ಪದ್ಯ ಪನ್ನಾಗ ಯಾನ್ ಓದು ಜಾವೇನು ಬೊಕ್ಕ ಮಾತ್ರ ರಕ್ಷನನ್ನ ನಾರಾಯಣನ್ನ ಪುರ ನಿಕುಲು ಮೆಸೇಜ್ ಪಾಡೊಂದು ಪಾತಿರಂದು ಪುಳ್ಳಿ ಅವೇ ಬರಡು ಪದ್ಯ ಓಕೆ ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸೆಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪೂವ ಪಿಂಗಾರ ಪೂವ
ಕಾಪೂವ ಪಿಂಗಾರ ಪೂವ ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ చిలిపిలి పన్పిన పక్కిలు పారున చిలిపిలి పన్పిన పక్కిలు పారున ಬದುಕುದ ಉಲ್ಲಾಸದಾನೆ ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸುಡೆ ಕಾತೆ ಮದ ಪಂದ ಸೋತೆ ಇರೆಗುಣಕು ಮೆಚ್ಚಿದು ಪೋಯೆನೆ ಈ ಪೊರ್ಲು ನೆನಪು ಇಜ್ಜೀಂಡ ಸಂಪು ಈ ಸುಖತ ಎನ್ನಾಡು ಪೋಯೆನೆ ಪರಪುನ ನೀರಿದ ನಲಿಪುನ ಪೊರ್ಲುಗು ಪರಪುನ ನೀರಿದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲುಂಡು ದಾನೆ ದಾನೆ ಪೊನ್ನೆ ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸೆಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಇರು ಕಾಪೂನ ಪಿಂಗಾರ ಪೂವಾ ಕಾಪೂನ ಪಿಂಗಾರ ಪೂವಾ ಥ್ಯಾಂಕ್ ಯು ಸೋ ಮಚ್ ಸುಮಕ್ಕ ಬತ್ತೇರಿ ಸುಮಕ್ಕಾಗ ನಮಸ್ತೆ ಹಾಯ್ ಕುಲಾಲ್ ಸಿಸ್ ನೈ ಸಾಂಗ್ ಪಣಂದುಲೇರು ಥ್ಯಾಂಕ್ ಯು ಯಾನ್ ಕುಲಾಲ್ ಸಿಸ್ ಕೃಷ್ಣ ಕೃಷ್ಣ ಪಣಂದುಲೇರು ಸುಮ ಎಚ್ ಬೈದೇರು ಸುಮ ಎಚ್ಗೆ ನಾನು ಬ್ಲೂ ಕೊರ್ಪೆ ವೆಲ್ಕಮ್ ಟು ನಮ್ಮ ಚಾನಲಿಗೆ ಲೈವಿಗೆ ನಿಮ್ಮನ್ನು ಬ್ಲೂ ಮಾಡಿಸ್ತೇನೆ ಮತ್ತು ನಮ್ಮ ಸಪೋರ್ಟ್ ಎಲ್ಲ ನಿಮಗೆ ಸಿಗ್ತದೆ ಇತ್ತೆ ನನ್ನ ತೆಂಚಿನ ಮನ್ಪೊಡು ನಿಗ್ಲು ಮಾತೆಲ್ಲ ಸುಮಕ್ಕಾಗ ಒಂಜಿ ಹಾಯ್ ಪನ್ನೆ ಯಾರು ಫಸ್ಟ್ ಬತ್ತೇರಿ ಲೈಕ್ ಕೊರಿಯರ್ ಅಂತ ತೋಜುಂಡು ಮಾತೆಲ್ಲ ಸುರು ಸುಮಕ್ಕಾಗ ಹಾಯ್ ಪನ್ನೆ ಬೊಕ್ಕ ಪದ್ಯ ಇಂಚ ಆತನ ಪಲ್ಲೆ ಸೂಪರ್ ಆತನ ಅಂದ ಜಯಲಕ್ಷ್ಮಿ ಕಡೆಗೋಲಿ ಹಾರ್ಟ್ ಕಡ ಪುರಂದಲೇರು ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಸುಮಕ್ಕಾಗ ಹಾಯ್ ಪಲ್ಲೆ ಪಕ್ಕ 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 ಬಂದೋಡು ಮಾತೆಲ್ಲ ಅವು ಪದ್ಯ ಆ್ಯಕ್ಚುಲಿ ನಾನು ಗೂಗಲ್ ಮಂತಿನತ ಅವು ಒಂದೇಟು ಬರ್ತನು ಇಂಗ್ಲೀಷ್ ಇಡು ಬರ್ತನು ಅಲ್ಪ ಆಕಳು ಒಟ್ರಾಸಿ ಬರೆದೀತೀರ ಅವು ಹೆಂಗೆ ಕನ್ಫ್ಯೂಷನ್ ಐಕೆ ಅನ್ಬಕ್ಕ ಪಕ್ಕ ಪಕ್ಕ ಬಂದು ಮುಗಿತೀನಿ ಹಂಚಿ ಸುಮಾ ಹೆಚ್ಚು ಮಾತೇರಿಗಲ್ಲ ಹಾಯ್ ಪಣಂದುಲ್ಲೇರು ರಾಜೇಶ್ ಕುಲಾಲ್ ರಕ್ಷನ್ ಕುಲಾಲ್ ಹಾಯ್ ಸುಮಕ್ಕ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಸುಮಕ್ಕ ನಾರಾಯಣ್ ಕುಲಾಲ್ ಸಾಂಗ್ಲ ಸೂಪರ್ ಪಣಂದುಲ್ಲೇರು ಅವು ಬೊಕ್ಕ ಬನ್ನೆ ವರ ಸುಮಕ್ಕಾಗ ಹಾಯ್ ಪನ್ನೆ ಬೊಕ್ಕ ಪೂರ ಸಾಂಗ್ ಸೂಪರ್ ಬನ್ನೆ ಸುಮಯ ಹೆಚ್ಚು ರಕ್ಷನ್ಗೆ ಹಾಯ್ ಪಣ್ಪೇರು ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಸುಮಕ್ಕ ಪಣಂದುಲ್ಲೇರು ಹರ್ಷಿತಕ್ಕ ಓಡೆ ಪೋಯರು ಧನಂಜಯ ಮೂಲ್ಯರು ಓಡೆ ಪೋತೇರು ಸುದ್ದಿ ಇಜ್ಜದ ಅಲ್ಲ ಜಯಲಕ್ಷ್ಮಿ ಕಡೆಗೋಲಿ ವನಸ ಆತಜಿ ಪಣಂದುಲ್ಲೇರು ದಾದೆ ಕಜಿಪು ಜಯಲಕ್ಷ್ಮಿ ಕಡೆಗೋಲಿರೇಗು ಟ್ರಯಾಂಗಲ್ ಕುಕ್ಕಿ ಸಾಂಗ್ ಸೂಪರ್ ಪಣಂದುಲ್ಲೇರು ಸುಮಯ ಹೆಚ್ಚು ಹಾಯ್ ಯಾನು ಅಮೇರಿಕಾ ಪಣಂದುಲ್ಲೇರು ಓ ಅಂದೆ ಟ್ರಯಾಂಗಲ್ ಕುಕ್ಕಿ ಹಾರ್ಟ್ ಕಡ ಪಣಂದುಲ್ಲೇರು ರಕ್ಷನ್ ಕುಲಾಲ್ ಹಾಯ್ ಹಾಯ್ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ದಾದೆ ಸ್ಪೆಷಲ್ ಜಯಕ್ಕ ಅಂದ್ ಕೇನಂದುಲ್ಲೇರು ಕುಲಾಲ್ ಸಿಸ್ ವನಸಾಂಡೆ ಸುಮ ಸಿಸ್ ಅಂದ್ ಕೇನಂದುಲ್ಲೇರು ಬೊಕ್ಕ ಹರ್ಷಿತ ಜೆತ್ತಲ ಅಂದ್ ಪಣಂದುಲ್ಲೇರು ವನಸಾಂಡೆ ಸುಮ ಸಿಸ್ ಕೇನಂದುಲ್ಲೇರು ನೆಕ್ಸ್ಟ್ ಸಾಂಗ್ ರಿಕ್ವೆಸ್ಟೆಡ್ ಅಂದ್ ಪಣಂದುಲ್ಲೇರು ಯಬ್ಬ ಒಂಚೂರೊಂದು ದೊಂಡೆ ಪೆರೆಪುಂಡಿಜಿನ ಜಯಲಕ್ಷ್ಮಿ ಕೊಡಗಲು ಹಾಯ್ ಪಣಂದುಲ್ಲೇರು ಸುಮಾ ಹೆಚ್ಚು ವನಸಾತಜಿ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಡಿಂಗಿರಿ ಮಾಮ ಪಲ್ನೆ ಪಣಂದುಲ್ಲೇರು ಯಬ್ಬ ಅವು ಡಿಂಗಿರಿ ಮಾಮ ಆತು ಸೂಟ್ ಆಪುಜ ಅಂತೋಜಿ ನಂಗೆ ಡಿಂಗಿರಿ ಮಾಮ ಪೊಡಿದು ಪಾರಡೆ ಜರಡ ತಿಮ್ಮ ಬುರಡಮ್ಮ ಯಾನೆಲ್ಲ ಮೂಲೊಲ್ಲೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಪಾರುಣಾನು ಅತ್ತಿಯನು ತಿಕ್ಕಿಯ ಎಲ್ಲೆ ಅಂಚ ಪನೊಳ್ಳಿ ಅಂಡ ಆತ್ ಫ್ಯಾಮಿಲಿಯರ್ ಇಜ್ಜಿಯ ನೈಟ್ ಬೊಕ್ಕದ ಚರಣ ಪುರ ಬಣ್ಣಗ ಒಂಚೂರು ಬಂಗಾಪ ಫಸ್ಟದ ಪನೊಳ್ಳಿ ಆರು ಮಸ್ತ್ ಬಿಜಿಯೇ ಪಣಂದುಲೇರು ಕೃತಿಕುಲಾಲು ಬಿಜಿ ಇಪ್ಪೊಡು ಕೃತಿಕುಲಾಲು ದಾನೆ ಬೈಜ್ಜಿರು ಅಂದಕ್ಕೆ ಏನಂದುಲೇರು ನಾರಾಯಣ್ ಕುಲಾಲ್ ಗುರಿಕಾರೆ ಈರು ಮಾತೆರನ್ನ ಪೋಯರ ಬುಡೊಚ್ಚಿ ಮಾತೆರನ್ ಮಂಗನ ಬೊಬ್ಬೆ ಪಾಡ್ದು ಎನ್ನ ಸ್ವರ ಹೋಗಿದೆ ಏನು ಸುಮ ಅಂದೆ ಸುಮಕ್ಕ ಅವು ಎಂಚ ಮಂಗಾಗ ಬೊಬ್ಬೆ ಹಣ್ಣದೆ ಬಟ್ಟಲ್ ಬುಟ್ಟೊಡಿ ಜೋರು ಡೆಂಗ್ಲಾಲ್ ಪಲ ಬರ್ಪುಂಡವು
ಮನೆಲ್ದ ಮಾಮಿಯೇ ಮನೆಲ್ದ ಮಾಮಿಯೇ ಪಿದರ್ ಪಲ್ನೆ ಅಂತ ಮನೆಲ್ದ ಮಾಮಿಯೇ ಪಿದರ್ ಪಲ್ನೆ ಹೌದಾ ಅದು ಅರ್ಥ ಇದೆ ಇಂಕ್ ಪ್ರವೀಣನ್ನೇ ಬರ್ತೀರ ಹಾಯ್ ಪನ್ನೊಂದುಲ್ಲೇರು ಪ್ರವೀಣನ್ನಾಗಲ ಮಾತೆಲ್ಲ ಹಾಯ್ ಪಲ್ನೆ ಕೊಡೋರ ಜಯಲಕ್ಷ್ಮಿ ಕಡೆಗೋಲಿ ಫಿಶ್ ಫ್ರೈ ಬೊಕ್ಕ ತೌತೆ ಪದಂಗಿ ಪೆಲ್ತರಿ ಎಟ್ಟಿದ ಪೊಡಿ ಓ ಮಸ್ತ್ ಬಗೆ ಉಂಡಾಯ್ತು ವೆರಿ ಗುಡ್ ಅವೇನು ಬೇತೆ ಬೇತೆನೆ ಮೆಸೇಜ್ ಮಾಡಿದ್ರೆ ಖುಷಿ ಆಯ್ತು ಇಂಕ್ ಪ್ರಮೋದ್ ಕುಲಾಲ್ ಮಂಗೆ ಆದುಪ್ಪಿ ಮಗೆ ಆದುಪ್ಪು ಒಂದು ಅಚ್ಚಚ್ಚ ಮಂಗೆನ ಮಗನ ಅತ್ತ ಮಗತ್ ಆರು ಪಂಡ ಅರ್ನ ಊರು ಆರು ಲೊಕೇಶನ್ ಪುರ ವೀಡಿಯೋ ಪಾಡೊಂದು ಉಪ್ಪೇರು ಲೈವ್ ಉಡುಪುನಾಗ ಪೂರ ಸುದೇ ಬಾರಿ ಪುರ ತುಷ್ಪ ಒಂದು ಉಪ್ಪೇರು ಸ್ವಲ್ಪ ಎಲ್ಲ ಮಂಗೆ ಉಂಡಂದ ಐಕ್ ಬೊಬ್ಬೆ ಮಾಡ್ದೇರ ಅಂದ ಅಕ್ಲೆ ತೋಟಪುರ ಒಪ್ಪೋಡೆ ನೆಕ್ಕೋಡು ಬೊಂಡ ಪರ್ಪುನಿ ಮಾರ್ರೆ ಅಲ್ಲ ಅಂದು ಕರೆಕ್ಟ್ ಅದಕ್ಕೆ ತೋಟಪುರ ಉಂಡ ಅಂದು ಆರು ತೋಟದ ಪುರ ಸೀನ್ ಪಾಡ್ದು ಲೈವ್ ಬರ್ಪಿನಿ ರಕ್ಷನ್ ಕುಲಾಲ್ ಮನೇಲಿ ಮಾಮಿ ಮದಿಮಂಜಿ ಆಂಡಿಗೆ ಊಪುರ ಗೊತ್ತುಜ್ಜಿ ಅಂಚೆ ಜಾಸ್ತಿ ಪದ್ಯ ಮನ್ಪನೆ ಪಡ್ಚಿ ದೊಂಡೆ ಬೇರೆ ಪುಣ್ ಪಕ್ಕ ನಾನಂತೆ ಪಡ್ತಾ ಅದಂತೆ ಪಾತೆರ್ಗ ನಾ ಮೆಂಚೆನೆ ನಿಕ್ಕುಳಂತೆ ಪಾತೆರ್ಲೆತ್ತಗ ಪಕ್ಕ ಪಕ್ಕ ಅಂತ ಮೆಸೇಜ್ ಮಾಡಲಿ 16 ಜನ ಉಳ್ಳಾರು 16 ಜನ ಮಾತೆಲ್ಲವರ ಉಲ್ಲ ಬಂದು ಮೆಸೇಜ್ ಮಾಡಲಿಗೆ ಉಲ್ಲ ಇದಿನ ಒಂಜಿ ಕ್ವಶನ್ಗೇನು ಅಷ್ಟೇಮಿ ಏಪ ಡೇಟ್ ಮಾಡಲಿ ಓಕೆ ಅಷ್ಟೇಮಿ ಅಪ್ಪ ತೂವಚ್ಚಿ ಕ್ಯಾಲೆಂಡರ್ ತೂಯರಜ್ಜಿ ಸುಮಕ್ಕ ಈರ್ ಪೋಚವೆ ನನ್ನ ಇರ್ನ ಲೈವ್ ಇಜ್ಜತೆ ರಾತ್ರಿ ಹೆಂಗೆ ಗೊತ್ತುಂಡು ಅವೇ ಇರ್ಕುಲ್ಲೆ ಎಂಕುಲ ಲೈವ್ ಎಂಡಾಯ್ನ ಬಿಟ್ಟ ಕುಲ್ಲೆ ಅವೇ ವನಸ್ಪುರ ಆದೆ ಬತ್ತುಪ್ಪಾರ ನೆನಪು ಏನು 15 ಆಗಸ್ಟ್ಗೆ ಒಂದು ಪ್ರವೀಣನ್ನೇ ಪನ್ನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ 15 ಆಗಸ್ಟ್ಗೆ ಒಂದು ಪನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಉಲ್ಲ ಟ್ರಯಾಂಗಲ್ ಕುಕ್ಕೀಸ್ 17 ಆಗಸ್ಟ್ ಒಂದು ಪನ್ನೊಂದುಲ್ಲೇರು ಭವ್ಯಕ್ಕ ಒಳ್ಳೆರು ಅಂದ್ರೆ ರಕ್ಷಣೆ ಕುಲ ಯಾನ ಇತ್ತಕ್ಕೇನು ನಾವೇನು ಭವ್ಯಕ್ಕ ಒಳ್ಳೆರು ಅಂದು ಸರಿತಾ ನವೀನ್ 15 ಆಗಸ್ಟ್ ಪನ್ನೊಂದುಲ್ಲೇರು ಓಕೆ ಮಾತೆಲ್ಲ ಪಾಡಲೆ 15 ಆಗಸ್ಟ್ ಸುಮಕ್ಕ 17 ಆಗಸ್ಟ್ ಪನ್ನೊಂದುಲ್ಲೇರು ಎಂಕಲ ಕ್ಯಾಲೆಂಡರ್ 17 ಅಂತೂ ಇಲ್ಲ ಕಾಂಡು ತೂತ್ ಬರೋಡರ ಬರ್ಚದೆ ರಕ್ಷಣ್ ಕುಲಾಲ್ ಇಂಡಿಪೆಂಡೆನ್ಸ್ ಡೇ ಅತ್ತು ಅಷ್ಟೇಮಿ ಇಂದು ಬಂಡೇರು ಅವು ಮಲ್ಲಜ್ಜಿ ಓವಂಡಲ್ಲ ಅವಳು ಆಪುಣ್ ಮಲ್ಲಜ್ಜಿ ಒಂಜೇ ದಿನ ಅಂಡ ಓಕೆ 17 ಆಗಸ್ಟ್ ಆದುಪ್ಪ ಅಂದ ಆಪುಣ ಇಂಕ್ ಭವ್ಯ ಪವಿ ಬಾಲೆ ಪಿರಲಕ್ಕಿಯಲ್ ಬರ್ಪೇರು ಎಂದು ಪನ್ನೊಂದುಲ್ಲೇರು ಓ ಅಂದೆ ಪಾಪ ನಮ್ಮ ಲೈವ್ದ ಹತ್ರ ಅರೆ ನಿದ್ರೆಲ್ಲ ಅರ್ಪುಜ ಅಂದ ಬಾಲೆಗೆ ಅಲೆಗ್ಲ ಮೊಬೈಲ್ ಎತ್ತು ಕೊಡ್ತು ಲೈವ್ ವಾನ್ ಉಪ್ಪೇರ ಪನ್ನೋಡು ದಾದಂಡಲ್ಲ ಪಾತೆರೊಂದುಪ್ಪು ಅಜಿ ಅಲ್ಲಿ ಕ್ಲೀನಿಂಗ್ 17 ಆಗಸ್ಟ್ ಪನ್ನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಅಂದೆ ಪ್ರವೀಣನ್ನ ಓಕೆ ಎಂದು ಪನ್ನೊಂದುಲ್ಲೇರು ಸುಮಾ ಹೆಚ್ಚು 15 ಸ್ವಾತಂತ್ರ್ಯ ಅಂತ ತೊಲುಟು ಬರೀತೀರಿ ವೆರಿ ಗುಡ್ ಅವೆಡ್ಡೇನು ಸ್ವಾತಂತ್ರ್ಯ ಸುಮಕ್ಕ ವನಸಾಂಡ ಕಜಿಪುದಾದೆ ಹೌದಾ ನಮ್ಮ ಮೆಸೇಜ್ ಸ್ಲೋ ಆಯ್ನಿ ನಾರಾಯಣ್ ಕುಲಾಲ್ರೇನಾ ಬಿರಿಯಾನಿ ಆಂಡ್ ಬಲ್ಲೆ ಮಾತಾ ಅಂದು ಪನ್ನೊಂದುಲ್ಲೇರಿ ಪ್ರವೀಣನ್ನೇ ಓಕೆ ಪನ್ನೊಂದುಲ್ಲೇರಿ ಇತ್ತದ ಜೋಕ್ಲಿಗೆ ಎಲ್ಲಿ ಇರ್ತದೆ ಮೊಬೈಲ್ ತೆಗೆದು ಕೊರಡ ಹಾಪುಂಡ ಶಾಲೆಡ್ಲ ಪನ್ಪಿರ ಅಲ್ಲಿಗೆ ಐಟು ಕಡಪುರ ಎಂದೆಟ್ಟು ಕಡಪುರ ಅಂತ ರಕ್ಷಣ್ ಕುಲಾಲ್ ಪೂರಕ್ಲನ ನಾಗರ ಪಂಚಮಿ ಪೇರ್ ಮಲ್ಪೆರ ಓಲೊಂದು ಕಾಮೆಂಟ್ ಮಲ್ಪ್ಲೆ ಕರೆಕ್ಟ್ ಎಂಕಲ್ನ ಬಂಜಿಡುಂಡು ಬಾಯಿಗೆ ಬರ್ಪುಜಿ ಸುಮಾ ಎಚ್ ಕೋರಿ ಪನ್ನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಈ ಸಲ 15ಕ್ಕೆ ಎಂಕ್ಲೆನ ಕ್ಯಾಲೆಂಡರ್ಡ್ ಓ ನಿಕ್ಲ ಕ್ಯಾಲೆಂಡರ್ಡ್ ಉಂಡು ಆಮೇಲೆ ಜಿಪ್ಪಡ ಸೊ ನಮ್ಮ ಇತ್ತೆ ರಕ್ಷಣನ ಪ್ರಶ್ನೆಗೆ ಉತ್ತರ ಕೊರ್ಕ ಏಪ ನಾಗರ ಪಂಚಮಿಗೆ ಪೇರ್ ಮೈಪೆರ ಓಲು ನಿಕ್ಲ ಕುಟುಂಬದ ಅಂದ ಪಲ್ಲೆ ಪ್ರವೀಣನ್ನೇ ತುಂಬೆ ಪನ್ನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಮಾನಿ ಪನ್ನೊಂದುಲ್ಲೇರು ಬಲಸಲೆ ಬಟ್ಟಲ್ ಕೊರ್ಲೆ ಎಂದು ಪನ್ನೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಮಾನಿ ಪನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಆಲ್ ಒರೆಸುವಲ್ ಸೋಕು ಮೊಬೈಲ್ ಇತ್ತೇನೆ ಎಂದು ಪನ್ನೊಂದುಲ್ಲೇರು ಅಂದ ಅವು ನನ್ನದು ಜೋಕ್ಲೆಗೆ ಹಂಚಿನಿ ಸರಿತಾ ನವೀನ್ ಮಾನಿ ಪನ್ನೊಂದುಲ್ಲೇರು ಸುಮಾ ಎಚ್ 9% ಮುಗೀತು ನೆಟ್ಟು ಪನ್ನೊಂದುಲ್ಲೇರು ಓ ದೇವರೇ 10% ಉಂಡಾ ಓಕೆ ಭವ್ಯ ಪವಿ ಚೆಲ್ಲೂರು ನಿಕ್ಲೇನಾ ಕೇನೊಂದುಲ್ಲೇರು ಎಂಕಲ್ನ ಹೆಂಗೆ ನೆನಪುಜ್ಜಿ ಎತ್ತೆ ತೂಪೆ ಎರಡ ಪನ್ಪೆರ ತೂಕ ನಮ್ಮ ರಕ್ಷಣ್ ಕುಲಾಲ್ ಅರೆಗೆ ನೆನಪುಜ್ಜಿ ಇನ್ನು ಪನ್ನೊಂದುಲ್ಲೇರು ಭವ್ಯ ನವೀನನ್ನ ಪನ್ನೊಂದುಲ್ಲೇರು ಪ್ರವೀಣನ್ನೇ ಸರಿತ್ ನವೀನ್ ಚೇಲೂರು ಪನ್ನೊಂದುಲ್ಲೇರು ಎಂಕಲ್ನ ಓಲು ಯಾನ್ ಪೋತಾಡಿ ಹೆಂಗೆ ನೆನಪುಜ್ಜಿ ಮಾತ್ರಿ ಚೇಲೂರಾ ಗೊತ್ತುಜ್ಜಿ ಸುಮಾ ಎಚ್ ಎಂಕ್ಲೆನ ಇಲ್ಲ ಕೈ ತಲ್ಲಂದು ಪನ್ನೊಂದುಲ್ಲೇರು ಓ ಅಂದೆ ಸರಿತಾ ನವೀನ್ ಎನ್ನ ಹಸ್ಬೆಂಡ್ನಾ ಓಕೆ ಇರ್ನ ಹಸ್ಬೆಂಡ್ನಾ ಓಕೆ ಎಂಕ್ಲೆನಾ ಓಕೆ ರಕ್ಷಣ್ ಕುಲಾಲ್ ಅಫ್ಘಾನಡು ಪನ್ನೊಂದುಲ್ಲೇರು
ಅಫ್ಘಾನ್ದ ಎಕಡೋರಿ ಬತ್ತಿತ್ತ ಯಾನ್ ಬಕ್ಕ ಆಗದ ರಿಪ್ಲೈ ಮಂತಿಜಿ ಪೋಯಿ ಬಕ್ಕ ಸರಿತಾ ನವೀನ್ ಹಸ್ಬೆಂಡ್ ನಾ ಅಂದ್ ಬಣ್ಣದಲ್ಲಿರು ಓಕೆ ನಾರಾಯಣ್ ಕುಲಾಲ್ ಗುರುಪುರ ಎಂಕ್ಲೆನಾ ನಿಖಿಲ್ನ ಗುರುಪುರ ಅಚ್ಚ ಓಕೆ ಓಕೆ ನಾರಾಯಣ್ ಕುಲಾಲ್ ಚೇಲೂರುಗು ನಿಖಿಲ್ನ ಅಂದ್ ಬಣ್ಣದಲ್ಲಿರು ಓಕೆ ಓಕೆ ಸುಮಾರು ಹೆಚ್ಚು ಮಕ್ಕಳು ಕುಲಾಲ್ ಮಾತ್ರ ಒಲ್ಪ ತಿಕ್ಕಿ ನೀರೆಗು ಅಂದು ಬಣ್ಣದಲ್ಲಿರು ಅವು ಅಂಚದಲ್ಲಿಜ್ಜಿ ಅಕ್ಲೇನ್ ಪೂರ ಇಂಚಿನ ನಾಡ್ನಿ ನಾನು ಕೆಲವರ ಬತ್ತೇರು ಅಕ್ಲ ಚಾನೆಲ್ ಪೂರ ಪೋದು ವಿಸಿಟ್ ಮಂತದ್ದು ಮಾತೆರೆಲ್ಲ ಎತ್ತೀನಿ ಇಲ್ಲ ಕುಲಾಲೆ ಸುಮಕ್ಕ ಇತ್ತ ಕೆಲವು ಕುಲಾಲು ಇತ್ತೀರಿ ಪ್ರೀತಿ ಕುಲಾಲ್ ಇತ್ತೀರಿ ಯಾರು ಪೋಯರು ಇನಿ ಬೈಜರು ಯಾರು ಮಂತೊಂದುಲ್ಲೇರು ಪ್ರೀತಿ ವ್ಲಾಗ್ಸ್ ಬೊಕ್ಕ ಮೇರಿತ್ತೇರು ನಮ್ಮ ಅರ್ನಂಜ್ ಪುದರ್ ಹಿಂಗೆ ನೆನಪರ್ಪಣೆಜ್ ದುಬೈದಾರು ಏರಗಂಡಲ್ಲ ಮಲ್ಲಿಕಕ್ಕ ರಕ್ಷಣ್ ಕುಲಾಲ್ ಆಯ್ ಎನ್ನನೇ ಕುಟುಂಬ ಅಂತ ಪಣದಲ್ಲೇರು ಯಾನು ಕುಲಾಲತ್ತು ಪೂಜಾರಿ ಪಣದಲ್ಲೇರು ಮಲ್ಲೆಜ್ಜಪ್ಪ ತೊಂದರೆ ಇಜ್ಜಿ ನಂಗೆ ಜಾತಿದ ಪ್ರಾಬ್ಲಮ್ ಇಜ್ಜಿ ಜಸ್ಟ್ ಲೈಕ್ಡ್ ಮೆಸೇಜ್ ಮಾಡೋಂತಿದ್ದೆ ಅಡ್ಡಾಂಡ್ ಲೈವ್ ಇತ್ತ ಅಡ್ಡಾಂಡ್ ಆತೆ ನಮ್ಮ ಪಟ ಪುದರ್ ಪೂರ ಕುಲಾಲ್ ಉಂಡಾತ ಅಂಚೆ ಬತ್ತಿನಾಗ್ಲೆಗೆ ಹಾಪುಂಡು ಮೊಕ್ಕಳು ಪೂರ ಈತ ಜನ ಕುಲಾಲ್ ಹಾಕ್ಲೇನೆ ವಸ್ತು ರೆಡಿ ಬಂತದೇರು ಅಂಚ ನಾರಾಯಣ್ ಕುಲಾಲ್ ಪವಿ ಬ್ರೋ ಇರ್ನ ಓಲಿ ಎಂದಕ್ಕೆ ಏನೊಂದು ಇಲ್ಲೇರು ತುಂಬೆ ಅಂದ ಆಲ್ರೆಡಿ ಪಂತಿರತ್ತ ನಿಕುಲ್ ತೂಪು ಜನ ಮೆಸೇಜ್ ಪೂರ ಸರಿ ಇಟ್ಟು ಯಾನು ಕನ್ನಡಗದ ಇದೆಲ್ಲ ತೂವೊಂದಿಲ್ಲ ಕರೆಕ್ಟ್ ನಾರಾಯಣ್ ಕುಲಾಲ್ ಸುಮಾಕನ ಓಲು ಒಂದಕ್ಕೆ ಅಂದೇರು ಏ ಕೃತಿ ಇಂದು ಬಣ್ಣದಲ್ಲಿರು ಮಲ್ಲಿಕಾ ಕುಲಾಲ್ ಸುಮಯಚ್ಚ ಮಲ್ಲಿಕಾ ಕುಲಾಲ್ ಅಂದ್ ಆರು ಬತ್ತಿತ್ತೇರು ಇತ್ತರ್ನ ಲೈವ್ ಚಾಲ ಅಂದ್ ಕೋಡೆ ಯಾನ್ ಬೊಕ್ಕ ಪೋದಿತ್ತರ್ನ ಲೈವ್ಗೆ ಸಪೋರ್ಟ್ ಮನ್ಪಡತ್ತೆ ಹೆಂಗೆ ಕೊಂಜಿ ಗಂಟೆ ಯಾರು ಸಪೋರ್ಟ್ ಮನ್ಪೇರು ಯಾನ್ ಬೊಕ್ಕ ಎನ್ನ ಆಯ್ ಬೊಕ್ಕ ಯಾರಿಗೆ ಸಪೋರ್ಟ್ ಮನ್ಪು ನಂಚ ನಾರಾಯಣ್ ಕುಲಾಲ್ ತುಂಬೆನೆ ನಮಕ್ ಕೈತಲ್ ಅಂದು ಬಂಡೇರು ಸುಮಯಚ್ಚಿ ಧರ್ಮಸ್ಥಳ ಪನೊಂದುಲ್ಲಿರು ಇದು ಧರ್ಮಸ್ಥಳದಾರೆ ಅವೇ ಲೊಕೇಶನ್ ಪೂರ ಸೋಕು ಪುಂಡಿರು ನಾ ಇರು ಲೈವ್ ಬನ್ನಾಗ ನೆಕ್ಸ್ಟ್ ಕ್ವೆಶ್ಚನ್ ಕೇನೋಡ ಕೇನ್ ಈ ಏತ್ ಕ್ವೆಶ್ಚನ್ ಉಂಟು ಪೂರ ಕೇನೊಂದು ಮಾತೆಲ್ಲ ಟಪ ಉತ್ತರ ಕೊರ್ಪೇರು ನಿನ್ನ ಶಾಲೆದ ಕೇನೊಚ್ಚು ಮಾತ್ರೆ ಗೊತ್ತಿತ್ತು ನಂಗೆ ಪನ್ಪ ಕೃತಿ ಬಿರಿಯಾನಿದ ಸ್ಮೆಲ್ಗೆ ಮೆಸೇಜ್ ಓದೊಂದು ಇಜ್ಜೇರು ತೂಜೋಟು ಹಾಲು ತಿನ್ನೊಂದಿಲ್ಲ ಅದು ಉಪ್ಪು ಇತ್ತೆ ಒಂಜಿ ಕೈಟ್ ತಿನ್ನೊಂದು ಮೆಸೇಜ್ ಬಂತೊಂದು ಉಪ್ಪಲ್ಲ ಸುಮಯಚ್ಚಿ ಅವನಿನ ಲೈವ್ ಉಂಡು ಪೋವಡಯಾನು ಅವನಿನ ಲೈವ್ ಉಂಡು ಪೋಲೆ ತೊಂದರೆ ಜಿರೆಗ್ ಅಕ್ಕಳು ಸಪೋರ್ಟ್ ಮಂತೊಂದಿತ್ತಡ್ಡೆ ಇಲ್ಲ ಸಪೋರ್ಟ್ ಮನ್ಪ್ಲಾಕ್ಲೆಗ್ಲ ಒಂತೆ ಬರ್ತು ಉಂತುಲಿ ತೊಂದರೆ ಅಜ್ಜಿ ಹೊರ ಪೋದು ಬರ್ಪಡ ಪೋದು ಬಲ್ಲೆ ಅಲ್ಪಲ ಮುಲ್ಪಲ ರಡ್ಡು ಕೊಡ್ಲ ಉಪ್ಪುಲೆ ಅಂಡ್ ಅವು ಚುಚೂರು ಇತ್ತನ ಪ್ರಯೋಜನ ಅಜ್ಜಿಗತೆ ಒಂಜಿ ಲೈವ್ ಮಸ್ತ್ ಬರ್ತು ಇತ್ತನೇ ಅಂತೆ ಲಾಭ ಇಜಿನ ಲಾಭ ಅಜ್ಜಿಗೆ ರಕ್ಷಣ್ ಕುಲಾಲ್ ಕುಡ್ಲದ ರಾಜಧಾನಿ ಒವ್ವು ಒಂದು ಕಾಮೆಂಟ್ ಮಲ್ಪುಲೇ ಎಂದು ಶೊಬ್ಬ ಇಂದೇನೊಂಚೂರು ಬಂಗಾಪುಣ ಅಂದು ಲಿಖಿತ್ ರಾಜು ಓಡೆ ಪೋಯರು ಎಕ್ಕಾಡೊಂಜಿ ಮೆಸೇಜ್ ಪಾಡ್ದೇರು ದಾನೆ ಅಂದ್ ಹಾಯ್ ಪಂಡದು ಬೊಕ್ಕ ಸುದ್ದಿಜ್ಜಿ ಬೊಕ್ಕ ಇನ್ನು ತನುಕುಲ ಅಲ್ಲ ಬೈಜೇರು ಸೌಮ್ಯಕ್ಕಲ ಬೈಜೇರು ಸುಮಯಚ್ಚು ಸ್ವಲ್ಪ ಪರ್ಸೆಂಟ್ ಆಂಡು ಅಂಚ ಓಕೆ 10% ಅರೈ ಕೊರ್ಲೆ ಓಕೆ ಥ್ಯಾಂಕ್ಸ್ ಅವೆ ಬತ್ತಿನಕ್ಕೆ ಎಲ್ಲೆಲ್ಲ ಬಲೆ ಅವೆ ಎಲ್ಲ 8:30ಗೆ ಬಲೆ ಎಂಕ್ಲ 8:30 ಸ್ಟಾರ್ಟ್ ಆಪುಂಡು ನೆಟ್ ಪ್ಯಾಕ್ ಅನ್ಲಿಮಿಟೆಡ್ ದೇತೊನ್ನಿ ಅನ್ಲಿಮಿಟೆಡ್ ನೆಟ್ ಪ್ಯಾಕ್ ದೇತೊನ್ನಿ ಅವೆಡ್ಡೆ ಇರೆಗ್ಲ ಲೈವ್ ಮನ್ಪರ್ ಎಡ್ಡೆ ಆಪುಂಡು ಬರ್ರೆಲ್ಲ ಎಡ್ಡೆ ಆಮ್ ಲೈವ್ ಪ್ರವೀಣನ್ನೇ ಬೆಂಜನ್ ಪದವು ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಲಿಖಿತ್ ರಾಜ್ ಕಬಾಬ್ ಕೈತೊಂದುಲ್ಲೇರು ಎಂದು ಪನೊಂದುಲ್ಲೇರು ಓ ಅಂದ ಎನ್ನೊಂಜಿ ಕ್ವಶ್ಚನ್ ನಿಕ್ಳು ಬಿರಿಯಾನಿ ಮಂತಿ ನಾನೇ ಕಬಾಬ್ ದಾಯಕ ಆಯ್ಪುನು ಪ್ರವೀಣನ್ನೇ ಸರಿಯತ್ತ ರಕ್ಷಣೆ ಕೇನೊಂದುಲ್ಲೇರು ಸುಮಯಚ್ಚಿ ಕುಡ್ಲದ ರಾಜಧಾನಿ ಎಂಕ್ಲೆನ ಊರು ಎಂದು ಪನೊಂದುಲ್ಲೇರು ಓವಿಯೇ ಧರ್ಮಸ್ಥಳನ ನಾರಾಯಣ್ ಕುಲಾಲ್ ಕೊಡ್ಮನಿ ಪವಿಯನ್ನ ಎಂದು ಪನೊಂದುಲ್ಲೇರು ಓಕೆ ಎನ್ನ ಪ್ರಶ್ನೆ ಎತ್ತಿಕನ ನಿಕ್ಲೆಗ್ ಬಿರಿಯಾನಿದ ಒಟ್ಟಿಗೆ ಕಬಾಬ್ ದಾಯ ಬೋಡು ಬಿರಿಯಾನಿ ಕೋರಿಪ್ಪುಣತ ಐ ಕೊಂಚ ಉತ್ತರ ಕೊಡ್ಲೆ ನಿಕುಲು ಜಯಲಕ್ಷ್ಮಿ ಕಡೆಗೆ ಹೋಲಿ ಪೋಯರೆಂಚ ಛೇ ಕುಶಾಲ್ ಕುಲಾಲ್ ಪುರ ದಾನೆ ಬೈಜೆರಿನಿ ಸುಮಯಚ್ಚಿದ ಅದನ ಬಣಂದುಲ್ಲೇರಿ ಹರ್ಷಿತಕ್ಕನ ಸುದ್ದಿ ಇಜ್ಜಿ ಹರ್ಷಿತಕ್ಕ ಒಲ್ಲೇರಿ ಸರಿತಕ್ಕ ಒಡೆ ಪೋಯರು ಹೊಸ ಪುದಾರ್ದಾರ ಓಡೆ ಪೋಯರು ಅರ್ನ ಪುದಾರ್ಲ ಬರ್ಪೂಜಿ ಮಾರೆ ಎಂಕ್ ಸೂಕಿ ಅಂಜಿನ ಟೋಕಿ ಇರ್ನ ಪುದಾರ್ದಾದಂದೇವ್ರ ಫಲ್ನೆ ಎಂಕ್ ಗೊತ್ತುಜಿ ಇರ್ನ ಪುದಾರ್ದಾದಂದು ಗಡಿ ನಾಡೋಡಾಪುನು ಅವು ಹೊಸ ಪುದಾರ ತಂಚೆ ಎಂಕ್ ನಾಡ್ರೆ ಆಪುಜಿ ಹೌದಾನೆ ಮೆಸೇಜ್ ಉಂತೀನಿ ವರಾನೆ ಯಪ್ಪ ಮೆಸೇಜ್ ಉಂತಾರ ಬಲ್ಲಿ ಬರೋಡು ರಕ್ಷಣ್ ಕುಲಾಲ್ ಬರಿಟ್ ಕರ್ಕೀರ್ ಬೋರ್ಡು
ಬರಿಟ್ ದಿಯರೆ ಕರ್ಕಿರ್ಬೋದು. ಕೂಕಿ ಕೂಕಿ ಒಂದೊಂದು ಪ್ರವೀಣನೆ ಅಂದಂದು ಚಾನಲ್ ಪುದಾರ್ ಕೂಕಿಯಿಂದ ಅಂದಂದು ಓ ಕೂಕಿ ಓಲಾರೀರು ನಾರಾಯಣ್ ಕುಲಾಲ್ ಕಬಾಬು ಬೇಜಾರಾಯರ ಬಲ್ಲಿಂದು ಓ ಅಂದ ಬಿರಿಯಾನಿಗೆ ಬೇಜಾರಾಯರ ಬಲ್ಲಿಂದ ಟ್ರಯಾಂಗಲ್ ಕೂಕಿ ಒಂದೇ ನೆನಪು ದೇರ ಬಂಗಾಪುಣವ ಎಂಕುಲು ಕೂಕಿ ಎಂದೇ ನೆನಪು ದೀಪ ಅವೆಲ್ಲ ಎಪ್ಪೆರ್ಲ ಪೊಡಿ ಆಪುಣ ಅಲ್ಪಕ್ಕೆ ಬೇತೇನೆ ಕೇಂಡವಲ್ಲ ಟ್ರಯಾಂಗಲ್ ಪುದರ್ದಿವ ಟ್ರಯಾಂಗಲ್ ಅಂದು ಪ್ರವೀಣನ್ನೇ ಹಾಯ್ ಪಣಂದೊಲ್ಲೇರೆ ಭವ್ಯಕ್ಕ ಒಡೆ ಪೋಯಿರು ಬಾಲೆನ್ ಪತ್ತೊಂದು ಜಪಡ ಒಂದುಲ್ಲೇರ ಆತ ಜೆತ್ತೇರ ಬಾಲೆ ಪ್ರವೀಣನ್ನೇ ತೇಲ್ತೊಂದುಲ್ಲೇರಿ ಪ್ರವೀಣನ್ನ ತೇಲ್ತೊಂದು ನಾರಾಯಣ ಕುಲಾಲ್ ಪ್ರವೀಣನ್ನ ಎಂಚ ಉಳ್ಳಾರು ಒಂದು ಕೇನೊಂದುಲ್ಲೇರಿ 16 ಜನ ಉಳ್ಳಾರು ಮೆಸೇಜ್ ಬಾರಿ ಸ್ಲೋ ಬರೊಂದುಂಡು ದಾದ ಎಂಕಿತ್ತೆ ಮಸ್ತ್ ಟೈಮ್ ತಿಕ್ಕೊಂದುಂಡು ಓದರೆ ನಿಕುಲು ಫಾಸ್ಟ್ ಮಂತಾಡ ಓದರೆ ಖುಷಿ ಆಪುಣದ ಲೆಪ್ಪುನ ಬೇತೆನೆಕ್ ಏನುಂಡು ಒಂದು ಬಂಡೇರು ಅಂದವು ಕರೆಕ್ಟ್ ಇಜ್ರಲ್ಲ ಬೊಕ್ಕ ನಿಕುಲು ಅಂಚ ಪುದರ್ ದೀತಾರು ಪ್ರವೀಣನ್ನೇ ಸೂಪರ್ ಏ ಪಣೊಂದುಲ್ಲೇರು ಬರಡು ಮೆಸೇಜ್ ಬರಡು ಎಲ್ಲರೂ ಮೆಸೇಜ್ ಮಾಡಿ ನಿಮ್ಮ ಮೆಸೇಜ್ಗಳು ಭಾರಿ ಮೆಲ್ಲ ಮೆಲ್ಲನೆ ಬರ್ತಾ ಇದೆ. ಇವತ್ತು ನಾವು ನಮ್ಮ ಟಾರ್ಗೆಟ್ ರೀಚ್ ಆಗ್ತದಂತ ನೋಡುವ. ಬಲ್ಲೆ ಬಲ್ಲೆ ಮಾತೆಲ್ಲ ಬತ್ತದ ಮೆಸೇಜ್ ಮಲ್ಪುಲೆ ಮಾತೆಲ್ಲ ಬತ್ತದ ಮೆಸೇಜ್ ಮಲ್ಪುಲೆ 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 ನಾರಾಯಣ ಕುಲಾಲ್ ಕೂಕಿ ದೂರ ಮಾಯ ಆಯರು ಅವೇ ಮುಕ್ಕಳು ದಾದೆಕ್ಕಂದು ಗೊತ್ತಾವಜಿ ಪಕ್ಕ ಪಕ್ಕ ಮಾಯ ಆಪೇರು ಇತ್ತಿನಗಳು ಪೂರ ಪಟ್ಟ ಮಾಯ ಆಪೇರು ಮೆಸೇಜ್ ಲಜಿ ದಾಲಜಿ ಏತು ಬರ್ತಾನಿತ್ತೆ ತೂಲೆ ಕೂಕಿನ ಮೆಸೇಜ್ ಹೆಚ್ಚಿ ಸರಿತ ನಾವಿಲ್ಲ ಓಡೆ ಪೋಯರಿಂದ ಗೊತ್ತಿಚ್ಚಿ ಮನಸ ಆತಂಡ ಇಜ್ಜ ನನ್ನ ಮನಸಾವಡ ಕ್ವೆಶ್ಚನ್ ಕೇನೆ ರಕ್ಷನ್ ದಾದಂಡಲ್ಲ ರಕ್ಷನ್ ಬಾಯ್ ಕ್ವೆಶ್ಚನ್ ಪೂಚೋ ಇಲ್ಲಿ ಧನಂಜಯನ ಬೇಗ ಪೋಯರು ಜೆತ್ತೆರ ಅಂದ್ ಭವ್ಯ ಬತ್ತೇರು ಹಾಯ್ ಪಣಂದಲ್ಲೇರು ಭವ್ಯ ಈರು ಇಜ್ಜಂದೆ ಮೆಸೇಜ್ ಪೂರ ಸ್ಲೋ ಆವೊಂದುಂಡು ಈರು ಬತ್ತಾರಿತ್ತೆ ಪಕ್ಕ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ ಭವ್ಯಕ್ಕಾಗ ಹಾಯ್ ಬಲ್ನೆ ಕೊಡರ ಬತ್ತಿನೇಕು ಡೀನು ಫ್ರೇಮ್ ಬತ್ತೇರು ಹಾಯ್ ಡೀನು ಫ್ರೇಮ್ ಎಂಚ ಉಳ್ಳರು ಸೌಖ್ಯನಾ ಲೈಕ್ ಕೊರ್ಲೆ ಒಂಜಿ ಈರು ಊರ್ದಾರೆ ಅಂಡ ಲೈಕ್ ಕೊರ್ಲೆ ಬೊಕ್ಕ ಚಾನೆಲ್ ಫಸ್ಟ್ ಅಂದಂಡ ಒಂಚೂರು ವೀಡಿಯೋಸ್ ಪೂರ ತೂದು ಆ ಒಂಜಿ ಬಟನ್ ಒತ್ತುಲೆ ಬ್ಲೂ ಕೊರ್ಲೆ ಓಕೆ ಬ್ಲೂ ಕೊರ್ಕ ಬ್ಲೂ ನಮ್ಮ ಕಲರ್ ಮಂತೀಪ ಮಾತೆರೆಗಳ ಒಂಜಿ ರಿಕ್ವೆಸ್ಟ್ ಮಾತೆಲ್ಲ ಡೀನು ಫ್ರೇಮ್ ಪಂದಿತ್ತೆ ಫಸ್ಟ್ ಬತ್ತೀನಿ ನಮ್ಮ ಲೈವ್ಗೆ ಸೊ ಅರೇನು ಮಾತೆಲ್ಲ ಅವರ ಹಾಯ್ ಪಂದು ವೆಲ್ಕಮ್ ಅನ್ಪ್ಲೇತುಕ ಪಕ್ಕ ಅಂದು ಪಟ 16 ಜನ ಎನ್ನ ಬಾಲೆ ಎತ್ತೆ ಜೆತ್ತೀನಿ ನಾರಾಯಣಗಳು ಓ ಜೆತ್ತಲ್ಲ ಭವ್ಯ ಬಿರಿಯಾನಿ ಓಡಿಕೊಂಡು ಡೀನು ಫ್ರೇಮ್ಗೆ ಮಾತೆಲ್ಲ ಹಾಯ್ ಪಲ್ಲೆ ಅವರ ಪೂರ 16 ಮೆಸೇಜ್ ಬರೋಡು ಪಟ ಅಂದು ಯಾ ನೀರು ಬರ್ಪತ್ನೆ ಒಟ್ಟ ಒಳ್ಳೆರು ಮಾತೆಲ್ಲ ಯಾನ್ ಪಣ್ಣೊಂದುಲ್ಲ ನಿಕ್ಳು ಒಂಚೂರು ಅರೆಗೆ ಹಾಯ್ ಪಲ್ನೆ ಪಣ್ಣದು ನಿಕ್ಳು ಮನಿ ಪೂಜಾರು ಯಾನ್ ನಿಕ್ಳು ಹಾಯ್ ಪನ್ನಡ ಬಂದು ಕುಲ್ದೀನಿ ನಾನು ಬನ್ನಿ ಜನರೇ ಲೈವನ್ನು ಎಂಜಾಯ್ ಮಾಡಿ ನೀವು ಮೆಸೇಜ್ ಆಗ್ತಾ ಇರಿ. ರಕ್ಷಣ್ ಕುಲಾಲ್ ಎಲ್ಲಿ ಹೋಗಿದ್ದೀರಿ ನೀವು? ಪ್ರವೀಣನ್ನೇ ಹಾಯ್ ಪನೊಂದುಲ್ಲೆರ್ రక్షన్ జెత్తినా కేనందుల్లేరు భవ్య జెత్తి జన అందాపని ఇటు ಬೇಗ చెప్పాయి ತೂಡು ಎನ್ಮ ಜನ ಯಾರು ಮಸ್ತ್ ಕಮ್ಮಿ ಆಯ್ರು ಜನ ಅವರಾನೆ ಹೌದಾನೆ ಪೂರ ಬಿರಿಯಾನಿ ಪ್ಲೇಟ್ ಫಾಡ್ಯಾರ ಅಂದ ಅವಿ ಲೈವ್ ಇತ್ತದೇ ವನಸ್ ಮನ್ಪೊಳಿ ನಿಕ್ಲೆಗ್ ಪಿದಾಯ ಪೋಡುಂದಿಜ್ಜಿ ಲೈವ್ ಹಿಡ್ದು ಲೈವ್ ಚಾಲು ದೀದೆ ವನಸ್ ಮನ್ಪೊಳಿ ಹಾಯ್ ಕೃತಿ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಓಡಿಪೋಯಿರು ಭವ್ಯ ಪಣದುಲ್ಲೇರು ಹಾಯ್ ಕೃತಿ ಪಂಡದು
ಭವ್ಯ ಮೊಕ್ಲಿನ ಬಿರಿಯಾನಿ ಡಾಯ್ಜಿ ಅಂದ ಮಾರೆ ಅಕ್ಕಳು ನೀ ಬಿರಿಯಾನಿ ಮಂದಿದ್ದೀರಿ ಮಾರೆ ದಾದ ಮನ್ಪುಣ್ ನಾರಾಯಣ ಕುಲಾಲ ಒರಿ ಕಬಾಬ್ ಕೈಪೇರಾಂಡ್ ಒರ್ತಿ ಬಿರಿಯಾನಿ ಮಲ್ಪೇರಾಂಡ್ ಎಂಚಿನ ಅಂದಿಜ್ಜಿ 2-3 ಜನ ಎನ್ನ ಲಾಸ್ ಆತೇರು ಬಿರಿಯಾನಿ ಇರ್ದಾತ್ರ ತನ್ನ ಕುಲಾಲ್ ಪಾಪ ಇಜ್ಜಾಲು ಇಜಿನ ಹಾಲಂಡಲ್ಲ ಬೈದೋಳು ಒಂಚೂರು ಅಂಡೆಲ್ಲ ಹೊರ ಬತ್ತು ಲೈಕ್ ಕೊಡ್ತು ಪೋಲಿ ನಿಕ್ಲಿಗೆ ಅಂತ ಕೊಡ್ತು ಲೈವ್ ಚಾಲು ದೀದು ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಅಂತ ಹೆಲ್ಪ್ ಮನ್ಪ್ಲೆ ಎಂಕ್ಲೆಗ್ ಎಂಕ್ಲು ಬಂಗೋಡಲ್ಲ ಅಂತೆ ಎಂಕ್ಲ ಹೊಸ ಚಾನೆಲ್ ಅತ್ತ ಒಂಚೂರು ಮಿತ್ತು ಕನಾಯರ ಬೋರ್ಡಾದ್ರೆ ಇತ್ತು ಬಂಗ ಆರ್ಪಿನ ಎಂಕುಲು ನನಲ ವನಸೆ ಮಲ್ದಿಜ ಅಲ್ಲ ಪಾಪ ಅಲ್ಲ ತುಲ ಅಕ್ಕಳು ವನಸ್ ಮಲ್ಪ ಅಂದೆ ನಮಕ್ ಈತ ಹೆಲ್ಪ್ ಅಂತಂದ್ರೆ ನಿಕ್ಕಳು ಪೂರ ಬಿರಿಯಾನಿ ತಿನ್ನೊಂದು ಕುಲ್ದಾರಂದ ಓಲೇರಿ ರಕ್ಷಣೆ ಕುಲಲ್ಲಿ ಓಡೆ ಪೋಯರಿ ಆಯ್ನ ನೆಟ್ಟು ಖಾಲಿ ಅಣ್ಣ ಅಂದ್ ಭವ್ಯ ಬಡ ಹಾಕೊಂಡು ಒಂದು ಪಣದಿಲ್ಲೇರಿ ಇದು ಪ್ಲೇಟ್ ಹಿಡ್ದು ಎತ್ತೊಂದೆ ವನಸ್ ಭವ್ಯ ಸ್ಟಿಲ್ ಕುಲ್ದಿನಿ ಎಂದು ಪಣದಿಲ್ಲ ಪ್ಲೇಟ್ ಹಿಡ್ದು ಎತ್ತೊಂದು ಒಂಜಿ ಕೈಟ್ ಲೈವ್ ಪತ್ತೊಂದು ವನಸ್ ಒಂದೊಂದೇ ಪ್ಲೇ ಲೈವ್ ಹಿಡು ಒಂಚೂರು ಒಂಜೊಂಜಿ ಹಾಯ್ ಇಂದ ಕಡಪರೊಂದು ಪ್ಲೇ ಅಂತ ಬರ್ತದೆ ವನಸ್ ಹಾಯ್ನ ಒಟ್ಟ ಗೊತ್ತಾಂಡೆ ಕೃತಿ ಇಂದಕ್ಕೆ ಏನಂದಿಲ್ಲ ನಾರಾಯಣ್ ಕುಲಾಲ್ ಲಿಖಿತ್ ರಾಜ್ ಬರ್ತೇರಿ ವೆಲ್ಕಮ್ ಮಾತೆಲ್ಲ ಲಿಖಿತ್ ರಾಜ್ ಅವರ ವೆಲ್ಕಮ್ ಬನ್ನಿ ಇತ್ತೆ ಒಪ್ಪರೆ ಆಜೆ ಜನಪ್ಪು ನಾವು ಇಯರ್ ರಾಜ್ ವೆಲ್ಕಮ್ ಬನ್ರಲ್ಲ ಈ ಲಿಖಿತ್ ರಾಜನ್ನ ಈರೊಂಜಿ ಬಪ್ಪರ್ ಒಂಜಿ ಮೆಸೇಜ್ ಪಾಡ್ದು ಪೋಲಿ ಖಾಲಿ ಬರ್ಬು ಡಿನು ಫ್ರೇಮ್ ಓಡೆ ಪೋಯಿರು ಡಿನು ಫ್ರೇಮ್ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಇನ್ನೂ ಸಹ ಬನ್ನಿ ಬಂದು ಮೆಸೇಜ್ ಮಾಡಿ ನಮಗೆ ಸಪೋರ್ಟ್ ಮಾಡಿ ನಾರಾಯಣ ಕುಲಾಲ್ ಹಾಯ್ ಪಣಂದುಲ್ಲೇರಿ ನಾರಾಯಣ ಕುಲಾಲ್ ಇನ್ನ ಬಿರಿಯಾನಿ ತಿಂದ ಆಂಡೆ ಇಜ್ಜಿ ಇವರ ಪಲ್ನೆಂಕ್ ಬಟಾಟೆ ನಾಂದು ಬಂಜಿ ಬುಡ್ಜಿ ಲೈವ್ ತುಯ್ಯರೆ ಅಂಚ ಚೂರು ಟಾಯ್ಲೆಟ್ಗೆ ಪೋಯ್ನಿ ಅಡೆ ಪತ್ತೊಂದನ ಪೋಲಿ ಆತದ ಅದಾರು ಎಂಕ್ಲೇ ತೋಜು ನಜ್ಜಾತ ಗುರೇಲ ಅಂಜಯ್ಯ ಹಾಯ್ ಬಾಸ್ ಪಣಂದುಲ್ಲೇರ हाय गुरे अंजಯ್ಯ कैसे है ठीक है वेलकम टू लाइव एक चैनल में सब्सक्राइब लाइक करो यार लाइक करो ये करो डबल टैप नहीं है तो लाइक बटन क्लिक करो ಡಿನು ಫ್ರೇಮ್ ನಾನು ಇದ್ದೇನೆ ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು ಡಿನು ಫ್ರೇಮ್ ನಿಮಗೆ ಮತ್ತೆ ನಾನು ನಿಮ್ಮ ಚಾನೆಲ್ ವಿಸಿಟ್ ಮಾಡ್ತೇನೆ ನೀವು ಸಹ ನಮ್ಮ ಚಾನೆಲ್ ವಿಸಿಟ್ ಮಾಡಿ ವಿಡಿಯೋ ನೋಡದೆ ಕಪ್ಪು ಬಟನ್ ಒತ್ತಬೇಡಿ ಏನು ಪ್ರಯೋಜನ ಇಲ್ಲ ಅದು ಹೋಗ್ತದೆ ಮತ್ತೆ ವಿಡಿಯೋ ನೋಡಿ ಒತ್ತಿ ओके अंजय कैसे है आपका फैमिली कैसे है डेली 8:30 को मेरा लाइव चालू होता है डेली आके सपोर्ट करो ओके ಲಿಖಿತ್ ರಾಜ್ ಕಂಗ್ರ್ಯಾಚುಲೇಷನ್ ಹಿತೇಶ ಪಣದಲ್ಲಿ ಹೌದಾ ಅದಕ್ಕೆ ಎಂಕ್ಲಿ ಗೊತ್ತುಜ್ಜಿ ಯಾನು ಸ್ಟೇಟಸ್ ತೂತುಜ್ಜಿ ಎಂಚಾದ ಪ್ರಮೋಷನ್ ಆಂಡ ನಾರಾಯಣ್ ಕುಲಾಲ್ ಕೂಕಿ ಬರೆಯೊಂದುಂಡು ಒಂದು ಪಣದಲ್ಲಿರು ಓ ಅಂದ ಹೌದಾನೆ ಬರೆದು ಮುಗೀತದ್ದು ಜರ ಬೇಗ ಭವ್ಯ ಹೋ ನಿಖುಲು ಆಯ್ತಾ ಬಿರಿಯಾನಿ ತಿಂಪಿನ ಭವ್ಯ ಬೌ ತಾ ಡಿನು ಫ್ರೇಮ್ 33 लाइक डन थैंक यू सो मच ಡಿನು ಫ್ರೇಮ್ ಸಪೋರ್ಟ್ ಏನಿದು ಇರ್ನೆಲ್ಲ ಸಪೋರ್ಟ್ ನಿಮ್ಮದು ಸಪೋರ್ಟ್ ಇರಲಿ ನಾವು ಡೈಲಿ 8:30 ಇಂಡಿಯನ್ ಟೈಮಿಗೆ ಲೈವ್ ಬರ್ತೇವೆ ನಿಮ್ಮ ಫ್ರೀ ಇದ್ದರೆ ಬಂದು ಸಪೋರ್ಟ್ ಮಾಡಿ ಮತ್ತು ಸಂಡೇ ದಿವಸ ನಾವು ನಿಮ್ಮ ಲೈವ್ ಇದ್ದರೆ ಬಂದು ಸಪೋರ್ಟ್ ಮಾಡ್ತೇವೆ ಭವ್ಯ ಎಡ್ಡೆ ಆಂಡು ಎಂಕಲ್ನ ಲೆಪ್ಪಂದಿನ ಲಿಖಿತ್ ರಾಜ ಬೌ ಚೀ ಅಂಚವನೊಂದುಲ್ಲೇರಿ ನಾರಾಯಣ ಕುಲಾಲ್ ಎಕ್ಸಾಮ್ ಉಂಡುಗೆ ಓ ಅಂದ ಓಕೆ ಅಮೇಚೂರ್ ಗೆಟ್ ಸಮ್ ಹೆಲ್ಪ್ ಎಂದು ಪಣದುಲ್ಲೇರು ಅಮೇಚೂರ್ ಏನೊಂದು ತುಳುವ ಇಂಗ್ಲೀಷಾ ಹಿಂದಿಯಾ ಕನ್ನಡನ ಅಮೇಚೂರ್ ಗೆಟ್ ಸಮ್ ಹೆಲ್ಪ್ ನೈ ಸಮಜ್ ಮೇ ಕುಚ್ ನಾರಾಯಣ ಕುಲಾಲ್ ಅಂದಿಯೇ ಸೂಪರ್ ಉಪ್ಪುಂಡು ಎಂದು ಪಂಡೇರು ಡಿನು ಫ್ರೇಮ್ ಕನೆಕ್ಟೆಡ್ ಆಗಿ ಎಂದು ಪಂಡೇರು ಕನೆಕ್ಟ್ ಆಗ್ತಾರೆ ನಮ್ಮಲ್ಲಿ ಯಾರೆಲ್ಲ ಇದ್ದಾರೆ ಅವರೆಲ್ಲ ನಿಮಗೆ ಕನೆಕ್ಟ್ ಆಗ್ತಾರೆ ಡೋಂಟ್ ವರಿ ನೀವು ಸಹ ನಮ್ಮನ್ನು ಕನೆಕ್ಟ್ ಮಾಡಿ ವಿಡಿಯೋ ನೋಡದೆ ಕನೆಕ್ಟ್ ಮಾಡಬೇಡಿ ಪ್ರಯೋಜನ ಇಲ್ಲ ನಾರಾಯಣ ಕುಲಾಲ್ ರಕ್ಷನ್ ಬ್ರೋ ಪಣಂದುಲ್ಲೇರು ನಾರಾಯಣ ಕುಲಾಲ್ ಓಲ್ಲೇರು ಎಂದು ಪಣಂದುಲ್ಲೇರು ರಕ್ಷನ್ ಕುಲಾಲ್ ಐ ನೀಡ್ ಹೆಲ್ಪ್ ಎಂದು ಪಣಂದುಲ್ಲೇರು ವಾಟ್ ಹೆಲ್ಪ್ ಯು ನೀಡ್ ಟೆಲ್ ಮೀ ಪಣಂದುಲ್ಲೇರು ನಾರಾಯಣ ಕುಲಾಲ್ ಅవి ಆ್ಯಕ್ಚುಲಿ ಯಾನೇ ಪಂಡಿನಿ ಆಮೇಲೆ ಆಲ್ಲ ಸೇಮ್ ಟೈಮ್ ಅಕ್ಕುಲ್ಲ ನಾರಾಯಣ ಕುಲಾಲ್ ರವಿ ಮೆಸೇಜ್ ಮಂತೇರು ನಿಮ್ಮ ಬದಿಯಲ್ಲಿ ಒಂದು ಹಾರ್ಟು ಮತ್ತು ಎಲ್ಲ ಇದು ಉಂಟು ಅದನ್ನು ಒತ್ತಾ ಇರಿ ಒಮ್ಮೊಮ್ಮೆ ಐತಾರ ಸಂಡೇ ನಾನು ಫ್ರೀ ಇದ್ದೇನೆ ಬ್ರೋ ಓಕೆ ಐತಾರ ನಮ್ಮದು 2 ಲೈವ್ ಇರ್ತದೆ ಒಂದು ಬೆಳಿಗ್ಗೆ ಮತ್ತು ಈವ್ನಿಂಗ್ 7 o'clock ಸ್ಟಾರ್ಟ್ ಆಗ್ತದೆ ಇಂಡಿಯಾ ಟೈಮು ಮತ್ತು ಬೆಳಿಗ್ಗೆ 9:30 ಅಥವಾ 11 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ 11:10 ಹಾಗೆ ನಾವು ನೋಟಿಫಿಕೇಷನ್ ಬರ್ತದೆ ನೀವೆಲ್ಲಾದರೂ ನಮ್ಮನ್ನು ಇದು ಮಾಡಿದರೆ
ಕಪ್ಪು ಗಂಟೆ ಒತ್ತಿದ್ರೆ ನಿಮಗೆ ನೋಟಿಫಿಕೇಷನ್ ಬರ್ತದೆ. ಸೊ ಓಕೆ, ಯಾವಾಗ ಫ್ರೀ ಇರ್ತೀರಾ ನಮ್ಮ ಲೈವ್ ಇದ್ದರೆ ಬನ್ನಿ, ಸಪೋರ್ಟ್ ಮಾಡಿ. ನಿಮ್ಮದು ಮೊನೋ ಚಾನೆಲ ಅಲ್ಲ ಇನ್ನೂ ಮೊನೋ ಆಗಬೇಕಾ? ನಮ್ಮದು ಮೊನೋ ಚಾನೆಲ್ ಅಲ್ಲ, ಇನ್ನೂ ಮೊನೋ ಆಗಬೇಕು. ಅದಕ್ಕೋಸ್ಕರ ನಾವು ಸ್ವಲ್ಪ ಹಾರ್ಡ್ ವರ್ಕ್ ಮಾಡ್ತಾ ಇದ್ದೇವೆ. ಸೊ ನಿಮ್ಮದು ಸಪೋರ್ಟ್ ಅತ್ಯಗತ್ಯ. ನಾವು ನಿಮಗೆ ಸಪೋರ್ಟ್ ಮಾಡ್ತೇವೆ, ತೊಂದರೆ ಇಲ್ಲ. ನಮ್ಮ ಎಲ್ಲ ಬಂಧುಗಳಿದ್ದಾರೆ ಇಲ್ಲಿ, ಎಲ್ಲರೂ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ಆಯ್ ಅಮ್ಮಿ ಅಕ್ಕ ಓಲು ಈರು ಮಲ್ಲಿಕ ಅಕ್ಕ ಲೈವ್ಡ್ ಉಳ್ಳೇರು ಗೊತ್ತಾಂಡು ಅಂಕ್ ಆರು ಇಜ್ಜಿನ ಮುಲ್ತು ಪೋಪುಜೇರು ಲೈವ್ಡ್ ಬರ್ಪೇರ ರಾತ್ರಿ. ಭವ್ಯ ಯಾನು ಉಲ್ಲೆ ಎಂದು ಬಣ್ಣದುಳ್ಳೇರು. ಭವ್ಯ ಬಟಾಟೆ ಮುಕೊಂತ ಅವ ಆತ ಬಟಾಟೆ ಜಾಸ್ತಿ ತಿನ್ರ ಬಲ್ಲಿ ಯಾಕಡೆ ಮಧ್ಯಾಹ್ನ ತೆತ್ತಿ ತಿನ್ನೋಂತೀರ ಅಂದದ ಇತ್ತೆ ವರ ಉಂಡತ ಮಾತಿರ್ಲ ಅವರ 10 ಜನ ಉಳ್ಳಾರ. 10 ಜನ ಅವರ ಉಲ್ಲೆ ಅಂತ ಮೆಸೇಜ್ ಪಾಡ್ಲೆ ಪ್ಲೀಸ್. ಉಲ್ಲೆ ಅಂತ ಮೆಸೇಜ್ ಪಾಡ್ಲೆ ಅವು ಖುಷಿ ಆಪುನ್ ತುಯ್ಯಾರೆ. ಲಿಖಿತ್ ರಾಜ್ ಅನ್ನ ಇರು ಒಂಜಿ ಹಿತೇಶ್ ಅನ್ನ ಪಂಪಿನರಿಗೆ ಕಂಗ್ರ್ಯಾಚುಲೇಷನ್ ಪಂಡರು ಒಂಜಿ ರೀಸನ್ ಒಂಚೂರು ಪಲ್ಲೆ ಅಂಚೆನೆ ಮೆಸೇಜ್ ಪಾಡ್ಲೆ ಎಂಕುಲ್ಲ ಖುಷಿಟ್ ಪಾಲ್ಗೊಳ್ಳುವ. ಪ್ರವೀಣ್ ಅಣ್ಣೆ ಉಲ್ಲೆ ಅಂತ ಮೆಸೇಜ್ ಪಾಡೊಂದುಲ್ಲೇರು, ಥ್ಯಾಂಕ್ ಯು ಪ್ರವೀಣ್ ಅನ್ನ. ಲಿಖಿತ್ ರಾಜ್ ಇಜ್ಜಿಯಿಂದ ಮೆಸೇಜ್ ಪಾಡೊಂದುಲ್ಲೇರು, ಥ್ಯಾಂಕ್ ಯು ಲಿಖಿತ್ ಅನ್ನ. ನಾರಾಯಣ್ ಕುಲಾಲ್ ಉಲ್ಲೇ ಪಂದು ಮೆಸೇಜ್ ಪಾಡೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಯಾನಿರ ಉಂಡರ ಅಂದ್ಕೇಂಡೆ ಇರು 10 ಜನ ಅಲ್ಲ ಒಣ ಸಾಂಡ ಇಜ್ಜ ಬಂದದು. ರಕ್ಷಣ್ ಕುಲಾಲ್ ಎವ್ರಿಥಿಂಗ್ ಟೆಂಪರರಿ ಬಟಾಟೆ ಆ್ಯಂಡ್ ತೆತ್ತಿ ಪರ್ಮನೆಂಟ್ ಅಂದು ಗ್ಯಾಸ್ ಗತ ಸಿಲಿಂಡರ್ ಖಾಲಿ ಅನಾಗ ಬೋಡಾಪುನ್. ಭವ್ಯ ಉಲ್ಲೆ ಪಣದುಲ್ಲೇರು, ರಕ್ಷಣ್ ಕುಲಾಲ್ ಉಲ್ಲೆ ಪಣದುಲ್ಲೇರು. ಬೊಕ್ಕ ಸರಿತ ನವೀನ್ ಓಡೆ ಪೋತೆರೆಂದು ಹೆಚ್ಚಿ ಎಕ್ಕಡ ದಿಂಚ ಕಾತೊಂದುಲ್ಲ ಬೈದಿನ ಹೆಚ್ಚಿ. ಬೊಕ್ಕ ಪ್ರಮೋದಣ್ಣೆ ಅಂತೂ ಇಜ್ಜೆರೆ ಇಂಚ ಮಂತಂಡ ನಿಕ್ಕಲ ಮೆಸೇಜ್ ಪೂರ ಟಪ ಬರಡುಂದು ಯಾನ್ ನೆನಪುನು ನಿಕ್ಕಲು ಪೋದು ಓಲ್ ಕುಲೊಂದರು ಇಜ್ಜೆ ನನ್ನ ಅವಡು 10 ಗಂಟೆ ಉಂಟ ಒನಸ್ ಮಂತ್ ಜಡ್ಡ ಬೊಕ್ಕ ಡಯಟದ ಬಗ್ಗೆ ಕೇನುವರ್ ನಿಕ್ಕುಲ್ದ ಆದ. ಭವ್ಯ ಈ ಏತು ತೆತ್ತಿ ತಿನ್ನುವ ಮಾರಾಯ ನಿಂಗುವ ಅಂದ್ಕೇಂಡೇರು. ಭವ್ಯ ರಕ್ಷನ್ ಅಂದ್ಕೇಂಡೇರು. ರಕ್ಷನ್ ಕುಲಾಲ್ ಅಮ್ಮೇರು ಉಲ ಹಿಡ್ದು ಒಂಜೊಂಜಿ ಬುಡೊಂದು ನಾರಾಯಣ್ ಕುಲಾಲ್ ಸರಿತ ನವೀನ ನೆಟ್ ಸ್ಲೋ ಅಂದ. ರಕ್ಷಣ್ ಕುಲಾಲ್ ಪ್ರೋಟೀನ್ ಡಿನು ಫ್ರೇಮ್ 2 ತಿಂಗಳು ಆದದ್ದು ಅಷ್ಟೇ ನಾನು ಚಾನೆಲ್ ಸ್ಟಾರ್ಟ್ ಮಾಡಿ. ಓ ಹೌದಾ, ಓಕೆ, ನಾನು ಮತ್ತೆ ವಿಸಿಟ್ ಮಾಡಿ ನೋಡ್ತೇನೆ, ತೊಂದರೆ ಇಲ್ಲ. ಸಪೋರ್ಟ್ ಮಾಡುವ, ನಿಮಗೂ ಸಹ ಎಲ್ಲರೂ ಸಪೋರ್ಟ್ ಮಾಡ್ತಾರೆ. ಹೀಗೆ ಲೈವ್ಗೆಲ್ಲ ಹೋಗ್ತಾ ಇರಿ, ಸ್ವಲ್ಪ ಇವರೆಲ್ಲ ಸಪೋರ್ಟರ್ಸ್ ಎಲ್ಲ ಸಿಗ್ತಾರೆ ನಿಮಗೆ. ಭವ್ಯ ಯಾರೆಲ್ಲ ನಮ್ಮ ಚಾನೆಲಲ್ಲಿ ಡಿನು ಫ್ರೇಮ್ ಅವರನ್ನು ಸಪೋರ್ಟ್ ಮಾಡಲಿಕ್ಕೆ ಅವರಿಗೆ ಹೆಲ್ಪ್ ಮಾಡಿ. ಈಗಲ್ಲ, ಮತ್ತೆ ಡಿನು ಫ್ರೇಮ್ ಅಂತ ಸರ್ಚ್ ಮಾಡಿ ಅವರ ಇದು ನೋಡಿ, ವಿಡಿಯೋ ಎಲ್ಲ ನೋಡಿ ಅವರಿಗೆ ಸಪೋರ್ಟ್ ಮಾಡಿ. ನಿಮಗೆ ದೇವರು ಒಳ್ಳೇದು ಮಾಡುತ್ತಾರೆ. ಲಿಖಿತ್ ರಾಜ್ ಗ್ಯಾಸ್ ಬಂದ್ ಮಲ್ಪುರಕ್ಷನ್ ದೀಪಪುರ ಇತ್ತಂಡ ಫ್ಲೇಮ್ಸ್ ತೆಕ್ಕಲ ಬ್ಲಾಸ್ಟ್ ಆವು. ಭವ್ಯ ಓಕೆ ಪಣೊಂದುಲ್ಲೇರು. ಭವ್ಯ ಅಲ್ಲ, ಭವ್ಯ ತಿಕ್ಕೇರು ದಿನ ಫ್ರೇಮ್ ಈರೆಗ್ ಸಪೋರ್ಟ್ ಮನ್ಪುಯರು ಪಂಡೇರು ಅಂಚಿನ ಬಾಕಿದಕ್ಕುಲ್ಲ ಮನ್ಪುಯರು. ತೊಂದರೆ ಇಲ್ಲ. ನಿಮಗೆ ಕನ್ನಡ ಅಲ್ಲ, ತುಳು ಬರುವುದೇ ಅಲ್ವಾ ನಿಮ್ಗೆ? ಅಲ್ಲ, ಎಲ್ಲಿ ಊರಲ್ಲಿ ನಿಮ್ಮದು ಕನ್ನಡ? ಕರ್ನಾಟಕದಲ್ಲಿ ಎಲ್ಲಿ? ಬ್ಯಾಂಗ್ಳೂರಾ? ಭವ್ಯ ನಮ್ಮ ಸಪೋರ್ಟ್ ಉಂಟು ದಿನು ಫ್ರೇಮ್ ಎಂದು ಬರೆಯೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಬೆಡಿ ಹತ್ತು ಅವು ಮಾಲೆ ಪಟಾಕಿ ಲಾಂಗ್ ಲಾಸ್ಟಿಕ್ ಅಂಚ ಬಣ್ಣದುಲ್ಲೇರು. ಓಕೆ ಚಲೋ ಕಂಟಿನ್ಯೂ ಅಂತ ಮೆಸೇಜ್ ಪಾಡಲಿ ನಿಕ್ಕುಲು ದಾದಂದು ಮೆಸೇಜ್ ಬಾರಿ ಸ್ಲೋ ಬರೋದುಂಡು, ಮಸ್ತ್ ಸ್ಲೋ ಬರೋದುಂಡು ಇಂಕ ದಾದಂದು. ಬೆಡಿ ಬತ್ತು ಮಹನ ಆಜ ಭವ್ಯ ಉಂತು ಲಿಖಿತಡ ಆರು ಪನ್ಪೇವ ನಾರಾಯಣ್ ಕುಲಾಲ್ ಉಲ್ಲ ಭವ್ಯ ರಕ್ಷನ್ ಲಿಖಿತ್ ರಾಜ್ ಕೇಂದ್ರ ಲೈಕ್ ಆವತಿ ರಕ್ಷನ್ ಇಂಬಾಗ ಐಟ್ಲೆ ಇಂಟ್ರೆಸ್ಟ್ ದಾದ ಮರ ಕೇಂದ್ರ ಲಾಯ್ಕ್ ಆವತ್ತ ಅಂದು ಇಂಚಿನಂದು ಇಂಬೆಲ್ಲ ಬುಡೊಂದೆಪ್ಪು ಎಂಚಾದ ಅಂದು ಎಂಕುಲು ಇಲ್ಲಡು ಇತ್ತೆ ಕಾಲ್ ಮಲ್ಪುವ ತೇಜ್ ಬ್ರೋಗ್ ಒಂದು ಐ ಡೋಂಟ್ ಕೇರ್ ಭವ್ಯ ಅಂತ ಪನದಲ್ಲಿರು ಅಂಚ ಪಂಡ್ರೆ ಬಲ್ಲಿಯಪ್ಪ ದಿನು ಫ್ರೇಮ್ ಬರ್ಪುಂಡಿ ಎಂದು ಪನದಲ್ಲ ಅಂದೆ ಒಲ್ಪ ಊರುಡೀರ್ನ ಒಂಚೂರು ಚಾಟ್ ಪಾಡ್ಲೇ ಇರು ದಾದ ಒಲ್ಪ ಉಳ್ಳರು ದಾದ ಪಲ್ನೆ ಇರ್ನ ವೀಡಿಯೋ ಪ್ರ ಹೋಯ್ತ ಅಂದಲ್ಲ ಪಲ್ನೆ ಎಂಕ್ಲ ವೀಡಿಯೋ ತೂಂದುಲ್ಲ ರಾತಿ ನೀಯೇ ತೂಯಿನೆ ದಾದ ಎಂಜಿ ಪಲ್ನೆ ಎಂಕ್ಲೆ ಕನೆಕ್ಟ್ ಆತಾರ ಇರು ವೀಡಿಯೋ ತೂದು ಕನೆಕ್ಟ್ ಆತಾರ ಅತ್ತ ವೀಡಿಯೋ ತೂವಂದೆ ಕನೆಕ್ಟ್ ಆತಾರೆ ಎಂಗ್ಲ ಹೊಸ ವೀಡಿಯೋ ಬೈದು ನಂಜಿ ದುಬೈದ ಆಟದ ಅವೆಲ್ಲ ತೂದು ಸಪೋರ್ಟ್ ಮಲ್ಪ್ಲೆ
ఒక ಫುಲ್ ವೀಡಿಯೋಸ್ ಪೂರ ಉಂಡು ತೂದು ಸಪೋರ್ಟ್ ಮನ್ಪ್ಲೆ ಎಂಕುಲ ಸಪೋರ್ಟ್ ಮನ್ಪೈರೆಗ್ ನಮ್ಮ ಬೋಡ್ತಿನ ಒಂಜಿ ಆವಡ್ತಿನ ವಿಷಯಗಳನ್ನು ಪೂರ ಬೇಗ ಟಾರ್ಗೆಟ್ ಮುಗಿಪೋಲಿ ನಂಗೆ. ಲಿಖಿತ್ ರಾಜ್ ಕಾಯಕವೇ ಕೈಲಾಸ ಪೂಕಿಯೇ ಉಲ್ಲಾಸ. ಛೇ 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 ವಾಟ್ ಈಸ್ ದಿಸ್ ಬ್ರೋ? ಡಿನು ಫ್ರೇಮ್ ಯಾನು ತುಳು ಓ ಅಂದೇ ತುಳುಟ್ಟಾ? ಓಕೆ ಓಕೆ ಓಕೆ. ಭವ್ಯ ತೂಕ ಸ್ಕ್ರೀನ್ ಶಾಟ್ ದೆತ್ತದು ದೀತೆ ರಕ್ಷನು. ಜಯಲಕ್ಷ್ಮಿ ಕಡೆಗೋಲಿ ನಿನ್ನ ಮನಸಾಂಡ ಹಾಕೇಂಡಿರು ಯಾನೊಂದು ಚಡೇನೆ ಉಂಡೆ ಪಕ್ಕ ಅಂದು ಕೋಡೆದ ಮನೋಲಿ ಸುಕ್ಕ ಇತ್ತಂಡು ಚೂರು ನುಪ್ಪು ಇತ್ತಂಡು ಅವೇನೇ ಪಟಪಟ ತಿಂಡೆ. ನಾರಾಯಣ್ ಕುಲಾಲ್ ಇತ್ತೇನೆ ಕಡಪಾಲೆ ಭವ್ಯಕ್ಕ ತೇಜು ಬ್ರೋಗು ಒಂದು ಪನೊಂದುಲ್ಲೇರು. ಓ ಥ್ಯಾಂಕ್ ಯು ಜಯಕ ಇರ್ನ ಜಯಲಕ್ಷ್ಮಿ ಕಡೆಗೋಲಿ ಇರ್ನ ಮನಸಾಂಡೆ ಬೊಕ್ಕ ಇತ್ತೇನೆ ಕಡಪಾಲೆ ಭವ್ಯಕ್ಕಗು ತೇಜು ಬ್ರೋಗು ಒಂದು ಪನೊಂದುಲ್ಲೇರು. ಲಿಖಿತ್ ರಾಜ್ ಈರೊಂಜಿ ವಿಷಯ ಪಂಡರೆ ಕಡೆ ಹಿತೇಶಿಗೆ ಕಂಗ್ರ್ಯಾಚುಲೇಷನ್ ಪಂಡಾರ ದಾಯಗೊಂದು ಗೊತ್ತು ಒಂಚೂರು ಪನ್ಪರ ಮಾತಿರಲ್ಲ ನಮ್ಮ ಕಂಗ್ರ್ಯಾಚುಲೇಷನ್ ಪನ್ಪಾಗ ಮುಲ್ಪ 13 ಜನ ಉಳ್ಳೇರಿತ್ತೆ. ಭವ್ಯ ಉಲ್ಲೆ ನಾರಾಯಣ್ ಬ್ರೋ ಒಂದು ಪನ್ನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ನಗರ ಬೆತ್ತ ರೆಡಿ ಮಲ್ಪೆರೆ ಪಲ್ನೆ ನಾಗರ ಬೆತ್ತ ರೆಡಿ ಮಲ್ಪೆರೆ ಪಲ್ನೆ ಎಂದು ಪನ್ನೊಂದುಲ್ಲೇರು. ನಿಕ್ಕಲು ಒಂಜಿ ರೆಡ್ಡಿ ಪಾರ್ದಾರತ ಸಾರಿ ಎಂಕೆ ತೋಜ್ಜ ಅಂದ. ಐ ಡೋಂಟ್ ಕೇರ್ ಓನ್ಲಿ ಇನ್ ನೈಟ್ ಪಗೆಲ್ಟ್ ಗೊತ್ತುಂಡತ್ತೆ ಎಂದು ಓಕೆ ನೈಟ್ ಕೇರ್ ಮನ್ಪು ಜನ ನೈಟ್ ಪಾಪ ಅಕ್ಕಳು ಬರ್ಪೇರು ಬೆಂದದ್ದು ಜಿಪ್ಪು ಇರ್ಬೋದ ಅನ್ಪುನು. ಲಿಖಿತ್ ರಾಜ್ ಮಾತೆಲ್ಲ ಕಾಂಗ್ರೆಟ್ಸ್ ಪಲ್ನೆ ವಿಷಯದಾದ ಅಂದು ಬೊಕ್ಕ ಕೇನ್ ಗಾಯಡ ವಿಷಯದಾದ ಪಂಡ ಒಂಜ ಪ್ರಮೋಷನ್ ಆದುಪ್ಪುಂಡು ಇಜ್ಜಿಂದ ಊರಿಗೆ ಬರ್ಪೇನ ರಡ್ ಹತ್ತಂದಂಡ ಒಲ್ಲ ಮದುವೆ ಮಿನಿ ಆವೊಂದು ಇಜ್ಜತ ಮೂಜಿ ಬೊಕ್ಕ ಒಂಜಿ ಪನ್ಪುನಂಡ ದಾದ ಪನೋಲಿ ಬೆಸ್ಟ್ ಎಂಪ್ಲಾಯಿ ಓಕೆ ಓಕೆ ಅವು ಆಗ ಅಚೀವ್ಮೆಂಟ್ ತಿಕ್ಕು ನಮ್ಮಲ್ಲ ವಿಷಯ ಆಯ್ತು. ಓಕೆ ಓಕೆ ವೆರಿ ಗುಡ್ ಕಂಗ್ರ್ಯಾಚುಲೇಷನ್ ಈಸ್ ಆಲ್ವೇಸ್ ಬೆಸ್ಟ್ ಬ್ರೋ. ಕಂಗ್ರ್ಯಾಚುಲೇಷನ್ ಹಿತೇಶ್ ಕುಮಾರ್ ಮಾತೆಲ್ಲವರ ಹಿತೇಶ್ಗೆ ಕಂಗ್ರ್ಯಾಚುಲೇಷನ್ ಪನ್ಲೆ ಬೊಕ್ಕಾರ್ನ ಸ್ಟೇಟಸ್ ಹೋದು ಲೈಕ್ ಮನ್ಪ್ಲೆ. ಓಕೆ 14 ಜನ ಪಕ್ಕ ಮೆಸೇಜ್ ಮಾಡಲೆ ಕಂಗ್ರ್ಯಾಚುಲೇಷನ್ ಹಿತೇಶ್ ಬಂದದು. ಭವ್ಯಾಗ ಲಿಖಿತ್ ರಾಜ್ ಅವಾರ್ಡ್ ಭವ್ಯಾಗ ಹೆಂಗೆ ಗೊತ್ತುಂಡು ನಾರಾಯಣ್ ಬ್ರೋ. ಕಾಂಗ್ರೆಟ್ಸ್ ಹಿತೇಶ್ ಅನ್ನ ಕಾಂಗ್ರೆಟ್ಸ್ ಹಿತೇಶ್ ಮಾತೆಲ್ಲ ಏತು ಜನ ಉಳ್ಳಾರ 15 ಜನ ಉಳ್ಳಾರ 15 ಜನ ಎಲ್ಲ ಕಾಂಗ್ರೆಟ್ಸ್ ಅಂತ ಪಾಡ್ಲಾರ ಹಿತೇಶಿಗೆ ಸರಿತಾ ನವೀನ್ ಕಂಗ್ರ್ಯಾಚುಲೇಷನ್ ಭವ್ಯ ಕಂಗ್ರ್ಯಾಚುಲೇಷನ್ ಟ್ರಯಾಂಗಲ್ ಕಂಗ್ರ್ಯಾಚುಲೇಷನ್ ಬರಡೆ ಪ್ರಮೋದನ್ನೇ ಒಳ್ಳೆಯರು ಪ್ರಮೋದನ್ನೇ ದಾನೆ ಮೆಸೇಜ್ ಪಾಡುಜೀರಿ ಪ್ರಮಿಲಕ್ಕ ದಾನೆ ಬೈಜೀರಿ ನೀ ಲಾವಣ್ಯಕ್ಕ ದಾನೆ ಬೈಜೀರು ಸುಜಾತಕ್ಕ ದಾನೆ ಬೈಜೀರು ಮಕ್ಕಳು ಪೂರ ಬರ್ತಡೆ ನಮ್ಮ ಲೈವ್ ಸೂಪರ್ ಆಪುಂಡಿ ಮಕ್ಕಳು ಪೂರ ಬರ್ರೆ ನೋಡಕಲ್ಲ ಮತ್ತೆ ಬರ್ತದ ಎಂಗೇಜ್ ಅದು ಪ್ಲೇ ನೋಡಕಲ್ಲ ಕೂಕಿ ಬತ್ತೇರು ಎಂದು ಮನೊಂದುಲ್ಲೇರು. ಸೊ ಡಿನ್ನು ಫ್ರೇಮ್ ಇಜ್ಜೆ ಯಾನು ವೈಟಿ ಸ್ಕ್ರೋಲ್ ಮಲ್ಪನಾಗ ಇರ್ನ ಲೈವ್ಡ್ ತಮ್ಮನೆ ಎಲ್ತುಲು ಇತ್ತಂಡು ಅಂಚ ಏರ್ ತೂಕ ಪಂದು ಬತ್ತೀನಿ ಯಾನು ಉಡುಪಿ ಬ್ರೋ ಇರ್ನ ಓಲುಡು ಊರುಡು. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಡ್ಡ್ಯಾಂಡ್ ಇರು ಬತ್ತಿನ ಎಡ್ಡ್ಯಾನ್ ಯಾನೈಕೆ ತುಳುಟೆ ಬರಿತೀನಿ ಭಲೇ ಪಾತೆರ್ಗ ಪಂಡದು ಪಂಡ ಎಂಕಲ ಊರು ಪರಂಗಿಪೇಟೆ ಸೈಡ್. ಸೊ ಈರು ಉಡುಪಿದಾರತೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನೆಕ್ ಬತ್ತದ ಸಪೋರ್ಟ್ ಮನ್ಪನೆಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ಲ ಎಂಕ್ಲು ಸಪೋರ್ಟ್ ಮನ್ಪ ತನ್ನೂ ಒಳ್ಳೆರು ಎಂದು ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೇರು ಮಾತೆಲ್ಲ ಡಿನು ಫ್ರೇಮ್ನ ವೀಡಿಯೋ ತಗೊಂಡು ಪ್ಲೇ ಯಾರಿಗೂ ಲೈಕ್ ಮನ್ಪ್ಲೆ ಅವೇ ಸಪೋರ್ಟ್ ಮನ್ಪ್ಲೆ ಸಾರಿ 6 ಬಿರಿಯಾನಿ ತಿನ್ನೊಂದುಲ್ಲೇರು ಎಂದು ಪನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ತನ್ನೂ ಒಳ್ಳೆ 6 ಬಿರಿಯಾನಿ ಮನ್ಪುನ ಆರೇನಾ ಅಂದತ. ಸೊ ಅರ್ನ ಮ್ಯಾನೇಜ್ಮೆಂಟ್ ಅದು ಅಲ್ಪ ಬಿರಿಯಾನಿದಲ್ಪ ಓಕೆ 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 ರಕ್ಷನ್ ಕುಲಾಲ್ 6 ಬಿರಿಯಾನಿ ತಿನ್ನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಡಿನು ಫ್ರೇಮ್ ಪ್ರವೀಣ್ ಅಣ್ಣೆ ಕಂಗ್ರ್ಯಾಚುಲೇಷನ್ ಹಿತೇಶ್ ಪನೊಂದುಲ್ಲೇರು ಡಿನು ಫ್ರೇಮ್ ಕಂಗ್ರ್ಯಾಚುಲೇಷನ್ ಹಿತೇಶ್ ಪನೊಂದುಲ್ಲೇರು ಹಿತೇಶ್ ಲೈವ್ ಇತ್ತದನ್ನು ಡೆಡ್ ಆಯ್ತಂದು ಮಾತೆಲ್ಲ ಕಂಗ್ರ್ಯಾಚುಲೇಷನ್ ಪನೊಂದುಲ್ಲೇರು ಅದ ಅರೆ ನಂಚು ಲೈವ್ ಬರ್ರೆ ಬಂತು ಡೆಡ್ ಆಯ್ತನು. ಭವ್ಯ ಪ್ರವೀಣ ಕಂಗ್ರ್ಯಾಚುಲೇಷನ್ ರಡ್ಡು ಬಕ್ಕರದಿಂದ ತೂಯರ ತಿಕ್ಕಲು ಅಂದ
ಕಮ್ಮಿದ ಕಾಮಿಡಿ ಇತೇಶ್ ಒಂಜಿ ಲೆಪ್ಪುನ ಪ್ಲ್ಯಾನ್ ಮನ್ಪ್ಲೆಪ್ಪ ಪಾಪ ಅರೆಗೊಂಜಿ ಈತಿ ಜನ ಕಾಂಗ್ರ್ಯಾಚುಲೇಷನ್ ಪಂಡ 61 ಥ್ಯಾಂಕ್ ಯು ಮಾತೆರೆಗ್ಲ ಪಂಡೆಡ್ಡ ಸರಿ ಆಪುಂಡದ ನಂಗೆ ಖುಷಿ ಆಪುಂಡು ಅಂದಾತ್ತ ಬನ್ನಿ ಮಾತೆರ್ಲ ಅಂದು ಬಲ್ಲೆ ಮಾತೆರ್ಲ ಅಂದಾತ್ತ ಅಂದು ಬನ್ನಿ ಕೊಂಚೂರು ಹಾರ್ಟ್ ಪೂರ ಕಡಪುಳ್ಳಿ ರಕ್ಷಣೆ ಹೊಡೆ ಪೋಯರು ಜಯಲಕ್ಷ್ಮಿ ಕಡೆಗಳು ಉಳ್ಳೇ ಪಣೊಂದುಲ್ಲೇರು ಈರು ಉಳ್ಳರಿಂದ ಗೊತ್ತಾಪಣ ಇಂಕ್ ಆಂಡಲ ಈರು ಮೆಸೇಜ್ ಮಾಡೊಂದು ಪೊಡುಂತೆ ಮಾತೇರು ನಟ್ಟಿಗೆಲ್ಲಿ ಅಪ್ಪಗ ಒಂಚೂರು ನಂಗೆ ಲಾಭ ಆಪುಂಡು ಮೆಸೇಜ್ ಇಜ್ಜಿನ ಲಾಭ ಆಪುಜಿ ಅಂಚ ಭವ್ಯ ಅಂದಂದು ಪಣೊಂದುಲ್ಲೇರು ನಿಕ್ಕಳು ಮಾತೆರ್ಲ ಉಳ್ಳರತ್ತ ಅಪ್ಪಗ ನಿಕ್ಕಳು ಪನೋಡು ಉಲ್ಲೆ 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 ಅಂದ್ ಪದ್ಯ ಮಿನಿ ಬೋಡಂಡ ಕೇಳ್ನಿ ಒಂಜಿ ಪದ್ಯ ಪನ್ಕ ಬೋಡಂಡ ಮಸ್ತ್ ಬೊರ್ತಾನತ ರಕ್ಷನ್ ಕುಲಾಲ್ ರಡ್ಡು ಬಕ್ಕರ್ದಿಂದ ತುಯ್ಯರ್ ತಿಕ್ಕುವರ್ ಪಂಡ ನಿಕ್ಲು ಒಂಜಿ ವಿಷಯ ಮನ್ಪುಳಿ ಅರೆಡಲ ಒಂಜಿ ಲೈವ್ಗೆ ಬತ್ತದು ಒಂಜಿ ಲೈಕ್ ಕೊಡ್ದು ನಮ್ಮ ಒಂಜಿ ಲೈಕ್ನ 35 ಮನ್ಪುಳಿ ಆತ ಸುಮಾಯಚ್ಚು ಬತ್ತೆ ತಿರುಗುತ್ತಿದೆ ಪಣೊಂದುಲ್ಲೇರು ಇನ್ನ ಖಾಲಿ ಹಣ ಅಂದತೆ ಉಲ್ಲೆ ಉಲ್ಲೆ ಪಣೊಂದುಲ್ಲೇರು ಓಕೆ ಭವ್ಯ ಉಲ್ಲೆ ಪಣೊಂದುಲ್ಲೇರು 13 ಜನ ಉಲ್ಲೇರು ಮಾತೆರ್ನಲ್ಲ ಉಲ್ಲೆ ಬರಡ್ದಕ್ಕ ನಿಕುಲು ಮಾತ ಉಲ್ಲರತ್ತ ಉಲ್ಲೆ ಪಲ್ಲೆ ನವೀನನ್ನ ದಾದೆ ಪದ್ಯನ ಓ ಪದ್ಯ ಬರೋಡು ನಿಕ್ಲಿಗೆ ಇಷ್ಟ ತಿನ್ನದಲ್ಲ ಪದ್ಯ ಉಂಡಾ ತುಳುಟು ಒಂಜಿ ಪದ್ಯ ದುಂಬು ಎನ್ನ ತಂಗಡಿ ಬಂದೊಂಜಿ ಒಂದು ಇತ್ತುಂಡು ಕ್ಯಾಸೆಟ್ ಬತ್ತಿತ್ತು ಅಪ್ಪಗ ಎಲ್ಲಿ ಅಪ್ಪನಾಗ ಎಂಕಲು ಎಲ್ಲಿಯ ಬಂಡಂಜಿ ಪತ್ನೇನ ಎಲ್ಲ ಅಂಚದನ್ನ ಸೊ ಅವಿತ್ತೆ ಓಲು ನಾಡ್ನಲ್ಲ ಆ ಪದ್ಯ ತಿಕ್ಕೊಂದುಜ್ಜಿ ಅಂಡ್ ಮಸ್ತ್ ಸರ್ಚ್ ಮಂತೆ ಅಲ್ಲ ಎಂಕು ಅಂತ ನೆನಪುಂಡು ನಿಕ್ಕಳು ಕೇಂದಿತ್ತಾರ ಪದ್ಯನು ಕೇಂದರ ಎನ್ನ ತಂಗಡಿ ಪಂಪಿನ ಕೆಲವು ಪದ್ಯನು ಕೇಂದರ್ಡ ಅವರ ಮೆಸೇಜ್ ಪಾಡ್ಲೆ ಕೇಂದ ಬಂದಪ್ಪ ಹಿಂಗೆ ಪನ್ಪ್ಯಾನ್ ಬೊಕ್ಕ ಪದ್ಯದ ಲಿರಿಕ್ಸ್ ಹಂಚಿಜುಂಡು ಬೊರ್ಚಿ ಓಡಿ ಓಡಿ ಪೊಂಡ ಬೊಕ್ಕ ಸರಿ ಆಪುಜಿ ನಿಕ್ಲೆಲ್ಲ ಗೊತ್ತಿಜ್ಜಿನ ಬೊಕ್ಕ ಏನು ಒಟ್ರಾಸಿ ಪಂಡೆ ಅಂದಾವು ಕನ್ನಡ ಸಾಂಗ್ ಲಿರಿಕ್ಸ್ ಓ ಪದ್ಯ ಅವು ನಾನೊಂದು ತೀರ ಪಂತೆ ನಾನು ಹಿಂಗೆ ಪದ್ಯದ ಲಿಸ್ಟ್ ಮಾಡ್ಬಿಡಪ್ಪ ನೀವು ಹೊರ ಪಲ್ಯ ತೂಕ ಅವು ಪದ್ಯ ಪೊನ್ನು ಜೋಕ್ಲೆಗೆ ಪಂತಿನ ಪದ್ಯ ಕಂಡನಿ ಪನ್ಪಿನಿ ಪೊನ್ನದು ಪಂಡ ಬೊಡೆದಿಕ್ಕೇನು ಎಂಕ ಅವು ಕನ್ನಲೆ ಉಂದು ಕನ್ನಲೆ ಪೂರ ಪನ್ಪಿನೆಕ್ ಕಂಡನಿ ಪದ್ಯ ಅನ್ಪಿನಿ ಅವು ಪದ್ಯ ಎಡ್ಡೆ ಎತ್ತನು ಅಮ್ಮಗೆ ಪೂರ ಗೊತ್ತಪ್ಪು ಅಕ್ಕಗೆ ಪೂರ ಗೊತ್ತಪ್ಪು ಬೊಕ್ಕ ಏರು ಅಂತೆ ಓಲ್ಡ್ ದಕ್ಳುಳ್ಳೆ ರಕ್ಲೆ ಪೂರ ಗೊತ್ತಪ್ಪು ಅಕ್ಕಳು ಕೇಂದ್ರ ಅಂದ ಗೊತ್ತಪ್ಪು ಒಂಚೂರು ಪನ್ಪೆ ಲಿರಿಕ್ಸ್ ಹಂಚಿನ ಜನದಲ್ಲ ಬೇಜಾರು ಮಾಡ್ಕೊಚ್ಚಿ ಗೋಡೆ ದಂಚಿ ಮೋನೆದಾಯೆ ಪಾಡೊಂದಯ ಕೋಕ ಇಡು ಅಂಚದಾಯೆ ಕುಲ್ಲೊಂದಯ ಏರ ಸೈತಿಲಕ ಬುಳ್ತೊಂದಯ ಬುಳ್ತು ದಲ್ತು ನಲ್ತೊಂದು ತಿಳ್ತೊನ್ವಯ ಅತ್ತೆ ಬುಳ್ತು ದಲ್ತು ನಲ್ತೊಂದು ತಿಳ್ತೊನ್ವಯ ಇಂಚಿತ್ತಿ ಕಂಡನೆ ತಿಕ್ಕಂಡಪ್ಪ ಮರ್ಯಾದಿ ಮದುವೆ ಅದು ಈತು ವರ್ಷ ಕರೀಂಡಪ್ಪ ಮರ್ಯಾದಿದಂದು ತೆರಿಯಂದಪ್ಪ ಬಾಯಿ ಬುರ್ದು ಯಾನದೆ ಪನೊಡ ಅಂಡತ್ತ ಅತ್ತ ಬಾಯಿ ಬುರ್ದು ಯಾನದೆ ಪನೊಡ ಅಂಡತ್ತ ಬೊಕ್ಕ ರೆಡ್ನೆ ಪ್ಯಾರ ಉಂಡು ಎಂಕೊರ್ ಆಲೊಡ್ತಿ ಮೆಗ್ದಿ ಎಂಕುಪ್ಪುನಿ ದುಬೈಡ್ ಕಂಡನಿ ಅಲ್ಲೊಪ್ಪುನಿ ಆಲೆಡ್ದು ಯಾಂದಾನೆ ಎಲ್ಯಾವೊಡು ಜೋಕುಲು ಬಾಲಲೆಜ್ಜಿದಾನೆ ಅವಡು ಆಗಸ ತೋಜಯರೆ ಪಿದಾರ್ದನ ಉನಿಯರೆ ಇಜ್ಜಾಂದಿ ಮಲ್ಲಾದ್ಗೆನ ಪಜೆತ್ತಿನಾತೆ ಕಾರ್ನಿಡೊಡು ಮೀನೊಡಿತ್ತಿನಾತೆ ತೋಜಾವೊಡು ಯಾಂದಾನೆ ಕೇಂಡೆ ತೆರಿಯಂದೆಯೇ ನನ್ನ ಪನ್ಪು ಜಂಚ ತಪ್ಪಾಂಡಿಯೇ ಇಂದೆತ್ತ ಮ್ಯೂಸಿಕ್ ಪೂರ ದಾಲ ಐತೆ ಇಜ್ಜಿ ಪೂರ ಇಂಕ ಸುರು ಬಾಯಿ ಪಟ ಬರೊಂದು ನಿತ್ಯ ಒಂತೆ ಕಮ್ಮಿ ಆತನ ಆತ ಪೂರ ಬರೊಂದು ಇಜ್ಜಿ ಕೆಲವು ಸೆಂಟೆನ್ಸ್ ಪೋಂಡಾಯ್ತು ಇತೇ ಸ್ಕೂಲಲ್ಲಿ ಎಕ್ಕ ಸಕ ಬಂದೊಂದುಲ್ಲೇರಿ ಎಕ್ಕ ಸಕ ಕೋಡೆ ಪಂಡಿನಿ ಬೊಕ್ಕ ಸುಮ ಹೆಚ್ಚು ಸೋಕಾತನು ಇಂಚ ಪಂಡಿರಿ ಇತ್ತೆ ಇಂಜಿ ನಿಕ್ಕಳು ಪಲ್ಲೆ ಒಂದು ಪದ್ಯ ಸೋಕಾಂಡ ಅಂದು ನಿಕ್ಕಳು ಮಾತೆಲ್ಲ ಹೊರ ಪಲ್ಲೆ 13 ಜನ ಪಲ್ಲೆ ಪದ್ಯ ಸೋಕಾಂಡ ಇಜ್ಜ ಅಂದು ಪಕ್ಕ ಪಕ್ಕ ಯಾನು ಚೂರು ನೀರು ಬರ್ಪೆ ಪದಿಮೂಜಿ ಜನಲ ಪಕ್ಕ ಪಕ್ಕ ಮೆಸೇಜ್ ಪಾಡ್ಲೆ ಪದ್ಯ ಸೋಕಾಂಡ ನಿಕ್ಕುಲು ಕೇಂದ್ರ ಅಂದಲ ತೂಲೆ ನಿಕ್ಕುಲು ಕೇಂದ ಅಂದ್ ಬನ್ನಿ ಆ ಪದ್ಯ ಕೇಂದ ಇಟ್ಟು ಕೆಲವು ಪದ್ಯ ಉಂಡು ಎನ್ನ ತಂಗಡಿ ಬಂದು ಆಜಿ ಏಳು ಪದ್ಯ ಉಂಡು ಇತೇ ಸ್ಕೂಲಲ್ಲಿ ಥ್ಯಾಂಕ್ ಯು ಎವ್ರಿ ಒನ್ ಏ ಅಂಚಜ್ಜಿ ಇತೇ ಸ್ಕೂಲಲ್ಲಿ ಥ್ಯಾಂಕ್ ಯು ಎವ್ರಿ ಒನ್ ಒಂದು ಒಂಜಿ ಮೆಸೇಜ್ ಬಂಡ್ರೆ ಅಜ್ಜಿ ಥ್ಯಾಂಕ್ ಯು ಪೂರನೆಲ್ಲ ಪುದರ್ ಬಂದು ಪ್ರತಿ ಮೆಸೇಜ್ ಪಾಡೋಡು
ಥ್ಯಾಂಕ್ ಯು ನಾರಾಯಣ್ ಕುಲಾಲ್, ಥ್ಯಾಂಕ್ ಯು ಸುಮಾ ಎಚ್, ಥ್ಯಾಂಕ್ ಯು ಸರಿತಾ ನವೀನ್, ಥ್ಯಾಂಕ್ ಯು. ಅಂಚ ಮೆಸೇಜ್ ಮಾಡೋಡು ಅವು ಇಂಜಿನ ಒಂಜೆಟ್ಟೆ ಸುಧಾರ್ಪುನು ಅಕ್ಕಳು ಪೂರ ಬೇತೆ ಬೇತನೆ ಮೆಸೇಜ್ ಪಾಡ್ನತ್ತ ಹಿತೇಶನ್ನ ಇದು ಅಂಚ ಮನ್ಪರ ಬಲ್ಲಿ ಕೋಡಗಾನ ಕೋಳಿ ನುಂಗಿತ್ತ ಆಯ್ತಾ ಲಿರಿಕ್ಸ್ ಇಜ್ಜ ಅಂದು ಕೋಡಗಾನ ಕೋಳಿ ನುಂಗಿತ್ತ ಲಿರಿಕ್ಸ್ ಗೊತ್ತುಜಿ ಉಂಡ ತೂಪೆ ಕೋಡಗಾನ ಕೋಳಿ ನುಂಗಿತ್ತ ಲಿರಿಕ್ಸ್ ತಿಕ್ಕನ್ನ ಪನ್ಕ ಯಾನ್ ಪೋದ್ಬೋದು ಯೂಟ್ಯೂಬ್ ಸರ್ಚ್ ಮಾಡ್ಬೋದು ರೈಟ್ ಅವು ಒಂದುವೇ ಬರ್ಪಿಂದು ನಮ್ಮ ಸೂಪರ್ ಪಣೊಂದುಲ್ಲೇರು ಹಿತೇಶ್ ಕುಲಾಲ ಈರು ಸುಂದರ ಬೆಳದಿಂಗಲ ಅಂದಕ್ಕೇನೊಂದುಲ್ಲೇರು ಅವು ಇಂಚಿನಂದು ಅರ್ಥ ಆಯ್ತು ಸುಮ್ಮ ಹೆಚ್ಚು ಸ್ಕಿಪ್ಪು ಅವು ಸ್ಕಿಪ್ ಮಂತೀನಿ ಕೆಲವು ಕೆಲವು ಮಕ್ಕಳು ಪಾಡೊಂದುಲ್ಲೇರು ದಿನು ಫ್ರೇಮ್ ನವೀನ್ ತುಳು ವ್ಲಾಗ್ ಸೀರೆಗೆ ಸಬ್ಬು ಮಲ್ತೆ ಬ್ರೋ ಲೈವ್ ಮುಗಿದ ಆಯ್ಬಕ್ಕ ರಿಟರ್ನ್ ಗಿಫ್ಟ್ ಕೊರ್ಲೆ ಇರೇನ ಶಾರ್ಟ್ ವಿಡಿಯೋಗು ಕಾಮೆಂಟ್ ಮಲ್ತದೆ. ಓಕೆ ದಿನವಣ್ಣ ವೆರಿ ಗುಡ್, ಥ್ಯಾಂಕ್ ಯು ಸೋ ಮಚ್. ಅವೇ ವಿಡಿಯೋ ತೂದು ಮಲ್ತಾರತೆ ಯಾನು ಸುಮಕ್ಕನ ಮೆಸೇಜ್ ಇದಲ್ಲ ಸ್ಕಿಪ್ ಮಾಡ್ತೇನಾ ಸುಮಕ್ಕ ಪಕ್ಕಿಲು ಮೂಜಿ ಒಂಜೆ ಗೂಡು ಬದುಕೊಂದುಂಡಿಗೆ ಅವು ಕೋಡೆ ಪಂಡಿತ್ತ ಇನಿ ಪನೋಡೆ ಕೊಡೋರಾ ಚಲೋ ಇತ್ತ ಪುಡೊಂಜಿ ಸೂಪರ್ ವಾಯ್ಸ್ ನವೀನ್ ಬ್ರೋ ಪಣಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಬಂಗಡ್ ಮೆಸೇಜ್ ಮನ್ಪುನು ಓದಲೆ ತಿರುಗುತ್ತಿದೆ ಸಾರಿ ನಾ ಒಂಚೂರು ಗೂಗಲ್ ಮನ್ಪುನಾಗ ಅಡೆ ಅಂಚಿನ ಚಾಪುಂಡು ಸೊ ಪಕ್ಕಿನ ಮೂಜಿ ಮೆಸೇಜ್ ಏರಿಯಾಗ ಬೋರ್ಡು 11 ಜನ ಮೆಸೇಜ್ ಪಾಡ ಇನಿ ಪನ್ಕ ಕೊಡೋರ 11 ಜನ ಮೆಸೇಜ್ ಪಾಡೋಡು ಪಟ ಅಂದು ಪಾಡೋಡು ಪಕ್ಕಿಲ ಮೂಜಿ ಬೋರ್ಡು ಉಂದು ಓಕೆ ನಾನು ಸುಮಕ್ಕಾಗ ಬೋಡದ್ರ ಪನ್ಪೆ ಅಂದ ಪಂಡ ಆರು ತಿರುಗುತ್ತಿದ್ದೆ ಪಣಂದುಲ್ಲೇರು ಬೊಕ್ಕ ಪಾಪ ಆರೆಗೆ ಬೇಜಾರಾವು ಪನ್ಪೆ ಸುಮಕ್ಕ ಇರ್ಬೇಕ ಪೋಪರತೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ ದಾಂತೆ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಸಿಂಗರ ದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದ ಉಡುಗೊರಕೇನುಂಡು ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದ ಉಡುಗೊರಕೇನುಂಡು ಇಜ್ಜಿ ಬೋತೆ ಎಂಕು ಸೊತ್ತು ಲೋಕನೆ ಪನ್ಪುಂಡು ಇತ್ತೆ ಸೋತೆ ಕೊರ್ಪಿ ವಸ್ತು ಬಾಲೆನೆ ಮೂಲುಂಡು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಗ್ ಕೊರುದಾಂಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು ತೆಲಿಪುನ ಬೊಡೆದಿ ನಲಿಪುನ ಬಾಲೆ ಇಲ್ಲಗು ಪೊರ್ಲಾಂಡು ಬೆಲಿಪುನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ ದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ
ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಥ್ಯಾಂಕ್ ಯು ಸೋ ಮಚ್. ಇತ್ತ ನಿಕುಲು ಮಾತೆಲ್ಲ ಎಡ್ಡೆ ಆತನ ಒಂದು ಮೆಸೇಜ್ ಪಾಡಲೆ ಯಾನು ಮಿಸ್ ಆತಿನ ಮೆಸೇಜಿನ ಓದುಜಿತ್ತೆ ಆಲ್ರೆಡಿ ಅವೇ ನಿಕುಲ ಮಿಸ್ ಆಯಿನ ಮೆಸೇಜ್ ಓದುಜಿ. ಸೊ ಎಂಚಿ ಸ್ವರ ಮೈಂದ ಪನ್ನ ಹೆಂಗೆ ತೆಲಿಕೆ ಆತಾನೆ ಸುರು ಭವ್ಯಕ್ಕ ಮೈಂದ ಪನ್ನ ಏರಿ ಎಂದಕ್ಕೆ ಏನೊಂದುಲ್ಲೇರು ನೈಸ್ ವಾಯ್ಸ್ ಎಂದು ಪನ್ನೊಂದುಲ್ಲೇರು. ಆಯ್ ನವೀನ್ ಚಿಕ್ಕ ಈರೆ ಪನ್ನಿ ಇಂದು ಪನ್ನಿ ಅಲ್ಲೇ ನವೀನ್ ಚಿಕ್ಕ ಇರೆಗೆ ಪನ್ನಿ ಇಂದ ಮಲ್ಲೆಜ್ಜಪ್ಪ ನೋ ಪ್ರಾಬ್ಲಮ್. ಹಿತೇಶ್ ಕುಲಾಲ್ ಇಂದು ಎಡ್ಡೆ ಪದೌದ ಮೈಂದ ಪನ್ನೆನ ಬಲ ಪದೌದ ಮೈಂದ ಪನ್ನೆನ ಅದಕ್ಕೆ ಏನೊಂದುಲ್ಲೇರು. ಸುಮ ಹೆಚ್ಚು ವಾ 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 ಪನ್ನೊಂದುಲ್ಲೇರು. ಸುಮ ಅಕ್ಕ ಈ ಪದ್ಯ ಇರೆಗೆ ಡೆಡಿಕೇಟೆಡ್ ಇರ್ನ ತಿರ್ಗೊಂದು ಬಂಡಾರೈತೆ ಐಕಾವೆ ಎಲ್ಲೆಲ್ಲ ಬಲೆ ಮಾತ್ರ ಅಲ್ಲ ತಿರುಗದು ಬಂದಾಂಡ ಎಲ್ಲ 8:30ಗೆ ಶಾರ್ಪ್ ಇರುಪ್ಲೆ ಇರ್ನ ಲೈವ್ ಇಜ್ಜಿಂದಂಡ ಟಾಟಾಪುರ ದೀವಲ್ನೆ ಅಂತೆ ಬೊಕ್ಕ ಅವು ದೇತೊಲ್ನಿ ನಮ್ಮ ಅನ್ಲಿಮಿಟೆಡ್ ಆಟ ದೇತೊಲ್ನಿ. ಸುಮಕ್ಕನ ಮೆಸೇಜಿನ ಒಂಚೂರು ಪಿನ್ ಮನ್ಪೇನು ಸುಮಕ್ಕ ಬತ್ತದು ಮಸ್ತ್ ಖುಷಿ ಆಂಡ ಎಂಕ್ಲೆಗ್. ಸುಮಕ್ಕಗ ಒಂಜಿ ಮಾತೆಲ್ಲ ಬಾಯಿ ಪಲ್ನೆ ಇತ್ತು ದಯಪಂಡ ಅರ್ನ ಡಾಟಾ ಬಂದಾಂಡ ಬೊಕ್ಕರೆ ತೂಯರ ಆಪು ಜೈಕ್. ಸುಮ ಬದುಕಿನ ಬಂಡಿ ಈ ಪದ್ಯಡ್ ಎಡ್ಡೆ ಆತನು ಒಂದು ಡಿನು ಫ್ರೇಮ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು. ಸೂಪರ್ ಸಾಂಗ್ ಒಂದೆಲ್ಲ ಪಣೊಂದುಲ್ಲೇರು. ಭವ್ಯ ಸೂಪರ್ ಆತನು ಪಣೊಂದುಲ್ಲೇರು. ಡಿನರ್ ಫ್ರೇಮ್ ಸೂಪರ್ ಒಂದು ಪಣೊಂದುಲ್ಲೇರು. ಡಿನು ಫ್ರೇಮು ಓಕೆ ನವೀನ್ ಬ್ರೋ ಯಾನ್ ಬರ್ಪೆ ನನ್ನ ಕುಡೋರ ತಿಕ್ಕಗ ಸೂಪರ್ ಲೈವ್ ಎಂಟರ್ಟೈನ್ಮೆಂಟ್ ಸೂಪರ್ ಬಾಯ್ ಮಾತೆರೆಗ್ಲ ನೈಸ್ ವಾಯ್ಸ್ ಎಂಕ ಕನೆಕ್ಟ್ ಆಪಿನಕಲು ವೀಡಿಯೋಗು ಕಮೆಂಟ್ ಮಲ್ಪಲೆ ಯಾನು ರಿಟರ್ನ್ ಗಿಫ್ಟ್ ಮಲ್ಪೆ. ಥ್ಯಾಂಕ್ ಯು ಡಿನಿ ಫ್ರೇಮ್ ಇರ್ನೊಂದು ಮೆಸೇಜ್ ಭಾರಿ ಖುಷಿ ಆಂಡು ಈರ್ ಬತ್ತದಲ್ಲ ಎಂಕ್ಲೆ ಖುಷಿ ಆಂಡು ಎಂಕುಲ್ಲ ಟೈಮ್ ತಿಕ್ಕಂಡ ಇರ್ನ ಲೈವ್ ಇತ್ತಂಡ ಬರ್ಪ ಇಜಿಂದ ಇರ್ನ ವೀಡಿಯೋ ತೂಪ ಬೊಕ್ಕ ಲೈವ್ಗೆ ಇರ್ ದಿನೋಲ ಬಲ್ಲೆ ಟೈಮ್ ಇತ್ತಂಡ ಡಾಟಾ ಇತ್ತಂಡ ದಿನೋಲ ಬಲ್ಲೆ 8:30 ಶಾರ್ಪ್ ಇಂಡಿಯನ್ ಟೈಮಿಂಗ್ ಎಂಕು ಲೈವ್ ಬರ್ಪ ಡೈಲಿ ಬೊಕ್ಕ ಸಂಡೇ 2 ಸತಿ ಅವು ನೋಟಿಫಿಕೇಶನ್ ಬರು ಇರೇಗ. ಥ್ಯಾಂಕ್ ಯು ಸೋ ಮಚ್ ಇತ್ತಿನಿಗೆ ಮಾತೆಲ್ಲ ಡಿನು ಫ್ರೇಮ್ಗೆ ಒಂಜಿ ಬಾಯ್ ಪಲ್ನೆ ಅವರ ಪಕ್ಕ ಅಂದು ಸುಮಾ ಹೆಚ್ಚಿಗಲ ಡಿನು ಫ್ರೇಮ್ಗಳ ಬಾಯ್ ಪಲ್ನೆ ಮಾತೆಲ್ಲ 11 ಜನ ಉಳ್ಳಾರ 11 ಜನ ಬಾಯ್ ಪಲ್ನೆ ಸೂಪರ್ ಬಣ್ಣದುಲ್ಲೇರು. ಡಿನು ಫ್ರೇಮ್ ಮಸ್ತ್ ಖುಷಿ ಆಂಡ ನಮ್ಮ ಲೈವ್ಗೆ ಬರ್ತದೆ ನನ್ನಲಾರು ದಿನೋಲ ಬರಡು ಬರ್ತದೆ ನಮ್ಮಟ್ಟಿಗೆ ಎಂಜಾಯ್ ಮಲ್ಪಡು. ಸೊ ಅರೆಗೆ ಮಾತೆಲ್ಲ ನಿಕ್ಕುಲ್ಲ ಕನೆಕ್ಟ್ ಆಲೆ ಎಲ್ಲೇ ಮೀನು ಇತ್ತೆ ನನ್ನ ಲೇಟ್ ಆಂಡಲ್ಲ ಜಪ್ಪುನ ಪುರ್ತಾಂಡ ಸೊ ಎಲ್ಲ ಕನೆಕ್ಟ್ ಆಲೆ ಆರ್ಲ ನಂಗೆ ಸಪೋರ್ಟ್ ಮಲ್ಪುನ ತೋಜುಂಡು ಸಪೋರ್ಟ್ ಮಲ್ಪಲಕ ಓಕೆ. ಸೊ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಬಾಯ್ ದಿನು ಫ್ರೇಮ್ ಪಣೊಂದುಲ್ಲೇರು. ಭವ್ಯ ಬಾಯ್ ದಿನು ಪಣೊಂದುಲ್ಲೇರು. ರಕ್ಷನ್ ಬಾಯ್ ಪಣೊಂದುಲ್ಲೇರು. ಡಿನು ಫ್ರೇಮ್ ಮಾತೆರೆಗ್ಲ ಸೂಪರ್ ಪಣೊಂದುಲ್ಲೇರು. ರಕ್ಷನ್ ಕುಲಾಲ್ಲ ಬಾಯ್ ಪಣೊಂದುಲ್ಲೇರು ಬಾಯ್ ಪಂಡೇರು. ಡಿನು ಫ್ರೇಮ್ ಸೂಪರ್ ಪಣೊಂದುಲ್ಲೇರು. ಟ್ರಯಾಂಗಲ್ ಬಾಯ್ ಪಣೊಂದುಲ್ಲೇರು. ಸುಮಕ್ಕಗ್ಲ ಬಾಯ್ ಪಲ್ನೆ ಸುಮಕ್ಕನೆಲ್ಲ ತಿರ್ಗೊಂದಿತ್ತು ಎಂಚದು ಬಾಯ್ ಪಲ್ನೆ ಡಿನು ಫ್ರೇಮು. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗೆ ಪೂರೆರೆಗ್ಲ ದಯಪಂಡ ನೀ 2 ಗಂಟೆ ಜಾಸ್ತಿ ಆಯ್ ನನಗೆ ಗೊತ್ತಾತಿಜಿ ಮಾತೆಲ್ಲ ಮೆಸೇಜ್ ಪಾಡೊಂದೇ ಇತ್ತಾರೆ ಅಂಚದು ಭಾರಿ ಖುಷಿ ಆಂಡ ಎಂಕ್ಲ. ಸೊ ನಮ್ಮ ನಿಕ್ಕುಲು ನನ್ನೊಂದು ಏತು ಬರ್ತಾ ಕುಲ್ಲುನ ಪ್ಲ್ಯಾನ್ ಪಲ್ನೆ ಕುಲ್ಲುಂಡ ಅಂತ ಬರ್ತಾ ಕುಲ್ಲುಗ ಸೊ ಅಂತೆ ಕುಲ್ಲುಗ ನನ್ನ ಅರ್ಧ ಗಂಟೆ ಅತ್ತು ಯಾವ ನಿಕ್ಕುಲ್ನ ಅಭಿಪ್ರಾಯದ ಮಿತ್ತು ಉಪ್ಪುಂಡು ನಿಕ್ಕುಲು ಪಲ್ನೆ ಓಕೆ. ಸುಮ ಹೆಚ್ಚು ತೆಲ್ತೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಬಾಯ್ ಮಾತೆರೆಗ್ಲ ಪಂದರೆ ಇದು ಈರು ಬಾಯ್ ಅಕ್ಲೇ ಪನ್ಪಿನ ಎಂಕ್ ಪನ್ಪಿನ ಅತ್ತದೆ. ಡಿನು ಫ್ರೇಮ್ ಯೂಟ್ಯೂಬ್ದ ಬಾಯ್ ಪಂಡೇರು. ರಕ್ಷನ್ ಕುಲಾಲ್ ಬಾಯ್ ರಕ್ಷನ್ ಕುಲಾಲ್ ಬಾಯ್ ಪಾಡೊಂದುಲ್ಲೇರು. ಅವು ಸೇಮ್ ಮೆಸೇಜ್ ಪಾಡುಚಿ ರಕ್ಷಣ ನಾವು ದಾದ ಪ್ರಯೋಜನ ಬೇತರಿದಾಲ ಪಾಡ್ಲೆ ಎಲ್ಲ ತಿಕ್ಕಗ ಎಲ್ಲ ಬಲ್ಲೆ ಅಂಚಪುರ ಪಾಡ್ಲೆದಾ ಯಾನು ಈ ಪಿನ್ ಮೆಸೇಜಿನ ಅನ್ಪಿನ್ ಮನ್ಪೆ ದಯಪಂಡ ಅವು ಎಂಕ್ ಎದುರುಡೆ ತೋಜೊಂದುಂಡು ಮನ್ಪೆರ ಆಪುಜಿ ಓದೇರೆ ಅವೇ ಓಕೆ. ಸೊ ಸುಮಕ್ಕ ಥ್ಯಾಂಕ್ ಯು. ಡಿನು ಫ್ರೇಮ್ ಥ್ಯಾಂಕ್ ಯು. ನಿಕ್ಕಲು ಬರುವ ಬತ್ತದ ನಮ್ಮ ಲೈವ್ ಒಂಚೂರು ಚಂದ ಕಾಣಿಸಿ ಕೊಟ್ಟಿದ್ದೀರಿ. ರಕ್ಷನ್ ಯಾವಿಯೇ ಬಾಯಿ ಯಾವಿಯೇ ಇರೇಗಲ್ಪ ಪೊರ್ತ ಆತಜಿ ಮುಲ್ಪ ಆಡು ಪೊರ್ತು ಒಂದು ಪಣ್ಣೊಂದುಲ್ಲೇರ ಅಂದಿಯೇ ಕರೆಕ್ಟ್ ತೊಂದರೆ ಅಜ್ಜಿ ನಿಕ್ಕುಲು ಪಂಡಡ್ಡ ಯಾವೊಂದು ಯಾನು ಉಂತಾವು ನಂಚ ಎಂಕ್ ನಿಕ್ಕಲ್ನ ಅಭಿಪ್ರಾಯ ಬೋಡಾತೆ. ರಕ್ಷಣನ್ನ ಜಾಸ್ತಿ ಬಾಯಿ ಒತ್ತೊಚ್ಚಿ ಯಾವ ಒಂಜಿ ಸತಿ ಬಲ್ನೆ ಬೊಕ್ಕದಲ್ಲ ಬೇತ ಬಲ್ನೆ ಎಲ್ಲೇ ತಿಕ್ಕಗ ಎಲ್ಲೇ ಬಲ್ಲೆ ಎಂಚಪ್ರ ಬಲ್ನೆ ಬಾಯಿ ಸುಮಕ್ಕ ಅಂದು ಪ್ರಮೋದ್ ಕುಲಾಲ್ ಪಣ್ಣೊಂದುಲ್ಲೇರು ಅಕ್ಲೆ ಥ್ಯಾಂಕ್ಸ್ಲ ಬಲ್ನೆ ಕೊರೆ ಥ್ಯಾಂಕ್ಸ್ ಪನ್ನೊಲ್ಲೆ ನಿಕ್ಕುಲ್ಲ ಇತ್ತಿನೆಕ್ ನಿಕ್ಕಲ್ನಟ್ಟಿಗೆ ಪಾತೆನೆ ಖುಷಿ ಆಂಡಂದು ಎನ್ ಇದು ಲೆಕ್ಕ ಅಂತಂದುಲ್ಲನ ಅಂದ ಸುಮಕ್ಕ ಪ್ರಮೋದನ್ನ ಬಾಯಿ ಪಣೊಂದುಲ್ಲೇರು. ಸುಮಕ್ಕ ತಿರ್ಗುನ ಉಂತನ ಮಟ್ಟ ಉಪ್ಪುಲೇವೆ ಯಾನ್ ಫಸ್ಟ್ ಬಾಯಿ ದಾಯ ಪಂಡ್ರೆ ಪಂಡ ಡೈರೆಕ್ಟ್ ಕಟ್ಟ ಅಂಡ ಇರೆಗೆ ಸುರುಕೆ ಗೊತ್ತಾವಾಡಂದು ಆತೆ ಉಪ್ಪುಲೆ ತೊಂದರೆ ಮೆಸೇಜ್ ಪಾಡೋದು ಉಪ್ಪುಲೆ ಇತ್ತಿನ ಮುಟ್ಟ ಖಾಲಿ ಆವಾಡ ಎಂಚೆಲ್ಲ ಕಾಸು ಪೋತುಂಡತ ಆಯ್ತಾ. ನಾರಾಯಣ್ ಕುಲಾಲ್ ದಾದಿ ರಕ್ಷನ್ ಅಂತ ಪಣದುಲ್ಲೇರು
ಪದ್ರಾಡು ಜನ ಉಳ್ಳಾರಿತ್ತೆ. ಸೊ 16 ಜನ ಅವರ ದಾದಂದು ಒಂದು ಮೆಸೇಜ್ ಪಾಡಲಿ ಅನಂಜಿ ದಾದ ಎಲ್ಲ ಚಾಕದಾದಂದು ಮೆಸೇಜ್ ಪಾಡಲಿ ಮಾತೆಲ್ಲ ಸುಮಕ್ಕ ಓಕೆ ಬನ್ನೊಂದುಲ್ಲೇರು ಸುಮಕ್ಕಗ ದಾದೆ ಚಾಕೆಲ್ಲೇ ರಕ್ಷನ್ಗೆ 15 ಗಂಟೆ ಅನಗ ಅಂಚೆನೆ ಪುಂಡಿ ಬೇಯ್ತಂಡ ರಕ್ಷನ್ ಕುಲಾಲ್ಕೆ ಏನಂದುಲ್ಲೇರು ಇಂಗಳ ರಕ್ಷಿತ ಒಂಜಿ ಮಿಸ್ ಆಯ್ತ ಪೆಲಕಾಯಿ ತಿಂಡಿ ಓ ದೇವರ ಎನ್ನ ಇಷ್ಟದ ಥ್ಯಾಂಕ್ಸ್ ಅವೇ ಒಂಜಿ ಫೋಟೋ ಕಾಡಪುಲ್ಲೆಲ್ಲೆ ಲೈವ್ ಫೋಟೋ ಪಾಡಲೆ ಒಂಜಿ ಲೈವ್ ಯಾರು ಬಯ್ಯ ಲೈವ್ ಬರ್ಪಾರ ಇಜ್ಜದೆ ಐತಾರ ತೂಕ ಐತಾರ ನಾರಾಯಣ್ ಕುಲಾಲ್ ಅವ್ವೇ ಭವ್ಯಕ್ಕ ಅಂತ ಪನ್ನದುಲ್ಲೇರು ಜಯಲಕ್ಷ್ಮಿ ಕಡೆ ಗೋಲಿ ಓಡಿ ಪೋಯರು ಉಳ್ಳೆಂದು ಬಂದಿತ್ತೇರೆ ಕಡು ಸುಮಯ ಹಚ್ಚಿ ತೆಳ್ತೊಂದು ಉಳ್ಳೇರು ಎಂಕ್ಲೆಗ್ ಪೆಲಕಾಯಿ ಪೂರ ಭಾರಿ ಇಷ್ಟ ಯಾನೊಂಜಿ ಪೆಲಕಾಯ್ದ ಕತೆ ಬರ್ಬೇನೆ ಎಂಕ್ಲೆಗ್ ಒಂಚೂರು ಕುಲ್ಲೆ ಒಂಜಿ ಬೀಸಿ ರೋಡ್ ಯಾನ್ ಬರ್ಪಿನಾನಿ ಅರ್ಜೆಂಟ್ ಒಂಜಿ ಯಾನ್ಲ ಲಿಖಿತ್ರ ಆರಂಜಿ ಎಂಕಲ್ನ ಗುರ್ತಾದಾರ ಉಳ್ಳೇರು ಲಿಖಿತನ್ನೆ ಎಂದು ಏನೊಂಜಿಲ್ಲೆ ತೊಂಬೋದಿತ್ತೇರ ಅರ್ನಾಟಿಗೆ ಹೋದಿತ್ತೇನೆ ಆರು ಯಾನೊಂಚೂರು ಅರ್ಜೆಂಟ್ ಇಡಿತ್ತೆ ಒಂಜಿ ಪೋದು ಪೆಲಕಾಯ್ದೆ ತೊಂಡೆ 1000 ಕಿಲೋ ಇತ್ತೇನು ಎಂಕ್ ಮರ್ಲತ್ತ ಎಂಕ್ ದುಬೈಗೆ ಪೆಲಕಾಯಿ 1000 ಕಿಲೋ ಬೇತೆ ಸಾಮಾನ್ದಲ್ಲ ಪತವಾಯ್ತು ಎಂಕ್ ಆಂಡಲ ಆ ಪೆಲಕಾಯಿ ಕಂತದ ಮೂಲು ತೂನಾಗ ಕಾಯ್ದಲ ಕಣೆ ಉಂಟು ಒಂಜಿ ಚೂರು ಕಡೆ ಕುರಿದಿನು ಚೂರು ಒಂಜಿ ದಿನ ಬೊಕ್ಕ ಸೊ ಯಾನೆಂಚಿನ ಮಂತೆ ಕಡೆನು ದೆತ್ತೆ ಆಯ್ಕೆ ಪ್ಲಾಸ್ಟಿಕ್ ಕಟ್ಟದಿಯೇ ಇಲ್ಲ ಅಲ್ದು ಇದಿತ್ತೆ ಅಂಚ ಅಕ್ಕಲು ಬೊಕ್ಕ ಬಂಡೇರು ಅವು ಪೂರ ಕುರಿದು ಬೋದಿತ್ತೇನು ಅಂದು ಬೊಕ್ಕ ಪೆಲ ತರಿದೇ ಇದ್ದೀರು ಪೆಲಕಾಯಿ ತಿಂಡ್ರೆ ಆಯ್ಚಿ ಬೊಕ್ಕ ಎಂಕುಲು ಮೂಲು ಸೂಪರ್ ಮಾರ್ಕೆಟ್ ತಿಕ್ಕೊನ ಪೆಲಕಾಯಿ ತಿಂಡ ಸೊ ಒಂದೊಂಜಿ ಸ್ಟೋರಿ ಪಂಡ್ರೆತ್ತನು ಲಿಖಿತನ್ನಾಗ ಒಲ್ಲ ಪೆಲಕಾಯ್ದಾರ ತಿಕ್ಕಿಡ್ಡ ಮಾತ್ರ ಒಂಜಿ ಸಮ ನೆರ್ಲೇಬೋದು ಅರೆಗೆ ಅವೇ ಚಾಕ್ ಬಿರಿಯಾನಿ ಬಂದು ನಾರಾಯಣ್ ಕುಲಾಲ್ನ ಮೆಸೇಜ್ ಭಾರಿ ಕಮ್ಮಿ ಬರೋದುಂಡು ದಾದಂದೆ ಗೊತ್ತು ಜಿ ಬಿರಿಯಾನಿದ ಅವಸ್ಥೆ ಇರ್ದ ಅಂದು ರಕ್ಷನ್ ಕುಲಾಲ್ ಎಂಕ್ ಬುಲಿಪೆರ ಬರ್ಪುಂಡಿ ದಾದ ಪೆಲಕಾಯ್ದ ಕತೆಗೆಂದ ಒಂದು ಪೆಲಕಾಯ್ದ ಕತೆ ಕರೆಕ್ಟ್ ಅವು ಸರಿ ಎಂಕ್ ಈತು ಕೋಪ ಬರೋಂತುಂಡು ಮಾರ್ಯ ಆಜಿಗಿಲು ತುಂಬಂದು ಬರ್ತದೆ ಎನ್ನ ತಾರದನ್ನೇ ಸತ ಅವಳು ಬ್ಯಾಗ್ ಹಿಡ್ದಿದ್ದು ಪೋತು ನಾವು ಅವಳು ಏರ್ಪೋರ್ಟ್ ಹಿಡ್ದು ಎತ್ತೇರ ಹಾಕಲು ಈ ಪೆಲಕಾಯಿನ ತುಂಬಂದು ಬರ್ತದೆ ಮೂಲು ಕುರಿಯೋಡಣ್ಣ ಎಂಕ್ ಏತು ಕೋಪ ಬರೋಡ ಮಗ ಮಸ್ತ್ ಕೋಪ ಇದನ್ನು ಐದೊಂಜಿ ಅರ್ಧ ಪೆಲಕಾಯಿ ಅನ್ನು ಬೇತಕಳ ಕೇಂದ್ರ ಕಂದು ಇಲ್ಲ ಬರಿಟ್ ಟ್ರಯಾಂಗಲ್ ಕುಕ್ಕಿ ತಿಳ್ತೊಂದುಲ್ಲೇರಲ್ಲ ಸುಮಯ ಛೇ ಪನೊಂದುಲ್ಲೇರು ಅಂದಿ ಎಂಕ್ಲೆಪುರ ಆಸೆ ಜಾಸ್ತಿ ಆಯ್ತಾ ಎಂಕ್ಲೆಗೆ ತಿಕ್ಕುಜಿ ಅಂಚ ಇಡೀ ಮೊಕ್ಲೆಗ್ಲ ಪುರ ತಿನಿಯಾರ ನನ್ನಲ ಪುರ ಎನ್ನ ದುಬೈಡ್ ಉಳ್ಳೇರು ಅಕ್ಲೆ ಪುರ ತಿನಿಯಾರಂದು ಕಂದಿನಿ ನಾನು ಇಷ್ಟ ಒಂಚಾಂಡು ನನ್ನವರ ಬನ್ನಾಗ ಒಂಚೂರು ಜಾಗ್ರತೆ ಅಂಬೋದು ಆಜನೆ ನಾನು ಮಂಗೆ ಅಂತೀನಿ ಕತೆಯೆಲ್ಲ ಜೀವನ ಕರೆಕ್ಟ್ ಅಂದಿ ನಮ್ಮವಲ್ಲ ಒಂಜಿ ಮಾರ್ಕೆಟಲ್ಲಿ ಪೂರ ಕನಪತ್ತೆ ಸರಿ ತೂದು ಕನವಡು ಇಜಿಂದಂಡ ವೇಸ್ಟ್ ಒಟ್ರಾಸಿ ನಮ್ಮ ತೆತ್ತೊಂದು ಬತ್ತಂದಂಡ ಅದು ಹೆಂಗಾತಾಯ್ತ ಗೊತ್ತಿಜ್ಜಾಂಡು ಜಯಲಕ್ಷ್ಮಿ ಕಡೆಗೆ ಹೋಗಿ ಉಳ್ಳೇರು ಹಾಯ್ ಪಣಂದುಲ್ಲೇರು ರಕ್ಷನ್ ಕುಲಾಲ್ ಬೆಳ್ಳುಳ್ಳಿ ಕಬಾಬು ಒನ್ ಮೋರ್ ಪಣಂದುಲ್ಲೇರು ಸರಿತಾ ನವೀನ್ ಹಾಯ್ ಪಣಂದುಲ್ಲೇರು ಪೆಲಕಾಯಿ ಬ್ಯಾನ್ ಆವೋಡು ಒಂದು ಪಣಂದುಲ್ಲೇರು ಹೌದಾ ಹೇಗೆ ನಿಕ್ಳು ಇಷ್ಟ ಇಜ್ಜೆ ಪೆಲಕಾಯಿ ಪುರ ಎಂಕ್ಲೇ ತಿಕ್ಕೊಂಡು ಮುಲ್ಪ ನಮ್ಮ ಥಾಯ್ಲ್ಯಾಂಡ್ದ ಇಂಡಿಯಾದಲ್ಲ ಪುರ ಬರ್ಪುಂಡು ಅಂಡ್ ಅವಳ ಪರಂದು ಬರ್ಪುಜಿ ಕಾಯಿನೇ ಕಟ್ತ ದೀಪೇರು ಹಾಕಲು ಒಕ್ಕ ಕೆಲವೊಂಜಿ ಎಡ್ಡೆ ಬೆಲಕಾಯಿ ಬತ್ತಂಡ ಆಯ್ತಾ ರೇಟ್ ಗಗನಗೆ ಬೋದುಪುಂಡು ಸೊ ಎಂಗ್ಲು ಗಗನ ಮುಟ್ಟ ಪೋಯರ ಬಂಗಾಪುಂಡು ಬೊಕ್ಕ ದಾಯಿಗೆ ಲಿಖಿತ್ ಅಂದಕ್ಕೆ ಏನೊಂದುಲ್ಲೇರು ಜಯಲಕ್ಷ್ಮಿ ಕಡೆಗೋಳಿ ಲಿಖಿತನ್ನ ಜಯಲಕ್ಷ್ಮಿ ಕಡೆಗೋಳಿ ಬೈದಿರು ಅಕ್ಕಡ ಪುರ ಮೆಸೇಜ್ ಮಂತ್ ಪಾತಿರ್ಲ ಅಂತೆ ಚಾಟ್ ಪಾಡ್ಲಿ ಪೆಲಕಾಯಿಗೆ ಧಿಕ್ಕಾರ ಅಂದು ಪಣೊಂದುಲ್ಲೇರು ಮೆಸೇಜ್ ಕಮ್ಮಿ ಆವೊಂದುಂಡು ನಾರಾಯಣ್ ಕುಲಾಲ ಮೆಸೇಜ್ ಬರೋದು ಜವದಾನೆ ನಾರಾಯಣನ ಓಲ್ಲಾರು ಮೆಸೇಜ್ ಪಾಡ್ಲಿ ಅಂತೆ ಪಚ್ಚಿಲ್ಲಿದೆತ್ತು ಕೊನತೊಡಿಗೆ ವೇದಕ್ಕ ಪನ್ಪಿನಿ ಇಜ್ಜಿ ಅವು ಪರಂದ ದಿನ ಇಜ್ಜದ ಪಚ್ಚಿಲ್ ಎಂಚದೆತ್ತು ಕೊನಪಿನಿ ಪರಂದ ದಿನ ಇಜ್ಜಿ ಎಂಕ್ ಗೊತ್ತಿತ್ತಂಡೆ ಏನು ಬೇತಕಲ ಅಕ್ಕಲ ನಮ್ಮ ಬರಿತಕಲ ಕೇಂದ್ರ ಕೊನತ್ವೆ ಅನ್ನು ಅವು ಯಾನು ಅಡೆ ಫೋನಾಗ ಪರಂದು ಒಂದು ನೆಂತೀನಿ ಬೊಲಕಾರ ಇತ್ತನತ ಜಯಲಕ್ಷ್ಮಿ ಕಡೆಗೋಲಿ ಈ ಸರಿ ತಿನ್ಪ ಅಂತ ಪನೊಂದುಲ್ಲೇರು ಈ ಸರಿ ತಿನ್ಪ ಅಂದು ಪನೊಂದುಲ್ಲೇರು ಅಂದಂದ ಅಕ್ಕಳು ಹುಡುಗಳು ತಿನ್ಪೇರು ಇಜ್ಜಲಲ್ಲ ಆಯಾಗ ಗೊತ್ತು ಜಿ ಇಷ್ಟನ ಇಜ್ಜ ಅಂದು ರಕ್ಷನ್ ಕುಲಾಲ್ ಬಿರಿಯಾನಿ ತಿನ್ನೊಂದುಲ್ಲೇರು ಎಂದು ಪನೊಂದುಲ್ಲೇರು ಲಿಖಿತರಾಜ್ ಪೆಲಕಾಯಿ ಕುರಿದುಂಡಿಗೆ ಜಯ ಆಂಟಿ ಎಂದು ಅಂದ ಅಕ್ಕಲ ಅವಲೇ ಕುರಿದೀನಿ ನಾನು ಅವಳೇ ದೀದಿತ್ತತ ಎಂಕುಲು ಅವಳೇ ತಿನ್ಪಿನ ಪ್ಲ್ಯಾನ್ ಇತ್ತೇನು ಒಂಜಿ ದಿನ ಬುಡ್ದು ಪೋದು ಬೊಕ್ಕ ತಿನ್ಕ ಅಂದು ಅವು ದಾದ ಮನ್ಪುಣು ಎಂಕುಲು ಒಂಜಿ ಮಂಡೆ ಖರ್ಚು ಮಂತಿಜ ಅವೇನು ಕುತ್ತುದು ಪ್ಲಾಸ್ಟಿಕ್ ಪಾಡ್ನಾಗನೆ ತಿಂತು ಅಂಡ ಪಜ್ಜಿ ಅಂಡಲ್ಲ ಅಂತ ಎಡ್ಡೆ ಆಯ್ತನು ಬೊಲಕರ ಆದಿತ್ತು ನಾವು ವೇದಕನ ಕಾಮಿಡಿಯಾ
ಜಯಲಕ್ಷ್ಮಿ ಕಡೆಗೋಲಿ ಅಂದೆ ಸುಮ ಹೆಚ್ಚಿ ತಿರುಗುತ್ತಿದ್ದೆ ಬಾಯ್ ನಿಂಗಿದು ಬೇಕಿತ್ತ ಮಗನೇ ಎಂದು ಕೇಳೋದಿಲ್ಲ ರೀ. ನನಗೆ ಪೆಲಕಾಯಿ ತುಂಬುವುದು ಬೇಡ ಇತ್ತು, ಬಟ್ 6 ಕಿಲೋ ಬೇರೆ ಏನೋ ಸಾಮಾನು ತರ್ಬೋದಿತ್ತು ಅಲ್ಲಿಂದ. ಹೌದೌದು ಸುಮಕ್ಕ ಥ್ಯಾಂಕ್ಸ್ ಅವೇ ಈ ಮಸ್ತ್ ಖುಷಿ ಆಪುನು ಲೈವ್ ಉಡ್ ಬಲೆ ಏಪಲ ಎಂಗ್ಲೇ ಕಾಮಿಡಿ ಆಪುನು ಮಸ್ತ್. 8 ಗಂಟೆಗೆ ಎಲ್ಲೆಲ್ಲ ಬಲೆ 8 ಗಂಟೆ ಡೈಲಿ 8 ಗಂಟೆಗೆ ಬಲೆ ಬೊಕ್ಕ ಅವೊಂಜಿ ಮರಪೋಚಿ ಇರು ಅನ್ಲಿಮಿಟೆಡ್ ದಿತ್ತೊನ್ನೆ ಇಂದಲ್ಲ ಲೈವ್ ಫುಲ್ ಉಪ್ಪುನತೆ ಏಪಲ ಅನ್ಲಿಮಿಟೆಡ್ ದಿತ್ತೊನ್ನೆ. ನಾರಾಯಣ್ ಕುಲಾಲ್ ಡೋಂಟ್ ಅಂಡರ್ ಎಸ್ಟಿಮೇಟ್ ವೇದಕ್ಕ ಓಕೆ. ಅಂದ ಹೌದಾನೆ. ರಕ್ಷಣ್ ಕುಲಾಲ್ 6 ಕಿಲೋ ಬಜಾಜ್ ಕೊನತೋಲಿ ಬಜ್ಜೆ ಕೊನತೋಲಿ ಬಜ್ಜೆ ದಾದ ಕನಪಿನಿ 6 ಕಿಲೋ ಬೇತದಾಲ ಕಂದೋಲಿ ಮಾರಾಯ ತಿನಿಯರ ಪುರ ಇತ್ತನು ಬೊಕ್ಕಲ್ಲ ಅಂಚಲ ದಾದ ಮನ್ಪುಣ್ ಪನ್ನು ಕೆಲವರು ನಮ್ಮ ಅನೆಟ್ ಬರೆದುಪ್ಪು ಜಂಚ ಇತ್ತ ತುಲ ನಮ್ಮ 5 ಜನ ಲೈಕ್ ಆವಡೊಂದು ಆಸೆ ಪಾಡೊಂದುಲ್ಲ 5 ಜನ ಒಂದು ದಾದ ಮನ್ಪುಣ್ ನಿಖಿಲ್ ಪುರ ನಿಖಿಲ ಫ್ರೆಂಡ್ ನಕ್ಲೆ ಇವರ ಪಂಡ ಡೆಡ್ ಅವರ ಬಲೆ ಲೈಕ್ ಓರ್ಲೆ ಎಂದು ಕುಸಲ್ ಏ ನವೀನನ್ನ ಅಂದು ನಾರಾಯಣ್ ಕುಲಾಲ್ ಪಣ ಅಂದ ಕುಸಲ ಓಕೆ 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 ಕುಸಲ್ ಮಂತಂದಪ್ಲ ನಿಖಲ ಮೆಸೇಜ್ ಬರೊಂದುಜಿ ಕುಸಲ್ದ. ಜಯಲಕ್ಷ್ಮಿ ಕಡೆಗೋಲಿ ಮಸ್ತ್ ಕನ ಇದೆ ತಿನಿಯರೆ ಎಂದು ಪನೊಂದುಲ್ಲೆ ಯಪ್ಪ ಅವು ಪುರ ದಾದೆ ಅವು ಪುರ ನಮ್ಮಂಜಿ ಬನ್ನಾಗ ಚೂರು ಪತವರ್ಪಿನ ಆತೆ ನಮ್ಮಲ್ಲ ತಿನ್ಪ ನಿಕುಲ್ಲ ಕಣಪರ ಎಂಗುಲ್ಲ ತಿನ್ಪ ಎಂಗುಲ್ಲ ಕಣತನ ನಿಕುಲ್ಲ ತಿನ್ಪಿನಿ ಒಟ್ಟಿಗೆ ಎಂಚ ಐಕ್ ಸಹ ಬಾಲ್ವೆ ಬನ್ಪೆರತ್ತೆ ಎಂಚೆನೆ ಐಟ್ ದಾದ ಎರಡು. ರಕ್ಷನ್ ಜಾನಿ ಅನ್ನಡ ಪಲ್ನೆ ಎಂದು ಪನೊಂದುಲ್ಲೇರು ಆ ಅರಡ ಪೆಲಕಾಯಿ ಉಂಡಾ ಲೈವ್ ಜಾಯಿನ್ ಮಲ್ಪೆರೆ ಅಕ್ಕುಲು ಪುರ ಬರ್ಬೇರಾ ಅಂಚತ್ತ ನೀಕುಲ ಫ್ರೆಂಡ್ ಅಕ್ಕುಲು ಪುರ ಒಪ್ಪುಜೇರ ಎರಡಲ್ಲ ಬೇಲೆ ಜನ ಅಕ್ಕುಲು ರಾತ್ರಿ ಟೈಮ್ ಪಾಸ್ ಮಲ್ಪೆರೆ ಏರ್ ಲಾವಡ್ ಬತ್ತೆಡ್ಡ ಪಕ್ಕ ಪಕ್ಕ ಮೆಸೇಜ್ ಪಾಡ್ನಾಂಡ ಪಕ್ಕ ನಂಗೆ ಕೆಡ್ಡೆ ಲಾಭಂಡು ಇತ್ತಂಜಿ 10 ಜನ ಇರುತ್ತೆ 10 ಜನಲ ಮೆಸೇಜ್ ಪಾಡೊಂದು ಎತ್ತಡೆಡ್ಡೆ ಭವ್ಯ ಉಲ್ಲೇ ಮನೊಂದುಲ್ಲೇರು ಅಂಜನ ಭವ್ಯಕನ ಮನಸಾಂಡು ಲೆಕ್ಕ ಇತ್ತೆ ಪುರ ಭವ್ಯಕಣ ಮಾತೆಲ್ಲ ವನಸಾಣ ಅಂದಕೇನೆ ಪಕ್ಕ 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 ಪಟ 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 ವಾಲೆ ರಡ್ರಪ್ಪ ಉಂಡಿನಿಗೆ ಎಲ್ಲೆಡ್ದು ಕೊಂಚ ಪ್ಲ್ಯಾನ್ ಮನ್ಪ್ಲೇವ 8:30 ನಮ್ಮ ಸ್ಟಾರ್ಟ್ ಆಪುನು ಲೈವ್ ದಿನೋಲ ಸೊ 8:30 ದುಮ್ಮು ಉಂಡ್ರೆ ಆಪುನು ಟ್ರೈ ಮನ್ಪ್ಲೆ ರೆಡ್ ಅಪ್ಪ ನಾಲ್ಕು ಶಕ್ತಿಲ ಅಪ್ಪುನು ಮೆಸೇಜ್ ಮನ್ಪೇರೆ ಬೇಜಾರು ಮನ್ಪೊಚ್ಚಿ ದಿನೋಲ ಲೈವ್ ಬರ್ತದೆ ಉಪದ್ರ ಮನ್ಪಂದು ಅನ್ನ ನಿಖುಲ್ ಪುರ ಬತ್ತಾಡ ಎಂಕ್ಲೆಗೆ ಮಸ್ತ್ ಸಪೋರ್ಟ್ ಆಪುಡು. ಸೊ ಇತ್ತೆ ಒಂಚೂರು ನಿಕ್ಲ ಸಪೋರ್ಟ್ ಕೇನೊಂದುಲ್ಲೆ ಏಪಲ ಸಪೋರ್ಟ್ ಕೇಂದಿಜಿ ಯೂಟ್ಯೂಬ್ ಬತ್ತೇವ್ ಕಲ್ತೆ ಚೂರು ಸಪೋರ್ಟ್ ಕೇನೊಂದುಲ್ಲೆ ನಿಕ್ಲ ಪುರ ಸಪೋರ್ಟ್ ಬೋಡಾಪು ನಿಕ್ಲ ಮೊಬೈಲ್ ಉಂಡದ ಗೈಟ್ 8 ಮೊಬೈಲ್ ಉಂಡಾಕುಲು ಪೂರ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ ಅಕ್ಲೆಗಳ ಪಲ್ನೆವಲ್ಲ ಫ್ರೀ ಇತ್ತೇಟ ಕತ್ತಡೆ ಒಂಚೂರು ಲೈವ್ ಬಲ್ಲೆ ಎಂಕಲ್ಲ ಫ್ರೆಂಡ್ ಅಕ್ಲಟ್ಟಿಗೆ ಅಂತ ಪಲ್ನೆ ಬತ್ತದು ಒಂಚೂರು ಪಾತೆರ್ಗ ಪದ್ಯಪುರ ಪನ್ಕ ನಿಕುಲ ಪಾತೆರ್ಲೆ ಅಂತೆ ಶೇರ್ ಮಲ್ಪ್ಲೆ ಸೊ ಒಂಜಿ ಎಂಜಾಯ್ ಮಂತದ ಬೊಕ್ಕ ಜೆಪ್ಲೆ ಇತ್ತ ನಿಕುಲು ಪನೋಡೆಂಕ್ ಎಂಡ್ ಮನ್ಪೇರೆ ಏತ್ ಬರ್ತು ಎಂಡ್ ಮನ್ಪೋಡೊಂದು ನಮ್ಮ 2 ಗಂಟೆದ ಟೈಮ್ ಜಾಸ್ತಿ ಆತುಂಡು ಅಂಡಲ್ಲ 16 ಜನ ಉಳ್ಳಾರಿ ಎಂಕ್ಲ ಮನಸ್ಸಿಜ್ಜಿ ಪೋಯರೆ ನನ್ನೊಂಜಿ ಅರ್ಧ ಗಂಟೆ ಕುಲ್ಲುಗನ ಅವರ ಮೆಸೇಜ್ ಮಾಡಲಿ ಕುಲ್ಲುಗ ಅಂದು ಭವ್ಯ ಬಡವುಡು ಲೋಕಜ್ಜಿ ಇಂದು ಬಂಡೇರು ರಕ್ಷಣಗೆ ಫ್ರೆಂಡ್ಸ್ ಉಳ್ಳೇರು ಅಂದು ವನಸಾಂಡೆ ಪಟ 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 ಏಪಾ ಪಟ ಪಟ ಅಂದತ್ತಿ ಯಾನು ಪಟ ಪಟ ಮೆಸೇಜ್ ಮಾಡಲೆ ಬನ್ನಿ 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 ಜನರೇ ಲೈವಿಗೆ ಬನ್ನಿ. ಒಕ್ಕ ಇತ್ತ ಫೇಸ್ ಬರ್ಪಿನ ಪುರ ಬಂದಾಂಡು ದಾನೆ ಎಲ್ಲ ಕಡಪೊಂದಿಜ್ಜಾರ ಆರ್ಟ್ ಪುರ ಆರ್ಟ್ ಬರೊಂದಿಜ್ಜೇರ್ನಲ್ಲ ನಾರಾಯಣ್ ಕುಲಾಲ್ ಅಂದು ಎಂಕ್ ಮಾತ್ರ ಇರಡ ಮಸ್ತ್ ಮೋಕೆ ಎಂದು ಪಣದುಲ್ಲೇರು ಅವೇ ಮೋಕೆ ಎಪ್ಪೋಡು ಮಾತೆರೆಗಳ ನಾರಾಯಣ್ ಬ್ರೋ ಮಾತ್ರ ಕೇನ್ ನೀನು ಏನಡ ವನಸಾಂಡ ಅಂದು ಯಾನ್ ಪಂಡೆ ಮಾತೆಲ್ಲ ಕೇನ್ಲೆ ಎಂದು ಅಕ್ಕುಲು ಕೇನು ಜೇರಿ ಎನ್ನ ಸ್ವರ ಕೇಂದು ಜಾಕ್ಲೆ ಗೊತ್ತುಜಿ ರಮೀಲಾ ಅಕ್ಕ ಓಳ್ಳೆರತ್ತ ಅಂದು ಕೇಳಿರು ಜಯಲಕ್ಷ್ಮಿ ಕಡೆಗೊಲ್ ನಿನ್ನ ವನಸಾಂಡ ಅಂದು ಕೇನೊಂದುಲ್ಲೇರು ಅಕ್ಕೆಲ್ಲ ಪೂರ ಆಂಡಿಗೆ ವನಸ್ಸು ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಅಂದು ಪಣದುಲ್ಲೇರು ಜಯಲಕ್ಷ್ಮಿ ದಾದ ಕಜಿ ಪೂರಿಕ್ ಅಂದು ಕೇನೊಂದುಲ್ಲೇರು ಯಾನ್ ಮನೊಲಿ ಚಿಲ್ಲಿ ಎಂಕ್ ಭವ್ಯ ಅಂದು ನಾರಾಯಣ್ ಬ್ರೋ ಅಂಚ ಪಂತಿನ ಕುಲು ಮಸ್ತ್ ಜನ ಉಳ್ಳೇರು ಅಂದು ಬಂಡೇರು. ರಕ್ಷನ್ ಉಲ್ಲ ಐತ ಮಗಳೇ ಭವ್ಯ
ಊಟ ಆಯ್ತಾ ಮಗಳೇ ಭವ್ಯ ಅಂದು ಕೇಳುವೇರಿ. ಜಯಲಕ್ಷ್ಮಿ ಕಡೆ ನಮ್ಮ ಕನ್ನಡದ ನಂಬರ್ ಚೇಂಜ್ ಮಾಡ್ಕೊಡ ಅಂದು ಜಯಲಕ್ಷ್ಮಿ ಕಡೆಗೆ ಹೋಗಿ ದಾದ ನಿನ್ನ ಮಂಡೆ ಎಂದು ಮನದಲ್ಲಿ ನಾರಾಯಣ್ ಕುಲಾಲ್ ಅಂಚ ಪಂಡ್ರೆ ಬಲ್ಲಿ ಭವ್ಯಕ್ಕ ಅಂದು ಮನದಲ್ಲಿ ಜಯಲಕ್ಷ್ಮಿ ಕಡೆಗಳು ಮನೋಲಿ ಚಿಲ್ಲಿ ಎಂದು ಮನದಲ್ಲಿ ಅವು ಎಂಕಲ ಸ್ಟೈಲ್ ಎಂಗಳು ಹೊಸ ಹೊಸ ಐಟಮ್ ತಯಾರು ಮಾಡ್ಪೋ ರೆಡಿ ಮಾಡ್ಪೋ ಎಂಕಲು ಕುಕ್ಕುಲಾತ ಶೆಫ್ ಅದ ಅಂಚ ನಾರಾಯಣ್ ಕುಲಾಲ್ ಮನೋಲಿ ಚಿಲ್ಲಿನ ಎಕ್ಸ್ಪ್ಲೇನ್ ಮನ್ಪುಲೆ ಎಂದು ಪಣದಲ್ಲಿ ಪನ್ಕ ಮನೋಲಿ ಚಿಲ್ಲಿ ಎಂಚ ಮನ್ಪುಣ್ ಗೊತ್ತನಾ ಅಂಡ ಒಂಜಿ ಯಾನ್ ಪನ್ನಾಗ ನಿಖಲ್ ಕೆಪಿ ಕೊಡ್ತು ಕುಲ್ಲರ ಬಲ್ಲಿ ನಿಖಲ್ನ ಮೆಸೇಜ್ ಬರೊಂದೇ ಪೊಡವಳು ಬೊಕ್ಕ ಪನ್ಲೆ ಐಕ್ ರಿಪ್ಲೈ ಮನ್ಪೊಡ ಅವ ಯಾನ್ ಪನೊಂದುಪ್ಪೆ ನಿಖಲ ಮೆಸೇಜ್ ಬರೊಂದೇ ಪೊಡ ಇಟ್ಟು ಅವು ಉಂತರ ಬಲ್ಲಿ ಅಲ್ಲ ಉಂತುಂಡಿತ್ತೆ ಏರ ಉಂತಾಯಿನಿ ಸಪೋರ್ಟ್ ಉಂಡು ಅಂತ ಗೊತ್ತುಂಡು ಅಲ್ಲ ಮೆಸೇಜ್ ಪಾಡ್ಲಿದ ಅದಂಡಲ್ಲ ಬರ್ಸ ಉಂಡ ಬರ್ಸಜ್ಜಿ ಅಂಜಿ ಪಾಡ್ಲೆ ನಾನು ಕಡಲ ಚಪ್ಪಲೆ ಎಂಡ ಏರ್ಲ ಪಾತೇರು ಜೇರು ಅಂಚದಾಲ ಜೀರ್ ಪಾತಿರ್ಲಿ ಹಾಕಲೆ ಈರು ಹಾಕಲೆ ಕುಟುದು ಪಾತಿರ್ಲಿ ಮೆಸೇಜ್ ಮನ್ಪುಳಿ ನಾರ ರಕ್ಷಣನ ಓಲ್ಲಾರು ದಾದಾ ಅಂತಂದುಲ್ಲಾರು ಭವ್ಯಕ್ಕ ಓಲ್ಲಾರು ದಾದಾ ಅಂತಂದುಲ್ಲಾರು ಅಂಚ ಕುಟ್ಟುದು ಪಾತಿರ್ಲಿ ಇದು ಅಕ್ಕಳು ಇಜ್ಜಿನ ಪಾತೇರು ಜೇರು ಅಕ್ಲೆಲ್ಲ ಬಚ್ಚಿಂಡಿತ್ತೆ ಏತು ಗಂಟೆ 1.5 ಗಂಟೆ ಖರೀಜ 1.5 ಗಂಟೆ ಹತ್ತಿ 2 ಗಂಟೆ ಕರಿಯುಂಡು ನಾನು ಒಂತೆ ಬರ್ತುಕೊಂಡು ನಾ ಬೊಕ್ಕ 3 ಗಂಟೆ ಬಂದು ಅನ್ಪಗ ಇತ್ತನಿಗಳು ಉಲ್ಲಾರಂದು ಕುಲ್ದೀನಿ ಜನ ಎಲ್ಲ ಬಂತದೆ 16 ಜನ ಉಪ್ಪುನಾಗ ಪೋಯಾರ ಮನಸ್ಸು ಪೂಜಪ್ಪ ಎಂಚ ಪೋಪಿನಿ ಪಲ್ಲೆ ಅಲ್ಲ ಐಟ್ ಒಂಜೇರ ಪೋಯರ ಅಂತ ಪಕ್ಕ ಅಂತ ನಾನು ಪಂಡಿನಿಕ್ ಮಲ್ಲೇಜ್ ಇತ್ತಿನ ಕೂಲ್ಲೆ ಉಲ್ಲೆ ಆಯ್ ಜಯ ಆಂಟಿ ಇಂದು ಭವ್ಯ ಪಣಂದುಲ್ಲೇರು ಯಾನು ಪಾತೇರಿ ಅತ್ತ ಕೂಕಿ ಅಕ್ಕ ಅಂತ ಪಂಡೀರು ಓಕೆ ನಿಕುಲ್ ಪಾತೇರಂತ ಪುಳೆ ಯಾನು ಮನೋಲಿ ಚಿಲ್ಲಿ ಎಂಚ ಮನ್ಪುಡು ಮನ್ಪೆ ಮನೋಲಿ ಚಿಲ್ಲಿನ ಸುರು ನಮ್ಮ ಒಂಜಿ ಮನೋಲಿನ ಕಟ್ ಮನ್ಪೋಡು ಉದ್ದ ಕಟ್ ಮನ್ಪೋಡು ಉದ್ದ ಕಟ್ ಮಂತದ್ದು ಅವೇನು ಚೂರು ಅದೋಟು ಚೂರು ನೀರಿಡು ಬೇಯ್ಪಾವಡು ಒಂಜಿ ಲೈವ್ ಬೇಯ್ತಂದಂಡ ಬೇಯ್ತಿ ಬೊಕ್ಕ ಸೈಡ್ ದೀವಡನು ಉಪ್ಪು ಪ್ರಬಾರ್ದು ಬೇಯ್ತಿ ಬೊಕ್ಕ ಸೈಡ್ ದೀವಡು ಬೊಕ್ಕ ಒಂಜಿ ಫ್ರೈ ಪಾನ್ಡು ಚೂರು ಎಣ್ಣೆ ಐಕೊಂದು ಚೂರು ದಾಸೆಮಿ ಬೆಳ್ಳುಳ್ಳಿ ಕಡಿಪತ್ತ ಪುರ ಪಾಡ್ದು ಐಡ್ದು ಬೊಕ್ಕ ನಮ್ಮ ಒಂಜಿ ನೀರುಳ್ಳಿಲ ಒಂತೆ ಟೊಮೆಟೊಲ ಪಾಡೋಡು ಪಾಡ್ದ ಸೋಕೊಂಚೂರು ಫ್ರೈ ಮನ್ಪೋಡು ಫ್ರೈ ಮಂತದ್ದು ಬೊಕ್ಕ ಈ ಬೇಯ್ಪಾದಿನ ಮನೋಲಿ ಪಾಡ್ದು ಟಾಸ್ ಮನ್ಪೋಡು ಚಿಲ್ಲಿದ ಫ್ಲೇವರ್ ಬರ್ರೆ ಬೋಡದ್ರೆ ನಮ್ಮ ಚಿಲ್ಲಿ ಸಾಸ್ ಪಾಡೋಲಿ ಯಾನ್ ಪಾಡುವೆ ಬೊಕ್ಕ ನಿಕ್ಲೆಗೆ ಒಂಚೂರು ಸೋಯಾ ಸಾಸ್ ಇಷ್ಟತ್ತನ ಚೂರು ಸೋಯಾ ಸಾಸ್ ಪಾಡೋಲಿ ಓಕೆ ಸೊ ಬೊಕ್ಕ ದಾಲ ಪಾಡೊಂದು ಜಾತಿ ಆವಡು ಸೋಯಾ ಸಾಸ್ಲ ಚಿಲ್ಲಿ ಸಾಸ್ಲ ಪಾಂಡ ಅಡೆ ಮನೋಲಿ ಚಿಲ್ಲಿ ರೆಡಿ ಆಪನು ಹೊರ ಮಂತ ತೂಲೆ ನಿಕ್ಕುಲ್ಲ ಭವ್ಯ ಅಂಕಲ್ ಎಂಚ ಒಳ್ಳೆಯರು ಈರೆಂಚ ಒಳ್ಳೆಯರು ರಕ್ಷಣ್ ಕುಲ ಓಹೋ ನಾರಾಯಣ್ ಕುಲ ಜಯಕ್ಕಾಗು ಅಂದು ಬಂಡೇರು ಭವ್ಯ ಬಲೆ ಬಾಲೆ ಸೌಖ್ಯ ಅಂದು ಪಣೊಂದುಲ್ಲೇರು ಇತ್ತೆ ಎನ್ನ ಚಿಲ್ಲಿದ ಕೇಣ್ ನಕ್ಲೆಗ್ ದಾಲ ಅರ್ಥ ಓ ದಾದನ ಮೆಸೇಜ್ ಪಾಡ್ಲ ಇರ್ನ ಚಿಲ್ಲಿ ಸೋಕಾಂಡಿ ಎಂದು ಬನ್ನಿ ಚಿಲ್ಲಿ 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 ನಿನ್ನ ಅಂದವುಗಳಲು ಪದ ಪುಂಜ ಸಾಲದು ಲಿಖಿತ್ ರಾಜ್ ಈ ಚಿಲ್ಲಿಗೆ ಮನೋಲಿ ಏತ್ ದೆತೋ ನೋಡು ಮನೋಲಿ ಒಂಜಿ ಯಾನು ಒರಿಯಪ್ಪು ನೀ ಒಂಜಿ 200 ಗ್ರಾಮ್ ಕಣಪೇನು ಒಂಜಿ 15 ಮನೋಲಿ ಅಂಕಿ ಅವನು ಯಾನು ಪಂಡ ಮನೋಲಿ ಜಾಸ್ತಿ ತಿನ್ಪೆ ಒಂತೆ ಮನೋಲಿ ಬೊಕ್ಕೊಂಜಿ ಆರೋಗ್ಯಗೆ ಎಡ್ಡೆಗೆ ಅಂಚೆ ಜಾಸ್ತಿ ತಿನ್ನೋಲಿ ದಾಲ ಆಪುಜಿ ಶುಗರ್ಗೆ ಬ್ಲಡ್ ಪ್ರೆಷರ್ಗೆ ಬೊಕ್ಕ ಬೇತ ಕೆಲವು ಪ್ರಾಬ್ಲಮ್ಗೆ ಪೂರ ಎಡ್ಡೆ ಬಂದು ಸೈಂಟಿಸ್ಟ್ ನಕಲು ಪ್ರೂವ್ ಮಂದಿರು ಸೊ ಮನೋಲಿ ಏತಲ ಜಾಸ್ತಿ ತಿನ್ನೋಲಿ ರಾತ್ರಿ ಉಣ್ಣಾಗ ನುಪ್ಪು ಕಮ್ಮಿ ತಿನ್ನೆ ಮನೋಲಿದ ಕಜಿಪು ಜಾಸ್ತಿ ತಿನ್ನೆ ಅಪ್ಪಗ ನಿಕಲ ಮೊಟಾಪ ಪೂರ ಕಮ್ಮಿ ಆಪನಂತೆ ಗೊತ್ತಾನೆ ಅಂಕಲ್ ಹುಷಾರುಳ್ಳೇರು ಪಣಂದುಲ್ಲೇರು ಬೊಕ್ಕ ನೆಕ್ಸ್ಟ್ ಲೈನ್ ಪನ್ನೆ ಅವು ಸಾಂಗ್ದ ಅಂದ್ ಪಣಂದುಲ್ಲೇರು ಅವು ಹೆಂಗೆ ಬರೋಂದಿಜ್ಜಿ ನಾನು ಜಸ್ಟ್ ಒಂಚೂರು ಬರ್ತೀನಿ ಪನ್ನಿ ನಾನು ನಾರಾಯಣ್ ಕುಲಾಲ್ ತೆಲ್ತಂದುಲ್ಲೇರು ರಕ್ಷಣ್ ಕುಲಾಲ್ ಕತೆ ಎಡ್ಡೆ ಉಂಡು ಅಂತೆ ಕನಸು ಉಂಕೊಂಡು ಒಂದು ಪಂಡೇರಿ ಅಬ್ಬಾ ನನ್ನ ಎಂಚಿನ ನಿಕಲು ಪೋಪಡ ಪೋಲೆ ತೊಂದರೆಜ್ಜಿ ನಮ್ಮ ಬಂದ್ ಮನ್ಪುಗ ಹೆಂಗೆ ಕೊಂಚ ಮೆಸೇಜ್ ಮಾಡಲೆ ನಿಕಲು ದಾದ ಕುಲ್ಲುಗನ ಒಂಜಿ 20 ನಿಮಿಷ ಪೋಕನ ಹೆಂಗೆ 10 ಗಂಟೆ ಕುಲ್ಲಲ್ಲಿ ಬೊಕ್ಕ ಜಪ್ಪುನಿ ಅಲ್ಲ 10 ಗಂಟೆ ಬೊಕ್ಕ ಲೈವ್ ಅದು ಸಡನ್ಲಿ ನಿದ್ರೆ ಆರ್ಪುಜು ಅಂತೆ ನಮ್ಮ ಪುರ ಪಾತೇರ್ ದಿನ ನೆನಪರೊಂದು ಉಪ್ಪುಡು ಲಿಖಿತ್ ರಾಜ್ ಈ ಮನೋಲಿ ಓಲು ತಿಕ್ಕೊಂಡು ಒಂದಕ್ಕೇನೊಂದುಲ್ಲೇರು ಈ ಮನೋಲಿ ನಿಕ್ಲೆಗೆ ಪ್ರತಿ ಒಂಜಿ ಸೂಪರ್ ಮಾರ್ಕೆಟ್ ಲಭ್ಯವಾಗ್ತದೆ ಮತ್ತು ಕೆಲವರ ನಮ್ಮ ಬೇಲಿಯಲ್ಲಿ ಎಲ್ಲ ಲಭ್ಯವಾಗ್ತದೆ ಅಂಕಲು ತುಂಬ ಮನೋಲಿ ಅವಳು ನಡೆದಿತ್ತ ಪರತಿಲ್ಲ ಪುನಗ ಒಂಜಿ ಎದುರುಡು ಸುರೂಟು
ಮಲ್ಲ ನನಗೆ ಮದ್ಮೆ ನನಗೆ ಅತ್ತಿಗೆ ಪುರ ಬತ್ತಿತ್ತಾರೆ ಫಸ್ಟ್ ಆತ ಅಪ್ಪಗ ಯಾಂಕ್ಲು ದೈಟ್ ಮಸ್ತ್ ಮನೋಲಿ ಅವಂತು ಲಿಖಿತ್ ರಾಜ್ ಈ ಮನೋಲಿ ಓಲ್ ತಿಕ್ಕೊಂಡು ನಯನಕುಲ ನಾರಾಯಣ ಕುಲ ಸರಿ ಬೆಯ್ಯೋಡು ಮನೋಲಿ ಮನೋಲಿ ಸರಿ ಬೆಯ್ಯೋಡು ಓಕೆ ಸೊ ನಮ್ಮ ಇಂಚಿನ ಅನ್ಪಗ ಎಂಡ್ ಮನ್ಪಗನ ಅತ್ತು ಕಂಟಿನ್ಯೂ ಮನ್ಪೇರಂಡ ಒಂದು ಮೆಸೇಜ್ ಮಾಡಲಿ ಅವರ ಪಕ್ಕ ಕೆಲವು ಜನ ಜೆಪ್ಪೇರಂಡು ಒಂದು ಮೆಸೇಜ್ ಮಾಡಿರಿ ದಾದಾ ನೆನಪು ಹಾಕೊಂಡು ಇರೇಗು ಕನ್ನಟ್ ರಕ್ಷಣ್ ಬರ್ಪುಜಿ ಅತ್ತ ಕನ್ನಟ್ ರಕ್ಷಣ್ ಬರ್ಪುಜಿ ಅಂಡಲ ಒಂಜೊಂಜೆ ವಿಷಯ ದಾದಂಡಲ ಯೂಟ್ಯೂಬ್ ನಮ್ಮ ಎಂಚ ಗ್ರೋ ಆವಲಿ ದಾದ ಮನ್ಪೋಡು ನಿಕ್ಕಲು ಪುರ ಸಪೋರ್ಟ್ ಎಂಚ ಮನ್ಪೋಡು ಅವು ಪುರ ಅವರ ಮಂಡೆಗೆ ಹೋಂದು ಪುನು ಅನಸ್ನ ಕಾಯ್ದ ಕಜಿಪು ಮಲ್ಪರ ಅನಸ್ನ ಕಾಯ್ದ ಅವು ಮಂತದ್ದು ಜಂಕ್ ಭಾರಿ ಇಷ್ಟ ಅವರ ಮನ್ಪೊಡಿ ಅನ್ ಬಟ್ರೆ ಡಾರ್ಡ ಕೇನ್ವೆ ರೆಸಿಪಿ ಉಂಡ ಅಂತ ಆರು ಕೊರಿಯ ಡ್ಯಾನ್ ಮನ್ಪು ಲೈವ್ ಮಂತ್ ಪಾಡ್ವೇನ್ ಲೈವ್ ಇಡ್ ಮನ್ಪು ಏಜಿಂದಂಡ ಲೈವ್ ಇಡ್ ಬರ್ಚ ಅವನು ಪೂರ ಕಿಚನ್ ಪೂರ ತೋಜನ್ ನೆಟ್ ಮನ್ಪೆ ವಿಡಿಯೋ ಮನ್ಪೇನ ಅನಸ್ ಕಾಯಿ ಮನ್ಪೆ ಲೈಕ್ ಪರಂಗ್ ಬೆಲೆ ಕಾಯ್ದದ ಲಿಖಿತ್ ರಾಜ್ ಓಮಯ್ಯನ ಅಂಗಡಿದ ಮನೋಲಿ ಆವಡು ಹತ್ತು ವಿಠಲನ ಅಂಗಡಿದ ಮನೋಲಿ ಆವಡು ಅವು ಏರ್ನ ಅಂಗಡಿದಲ್ಲ ಹಾಪುಂಡು ಇಜ್ಜಿನ ನಮ್ಮ ಹರೀಶನ ಅಂಗಡಿದಲ್ಲ ಹಾಪುಂಡು ನಾರಾಯಣ ಗುಲಾಬ್ ರಕ್ಷನ್ಗೆ ಅವೇ ಪುನಿ ಅನಸ್ ಬಂಡದಾದ ಪೈನಾಪಲ ಅನಾನಸ್ ಅರೆಗೆ ಇಷ್ಟಗೆ ಎಂಕ್ ಇಷ್ಟ ಅನಾನಸ್ ಪೈನಾಪಲ್ ಪಂಡ ತಿನ್ನಿಯರೇ ಎಲ್ಲ ಇಷ್ಟನೇ ಅವು ಶುಗರ್ ಆತ ಅಂಚ ತಿನ್ನಿಯರೇ ಆತ ಒಂದು ಆಪುಜಿ ಪೊಡಿ ಆಪುಡು ಬಟ್ ನಮ್ಮ ಒಂದು ಉಂಡತ್ತ ಎಂಚಿನ ಮೆಣಸಿನಕಾಯಿ ಎಂಚಿನ ಮೆಣಸಿನಕಾಯಿ ಮನ್ಪೇರ ಆಯ್ತಾ ಕುಕ್ಕುದಲ್ಲ ಆಯ್ತಲ್ಲ ಸೊ ಭಾರಿ ಸೋಕು ಆಪುಡು ಜಯಕ್ಕ ಉಲ್ಲರೆ ಜಯಲಕ್ಷ್ಮಿ ಕಡೆಗೆ ಹೋಗಿ ಉಲ್ಲರಿ ಇತ್ತಡ್ಡೆ ಉಲ್ಲೆ ಅಂದರ ಮೆಸೇಜ್ ಮಾಡಲಿ ಓಕೆ ಎಲ್ಲ ಅಂತ ಬೇಗ ಬಲ್ಲೆ ಅವೇ ಇದು ಎನ್ಮರಕ್ಕೆ ಬಲ್ಲೆ ಫ್ರೀ ಇತ್ತಡ್ಡ ಉಲ್ಲೆ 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 ಎಲ್ಲೇ ಫ್ರೀ ಇತ್ತಡ್ಡ ಬೇಗ ಬಲ್ಲೆವೆ ಒಂಚೂರು ಸಪೋರ್ಟ್ ಆಪನು ಮಸ್ತ್ ಲೈವ್ ಇಡು ಜನ ಬೋರ್ಡ್ ಅಂಚನೆ ಬೇತದಲ್ಲ ಸಪೋರ್ಟ್ ಮನ್ಪೇರ ಆಪನಲ್ಲಿ ಮನ್ಪ್ಲೆ ಅವೇ ನಾರಾಯಣ್ ಕುಲಾಲ್ ಎದುರುಡ ಇಲ್ಲದ ಬಾಲಿ ಆಯೇನ ಅನಸ್ ಯಾನ್ ಪೈನಾಪಲ್ ಒಂದೇನೇಂತೀನಿ ನಾರಾಯಣ್ ಕುಲಾಲ್ ಅನಸ್ ಬಣ್ಣ ಜಯಲಕ್ಷ್ಮಿ ಕಡಗಲಿ ಆವು ಬಂದಿಲ್ಲ ಓಕೆ ಥ್ಯಾಂಕ್ ಯು ನನ್ನ ನಮ್ಮ ಒಂತೆ ಪೊರ್ತಡೆ ಬಂದ್ ಮನ್ಪುಗ ದಯಪಂಡ ಮಾತೆಲ್ಲ ಜೆಪ್ಪುನ ಪೊರ್ತಾನ್ಗೆ ಸೊ 10 ಜನ ಉಳ್ಳರು 10 ಜನ ಓಕೆ ಬಂದ್ ಮನ್ಪುಗ ಅಂದವರ ಮೆಸೇಜ್ ಮಾಡಲಿ 10 ಜನ ಎಲ್ಲ ಬಂದ್ ಮನ್ಪುನವರ ಪಕ್ಕ ಪಕ್ಕ ಮೆಸೇಜ್ ಮಾಡಲಿ ಆವು ಬಂದ್ ಮನ್ಪುಗ ಎಲ್ಲ ತೂಕ ಎಲ್ಲ ಪಾತೆರ್ಗ ನಂಚ ಮೆಸೇಜ್ ಮಾಡಲಿ ಪಕ್ಕ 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 ಬರೋಡು ಏತ್ ಫಾಸ್ಟ್ ಆತ ನಿಕಲ್ನ ಫಾಸ್ಟೆಸ್ಟ್ ಫಿಂಗರ್ ಏತನ್ ತೂಕ ಚಲೋ ಮೀಟರ್ ದೀಗ ಟೈಪಿಂಗ್ ಸ್ಪೀಡ್ ಆವು ರಕ್ಷಣೆ ಆವು ಬಣ್ಣದಲ್ಲಿ ದಾದ ಆವು ಮೈನ ನಮಗೆ ಓಕೆ ಓಕೆ ಎಂಚಿ ಸಾವು ಮಾರ್ರೆ ಎಂದು ಮಾಡಿದ ಓಕೆ ಏರು ಹಾವು ಒಂದು ಜಯಲಕ್ಷ್ಮಿ ಕೊಟ್ಟಿಲ್ಲ ಹೊರ ಲೈವ್ಗೆ ಬಂದಾಗ 100 ದಿರಮ್ಸ್ ಕೊರೋಡು ಯಬ್ಬ ಕಾಸು ಕೊಡ್ದು ಯಾನು ನಿಕ್ಲೆ ನೆತ್ತಂಡೆ ಎಂಕವಲು ಏ ದಾದ ಹೆಲ್ಪ್ ಆಪುಂಡು ನನಗೆ ಗೊತ್ತಾವಡು ಇತ್ತೆ ಗೊತ್ತು ಜಿ ಕೆಲವರು ಪನ್ಪೇರು ಲೈವ್ಗೆ ಬರ್ತಂಡೆ ಹೆಲ್ಪ್ ಆಪುಂಡು ನಿಕ್ಲೆಗಂದು ಅಂಚಾದ ಎಂಕುಳು ಬರೋದಿಲ್ಲ ಸೊ ನಿಕ್ಳು ಹೆಲ್ಪ್ ಅನ್ಪುಳಿ ಕಾಸು ದೇವಿರು ಕೊರ್ಪೇರು ತೊಂದರೆ ಅಜ್ಜಿ ಒಲ್ಪಾರ್ದನ್ನೆಲ್ಲ ಬರು ನಿಕ್ಲೆ ಕಾಸು ಓಕೆ ಎಲ್ಲ ಪಾತೇರ್ಗ ವೆರಿ ಗುಡ್ ಭವ್ಯ ಹಿರೇನ ಪಾತೆರ ಸರಿ ಉಂಡು ಜೆಪ್ಪುಲೆ ಎಲ್ಲ ಪಾತೇರ್ಗ ರಕ್ಷಣ್ ಕುಲಾಲ್ ಓಕೆ ಎಲ್ಲ ಪಾತೇರ್ಗ ನಾರಾಯಣ್ ಕುಲಾಲ್ ಓಕೆ ಎಲ್ಲ ಪಾತೇರ್ಗ ಜಯಲಕ್ಷ್ಮಿ ಕಡೆಗೋಲ್ ತೆಳ್ತಂದುಲ್ಲೇನೆ ಮಾತೆರೆಗ್ಲ ಸಪೋರ್ಟ್ ಬಂತಿನೆಕ್ ಥ್ಯಾಂಕ್ ಯು ಎಲ್ಲೆಲ್ಲ ಬಲೆ ಎನ್ಮರಿಕ ನಮ್ಮ ತಿಕ್ಕಗ ಪಾತೇರ್ಗ ಬಾಯ್ ಬಾಯ್ ಮಾತೆರ್ಲ ಜೆಪ್ಪುಲೆ ಗುಡ್ ನೈಟ್ ಎಡ್ಡೆ ನಿದ್ರೆ ಬರಡು ಥ್ಯಾಂಕ್ ಯು ಸೋ ಮಚ್ ನಿಖಲಪುರ ಸಪೋರ್ಟ್ಗು ಬಾಯ್ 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 ಪನೊಂದುಲ್ಲೇರು ಕೂಡಲ್ಲ ಏನು ಕ್ಯಾನ್ಸಲ್ ಮನ್ಪೇರ್ ಲಿಂಕ್ ಮನಸ್ಸಿಜ್ಜಿದೆ ಅಂಡ ಬಾಯ್ ಪನೊಂದುಲ್ಲೇರು ಬಾಯ್ ಪನ್ನಡು ಅಂತೆ ಒಂಜಿ ಹಾಟ್ಲ ಕಡಪುಲೆ ಬಾಯ್ ಬನ್ನಾಗ ಅಂಚೆನೆ ಹೊರ ಹಾಟ್ ಕಡಪುಲೆ ಪಕ್ಕ ಪಕ್ಕ ಹಾಟ್ ಕಡಪುಲೆ ಬಾಯ್ ಬಲ್ಲೆ ಮಾತೆಲ್ಲ ಗುಡ್ ನೈಟ್ ಬನ್ನಿ ಒರೆಯಾಗಿ ಪಕ್ಕ ಪಕ್ಕ ಆಂಡೆ ನನ್ನ 1 ನಿಮಿಷ 110 ನಿಮಿಷ ಆಂಡೆ 3 ಗಂಟೆ ಕರೆಕ್ಟ್ ಅತ್ತ 110 ನಿಮಿಷ 3 ಗಂಟೆ ಆತಿಜಿ ಬಾಯ್ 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 ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಕುಡರ ನನ್ನವರ ಥ್ಯಾಂಕ್ ಯು ಪನ್ನೊಂದು ಬಾಯ್ ಬನ್ಪಗ ಬಾಯ್ ಮಾತೆರೆಗ್ಲ